ಹಲ್ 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 ಹಲ್. ಹಲ್ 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 ಹಲ್. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಮುದದಿಂದ ನಿನ್ನ ಆ ಮುದದಿಂದ ನಿನ್ನ ಕೊಂಡಾಡುವೆನು ಅನವರತ. ಮದವೂರ ವಿಘ್ನೇಶ ದೇವಾ ಜಗದೀಶ, ಮುದದಿಂದ ನಿನ್ನ ಅರರ ನಿನ್ನಯ ಮಹಿಮೆಯನು ಪೊಗಳಲಳವಲ್ಲ. ಆ ಆ ಆ ಆ. ಅರರ ನಿನ್ನಯ ಮಹಿಮೆಯನು ಪೊಗಳಲಳವಲ್ಲ. ಧರಣಿಯನು ಪೊತ್ತಿರ್ಥ ಮಹಶೇಷ ಕರಿದೋ. ಹರಣ ಸುಕುಮಾರ ಸಕಲಾಗಮಗೆ ಸಾಕಾರ, ಹರಣ ಸುಕುಮಾರ ಸಕಲಾಗಮಗೆ ಸಾಕಾರ, ಧರೆಯೊಳು ವಿಶೇಷ ಮದವೂರ ವಿಘ್ನೇಶ ದೇವ ಜಗದೀಶ, ಮುದದಿಂದ ನಿನ್ನ ಶರಣು ತಿರುವಗ್ರ ಶಾಲಿವಾಹಿನಿ. Hello, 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 hello. Hello, hello. ವಿಘ್ನದ್ವಾಂತ ನಿವಾರಣೈಕತರಣಿ ವಿಘ್ನಾಟವಿ ಹವ್ಯವಾ ವಿಘ್ನೋ ವ್ಯಾಳ ಕುಲಾಭಿಮಾನ ಗರುಡೋ. ಗಿರಿಪ್ರಭೆ ವಿಘ್ನಾಧಿ ಕುಂಭೋದ್ಭವ ವಿಘ್ನೋಗಾಭ್ರಕುಲ ಪ್ರಚಂಡ ಪವನೋ ವಿಘ್ನೇಶ್ವರ ಪಾಹಿ ಮಾ ವಿಘ್ನೇಶ್ವರ ರಕ್ಷಮಾ. ಗಜಮುಖದ ಬಗೆ ಗಣಪಗೆ ಚಿಲ್ವತ್ರಿಜಗ ವಂದಿತ ಗಜಮುಖದ ಬಗೆ ಗಣಪಗೆ. ಕರದುಳು ಪರಶ ಪಾಶಾಂಕುಶಧಾರಿ. ಉರಗ ಗಜಮುಖನ ನಿನ್ನ ಪಾದವ ನೆನೆವೆ. ಆ ಆ ಆ. ಗಜಮುಖನ ನಿನ್ನ ಪಾದವ ನೆನೆವೆ. ನಿಜವಾಗಿ ಕರುಣಿಸುವರಗಳ ಪ್ರಭುವೇ, ನಿಜವಾಗಿ ಕರುಣಿಸುವರಗಳ ಪ್ರಭುವೇ. ಗಜಮುಖನ ನಿನ್ನ ಪಾದವ ನೆನೆವೆ, ನಿಜವಾಗಿ ಕರುಣಿಸುವರಗಳ ಪ್ರಭುವೇ. ದೇವಾ, ಮೂಷಿಕ ವಾಹನ ಮೋದಕ ಹಸ್ತ. ಆ ಮೂಷಿಕ ವಾಹನ ಮೋದಕ ಹಸ್ತ, ಪಾಶಾಂಕುಶಕರ ಕಮಲ ಪ್ರಸನ್ನ. ಮೂಷಿಕ ವಾಹನ ಮೋದಕ ಹಸ್ತ, ಪಾಶಾಂಕುಶಕರ ಕಮಲ ಪ್ರಸನ್ನ. ಶ್ಯಾಮಲ ವರ್ಣ ವಿಳಂಬಿತ ಸೂತ್ರ. ಆ ಶ್ಯಾಮಳ ವಿಳಂಬಿತ ಸೂತ್ರ, ವಾಮನ ರೂಪ ಮಾಹೇಶ್ವರ ಪುತ್ರ. ಶ್ಯಾಮಲ ವಿಳಂಬಿತ ಸೂತ್ರ, ವಾಮನ ರೂಪ ಮಹೇಶ್ವರ ಪುತ್ರ. ಗಜಮುಖ ಪಾದವ ನೆನೆವೆ, ನಿಜವಾಗಿ ಕರುಣಿಸುವರಗಳ ಪ್ರಭುವೇ. ದಿನ್ನ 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 ತುಮಕ ದಿನ್ನ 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 ದಿನ್ನ. ದಿನ್ನ. ಹಲ್ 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 ಹಲ್. ಶ್ರೀ ಗುರುಗಣಾಧಿಪತಿಭ್ಯೋ ನಮಃ. ಅಂಬುರುಹದಳ ನೇತ್ರೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳು ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ. ಅಂಬುನಿಧಿಯ ಆತ್ಮಜಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಮೊಳೆ ಮಾಡುತ್ತ ವರ್ಣಿಪಿನಿ ಕಥಾಮೃತವ. ಸತ್ಯದ ಮಾಯ್ಕಾರೆ, ದೈವ ಗುಣದ ಗುಳ್ಕಾರೆ, ನಿತಿದ ಸಿರಿಗೀರೆ ಬಗೆಟ್ ಮೈಮೆದ ಸ್ವಾಮಿ ದಯೆಟ್ ಕೋಳೂರುದ ಬಗೆಟ್ ಮೈಮೆದ ಸ್ವಾಮಿ ದಯೆಟ್ ಕೋಳೂರುದ ನುಡಿದ ಮಾರುಂಡೆ ರಾಜೇ ಪದ್ಮರಾಜೇ. ಸ್ವಾಮಿ ದೇವರೇ, ಹಿರೇ ಕಾಪುಲೆ. ಲೋಕಗೆ ಬಲ್ಪು ಕೊರ್ಪುರಂಚಿನ ಸೂರ್ಯದೇವರಿಗೆ ಕವಿದಿತ್ತಿನ ವಾ ಮುಗಲು ಮಾಜಿದ ಈ ಲೋಕಗೂ ಬಲ್ಪುರು ಎಂಚ ಕೊರಿಯರ? ಆ ಪರ್ತುಗು ಲಕ್ಕದ ನಿತ್ಯ ವಿಧಿಗಳನ್ನು ಕೂಡ ತಿಳಿಸಾದು ಕುಲದೇವರಿಗೆ ಕೈ ಮುಗಿದು ಎನ್ನ ದಿಂಜಿನ ಸಭಾಚಾವಣಿಗೆ ಬತ್ತಿ ಸೇರ್ನಾಯ್. ಸಭಾಮಂಡಲನು ಪ್ರವೇಶ ಮಲ್ಪುರಂಚಿನ ಸಂದರ್ಭಡು ಮಾತೆಲ್ಲ ಲಕ್ಕದ ಮುಂತದು ಜಯಘೋಷ ಮತ್ತೊಂದುಳ್ಳಿರು. ರಾಜರಾಜಾಧೀಶಗೆ ಜಯ ಆವಡೆ, ರಾಜ ಪದ್ಮರಾಜಗೆ ಅರಸುಗು ಜಯ ಆವಡೆ ಪನ್ಪುನ ಆ ಜಯಘೋಷಕ್ಕೆ ಅನ್ನಗ ಮನಸ್ಸಿಗೆ ನೆಮ್ಮದಿ ಯಾವೊಂದುಂಡು. ಮುಗಲು ಮಾಜಿದ ದೇವರು ಉದಿತ ಬತ್ತೇರಿ. ಆ ಪರ್ತುಡು ಪದ್ಮರಾಜ ಅರಸು ಮುಗುರು ತೆಲಿಕೆಡೆ ಸಭೆಯನ್ನು ಪ್ರವೇಶ ಮಲ್ತೆ. ಹಿರಿಯಕ್ಕಲು ಮತ್ತು ಕೊನ್ನಂಚಿನ ಈ ಉನ್ನತವಾಯಿನ ಸಭಾಮಂಡಲ ಎನರ್ದೇ ಆಯಿನ ಒಂದು ಪನ್ನಿರ ಏಪತ್ತುಗಳ ಸಾಧ್ಯ ಇಜ್ಜಿ. ಎನ್ನ ಅಪ್ಪಾಜಿ ಈ ಪಟ್ಟದ ಮನೆ ಇಂಕೆ ಕುರುದಾನಗ ಪಂಡಿನಂಚಿನ ಪಾತೆರ, ಮಗ ಏಪಲ ಅರಸುತ್ತಿಗೆ ಪನಪುನವು ಸುಖದ ಸುಪ್ಪತ್ತಿಗೆ ಅತ್ತು, ಅವು ಒಂಜಿ ಮುಳ್ಳುದ ಹಾಸಿಗೆದ ಲೆಕ್ಕ, ಭಾರಿ ಜಾಗರೂಕತೆಡು ಅವಿನ ಕೈಗಾರಿಕೆ ಮಲ್ಪಡು ಪಂಡಿತ ಎಚ್ಚರಿಕೆದ ಪಾತೆರನು ಪರಿಯರು ಅರಸರು. ಅವೇ ರೀತಿದೆ ಇನಿ ಆಳ್ವಿಕೆ ಮತ್ತೊಂದು ಬರ್ತದೆ. ಜ್ಞಾನ ಭಂಡಾರುಡು ಇದನಂಚಿನ ಜ್ಞಾನ ವಿನಿಯೋಗ ಮಲ್ತದೆ. ಈ ಪ್ರಜಾವರ್ಗದ ಭಾರಿ ಪೊರ್ಲುಡೆಯಾನು ತುವಂದು ಬತ್ತಿನಾಯೆ. ಮಾತೆರಿಗಳ ಮುಗುರು ತೆಲಿಕೆ ಉಂಡು. ಅರಸು ಬನ್ನಗ ಮುಗುರು ತೆಲಿಕೆ ಉಂಡು ದಾನ ಎನ್ನಾಳ್ವಿಕೆದ ಪುಸ್ತಕದ ಪುಟಲಿನ ಮಾತೆಲ್ಲ ಸರಿಯಾದ ಓದುತ್ತೇರು ಓಲ್ಲ ಕುಂದು ಕೊರತಿನ ತುಯಿನಕ್ಲಾಕ್ಲು ಅತ್ತಿಂದ ಪಂಡಿತು ಸ್ಪಷ್ಟ ಅದು ತೋಜೊಂದುಂಡು. ಲೋಕಡು ಸುಪ್ರಸಿದ್ಧವಾಯಿನ ಪುದರು ಪಡೆಯುವುದು ಪಂಡಿತು ಅವ್ವೇತೋ ಜನಕ್ಕುಲು ಈ ಲೋಕಡು ಬೆನ್ಪೇರಿ. ಅವು ಎಂಚ ಬರ್ಪುಂಡು ಪಂಡಿತು ಅಕ್ಲೆಗಳ ಗೊತ್ತಿಪ್ಪೋಜಿ. ಅಂಚಾದ ಪಂಡಿತ ಪುದರಿಗೆ ಬೋಡಾದ್ರೆ ನಮ್ಮ ಕೆಲಸ ಮಲ್ಪುಣ್ಣ ಅವು ಅತ್ತೆ. ನಮ ಮಲ್ಪುನಂಚಿನ ನಮ ಬೆನ್ಪುನಂಚಿನ ಬೆನ್ಪಣಿಗೆ ತೂದು ದೇವರಿಗೆ ಅನುಗ್ರಹ ಮಲ್ಪೇರಿ. ಇಂಚಿನ ಇಂಚಿನವೇ ಕೆಲಸ ನಮ್ಮ ಪೂರ್ವೀಕೃತವಾಯಿನಂಚಿನ ಧರ್ಮವ ಉಂಡ ಐತ ಪ್ರತಿಫಲದ ಲೆಕ್ಕೊನೆ ಇನಿ ಅರಸೊತ್ತಿಗೆದ ಮಿತ್ತ ಪೀಠಡು ಕುಲ್ಯರ ಯೋಗ್ಯತೆ ಬತ್ತಂಡಿ ಪನ್ಪುನಾರಿಗೆ ಭಾರಿ ಸಂತೋಷನೇ ಉಂಡು. ಪ್ರಜಾರಂಜಕಿಯಾದ ಮೆರೆ ಒಂದುಲೇ ಕೂಳೂರು ದರ್ಸು ಪದ್ಮರಾಜೆ. ಅಂಚಾಂದು ಪಂಡಿತು ಮಾತಾ ಎನ್ನ ಪ್ರಜೆಕ್ಕುಲು ಎನ್ನ ಮಿತ್ತ ವಿಶ್ವಾಸನು ದೀತೆರ ಪನ್ಪುನ ಒಂಜಿ ಸಂಶಯ ಎಂಕ್ ಇನಿತಾಡಿಗೆ ಪುಟ್ಟುಂಡು. ಮಾತಾ ವಿಚಾರುಲ್ಲ ತೆರಿಪಾಯರ ಮಂತ್ರಿನಕ್ಲು ಉಲ್ಲೇರಿ. ಅತ್ತು ಒಂಜಿ ಮೇಲೆ ಸೇನನೆ ಇದಕ್ಕೆ ಬತ್ತಂಡು ಲಡೈಗೆ ಆತರ ಏರಾಂಡ ಬತ್ತಿರನಾಂಡ ಅವೆರ ತುಯನರ ದಳವಾಯಿಲ ಉಲ್ಲೆ. ಅಖಿಲ ವರ್ತಮಾನ ನಮಕೇನು ಅತ್ತಂದೆ ನಮವಾದ ಜನಕ್ಲದುಂಬು ಊರುದು ತೆರಿಪುನ ವಿಷಯನು ತೆರಿಯಂದೆ ಉಲ್ಲೇನ ಪನ್ಪುನಂಚಿನ ಒಂಜಿ ಸಂಶಯ ಬತ್ತಿನಡ್ತಾನೆ. ಇಡೀ ಒಂಜಿ ತೀರ್ಮಾನಕ್ಕೂ ಬತ್ತಿದೆ ಸ್ವಾಮಿ. ಅವು ಎಂಚಿನ ಗೊತ್ತುಂಡೆ? ಊರು ತಿರುಗೋಡು. ಊರು ತಿರುಗಿದೆ ಕೆಮ್ಮೆ ಬೈಮೆನಾಗ ಧರಿಯುಡುಂಡು ಪದ್ಮರಾಜಿನಿ. ತೀರ್ಮಾನಕ್ಕೆ ಬರ್ತದೆ. ಊರು ತಿರುಗಿದೆ ಕೆಮ್ಮೆ ಧರಿಯುಡುಂದು ಪದ್ಮರಾಜನಿಗೆ ಬೀರೆ ಬಿತ್ತಡ ಬಿದಳದ ಮಗನೇ ಬೀರೆ ಬಿತ್ತಡ ಬಿದಳದ ಮಗನೇ ಊರೂರದ ಭಂಡಾರುಡು ಏತುಂಡ ಅವರ ಪೂರ ವೇಮಲ್ತದ ಯಾನು ಪ್ರಜೆಕ್ಲ ಪ್ರೀತಿ ಸಂಪಾದನೆ ಮಲ್ತುನಾಯಿ. ಎನರ್ದು ಪಡೆಯಿನಂಚಿನ ಉಪಕಾರನು ಸರಿಯಾದ ರೀತಿಯಲ್ಲಿ ಪಡೆಯುಂದಿರ ಅವು. ಬತ್ತು ಅರಸುದ ಗುಂಡು ಎಂಚಾಂಡಲ ಅಲ್ಪ ಇತ್ತನೆ ಒಯ್ತದ ಬದುಕುಗ ಪನ್ಪುನಂಚಿರ ರೀತಿಡ್ ಮುಕ್ಳು ಮಾತಿರ ನಡತೊಂದು ಉಲ್ಲೆರ ಪನ್ಪುನ ಒಂಜಿ ಸಂಶಯ ಇತ್ತ ದಿನಕ್ಕೂ ಎಂಕ್ ಬತ್ತದ ಪೋಂಡು ಐಕವಾಡ ಅದೇ ತೀರ್ಮಾನ ಮಾಡ್ತಿನ ಯಾನ್ ಯಾನ್ ಮೂಲ ಇತ್ತದೆ ವಿವರ ಸಂಗ್ರಹಣೆ ಮಲ್ಪುಣತ್ತು ಆ ಪ್ರಜೆಕ್ಲ ನಡುಟು ಯಾನ್ಲ ಬರಿயாது ಗೌಪ್ಯನು ತೆರಿಯೋಡು ಪುದರು ಪುಗರು ಪುಗರುನೆ ಪುಗರ್ತೆ ಮಾತ್ರ ಬರ್ಪುಂಡುದ ಎಂಚ ಎದಿರು ತೂನಗ ಮಾತ್ರ ಅವು ಯಾಪಲ ಶಾಶ್ವತವಾದ ಪುನಚನ ಪಾತೆನ ಮನಸ್ಸಿನ ಉಲೈಲ ಅಂಚನೆ ಉಂಡ ಪನ್ಪುನೇನು ತೆರಿಯಲ ಬೋಡಾದ ತೀರ್ಮಾನ ಗೆತ್ತೊಂದೆ ಐಕ್ ಬೋಡಾದ ಶ್ರೇಷ್ಠವಾಯಿನಿಚ್ಚಿದ ಕುದುರೆ ನೀರನುವೆ ಊರು ತಿರುಗಿಯಲ ಹೋಗದು. ಅಖಿಲ ಚಿಲಿ ಬಿಲ್ಲಿ ಬನ್ನಗ ಬೈಬದಿ ಬತ್ತಳ ಮರುವೈ ಬೆಚ್ಚರಿಗೆ ಬತ್ತಳ ಮರುವೈ ಬೆಚ್ಚರಿಗೆ ಆ ಸ್ವಾಮಿ ದೇವರಿಗೆ ಕಾಪುಲೆ ಮೂಡೈ ಬಾನೋಡು ನೇಸರ ದೇವರು ಉದಿತ ಬರ್ಪನಂಚಿನ ಪುರ್ತುಡು ಪ್ರಪಂಚ ತುಡಿತಿನ ಪ್ರತಿಯೊಂದು ಜೀವರಾಶಿಲ ಅಕಲಕಲ ಬೇಲೆಗೆ ತುಂಬಾಪಗೆ ಯಾಲಂಚನೆ ಎನ್ನ ದಿನನಿತ್ಯದ ಬೇಲೆ ಮಾತ ಮಂತದಾಂಡೆ. ಸ್ವಾಮಿ ಯಾನ್ ಏನು ಗೊತ್ತಾಂಡೆ ಗೊತ್ತಾಯ್ತಾ ದಾದಿ ಇಲ್ಲ ಏಳು ಜನ ಮತ್ತೆ ಸೇರ್ದೇರು ಏಳು ಜನ ಏನಂತಂದು ಲೆಪ್ಪುರೆಂಚ ಅಬ್ಬು ಬತ್ತಲೆ ಅಬ್ಬು ಬತ್ತಲೆ ಸಂದೆ. ಹಾ ಈ ಜಾರದ ಮುರುಡು ಜಟ್ಟಿ ವೈದ್ಯ ಪರ್ಪುರಾಯನ ಮೋಕಿದ ತಂಗಡಿ ಆನೆ ಎಲ್ಲಪ್ಪು ದರ ಅಬ್ಬು ವೈದ್ಯದ ಈ ಪಂದು ಎನ್ನ ಬೇರೆ ಮಾತು ಮಾತುದಾನ ಪಂಡೆತಿ ಇಲ್ಲದ ಮೇಲೆ ಮಾತಾಂಡು ಅಡಿಗೆಯನ್ನ ಬೇಲೆ ಮುಗ್ಗಿಜಿ ನನೊಂಜಿ ಮೇಲೆ ಉಂಟು ಸುದೆ ಬರಿಕ್ ಪೋಪಿನಿ ಆ ಸುದೆ ಬರಿ ಬಿತ್ತಿ ನಿಮಿಸ್ತ್ರ ಮರವೈನ್ ಮಾತು ಪಿಚ್ಚಿದು ಇಲ್ಲಗೆ ಕಣತಿದ ಕಜಿಪು ಮಾತು ಎನ್ನ ಫಲ ಯಾನು ಕೊರ್ಪುರಾನೆ ಅಂಚ ಏಪದ ಲೆಕ್ಕನೆ ಇನಿಲ ಸುದೆ ಬರಿ ತಂಚಿ ಪೋಯರ ಪಿದಾರ್ದುಂತದೆ ಮರವೈನ್ ಪೆಚ್ಚುಡು ತರಮಲ್ಪುರ ಸರಿ ಎತ್ತು ಕೋಪಿತು. ಮರುದಳ ಬಗನೆ ಪತಿ ಕಚೋನಾಗ ಕಚ್ಚೋನು ಪತಿ ಕಚ್ಚೋಗ. ಮುರ್ಗುದ ಬಗನೆ ಖುಷಿ ಬಳೆ ಮುರ್ಗುದ ಬಗನೆ ಮುರ್ಗುದ ಬಗನೆ ಮುರ್ಗುದ ಬಗನೆ ಮುರ್ಗುದ ಬಗನೆ ಖುಷಿ ಬಳೆ ಖುಷಿ ಬಳೆ ಖುಷಿ ಬಳೆ பொருள் பொருள் ಮುಗ್ಗುದು ಅಪನೆ ಖುಷಿಟು ನರಿಬಳೆ ಮುಗ್ಗುದು ಅಪನೆ ಮುಗ್ಗುದು ಅಪನೆ ಖುಷಿಟು ನಲಿಬಳೆ ಖುಷಿಟು ನಲಿಬಳೆ ಖುಷಿಟು ನಲಿಬಳೆ ಖುಷಿಟು ನಲಿಬಳೆ ಖುಷಿಟು ನಲಿಬಳೆ ಮುಗ್ಗುದ ಪದ ಖುಷಿಟು ನಲಿಬಳೆ பொருಳ பொருளோ ಅಪಕವಿ ಭಕ್ತಿ ಕಚ್ಚುನು ಮರುದಳ ಪಗನಿ ಭಕ್ತಿ ಕಚ್ಚುನು. ದಾಯ್ ಗೊತ್ತುಂಡಿ ಸುದೆ ಬರಿ ಪತ್ತೇಳಿ ಅಪ್ಪ ದೇವರೇ, ನಾನು ತೂಪಿನಿ ತೂವರೆ. ಈ ರಡ್ಡು ಕಣ್ಣು ಯಾರು ಇಂಕು? ಓ ಅದ್ಭುತಲಿಗೆ ಮಿಕ್ಕದಲ್ಲಿ ಏತೇನು ಮಲ್ಲ ತಾರದ ದೈಕುಲು, ಆ ತಾರೆಡು ಮಲ್ಲ ಬೊಂಡ. ಓ ಇಂಚಿದುಲೆ ಎಲ್ಲಿ ಮಲ್ಲ ಕಂಡ. ಆ ಕಂಡಡು ಆ ಪಕ್ಕಿಲು ಮಾತ್ರ ರಾವೊಂದು ನೀರು ಬೆಚ್ಚೊಂದು ತಿರುಪತಿ ಕೊರತುನಗ ಎಂಕಿನ ರಾಕ ರಾಕ ಆ ಒಂದು ಉಂಡು ಬಾರೋಡು ರಾವಡು ಬಂದು ಆತ ಸಂತೋಷ ಅವನೊಂದು ತುಲೆಯೇ ನಿತ್ತಿದ ಆ ಅಂಚಿದ ಕಣ್ಣು ತು ತುಲೆ ನಾಡ ಮಲ್ಲವನೊಂದು ಗುಡ್ಡೆ. ಆ ಗುಡ್ಡೆ ನೀರು ಪರಿತೋಂದು ಪರಿತೋಂದು ಈ ಸುದೇನ ಮತ್ತೆ ಸೇರುಂಡು. ಇನ್ನೇನು ಮಾತ ತೂನಗ, ಪ್ರಾಣಿ ಪಕ್ಕಿಲಿನ ಮಾತ ತೂನಗ ಇಂಕ್ ಎನ್ನ ಮನಸ್ಸು ಇತ್ತಿನ ಬೇರೆ ಬೇಜಾರು ಮಾತ ದೂರ ಅವನುಂಡು. ಸುದೇನು ತೂಪೇನೆ, ದಾದ ತೂಪಿನಿ ಉಂಡು. ಸುದೆಟ್ಟು ಏತ ನೀರೇ ಏ ಪೈತಲ ಕಣಿನತ್ತೆ. ಇನ್ನು ಸುದೆಟ್ಟು ಸುದೆಟ್ಟು ನಿಲೀಗೆ ನೀರುಂಡು ತಾಗಿಂಚಾಡು. ಬಹುಶಃ ನೀರು ಎಟ್ಟೆಲ್ಲ ಹಾಕ್ಕೊಡು ಅಂಚ ಈ ಸುದೆಟ್ಟು ಸುದೆಟ್ಟು ಕೈತಾರ ಬರ್ತದೆ. ಮರವೈನ ಪಿಚ್ಚುಡು ಪಾತೇರೆ ಮುಂದೆ ಪುರ್ತು ಕರಿತಂಡ ಏನ ಫಲ ಏನ ನಮ್ಮ ಕಾಪಿ ತಡಮಲ್ಪುಡು ಸರಿ ಎತ್ತು ಜಪ್ಪ ಸುದೆಕ್ಕು. ಒಂಜಿ ಒಂಜಿ ಮರವೈನ ಇಚ್ಚಿ ತಾಗಿಂಚಾಂಡು. ಯಾನ್ ಏಪ ಸುದೆ ಬರಿಗೆ ಬತ್ತನಲ್ಲ, ಮರವೈ ರಾಶಿ ರಾಶಿ ಕುಂಡು. ಆಂಡ ಇನಿ ಎನ್ನ ಕಣ್ಣು ಗುಂಜೇ ಒಂದು ಮರವೈ ತೋಚೆ. ಯಾನ ದಾಯಿ ನಿಮ್ ಇತ್ತ ಬತ್ತೇನೆ ಇಂಕಿ ಹತ್ತ ಉಂದಿಚ್ಚಿ ಮರವೈ ಇಚ್ಚ ಪಂಡ ಏನ ಬತ್ತ ಪಿಜ್ಜಿತುಕೊಂಡೇರ ಇಜ್ಜಪ್ಪ. ಈ ಸುದೆಕ್ ಯಾನ ತಂದೆ ಪಕ್ಕ ಏರ್ಲ ಬರ್ಪುಜೇರೆ ಮರವೈನ ಪೆಜ್ಜಿತುಕೊಂಡೋಡಂಡ ಯಾನೆ. ಆಂಡ ಇನಿ ಮರವೈ ಇಚ್ಚಿಂದ ಆವಡ್ನಾಂಡ ಕಾರಣ ದಾನೆ? ಮರವೈ ಇವಲಾಂಡ ಬೇತ ಸುದೆ ಪೋತಾನೆ ಪಂಡ್ರೆಲ್ಲ ಆಪುಜಿ ಮರು ಪವಿತ್ರ ದಾದು ಕಪ್ಪು ಕಪ್ಪು ತೋಜಾವು ಅವೇನು ತೋದಗೊಂಡಕ್ಕೆ ಅವೇನು ಪೆಜ್ಜಿಗ ಪೆಜ್ಜಿಗ ಪಂದಿನ ಮನಸ್ಸುಗ ಅವನೊಂದು ದಾದವು ಕಲ್ಲಟೆವು ಕಪ್ಪು ಒಂಜಿ ಕಲ್ಲು. ಯಾನ್ ಈತ ಸಲ ಬತ್ತೆ ಈ ಸುದೆಕ್ ಕಲ್ಲುಲು ಬೊಡೆನಾತು ಸುದೆಟ್ಟು ಉಲ್ಲ. ಎಲ್ಲಿ ಆ ಮಲ್ಲ ಕಲ್ಲು ಮಾತ ಉಂಡು. ಆಂಡ ಎನ್ನ ಕಣ್ಣಿಗೆ ತುವರಿದ ಕಿರಿಚಿತ್ರ ಈ ಕಳ್ಳು ಕಲ್ಲು ಇತ್ತಿನಟ ಯಾನ್ ತೂಯಿನೆಲ್ಲತ್ತೆ. ಆ ಕಲ್ಲನ್ನು ತುಯ್ಬೇಕಾ ಅವಿನ ಪಿಜ್ಜಿರ ಪಂದಿನ ಮನಸ್ಸುಗ ಅವನುಂಡು ತಡಮಂಪುಂದಾಯಿಗೆ ಆ ಕಲ್ಲುನವರು ಪಿಜ್ಜಿರ ಚುಕ್ಕ. ಓ ದೇವರೇ, they ಕಲ್ಲು ತುಲೆಗೆ ಏತು ಪೊರ್ಲುದೊಂಜಿ ಕಲ್ಲು ಇದು ಕಪ್ಪು ಕಪ್ಪಾನೆ ಕಲ್ಲು ಒಂಜೇಲ ಕೊಂಡು ನಾಲ್ ಮೂರು ಎಟ್ಲ ನೆಕ್ಕೊಂಜಿ ಪುದರು ನೆಂಚ ಗೊತ್ತುಂಡಿ? ಚದರದ ಕಲ್ಲು ಪಂದೆ. ಹಾ, ಪಂಡ ನಾಲ್ ಮೂರು ಎಟ್ಲ ಒಂಜೇ ಲೆಕ್ಕ ಉಂಡು. ಐಕು ಈ ಚದರದ ಕಲ್ಲು ಎಂದು ಪುದರಿ. ಈ ಕಲ್ಲೆಲ್ಲ ಕಣ್ಣಿಗೆ ಇತ್ತಿನಟ್ಟು ತೂವರ್ ದಿಕ್ಕಿದಿಜಿ. ಆಂಡ ಇನಿ ತೂವರ್ ದಿಕ್ಕಿನಾಗ ತಾಯ್ಬೋದ ಅನ್ನು ಈ ಕಲ್ಲನ್ನ ಎನ್ನ ಕೈಟಿಯನ್ನು ಪತ್ತನಾಗ ಎನ್ನ ಉಡಲ್ ಒಂದು ಉಲ್ಲಾಸ ಮನಸ್ಸು ವಾ ಬೇರೆ ಬೇರೆ ಜರಿತರ ಮಾಜಿದ ಪೋನುಂಡು. ಅಪಗಂದಾಂಡ ಈ ಕಲ್ಲುಡು ದಾದಾಡಲು ಒಂದು ವಿಶೇಷ ತಿಪ್ಪುಡು ಐಕೆ ಮರವೈ ತಿಕ್ಕಿಚಿನ ದಾನೆ ಇನಿ ಎತ್ತಣ ಎಲ್ಲ ಎಡಲ ತಿಕ್ಕುವೆ ಕಲ್ಲನ್ನು ಮೂಲೆ ಬುಡ್ದು ಪೋಪುನ ಸರಿ ಎತ್ತೆ ನೆಟ್ಟು ದಾದಾಡಲು ಇಂಕೊಂಚ ಪ್ರಯೋಜನ ಇಪ್ಪರೆ ಉಂಡು. ಐಕ್ ಬಡದು ಮರವೈ ನೆಲ್ಲ ಪಿಚ್ಚುವೆ ಈ ಕಲ್ಲನ್ನು ಈ ಪಟ್ಟಿಗೆ ಪಾಡುವ ಚಿಕ್ಕ. ಅಪ್ಪ ಎಲ್ಲ ಕತ್ತನೆ ನೀ ಬಟ್ಟೆ ತುಲಿಗೆ ಬರ ಬಟ್ಟೆ ತುಲಿ ರಾಶಿ ರಾಶಿ ಅಂದಪ್ಪ. ಮರವೈ ಯಾನ್ ಮರವೈ ಬಿಜ್ಜಿದ್ರೆ ಜಿಂಕ್ ಮರವೈ ತುವರ್ನೆ ದಿಕ್ಕಿದಜಿ. ಕಲ್ಲನ ಬಟ್ಟಿಗೆ ಪಾಂಡೆ ತಡ ಆ ಬಟ್ಟೆ ಇಡೀ ನಿಲೇಕೆ ಮರವೈ ಅವ್ರದಾಂಡ ತಾಗಿಂಚಾಂಡು. ಕಲ್ಲಡು ವಿಶೇಷದ ದಾದ ದಾದಿಕ್ಕೊಪ್ಪ ಕಿಚ್ಚ ಮಾತಾಡ ಕೂಡಿಗೆ ನಾಪುಂಡು ಮುಟ್ಟನ್ನು ಧೈರ್ಯ ಬಪ್ಪುಜಿ ಅಜ ಬುಡ್ದು ಬೊಪ್ಪಿಲಕಲ ಇಚ್ಚಿ ಐಕು ಶಾರ ಮಲ್ಪುನು. ಈ ವಿಚಾರನೆನ್ನ ಪರಾಯಿಗೆ ಬನುಡು ಈ ಕಲ್ಲನ ದಾದ ಮಲ್ಪುನು ಇಲ್ಲಲ್ಲ ದೀಕ ನಾತು ದಂಚ ತಕ್ಕಗ ನಾ ಬಂದು ಐಕ್ ಬಡಾದೆ ಚಡ ಮಲ್ಪುನು ಸರಿ ಎದ್ದು ಕೋಪ ಇಲ್ಲ. मेरे पे अंकुद गलोटो बिसरे, मेरे पे अंकुद गलोटो बिसरे पुरा पुरानी, मेरे पे अंकुद गलोटो बिसरे पुरा पुरानी। हार हार कर भर हार कर जट्टी भाई ने जट्टी भाई ने जट्टी भाई। ಸ್ವಾಮಿ ಬ್ರಹ್ಮ ವೈದ್ಯರೇ ನಿಕ್ಲೆ ಕಾಪುಲೆ ಸ್ವಾಮಿ. ಈ ಗೂಳೂರು ಸೀಮೆಡ್ ಜಾರದ ಊರು ಎನ್ನ ಊರು ಒಂದು ಮುಲ್ಪ ಜಟ್ಟಿ ಬೈದಿಯ ಬಣ್ಣ ಏನನ್ನು ಗೊತ್ತಿಜ್ಜ ನಕ್ಲಿ ಏರ್ಲಜ್ಜಿ ಯಾನು ಪುಟ್ಟದಾನಗೆ ಎನ್ನ ಅಪ್ಪೆ ಮೇರೆ ಕೆಂಚಿನ ಪುದರದಿ ಈ ತರ ಗೊತ್ತಿಜ್ಜಿ. ಆಂಡ ಇತ್ತ ಈ ಊರ್ದಕ್ಲಲ್ಲೇ ಪುಣ್ಯ ನನ್ನ ಜಟ್ಟಿ ಬೈದಿಯೇ. ಅದಕ್ಕೆ ಕಾರಣ ಎಲ್ಲ ಉಂಡು. ಯಾನು ಜಟ್ಟಿ ಕಾಲಾಗ ಅಂತ ಕಲ್ತದೆ ಮಲ್ಲ ಯುದ್ಧ ಉಂದೆನ ಪುರ ಅರಸುಲು ಅಪ್ಪಗಪ್ಪಗ ಸ್ಪರ್ಧೆ ದೀಪೇರು ಊರುಡು ಇದ್ರೇಡು ಆಯ್ನ ಸ್ಪರ್ಧೆಡು ಜಟ್ಟಿ ಕಾಲಗೊಡು ಗೆಂದಿನ ಯಾನು ಅಂಚರ್ಥ ಜಟ್ಟಿ ಬೈದಿ ಎಂದು ಊರ್ದಕ್ಲಲ್ಲಿ ಎತ್ತರ ದಾದನ ಯಾನು ಒರಿಯತ್ತೆ ಎಂಕೊರ್ತಿ ತಂಗಡಿ ಉಳ್ಳಾವೆ ಅಬ್ಬು ಎನ್ನ ಭಾರಿ ಮೋಕೆದ ತಂಗಡಿ. ಆತ ಪ್ರೀತಿಡಾಲ ನಾನು ತಾಂಕದೆ ದಾಯಿ ಎಂಕಲು ಎಲ್ಲೆಪ್ಪುನಗನೆ ಎಂಕಲು ಅಪ್ಪೆ ಮೇರು ತೀರು ಬೋತೀರು ಯಾನಾಂಡಲ ಒಂತೆ ಮಲ್ಲೆತ್ತ ಆಲು ಬಜ್ಜಿ ಎಲ್ಲೆತ್ತಾಳೆ ಐದು ಬುಕ್ಕ ಅಪ್ಪೆ ಮೇರು ಇಜ್ಜಿ ಬಂಪುನ ಬೇನೆ ಆಲಕ್ಕೆ ಗೊತ್ತಾವಂದ ಲೆಕ್ಕ ಅಲ್ಲ. ಅಪ್ಪೆಲ ಯಾನೆ ಅದು ಅಮ್ಮೆರ್ಲ ಯಾನೆ ಅದು ಭಾರಿ ಜಾಗ್ರತೆ ಪೊರ್ಲುಡಾಲೇನು ತಾಂಕದೆ ಅಲ್ಲ. ಇಂಕ ಈತ ವರ್ಷ ಅಂಡ್ ಯಾನ ನನಲ್ಲ ಮದುವೆ ಆತೇನ ದಾಯ ಮದುವೆ ಆತಿಜಿ ಎಂಚ ಪುಣ್ಣು ದಿಕ್ಕಂದೆ ಎಂಕ್ ಎಂಚಿನ ಪನ್ಪರ್ ಎಲ್ಲ ಯಾನು ಊರ್ದಕ್ಕಂಡ ಪಂಡನ ಎಂಕ್ ಮದಿಮೆ ಆಡು ಪೊಣ್ಣು ತೂಲೆಂದು ಸಾಲು ಕಟ್ಟದು ಬರ್ಪೇರು. ಅಣ್ಣ ಎನ್ನ ಮೆಗದಿನಾಲೆ, ಅಣ್ಣ ಎನ್ನ ಪಲಿನಾಲೆ, ಅಣ್ಣ ಎನ್ನ ಮೈತೆದಿನಾಲೆ, ಅಣ್ಣ ಎನ್ನ ಮರ್ಮಲೆನಾಲೆ. ಅಣ್ಣ ಎಲ್ಲ ಅಜ್ಜಿ ನಾನೇ. ಓ ಅಣ್ಣ ಎಲ್ಲ ಅಜ್ಜಿ. ಅಜ್ಜಿನ ಇರ್ನ ಅಜ್ಜರಿಗೆ ಮದುವೆ ಮಲ್ಪಾಲೆ ಎಂಕತ್ತು ಕುಸಾಲ್ ಕುಸಾಲ್ ಬೋಡಿಯೇ ಆರೋಗ್ಯಕ್ಕೆ ಭಾರಿ ಅಟ್ಟೆ ಅವೇ ಕುಸಾಲ್. ಯಾನು ದಾಯ ಮದಿಮೆ ಅಂದೆ ಕುಲ್ತೀನಿ ಎನ್ನ ತಂಗಡಿಗೆ ಬೋಡಾದು ಏನ ಅಮಸರುಡು ಮದಿಮೆ ಆಯಂಡ ಬತ್ತು ನಾಲೆಗಳ ಇತ್ತು ನಾಲೆಗಳ ಆವ್ವಾ ಬತ್ತು ನಾಲೆಗೆ ಇತ್ತು ನಾಲೆಡ ಸರಿ ಪೋವ್ವಾ ನಾನು ಆಲೋಚನೆ ಮಲ್ಪೊಡ ಬೋರ್ಚ. ಆ ಕಾರಣಕ್ಕೆ ಅಮಸರ ಬೊರ್ಚಿ ಇಂದು ಮದಿಮೆ ಆದ ಕೂಲ್ತೀನಿ. ತಂಗಡಿ ಒಂಜಿ ಎಡ್ಡೆ ಮನೆತನಗು ಒಂಜಿ ಎಡ್ಡೆ ಗುಣ ಸ್ವಭಾವದ ಆನಗ ಮದುವೆ ಮಲ್ತಿ ಬುಕ್ಕನೆ ಅನಾಪು ನೀರು. ಇತ್ತಲೆ ತೂಲೆ ಕಾಂಡ ಲಕ್ಕದು ಬೋತಾಳು ಸುದೆಕ್ಕೆ ಅಲ್ಲೇ ಒಂಜಿ ಮರುವೈ ಬೇಜುನ ಮರಲು ಏತು ಸರಿ ಬಂಡೆಯನು ಒಂಜಿ ರಾಸಿ ಬೇಲೆ ಮೂಡು ಬಾಕಿ ಉಂಡು ಪೂರಾ ಬುಡ್ದು ಸುದೆಕ್ಕೆ ಬೋತಾಳು. ನನ್ನ ಬೇಲೆ ಮಲ್ತದೆ ಯಾನು ಸೈಯೋಡು ಮೂರು ಗೊತ್ತದ. ಈ ಎರಡು ಪದ ತಂಗಡಿ ಮೊಗೆದ ತಂಗಡಿ ಅಪ್ಪುನ ಬಲ ಬಲ ಅಪ್ಪುನ ಬಲ ಬಲ ಜೋ ಜೋ ಆ ಬಡವ ಆಪುಜಿ ಬಾಲೆ ಬಾಜೆಲ್ಲ ಪೋಂಡು ಮಗ ಬಚ್ಚಲ್ಲ ಇಜ್ಜಿ ಆತ ಮೋಕೆ ನಿನಡ ಎನ್ನ ಸರ್ವಸ್ವಲ ಈ ಎನ್ನ ಜೀವನ ಬನ್ಪುನ ಆಕಾಶೋಡು ಉದಿತ ಬತ್ತನ ಸೂರ್ಯದೇವರು ಈ ಮಗ ಆತ ಮೋಕೆ ನಿನಡ ಇತ್ತಿನೈಟ್ ಈ ಎನ್ನ ಎದುರು ಉಂತನಗ ದಾದನ ಒಂಜಿ ಉಲ್ಲಾಸ ಬತ್ತಿನ ಅಂದ್ ತಂಗಡಿ ಎಂಕ ಈ ನಿಕ್ಕೆ ಯಾನು ಬುಡ್ಡ ನಂಗೆ ಬೇತೆ ಏರುಲೇರ್ಬಾನ ಒರೋರ ಬಯ್ಯಾನಗ ಎನ್ನಾತಿಗೆ ಕುಲ್ಲುದ್ಯಾನ ಆಲೋಚನೆ ಮಲ್ಪನಾಗ ಎಂಕ ಅಪ್ಪೇನು ಎನ್ನಿದು ಗೋಪುನಿ ಅಪ್ಪಗ ಬಾರಿ ಅವರ ಮನಸ್ಸಿಗೆ ಬೇಜಾರಾಪುಂಡು ಈ ಲೋಕ ಬಿಡ್ತು ದೇವರ ಪಾದ ಸೇರ್ತಾರತ್ತ ಆ ಪೊರ್ತುಡು ಯಾನು ದಾದ ಮಲ್ಪೆ ದಾದ ಮಲ್ಪುವ ನಿನ್ನನ್ನು ಎನ್ನಿದು ನಿನ್ನ ಮೋನೇನು ತೂದು ಈ ಏ ಎನ್ನ ಅಪ್ಪೆ ಎಂದು ಸಮಾಧಾನ ಮಲ್ತೊಂಡಿ ಮಗ ಏನ ಈ ಅಪ್ಪನ ಜಾಗೃತಿ ಒಂದಿಲ್ಲ ಅಂದೆ ಅಣ್ಣ ಎಂಕಲ್ ಅಂಚೆನೆ ಈ ಬಯ್ಯದ ಪೊರ್ತು ಮನಸ್ಸಿಗೆ ದಾದನ ಒಂಜಿ ರೀತಿ ಬೇಜಾರಾಪುಂಡು ಅಮ್ಮೇಲೆ ತೂಡು ಬಂದ ಮನಸ್ಸಿಗೆ ಆಪುಂಡು ಆ ಪುರ್ತುಡು ದಾದ ಮಲ್ಪೆ ಗೊತ್ತುಂಡ ನಿನ್ನ ಮೋನೆ ಬತ್ತಿ ತೂತೀನಿ ಏ ನಮ್ಮೇರೆ ಬಂದು ಸಂಬಂಧ ಬಂಡ ಇಂಚಂದ ಸಂಬಂಧ ಗಟ್ಟಿ ಅಪ್ಪುಂಡ ಇಂಚ ಅಂದಣ್ಣ ಎಂಕ ಅಪ್ಪೆ ಈ ಎಂಕ ಅಮ್ಮೆ ಈ ಎಂಕ ಮಗಳು ಈ ಎಂಕ ಮಗಿ ಈ ದರ್ದು ಹೆಚ್ಚಿಗೆ ನಂಗೆ ದಾದ ಬೋಡು ಬನ್ ಎಂಕ ಸರ್ವಸ್ವಲ ಈ ದಿಕ್ಕು ಸರ್ವಸ್ವಲ ಯಾನು ನಮಾನೆ ನಮ್ಮೋಲ ಈ ಒಂದು ಸಂತೋಷ ತಂಗಡಿ ಅಂದ ಈ ಪೋದು ಹೊರ್ತೆ ತಾಂಡು ಎನ್ನ ನಾಲಿದುಲಗೆವರ ಕೊರ್ಮುದಲೆ ಕಾತುಜ ನಿನಾನು ನಿನಾನು ಕಾತು ಕುಲ್ಲು ಕುಲ್ಲುದು ನಿಲ್ಕ ನಿಲ್ಕದು ಉದ್ದಾತೀನಿ ಬೊಕ್ಕಾರೇನು ಹೊರ್ತೆ ತಾಂಡು ಈ ಪೋದು ಅಂಚತ್ತು ಏಪಲ ಬರ್ಪಿನ ಪೊರ್ತು ಕರಿಂಡು ಈ ಬರ್ಪಿನಿ ಒಂತ ಕಡೆಸಿನ ಎಂಕ್ ಗಡಿ ಬಿಡಿ ಆಪುನಿ ಮನಸ್ಸು ಈ ತಳಮಲ್ಲ ದಯ ನಿನ್ನಡ ಆತು ಮೋಕೆ ಹಾ ಹೋತಿರಿ ಸುದೆಕ್ಕತ್ತ ದಾದಾಂಡು ಎನ್ನ ತಂಗಡಿಗೆ ಅಂಚೆನ್ನಿದಿಜ್ಜಿ ಓಲ ನಿರಕರೆಟ್ ಬೋದು ಪಾತೆರೊಂದು ಕುಳ್ಳಿ ನಿರಕರೆ ತಕೊಂಡ ಹೆಚ್ಚಿಗೆ ಪಾತೆರ ಲೆಕ್ಕೋಟು ಪಾತೆರದು ಅದು ಪಾತೆರ್ನ ನಬಕ ಊರ್ದ ಸುದ್ದಿ ಬರ್ಪುಂಡು ಊರ್ದ ಸುದ್ದಿ ಪಾತೆರ್ನ ಒಂಜೆಗೆ ರಡ್ಡು ರಡ್ಡೆಗೆ ನಾಲ್ ಸೇರಿದ ಅಂಚೆಗೆ ಇಂಚೆಗೆ ಅವು ಗೆ ಗೆ ಎಂದು ಉದ್ದ ಒಂದೇ ಪೋಪುಂಡು ಐಕ್ ಲೆಕ್ಕದ ಪಾತೆರಡು ಈ ನಾನೆತ್ತ ಕಡೆಸಿನಿ ದೂರ ಹೋಗ್ತೀನಿ ಅಣ್ಣ ಯಾನ್ ಪಂತಿಂದಾದ ದಾದಾ ಸುಧಬರಿಗೆ ಪೋದು ಬರ್ಪೆ ಈ ಪಂಡ ದಾದಾ ನಾನು ಹೆಚ್ಚ ಪೊರ್ತು ಕರಿ ಪೂಜಾ ಬೇಗ ಬಲ್ಲ ಮರವೈ ಪೆಜ್ಜಿದ ಪಂಡ ಸರಿ ಯಾನ್ ಅಂಚೆನೆ ಮರವೈ ಪೆಜ್ಜಿದ ಅಲ್ಪ ಹೆಚ್ಚು ಪೊರ್ತು ಗುಲ್ಲು ನಿಂಚಿ ಬೇಗ ಬರ ಬರೋದು ಇತ್ತರಾಲು ಇನ್ನು ಈತ ಪೊರ್ತಾರೆ ಕಾರಣ ಸುಧಬರಿಗೆ ಪೋಯಣ ಸುಧಬರಿಗೆ ಪೋಯ್ ಪಕ್ಕ ಸುದೇನೇ ತೋಂದಿತ್ತೆ ಯಾಪಲ ಪಪ್ಪಿನ ಸುದೇಟದಲ್ಲ ವಿಶೇಷ ಡೈನ ತೀಯರ ಸುದೇನ್ ತೂಪಿನ ದಾದಾ ಆಯ್ತು ನೀರಣ್ಣ ಒಂಜಿ ಪಾತೆರುವಾಲು ಬೊಕ್ಕ ಸುದೆಟ್ಟು ನೀರತ್ತಂದೆ ಬೇರುಂಡ ಸುದೆಟ್ಟು ನೀರೇ ಬೊಕ್ಕ ಇದು ವಿಶೇಷ ಎಂಚಿನ ನೀರು ಅಂದು ಯಾನ್ ಏಪಲ ಬಿತ್ತಿಲ ಇತ್ತಿನಾತ ನೀರು ಇತ್ತಿಚೆ ಬೊಕ್ಕ ಇನಿ ಎನ್ನ ಮೊರಪುಡು ನಿತ್ತು ಬೈತಿ ನೀರು ಹೆಚ್ಚಾತ ಅವು ಸುದೆತ್ತ ನೀರಿಗೆ ಏರಿಳಿತ ಅಂದುಂಡು ಈ ಎರ್ತದ ಪೊರ್ತುಗು ಪೋತೀನಿ ಅಂಚಾತ ಆತ ಏರ್ದಿನಿ ನೀರು ಜಪ್ಪೆಂದ ಪೊರ್ತುಗು ಪೋಗೆ ಪಾದದಾಡಿ ಮುಟ್ಟಲ್ಲ ನೀರು ಇಪ್ಪುಜಿ ಅಪಗ ಮರುವ ಇವೆ ಜೋಡು ಏತ ನೀರಿತ್ತನ ದಾನೆ ಎಂಕ್ ಸುದೆಟ್ಟು ಮರವೈ ಪೆಚ್ಚಿದ ಅಭ್ಯಾಸ ಇಜ್ಜ ಎಂಚಿನ ಸುದೆತ್ತ ಮೂಲೆ ಮೂಲೆ ಎಲ್ಲ ನಿನ್ನಡ ಫಾತಿರುಂಡು ಈತೆಲ್ಲಿಯ ಬಾಲೆ ಸುದೆಕ್ಕು ಫೈರ ಶುರು ಮಾಡ್ತೇನಲ್ಲ ಈ ಅತ್ತ ಏತು ನೀರು ಅಂದಂದು ಅಂಚ ನೀರು ಇಪ್ಪಡಿ ಬಂದು ಸುದೆಕ್ಕು ಜತ್ತೆ ಸುದೆಕ್ಕು ಜತ್ತದ ಕೂಪೇನಣ್ಣ ಒಂಜಿ ಒಂಜಿ ಮರುವ ಇಜ್ಜಣ್ಣ ಒಲ್ಪರ್ದು ಪುಣಿ ದಿನಲ ಬೋದವೇ ಸುದೆಡ್ದತ್ತ ಬೇಜುಡಿ ಒಂದು ದಿನ ದಿನ ಉತ್ಪತ್ತಿ ಆಪುಂಡ ಒಂಜಿ ನಾಲ್ ದಿನ ಪೋರ್ಚಿ ಸುದೆಕ್ ಐದನೇ ದಾನಿ ಪೋತು ತೂಲ ಏತ್ ಬೋಡು ನಿಕ್ಕ ಮರ್ವಾಯಿ ಸುಧಾರಿ ಒಂಜಿ ನಾಲ್ ದಿನ ಈತೆ ಪಲ್ಪ ಸರಿ ನಿಕ್ಕ ಮರ್ವಾಯ್ದ ಕಚ್ಪಿಜ್ಜರ ಆಪುನೆಚ್ಚೆ ಅವು ಮರ್ವಾಯ್ದ ಕಚ್ಪು ಅನ್ನಂದು ತಿಂದು ತಿಂದದು ಒಂಜಿ ರುಚಿ ಬತ್ತದು ಬತ್ತುಂಡು ಬೊಕ್ಕ ಇಜ್ಜಿಡದ ಪುಣಿ ಕೊತ್ತಿ ಒಳಗಡೆಲ್ಲ ಉಣ್ಪಿನೆ ಹಾ ಬೊಕ್ಕ ಯಾಲ ಅಂಚಿನ ಯೋಚನೆ ಮಲ್ತೆ ಮರ್ವ ಇಜ್ಜಿಡ ದಾನೆ ಇನಿ ಎತ್ತನ ಎಲ್ಲ ಆಡೆಲ್ಲ ಸಿಕ್ಕೋತ ಆತೆತ್ತ ಇಜ್ಜಿಡ ಒಂದು ಗುತ್ತದ ತಿರ್ಕ ಅಂದು ಹಾ ಬೊಕ್ಕ ಅಂಚೆ ಏನದು ನಾನು ಇಲ್ಲದಂಚೆ ತಿರುಗಿ ತೂಪೆ ಪೋಯಿ ಪಂದು ಯೋಚನೆ ಮಲ್ಪುನಗ ಸುದೇನ ತೂಯವರ ಸುದೇನ ಪಣ ತೂತೆ ಕುಡರದಿಯ ಹಾ ಕುಡರದಿ ಪಣ ಓಲ ಮರ್ವ ತಿಕ್ಕುಂಡದು ಇಜ್ಜಿ ಸೈಯಡ ಇಜ್ಜಿ ಸೈಯಡ ಆವೇಡು ಬಕ್ಕ ಸುದೇನ ತೂಪೆನೆ ಕಲ್ಲಣ್ಣ ಸುದೆಟ್ಟು ನಟ ಪಾತ್ರ ತೆಲಿಕ್ಕೆ ಬರ್ಪುಂಡು ಮಾರಾಯದಿ ಬೊಕ್ಕ ಸುದೆಟ್ಟು ಕಲ್ಲತ್ತಂದೆ ಎನ್ನ ಮಂಡೆಡ ಕಲ್ಲು ಅಲ್ಲದೆ ಸುದೆಟ್ಟು ಕಲ್ಲತಿ ನೀರದ ಅಡಿಕೊರ ಮುರ್ಕುದುಲ್ಲ ಕಲ್ಲು ಕಲ್ಲದ ಕೊಜಂಟಿ ಇಪ್ಪುಂಡವಳು ಅಟ್ ವಿಶೇಷ ಎಂಚಿನ ಕಲ್ಲದ ರಾಶಿ ಕೊಜಂಟಿ ಉಂಡು ಅವು ಯಾನ ಏಪಲ ತೂಪುರಂಚಿದ್ರೆ ಕಲ್ಲು ಅವು ಅತ್ತೆ ಯಾನ ಎನ್ನ ಕಣ್ಣకు ದೂರದಿಕ್ಕಿನ ಕಲ್ಲು ಕಪ್ಪುದ ಒಂಜಿ ಕಲ್ಲಣ್ಣ ಆ ಕಾತು ಕಲ್ಲದ ರಾಶಿಡು ಒಂಜಿ ಕಲ್ಲು ಒಂಜಿ ನಿಕ್ಕ ಆಕರ್ಷಣೆ ಆಯಿನ ಕಲ್ಲು ಆ ಕಲ್ಲನ್ನು ತೂಯುವಕ್ಕ ದಾಯಿಗೋ ಮನಸ್ಸುಗಾಣ ಆ ಕಲ್ಲನ್ನು ಪೆಜ್ಜಿಲ ಪೆಜ್ಜಿಲ ಬಂದೆ ಪೆಜ್ಜಾನ ದುಂಬು ಪಿರ ತೂಯಿಜಿ ಕಲ್ಲನ್ನು ಪೆಜ್ಜಿ ಪೆಜ್ಜಿದೆ ಮತ್ತೊಂದು ಬೈದು ಕನ ಇದಾನ ಕನ ಕನ ಓದು ಉಂದೊಂಜಿ ಕಪ್ಪುದ ಕಲ್ಲು ಇಜಿಂಡಲ ಈ ಪಂಡಿ ಲೆಕ್ಕನೆ ಕಲ್ಲುಡು ಒಂಜಿ ಆಕರ್ಷಣೆ ಉಂಡು. ಅತಾ? ಒಟಾರೆ ಒಂಜಿ ಕಲ್ಲತ್ತು ನಿಂಚ ಪತ್ತಿಗೆ ಮೂಲೆ ಮೂಲೆ ಸರಿ ಇತ್ತಿನ ಕಲ್ಲು. ನಾಲ್ ಮೂರೆಲ್ಲ ಒಂಜಿ ಲೆಕ್ಕ ಉಂಡು. ಅಂದ ಅಂದ್. ನೆಕ್ಕೊಂಜಿ ಪುದರ್ಲ ಉಂಡು. ದಾದಾ? ಚದರದ ಕಲ್ಲು. ಆ, ಚೌಕಗ್ ಪನ್ಪುನಿ ಚದರ. ಚದರ. ಆ, ಆ. ಇತ್ತೆ ನಿನ್ನ ಮನಸ್ಸಿಗೆ ದಾದ ಆಪುಂಡು? ಇತ್ತ ಈ ಕಲ್ಲನ್ನು ಪತ್ತದಾನಗ ಆ. ಶರೀರದ ಒಂಜಿ ಉಲ್ಲಾಸ ಗೊತ್ತಿಲ್ಲಕ್ಕ. ಒಂಜಿ ಜವನ ಲೆಕ್ಕ. ಓ ಜವನ. ಜವನ ಲೆಕ್ಕ ಪರಬ್ಬೆ ಅಂದ ಈ ಪನ್ಪುನಿ. ಸತ್ಯ ಪರಬೆಲತ್ತಿ. ಆ. ಅಂಚಿ ಒಂಜಿ ಜೋಕುಲಾಟಿಗೆ ಬತ್ತಿಲೆಕ್ಕ. ಆ. ಕಲ್ಲುದ ಮಹತ್ವ ಅದು ಪೋಡು. ಅಂದ್. ಈ ಮರುವೈ ತಿಕ್ಕಿಜ್ಜಿ ಬಂಡತ್ತ ಐಟ್ ನಿಲಿಕ್ಕೆ ಮರುವೈ ಉಂಡು. ಪಂಚೆ ಕತೆ ಉಂಟು ನಲಲ ಉಂಡು. ಬತ್ತೊಂದು ಬನ್ನಿ. ಈ ಕಲ್ಲುನೆ ಪತ್ತಿನ ಗೆಂಚಿಲ ಅಂಚೆ ನಾನು ಮನಸ್ಸು ಒಂಜಿ ಉಲ್ಲಾಸ ಆಂಡ್. ಹಾ. ಈ ಕಲ್ಲನ್ನು ಮುಲ್ಪನೆ ಬುಡ್ಪುನು ಸರಿ ಎತ್ತಿ ಹಾ. ಇಲ್ಲಂಗ ಪತ್ತೊಂದು ಪೋಯಿ ಹಾ. ದಾದಾಡಲು ನೆಟ್ಟೊಂಜಿ ಪ್ರಯೋಜನ ಬಂದಿನಿ. ದಾದ ಪ್ರಯೋಜನ ಇಟ್ಟು? ನಿಕ್ಕೋರ ಅಪರೂಪಗೊರ ಬಚ್ಚಿರ ಬಚ್ಚಿ ಗುದ್ದುದು ತಿನ್ಪುನ ಅಭ್ಯಾಸ ಉಂಡತ್ತ? ಧರ್ಮಗೆ ನಾನು ಪರಬ್ಬೆ ಮಲ್ತು ಪಾಡಿಯ ಮಾರ ಇದು ಏನು ಬಚ್ಚಿನ ಪುಲ ಅಗಿವೇನಾ? ಒಂಜಿ ಸುಳ್ಳು ಪನ್ಪ ಎದುರು ಎದುರು ಬಜಿ ಬಜಿ ಸುಳ್ಳು. ಯಾರನ್ನ ಬುದ್ಧಿ ಕೊಡ್ತೀನಿ? ಯಾಪನೋ ಅವರ ಬಾಯಿ ಚಪ್ಪೆ ಅನಗ ತಿಂತೆ. ಹಾ. ಐನು ನೆನಪುದು ಇದು ಇತ್ತೆಲ್ಲ ಬಂದ್ಪೇನೆ ಇತ್ತೆ ತಿಂತೇನ ನಾ ಕೂಲಿದೊಳಗೆ ಇದು. ಓ. ಈ ಹಿಂದೇನು ಪಣ್ಣಗೆ ಎಂಕು ನೆನಪಾಂಡ್. ದಾದಾ? ಎಂಕ್ ಇತ್ತದ ಕೆಲವು ಜವನೇರನ ಜವಂತಿರನ್ನು ತೂನಗ ಭಾರಿ ಬೇಜಾರಾಪುಂಡು ತಂಗ. ದಾಯಗಣ್ಣ. ದಾದ 24 ಗಂಟೆಲ ಬಾಯಿಗೆ ಬಾಡೊಂದು ಏಡುದ ಲೆಕ್ಕ ಅಗಿಯೊಂದು ಐನು ಕುಳ್ಳುನಲ್ಪಲ ಉಬ್ಬಿಯುಣಿ, ಸಾದಿಡ್ಲ ಉಬ್ಬಿಯುಣಿ, ಬೀದಿಡ್ಲ ಉಬ್ಬಿಯುಣಿ, ಬೊಕ್ಕರಿ ಎಡ್ಡೆ ಕ್ಷೇತ್ರಕ್ಕೆ ಪೋನಾಗ ಅವೇನೆತ್ತ ದೊಂಕೊಂದು ಪೋಪುನಿ. ಅಂದೆ. ಇಂದು ಒಂಜಿ ಸಂಸ್ಕಾರನ ಆಯದಕ್ಲ ಅಂಡಕ್ಲ ಒಂಜಿ ಕ್ಷಮೆ ಉಂಡು, ತಿಂದದ ಅಭ್ಯಾಸ ಇಪ್ಪುಂಡು. ನಮ್ಮ ಜವನೇರು ಜವಂದಿರ ಆಯ್ನಾತು ಸುಧಾರಿಯೋಡು ಆ ವಿಷಯ. ಅಂದೆ. ñಕ್ಕಿ ñಕ್ಕಿ ñಕ್ಕ ಅಗಿದು ಉಬ್ಬಿಯೊಂದು ಇಪ್ಪುಣೆತ್ತು ಅಂದು ನಿಕ್ಕಲ ಬಂಡಿ. ಯಾರು ಓದ್ತಿರ್ಮೆ? ಅವ ಇಕ್ಕಂಜಿ ಉಪಯೋಗ ಆಪುಂಡು. ಹಾ. ಬಕ್ಕ ನಂಗೆ ವರ್ಷಗುರ ಪಾಲದ ಪರ ಒಂದು ಟಿಕೆಟ್. ಕೆತ್ತನ್ ಗುತ್ತಿಯರ ಆಪುಂಡು ಕಲ್ಲು. ಆ, ಆತ. ಕಸಾಯ ಬರ್ರ. ಅಂದೆ. ಹಾ. ಅಂಚೆ ಎನ್ನದು ಹಾ. ಕಲ್ಲನ್ನು ಮುಲ್ಪನ ಬುಡ್ಪುನ ಸರಿಯತ್ತು ಬಂದು ಹಾ. ಮರುವ ಇದು ಪಾಡ ಆ, ಬಟ್ಟಿಗೆ ಬಟ್ಟಿಗೆ ಪಾಡಿಯ. ಹಾ. ಕಲ್ಲನ್ನು ಪಾಡಿ. ಪಾಡಿಯ. ಕಲ್ಲನ್ನು ಪಾಡಿಯೇನೆ. ಹಾ. ಸಾದ ತೂಪಿನಣ್ಣ. ಆದ ಉಚ್ಚುವಲ್ಲಿ ಬರ್ತದ. ಕೋಲು ಕಲ್ಲನ್ನು ಪಾಡ್ದಾನ. ಸರಿ ಮಾಡ್ಬೇಕು. ಅತ್ತೆ ಈ ಆಶ್ಚರ್ಯ ಇಲ್ಲಕ್ಕ ಬಾತಿರುವ. ಆಶ್ಚರ್ಯ ಆಂಡು. ಹಾ. ಕಲ್ಲನ್ನು ಬಟ್ಟಿಗೆ ಪಾಟಿ ತಡ ಹಾ. ಬಟ್ಟಿ ನಿಲಿಕ್ಕೆ ಬರುವ ಎಂತ? ಒಮ್ಮೆ ತೋಜುಂಡು. ತೂಲವ್ಲು. ನಿಲಿಕ್ಕೆ ಬರುವ ಈ. ಹಾ, ಯಾ- ಈ ಕಲ್ಲು ಇಡತ. ಯಾರ್ ಬೆಚ್ಚಿದೆಚ್ಚಿ? ಸುತೆಟ್ಟಿಜ್ಜಾಂಡು. ಆಹಾ. ತಿಕ್ಕಿನಿ ಕಲ್ಲು. ಕಲ್ಲು. ಇದೇನು ಬಟ್ಟಿಗೆ ಪಾಡ್ನ ನಿಲಿಕ್ಕೆ ಬರುವ. ಬರುವೈ. ಯಾವ ನನ್ನ ಈ ಬಾತಿರು. ಹೌದಾಗಿನ ಚಾಂಡು. ಗೊತ್ತಾಂಡ ಎಂಕ್ ವಿಷಯ. ದಾದಾ? ದೈವ ದೇವರನ ಕಲು ಒಲಿಯರ್ನ ದಾಲ ಆಪುಂಡು. ಒಂಜಿ ಪಜ್ಜಿರದ ಕಡ್ಡಿ ಅಲ್ಲುಕೊಡ ಅಂಡ ದೇವರನ ಅನುಗ್ರಹ ಕೊಡು. ಕೊಡು, ಕೊಡು. ದೈವ ದೇವರು ಒಲಿನಲ್ಪ ಎಂಚಿನ ಪುರ ಆತಂದು ಹಾ. ಇತಿಹಾಸನೇ ನಮ್ಮ ಕಣ್ಣ ಎದುರುಂಡು. ಎಂಚಿನವು? ಇವರ ಇತಿಹಾಸನ ನೆನಪು ಮಾಡ್ತು ತುಲಗೆ. ವಾ ಇತಿಹಾಸವು? ದುಂಬು ಹಾ. ಸತ್ಯನಾಪುರ ಪನ್ಪುನವಳು ಬಿರುಮಾಳುವೇರು ಪನ್ಪುನೊಂಜಿ ಪುಣ್ಯಾತ್ಮ ಇತ್ತೇರಿಗೆ. ಹಾ. ಭಾರಿ ದಾನಧರ್ಮಿ ಓಡಿತನಂತ ಸಂಪತ್ತುಲೆತ್ತನ ಗ್ಯಾರೆಡ ಆರೆಗೆ ಮದಿಮೆ ಅಂಡು ಜೋಕುಲ ಆಯ್ಜಿ. ಹಾ. ಸುಮಾರು ವರ್ಷ ಕಾತೇರು ನನಲ ಬಾಲೆ ಆಯ್ಜಿ, ಸಂಪತ್ತು ನನ ಎಂಕ ದಾಯಂದು ಬಡವೆರೆಗೆ ಪುರ ದಾನ ಧರ್ಮ ಮಲ್ತೇರಿಗೆ. ಹಾ. ಅಂಚಾಂಡಲ ಜೋಕುಲ ಆಪುಂಡ ತುಕ್ಕ ಅಂದು ಆಂಡಲ ಆರೆಗೆ ಜೋಕುಲ ಆಯ್ಜಿ, ಕಡೆ ಕಾರಣ ಬುಡೇದಿ ತೀರು ಪೋಯರಿಗೆ. ಅಯ್ಯೋ. ಆತನಗ ಅಜ್ಜರಿಗೆ ಭಾರಿ ಬೇಜಾರಾಂಡು. ಬೇಜಾರು. ನನ ಎಂಕ ಸೈಪೆ ಕಾಲಗ ದೊಂಡೆ ಗೊಂಜಿ ಬಟ್ಟ ನೀರು ವೈಪರಂಜಿ ಬಾಲೆಜ್ಜಿ ಅಂದೆ ಅದು ಪೊಂಡೆ ಬೇಜಾರು ಪುನಗ. ಹಾ. ನಾಗೋಜಿ ಪನ್ಪುನೊಂಜಿ ಭಟ್ರು ಅಡೆಗೆ ಬತ್ತೇರಿಗೆ ಈ ಬಿರ್ಮನಾಲ್ವೇರ್ನ ಮೋನದ ಲಕ್ಷಣ ದೂದು ಬಂಡೇರಿಗೆ ನಿನ್ನಲ್ಪ ಇಪ್ಪುನ ಆಲಡೆದ ನಾಗಬ್ರಹ್ಮ ಸನ್ನಿಧಿನ ಜೀರ್ಣೋದ್ಧಾರ ಮಲ್ಪದು ಬ್ರಹ್ಮಕಲಶ ಮಲ್ಪಾವು ನಿಕ್ಕು ಜೋಕುಲ ಆಪುಂಡು ಉಂದು. ಹಾ, ಹಾ. ಭಟ್ರು ಈತ ಪಣ್ಣಗ ಅಜ್ಜರಿಗೆ ಕತೆಲ್ತೇರಿಗೆ. ದಾಯ್ ತಿಳ್ತೀನಿ. ಜೀರ್ಣೋದ್ಧಾರ ಮಲ್ಪಾವಳಿ ಬ್ರಹ್ಮಕಲಶ ಮಲ್ಪಾವಳಿ ಬೋಡಿತನತ್ತ ಸಂಪತ್ತು ಅಜ್ಜರಿಗೆ ಉಂಡು ಅವಿಷಯತ್ತು. ಹಾ. ಬಾಲ ಅವಡಂಡ ಬುಡದಿ ಬೊಚ್ಚ ಬೋಡು. ಬುಡದಿ ತೀರು ಬೋತಲ್ಲ ಎಂಚಂಕ ಬಾಲೆ ಆಪುನಿಂದ ಅಜ್ಜರು ತೆಲ್ತಿನಿಗೆ. ಹಾ. ಐಕ್ ಭಟ್ರು ಬಂಡೇರಿಗೆ ಈ ತೆಲಿಪುನಿ ಬೊಡ್ಚಿ ಯಾನು ಪಂಡಿಲಕ ಮಲ್ತು ತುಳಬಕ್ಕ ಗೊತ್ತಾಪುನು ಉಂದು. ಅಂಚನೆ ಆಲಡೆ ನಾಗಬ್ರಹ್ಮ ಸನ್ನಿಧಿನ ಜೀರ್ಣೋದ್ಧಾರ ಮಲ್ಪಾಯರು ಬ್ರಹ್ಮಕಲಶ ಮಲ್ಪಾಯರಿಗೆ ಬ್ರಹ್ಮಕಲಶದ ಶುಭ ಮುಹೂರ್ತಡು ಕೊಡಿಮರತ ಅಡಿಟ್ಟು ಪೂಜೆ ಭಟ್ರು ನಕಲು ಉಂತುದು ಪಿಂಗಾರದ ಪಾಲೆಡ್ ಗಂಧದ ಉಂಡೆಯನ್ನು ದೀದ ಅಜ್ಜರಿಗೆ ಪ್ರಸಾದ ಕೊರಿಯರಿಗೆ ಐನ ಅಂಚನೆ ಜಾಗ್ರತೆ ಕಂತ ಕಲ್ಲ ಕೆಳಂಬಿ ದೀಪನ ಜಾಗಡ ಅಜ್ಜರು ದೀಯರು. ಕೆಲವು ಸಮಯ ಪೋಂಡು ಬಾಲೆ ಬುಲಿಪುನ ಸ್ವರ ಇಲ್ಲ ಅಲ್ಲ. ಅಚ್ಚರಿಲ್ಲ. ಸ್ವರ ಬರ್ಪಿನಾಡೆಗೆ ಪೋದು ತೂನಗ ದಾದ? ದಾದ. ಪಿಂಗಾರದ ಪಾಲೆ ಬಾಗಾತನು ಹಾ. ಗಂಧದ ಉಂಡೆ ಇತ್ತು ನಲ್ಪ ಪೊಣ್ಣು ಬಾಲೆ. ಎನ ಕಥೆನೆ? ದೈವ ದೇವರನ ಅನುಗ್ರಹ ಬಂಡಂಚ ಇಚ್ಚಿನ ಗಂಧದ ಉಂಡೆ ಬಾಲೆ ಯಾರುಂಡ? ಅತ್ತ. ಪಿಂಗಾರದ ಪಾಲೆದುಳ್ಳ ಬಾಲೆಪ್ಪೆರುಂಡ. ಸಾಧ್ಯನೇ. ಭಾರಿ ಸಂತೋಷ ಆಯ್ನ ಅಜ್ಜರು. ಹಾ. ಪಿಂಗಾರಗು ಸಿರಿ ಸಂಪತ್ತು ಎಂದು ಮನ್ಪೇರು. ಅಂಚಾದ ಆ ಬಾಲೆಗೆ ಸಿರಿ ಎಂದೇ ಪುದರ್ ನೀರು. The. ಆ ಬಾಲೆ ಬುಕ್ಕ ಮಲ್ಲಾದು ತುಳುನಾಡು ಇಡೀ ಸತ್ಯ ಧರ್ಮನು ಮೆರೆಸಾದು ಹಾ. ತುಳುನಾಡ ಸಿರಿ ಸತ್ಯದ ಸಿರಿ ಎಂದು ಪುದರ್ ಪಡೆದು ಹಾ. ಕಡೆಗೆ ಕಾಯನು ಬಿಡುದು ಮಾಯకు ಸೇರಿದು ದೇವಿಯಾಯರು. ಓ. ಇನಿಕ್ಕಲ ಜನಕ್ಕಳು ಸತ್ಯದ ಸಿರಿ ಎಂದು ನಮ್ಮೊಂದಿದ್ದಾರ. ಅಂದೆ. ದೇವರು ಒಲಿಯರ್ನ ನಡೆದು ಮಲ್ಲ ಸಾಕ್ಷಿ ಬೋಡ. ಅತ್ತ. ಆತ ಅಂಚಿ ಪೋಪಿನಿದಾಯೆ. ಅಪ್ಪ. ಒಂತೆ ದುಂಬು ಬಲಗೆ ತುಂಬು ಕೂಡ. ಚಿಕ್ ಈ ಓಡೆಗಿದೆ ದುಂಬು ಏನ ಹೋಪುನಿ. ದುಂಬು ಬೋಲಲ್ಪ. ಇತಿಹಾಸೋಡು ಒಂತೆ ದುಂಬು ಬತ್ತದ ಆಲೋಚನೆ ಮಲ್ಪು. ನನೊಂಜಿ ಓಬಣ್ಣ ಭಟ್ರು ಪನ್ಪುನಾರು ನಿತ್ಯ ಪದ್ಧತಿ ಲೆಕ್ಕನೆ ಮೀಯರಂದು ಸುದಕ್ಕೆ ಜತ್ತೇರು ಮುರ್ಕೇರು. ಮುರ್ಕದ ಲಕ್ಕನಗ ಗಿಂಡೆಡ್ ತೀರ್ಥ ದೆತ್ತೇರು. ಸರಿ. ದೆತ್ತು ತೂಪಿನಿದಾದ ದಾದ? ಗಿಂಡೆದ ಲಯೊಂಜಿ ತೆತ್ತಿ. ಹೌದು ತೆತ್ತಿ. ಇಂದು ಎಂಚಿನ ಒಂತು ಸುದೆಟ್ಟು ಬತ್ತ ಅಶುದ್ಧ ಅಂಡ ಅವಳೆ ಗುಚ್ಚೇರು ಈ ಮೇಡ್ದು ಕೂಡ ನೀರು ದೆತ್ತೇರು. ತೆತ್ತು ತುನಗ ಕೂಡ ತೆತ್ತಿ ಆದಿರುದು ಉಲೈ ಸೇರಿದುಂಡು. ಅಂದ. ಮೂಜಿ ನಾಲು ಸರಿ ಇಂಚನೆ ಮಲ್ಪುನಗ ತೆತ್ತಿ ಗಿಂಡದ ಉಲಯ್ಯ ಬರ್ಪುನತ್ತದೆ. ತೆತ್ತಿ ಬಿದ ಇವೋ ಪೂಜಿ ಅಪಗ ಓಬಣ್ಣ ಭಟ್ರು ಲೆಕ್ಕ ಬಾಡಿಯರಿಗೆ ನೆಟ್ಟು ದಾದನ ವಿಶೇಷ ಉಂಡು ತೂಕ ಕಂದು ಆ ತೆತ್ತಿನ ಕಂತು ಇಲ್ಲಾಲ ಜಾಗೃತಿ ದಿಯರಿಗೆ ಕೆಲವು ಸಮಯ ಪೋಂಡು ದಾದ ತೂಪಿನಿ ದಾದ ತೂಪು. ಬಾಲೆ ಬುಲಿಪುನ ಸೊರ ಭಟ್ರನ ಇಲ್ಲಾಲು ಅಂದ. ಆರ್ಬೋದು ತೂನಗ ತೆತ್ತಿ ಬಾಗ ಆತುಂಡು ಪೊಣ್ಣು ಬಾಲೆ ತೆತ್ತಿದವಳ ಇಡು. ತೆತ್ತಿಡ್ಲ ಬಾಲೆ. ಹಾ, ಗಂಧದ ಗಂಧದ ಉಂಡೆಡು ಬಾಲೆ ತೆತ್ತಿಡು ಬಾಲೆ ಇದು ದೈವ ದೇವರನ ಅನುಗ್ರಹ. ಅತ್ತ. ಆ ಬಾಲೆ ಬಂಗಾರದ ಬಣ್ಣಡಿತ್ತಿನ ಹಿಡಿದವರ ಸುವರ್ಣ ಕೇದಗೆ ಎಂದು ಪುದರ್ದಿದ್ದು ಭಟ್ರ ತಾಂಕೊಂಡು ಬತ್ತೇನೆ. ಬಾರಿ ಪೊರಲ್ ಪುದರ್. ಅವಳೊಂಜಿ ಅಚಾತುರ್ಯ ಅಂಡ. ಎಂಚಿನ? ಆ ಕಾಲೋಡು ಬ್ರಾಣೆರ್ನ ಇಟ್ಟು ಒಂಜಿ ಕಟ್ಟುಪಾಡು ಇತ್ತನಿಗೆ. ದಾದವು? ಪೊಣ್ಣು ಮದಿಮೆ ಆಪಿನ ಹಿಡಿದು ದುಂಬು ಪೊಂಜವಾಯರ ಬಲ್ಲಿ. ಆಯೋಲ್ಡ. ಆಂಡ ಆ ಪೊಣ್ಣನು ಕಣ್ಣಿಗೆ ಕಪ್ಪುದ ಕುಂಟು ಕಟ್ಟದು ಕಾಡಿಟ್ಟು ಬಿಡೋಡು ಅಂತ ಅಕ್ಕಲ ಕಟ್ಟುಪಾಡಿಗೆ. ಅಯ್ಯಯ್ಯೋ. ಈ ಬಾಲೆ ಭಟ್ರನ ಇಲ್ಲಲು ಪೊಣ್ಣು ಪೋತು ಪೊಂಜವಾಂಡು. ಮದಿಮೆ ಆತಿಜಿ. ಭಟ್ರಗೆ ಬಾರಿ ಬೇಜಾರಂಡು ಮಗಲ್ಲಕ ಈತ ಮೋಕೆಡ್ ತಾಂಕಿನ ಬಾಲೆನು ಎಂಚಪ್ಪ ಕಾಡಿಟ್ಟು ಬಿಡ್ಪುನಿ ಬುಡಂದೆ ಗೊತ್ತಿಜ್ಜಿ ಜಾತಿ ಹಿಡಿದು ಬಹಿಷ್ಕಾರ ಮಾಡುವೇರು. ಅಂದ. ಆ ಪೋಡಿಗೆಡು ಮನಸ್ಸಿಜ್ಜಾಂದನ ಮನಸ್ಸಿಡು ಬಾಲೆದ ಕಣ್ಣಿಗೆ ಕಪ್ಪುದ ಕುಂಟು ಕಟ್ಟಿಯರು ಕಾಡಿಡು ಬುಡ್ದು ಬತ್ತೇರು ಭಟ್ರು ಓಡೆಗು ಪೋಡುಂದು ಗೊತ್ತಿಜ್ಜಂದೆ ಬಾಲೆ ಬುಲ್ತೊಂದು ಕಾಡಿಡು ತಿರುಗಿನಾಗ ಮೂರ್ತೆಗೆ ಪೋಯಿನೆ ಜಾರು ಬೈದಿಯ ಪನ್ಪುನ ಪುಣ್ಯಾತ್ಮನ ಕಣ್ಣಿಗೆ ಬಾಲೆ ಬುರ್ಲು. ಕಣ್ಣದ ಕುಂಟುನ ಗಿಚ್ಚಾದ ಬಾಲೆದ ವಿಷಯನು ಕೇಂದ್ರದ ತೆರಿನ ಜಾರು ಬೈದೆ ಆಯನೆಲ್ಲಡಗಿಲತ್ತೊಂದು ಹೋದ ಆಯನ ಮಗಲ್ ಲೆಕ್ಕ ತಾಂಕೆ ಆ ಬಾಲೆಗೆ ದೇಯಿ ಎಂದು ಪುದರ್ದಿಯೆ ಮಲ್ಲನಗ ಆ ಬಾಲೆನು ಕರ್ಗಲ್ಲ ತೋಟದ ಕಾಂತಣ್ಣ ವೈದ್ಯಗೆ ಮದುವೆ ಮಲ್ತು ಕೊರಿಯೆ. ಇನಿತ್ತೆ ತುಳುನಾಡು ಇತಿಹಾಸನು ಸೃಷ್ಟಿ ಮಲ್ತದು ಸತ್ಯ ಧರ್ಮನು ತುಳುನಾಡೋರ್ಮೆ ಮೆರೈಸಾದು ಅನ್ಯಾಯ ಮಲ್ತನ ಕೈಯನ್ನು ಸರ್ವನಾಶ ಮಲ್ತು ಕಾಯನು ಬುಡ್ದು ಮಾಯನು ಸೇರಿದ ದೈವಲಾಯಿನ ಕೋಟಿ ಚೆನ್ನೈಯರ್ನ ಪೆದ್ದನ ಪುಣ್ಯಾತ್ಮೆದಿ ಆ ದೇಯಿ ಬೈದ್ಯದಿ. ತೆತ್ತಿದ ಪುಟ್ಟಿನ ಪೊಣ್ಣು ಅತ್ತೆ. ಆ ಲೆಕ್ಕಪಾಡು ದೈವ ದೇವರ ನಕಲು ಒಲಿಯರ್ನ ದಾಲ ಆವು ಪನ್ಪುನೈಕ್ ಇತಿಹಾಸನೇ ನಮ್ಮ ಎದುರು ಸಾಕ್ಷಿ ಆದುಂಡು. ಕೊಂಬು ಗುತ್ತಿಲ, ತೆಂಗು ಅಂದ್ ಅಂಚಾದು ಈ ಕಲ್ಲನ್ನು ನಮ್ಮ ಜಾಗ್ರತೆಡು ಇಲ್ಲಲು ದೀದ್ ಪೂಜೆ ಮಲ್ಪುಗ. ಊರು ಅಟಿದ ಅಟಿಲ್ಲ ಕೊಂಡಿಡು ಎಂಚಿನ ಪವ ಶುದ್ಧ ಪುಡು. ಜಾಗ್ರತೆ. ಕಲ್ಲೆ ಕಲೆಂಬಿ ದೀಪನಲ್ಪ ನೆದಿಯೋಡು ಶುದ್ಧಾಚಾರದ ಜಾಗೆ. ಅವಳು ದೀದಿ ರಡ್ಡಿ ಜನಲ್ಲ ಭಯ ಭಕ್ತಿಡು ಕೈ ಮುಗಿಯೋದು ಬರ್ಕ. ಬರ್ಕ. ದೇವರನ್ನ ಲೀಲೆ ಎಂಚಿನ ಅಂದ್ರೆ ತುಂಬುಗ ತೋಜಿದ ಬರ. ಆವಣ್ಣ. ನಮುಗ ಪೋಯಿ. ಹೋಯ್. ದಕ್ಷ ಪ್ರಜಾಪತಿ ಮನ್ಪುನಾರು ಯಾಗವಂಜೇನು ಭಕ್ತರಿಗೆ ಆ ಯಾಗವೇ ತನ್ನ ಕಂಡಾಡಕೇನಂದ ನೇರವಾದ ಪೋಯಿನಾರಪ್ಪ ಸತೀದೇವಿ ಯಾಗ ಪೋಯಿನ ಪೊರ್ತುಡು ಅಲ್ಪ ಮಾತಾ ದೇವತೆಗಳು ಆವಿರ್ಭಾಗ ಹೊರಿಯರಿಗೆ ಆನ ಈಶ್ವರ ದೇವರಿಗೆ ಮಾತ್ರ ಆವಿರ್ಭಾಗ ಇಚ್ಚಿ ದಾನೆಂದು ಪುನಗ ಅವನು ನಡೆಸಿದ ನಿರೀಶ್ವರ ಯಾಗ ಈ ಕಾರಣಕ್ಕೂ ಬೇಡಾದೆ ತನ್ನ ಕಂಡನೆ ಮರ್ಯಾದೆ ಇಜ್ಜನ ಜಾಗಡಿ ಯಾರು ಅಂತ ಅಂಚ ಬಂದು ಕೈಲಾಸಕ್ಕೆ ಬಂದು ನಿರ್ಧಾರ ಮಂತ್ರ ಸತೀದೇವಿ ತನ್ನ ದೇಹ ತನ್ನ ದೇಹನ ನಾಶ ಮಾಡ್ಕೊಂಡಿರ್ಗೆ ಈ ವಿಚಾರ ತಿನ್ನಂತ ಈಶ್ವರ ದೇವರೇ ತನ್ನ ಜಡನೆ ಹಾಕುದಿ ವೀರಭದ್ರನ ಉಂಡು ಮಾಡ್ತಾರಿಗೆ ಆ ವೀರಭದ್ರನ ಯಾರು ಕೈಲಾಸ ತಿರುಗಿ ಭದ್ರಂಚನ ಬರ್ತಡು ಅಮ್ಮೇಳಕೇನ ಪಾತ್ರ ಒಂಜೆ ಅಮ್ಮೇರ ತುಂಬು ಯಾವದಾನ ಬರ್ಪಡು ಬಣ್ಣ ಪಾತ್ರ ಕಂಡ ಆ ಪೊರ್ತು ಈಶ್ವರದೇವರ ಬಣ್ಣ ಮಾತಾರೆ ಒಂಜೆ ಕೈಲಾಸಡು ಉಂತಡು ಭೂಲೋಕ ಜಪ್ಪುಲು ಧರ್ಮತ್ತಿ ಮಂಡು ಪುಣ್ಯತ್ತಿ ಜಾಗ ತೂದು ಧರ್ಮನು ಕಾತುನು ಬಲ್ಲ ಬಂಡ ಪಾತ್ರ ಬಂಡೇರಿ ಆರ್ನ ಪಾತ್ರ ದೂರಡೊಂದು ಗೆಂದಗಿಡಿಯ ತುಳಿನಾಳೆಯಾನು ಆ ಗೆಂದಗಿಡಿತ ಹೊರಟೆ ನೇರವಾದ ಲೋಕ ಸಂಚಾರ ಮತ್ತೊಂದು ಮತ್ತೆ ಓಲು ನೆಲಾಪುರದ ತೂನಗ ಎನ್ನ ಕಣ್ಣಿಗೂ ಪೂರ್ಣವೇ ಈ ತುಳುನಾಡು ತುಳುನಾಡು ನೆಲಾವುಡು ಬಂದ ಆಸೆ ಮತ್ತೊಂದು ಮತ್ತೆ ಆ ಕಾರಣಕ್ಕೂ ಬೋಡಾದೆ ದುಂಬು ದುಂಬು ಬಣ್ಣಗ ಮೀತ ಬಚ್ಚಲಾರ ಪಾಯರ ಬೋಡಾದೆ ತೋಜುಂಟ ಜಾರಸರ ಮೂರ್ತಿ ನಿಂತಿನಾಯಾನು ಆ ಜಾರಸದ ವಿಸ್ತರ ಮನಸ ಒಂದೆ ಚದರದ ಕಲ್ಲದ ಹೊರಟು ನೆಲೆಯಾಯ ದಾಯೇ ಎಂತ ಸರಿಯಾದ ಭಕ್ತಿ ಬೋಡು ಬರ್ಪುನ ಕಾರಣಕ್ಕೂ ಬೋಡಾದೆ ಆ ಸುಗಟುಪ್ಪುನ పొత్తుడు అప్పు మీద జాగే వస్తుంది ఆ నా మరువాయిద పట్టిన సేరుండే నేను వాళ్ళు జట్టి వైద్యులు రెండు మెత్త సేరి చురుకాయ జారాసు ఉందా నడతాది ನನ್ನ ದುಂಬುಗು ಜಾರಂದಾಯ ಪಂಚ ಬರಾಬರಿ ಮೇರೆ ದುಂಬು ಬತ್ತೆ ಆಂಡು ಯಾರು ಇಂಚನೆ ಒಪ್ಪುన్నావు ಜಟ್ಟಿ వైద్యులు ಎನ್ನ ಗೆಳವ ಬತ್ತನಾಯ ಜಟ್ಟಿ ವೈದ್ಯ ಅಪ್ಪ ವೈದ್ಯ ನಮ್ಮ ಕೇಣವಾದ ಜಟ್ಟಿ ವೈದ್ಯ ಇಲ್ಲ ಸೇರೊಂದಾತನು ಆನ ಯಾನು ಯಾರ ಚದರ ಕಲ್ಲದಾನ ಬನ್ನ ವಿಚಾರ ಜಟ್ಟಿ ವೈದ್ಯ ನಮ್ಮ ತೆರೆದಿಜಿ ಆ ವಿಚಾರ ಜಟ್ಟಿ ವೈದ್ಯ ತೆರೆಯೋಡಾತನು ವೇಳೆ ಕಲೆಪುಜಿ ನೇರವಾದ ಆನ ಇಲ್ಲಬೇಕು ಅದು. ಒತ್ತು ರಾತ್ರಿ ಅಂಡು ಚದರದ ಕಲ್ಲನು ಎಲ್ಲ ತಂಗಡಿಲ ಕಲ್ಲಗೆಲೆಂದು ದೀಪನ ಜಾಕೆಟ್ ದೀದು ದಿನಾಲ ಕೈ ಮುಗಿಯೊಂದುಲ್ಲ ಇತ್ತ ಮನಸ್ಸಿಗೆ ಒಂಜಿ ಸಮಾಧಾನ ಉಂಡು ಒಂಜಿ ಉಲ್ಲಾಸ ಉಂಡು ದಾದಂದು ಗೊತ್ತಿಜ್ಜಿ. ರಾತ್ರಿ ಅಂಡು ತಂಗಡಿ ಉಲಾಯ್ದ ಕೋಣೆಡಿ ಜೈದಾಲು ಯಾನು ಚಾವಡಿ ಜಪ್ಪೆರಂದು ಬೈದೆ ಸ್ವಾಮಿ ಬ್ರಹ್ಮ ವೈದ್ಯರೇ ನಿಖಲೇ ಕಾಪುಲೆ ಎಲ್ಲದ ಬೇಲಂಚಿರಂದು ಎಲ್ಲ ಆಲೋಚನೆ ಮಲ್ಪುಗ ಓಕ ಇನ್ನು ಪೊರ್ಲು ಒಂಜಿ ಬೇಕ. ಜಟ್ಟಿ ವೈದ್ಯ ಜಟ್ಟಿ ವೈದ್ಯ ಇನ್ನು ఆయన ಕಡತ ರೂಪಡು ನಿನ್ನ ಕಣ್ಣೆದುರು ಬತ್ತನಾಯಾನೆ ಜಾರಂದಾಯೆ ಜಟ್ಟಿ ವೈದ್ಯ ನಿನ್ನ ಕೈಗೆ ದಿಕ್ಕಿನಂತೆ ಚದರದ ಕಲ್ಲನು ಕಲ್ಲ ಕಳಮಿ ತೀರ್ಪುನಂತೆ ದೀನಾಯಿ ಆ ಚದರದ ಕಲ್ಲಡು ನೆಲೆನಾಯ ಸತ್ಯ ಜಟ್ಟಿ ವೈದ್ಯ ವೇಳೆ ಕಲೆಪ್ನ ಗತ್ತಿ ಇಜ್ಜಿ ನೇರವಾದ ನಿಲ್ಲಜಾಡು ಮಣ್ಣ ಚಿಟ್ಟೆನೊಂದು ಕಟ್ಟಲು ಆ ಚಿಟ್ಟೆ ಬಿತ್ತು ಆ ಚದರದ ಕಲ್ಲನು ದೀದಿ ಜಾರಂದಾಯನ ಪುದಳು ಪೂನೀರದಿಲ್ಲ ಆತೆ ಅತ್ತಿ ಒಂಜಿ ತಾರೈನ ರಡ್ಡು ಗಡಿ ಮಂತದು ಐಕ್ ನೈವೇದ್ಯ ಮಂತ ಮತ್ತ ಮತ್ತ ಬಂದವನು ಐನು ಭಕ್ತಿರು ಸ್ವೀಕಾರ ಮಲ್ಪನ ಯಾನು ನನ್ನ ದುಮ್ಮಗು ನಿನ್ನ ನಾಳೆದ ಕೊಡಿಟಿ ಯಾನುಂತದು ನಿನ್ನ ನಾಳೆಡು ಬರ್ಪನ ನುಡಿ ನಿನ್ನ ಜಾರಂದಾಯ ನುಡಿ ಕನ್ಪಾದು ಕೊರ್ಪ ಆತೆ ಅತ್ತಿ ಈ ಪೋಪನಂಚಿನ ಸಾದಿರು ನೀಕು ಜನ್ಮನ ಕೊನ್ನದು ಕೊರ್ಪನಾಯಾನು ವೇಳೆ ಕಳಪಡ ಜಾರಂದಾಯನ ನಂಬೊಂದು ಬರೋ ನಂಬೊಂದು ಬರೋ ನಂಬೊಂದು ಈ ಹೋಲಿತ್ತ ಯಾರು ಜೀದಿನದು ಕೋಣದು ಕೋಣಡಿ ಜತ್ತಿನ ನಾನು ಜೊತ್ತಿತ್ತೇನಾ ಈ ಲಕ್ಕಿನ ರಾತ್ರಿ ಬಗೆಯಲ್ಲ ಎಂಚಿನಣ್ಣ ಇಂದು ರಾತ್ರಿ ಆತ ಅಂಗಡಿ ಮುಲ್ಪ ಒಂದು ಬರ್ತದೆ ಅವು ಏನು ಆಲೋಚನೆ ಜತ್ತಿನೇ ಜತ್ತಿನಿ ಹುಡುಗಂಡ ಆಹಾ ಓಕೆನಾ ಬಗೆಲಿಡಿ ಬೆಂದು ದಾದಾದವನ ಜತ್ತಿ ಬೆಟ್ಟಿಗೆ ನಿದ್ರೆ ಬತ್ತು ಪೋಂಡು ಹಾ. ಪಕ್ಕ ಎಚ್ಚರ ಉಂಡು ದಾದನ ಕನಗಟ್ಟುಂಡು ಎಚ್ಚರ ಅದು ತೂಪೆಂದು ನಾಲನೇ ಜಾ ಮತ ಮುಲ್ಪ ಒಂದು ಬರ್ತದೆ ಬೊಲ್ಪುದ ಪೊರ್ತುಗೆ ಕೊಂಜಿ ಕನಗಟ್ಟಿನಿ ತಂಗಡಿ ಕನಗಟ್ಟಿನ ಹಾ. ಅಣ್ಣ ಓ. ಕೋಡನಿಕ್ ಈ ಮರವೈದ ಕಚಿಪುಡು ಬಂಜಾರ ಒಣಸ್ಬಲ್ತ ಜೈದು ಜನ ಹಾ. ಬಂಜಾರ ಒಣಸ್ಬಲ್ತ ಜಿತ್ತಿನ ಕನಗಟ್ಟುಂಡು ಏರು ಬನ್ನಿ ನಿನ್ನಡ ಮರವೈದ ಕಾಚಿಪು ತಿಂದದು ಬಂಜಾರ ಉಂಡುದು ಆ ಮಂಡೆ ಬೆಚ್ಚ ಜಿಜ್ಜಂದ ಜತ್ತಿನ ಕನಗಟ್ಟುಂಡು ಒಂಜಿ ವಿಚಾರ ಉಂಡು ದಾದಾ. ಇತಿ ಇಪಿದ ಇಪು ಅತ್ತ ಕೆಲಸ ಮಾಡ್ತಾರೆ ಹಾ ಪೋಯಿನಲ್ಪ ಹ್ಮ್. ನಿನ್ನ ಮನಸ್ಸಿಗೆ ಏರು ಮೆಚ್ಚುಗೆ ಆಯ್ನ ಒಂಜಿ ವ್ಯಕ್ತಿ ದಿಕ್ಕು ಬೇರ ಹಾ. ಅಕ್ಲೇನ್ ತುಯ್ಯಂಡ ಅತ್ತ ಅಕ್ಕಂಡ ಪಾತಿರಿಂದಾಂಡ ಹ್ಮ್. ಅತ್ತ ಒಂಜಿ ಎಡ್ಡೆ ಒಂಜಿ ಜಾಗೆನ್ ತೂದು ಬರ್ತದೆ ಹ್ಮ್. ಅವನೇ ಅನ್ನೊಂದು ಜೆತ್ತನ್ ನಡನಿಕ್ ಕನ ಕಟ್ಟುಂಡು ಒಂದು ಹಿರಿಯಕಲ್ನ ಪಾತಿರ ಮನಸ್ಸಿಗೆ ಇಷ್ಟ అయినట్లేని ಎಣ್ಣೆ ಎಣ್ಣೆ ಜತ್ತಿನ ಇದೆರ್ನ ಹಾ. ಕನಟಕ್ಲು ತೋಜಿದು ಬರ್ಪೇರು ಅಂದ್. ಇದು ಅಂಚಿನ ಕನಟ್ಟು ನಿಕ್ ಏರು ಇಷ್ಟ ಆಯ್ತು? ಎಂಕ ಇಷ್ಟ ಈ ಬುಕೇರು ಎನ್ನ ಕನ ಕಟ್ಟಿನ ನಿನ್ನ ಕನ ದಿನಾಲ ಕಟ್ಟುಂಡು ಇನಿ ಕಟ್ಟಿನ ಕನ ಒತ್ತು ಹಾ. ಭಾರಿ ಮಲ್ಲ ಒಂಜಿ ಶರೀರ ಎನ್ನ ಕಣ್ಣೆದುರು ಬತ್ತುಂಡು ಹಾ. ಜಟ್ಟಿ ವೈದ್ಯ ಕೈಲಾಸ ಹೊಡೆದು ಜತ್ತು ಬತ್ತನ ಈಶ್ವರನ ಭಕ್ತೆಯಾನು ಭೂಮಿಗೆ ಜತ್ತು ಬತ್ತೆ ಜಾರಂದಾಯ ಎಂದೆನ್ನ ಪುದರು ಬತ್ತು ಬತ್ತದು ಜಾರದ ಸುದಕ್ಕೆ ಜಾರದು ಹಾ. ಚದರದ ಕಲ್ಲಡು ನೆಲೆ ಊರಿನಯೇ ಯಾನೆ ಜಾರಂದಾಯೇ ಇತ್ತೆ ಯಾರ ಸುದೇಡ್ದು ಕಣತ್ತಿನ ಕಲ್ಲು ಚದರದ ಕಲ್ಲು ಜಾರಂದಾಯ ನೆಲೆ ಆಯಿನ ಕಲ್ಲು ಎನ್ನ ಕೈಟಿ ಯಾರು ಬತ್ತೇನ ಈ ಆ ಕಲ್ಲು ಜತ್ತದು ಬಟ್ಟಿಗೆ ಪಾಡ್ನಗ ನಿಲ್ಲಿಕೆ ಮರುವಯ್ಯಾಯಿಜ ಯಾ ಪಂಡಿ ಜನ ದೈವ ದೇವರ ನಕಲ ಕಲಾಕಾರ್ನಿಕ ಓಲು ಎಂಚ ಪ್ರಕಟ ಪುಣದ ಪನ್ಯರ ಅಪ್ಪುಜಿಂದು ಅತ್ತಣ್ಣ. ನಮ್ಮಂಚಿನ ಭಾಗ್ಯವಂತರು ಏರುಲೇರು ಬಂದ ಯಾನ್ ಅವೇ ಯೋಚನೆ ಜಾರಂದೆಯ ನೆಲೆ ಆಯಿನ ಕಲ್ಲನ್ನು ಈ ಮುಟ್ಟಿಯ ಕಂತ ಇಡಗು ಅಂದು. ಐನು ಯಾನ್ಲ ಪತ್ಯೆ ನಮ್ಮ ಭಾಗ್ಯವಂತರು ತಂಗಡಿ ತುಳಣ್ಣ ಕನಟ್ಟು ಬತ್ತದು ಜಾರಂದಾಯನ ಅಭಯ ಎಂಕಾಂಡು ಯಾರಂದು ನಿಕ್ಕುಲು ರಡ್ಡು ಜನ ಸೇರಿದ ಕಲ್ಲಗಲಂಬಿ ದೀಪನಲ್ಪ ಕಲ್ಲನ್ನು ದೀದು ವಾ ಒಂಜಿ ಕಪಟ ಲಜ್ಜಂದೆ ಭಯಭಕ್ತಿಡು ಕೈ ಮುಗಿಯರತ್ತ ಅಂಚಾದ ನಿಕ್ಕುಲ ಇಲ್ಲಾಲು ಯಾನು ನೆಲೆಯಾಯೆ ನನಗೆ ನನ್ನ ನಿಕ್ಕುಲು ನಂಬಲೆ ಎಂದು ಆಂಡತ್ತ ಎಂಚಿನ ಯಾರಂದಾಯನು ನಮ್ಮ ನಂಬೋಡುಗೆ ಏನ್ ಯಾನ್ಲ ಇಲ್ಲ ಎಚ್ಚರ ನಂದು ಬೊಕ್ಕ ನಮ್ಮಂದೆ ದೈವ ದೇವರ ನಂಬರ್ ಪಂಡ ಆತು ಸುಲಭನ ಅವು ಸುಲಭ ಅಜ್ಜಿ ಐಕೆ ಗುಡಿ ಗೊಬ್ಬರ ಆವುಡು ಹೌದು ವರ್ಷಕ್ಕೂ ಕೋಲ ಆವುಡು ಹೌದು ಆ, ಭೂತಗ ಹೌದು ಸಂಕ್ರಾಂತಿ ಕರಿಪುಡು ಸಂಕ್ರಾಂತಿ ಪರ್ವ ಹೌದು ಪೂಜೆ ಕೈಕೊಂಜಿ ವ್ಯಕ್ತಿ ಆವುಡು ಹೂ ನೀರು ದಿಯೋಡು ದೀಪ ದಿಯೋಡು ದಿನಲ್ಲ ನಾವು ಬೆಂದನ ಮಾತ್ರದ ಬಂದಿದ್ದೀನಿ ದೈವನ್ ನಮ್ಮುನಂಡೆ ಕುಶಲತ್ತೈತೆ ಶುದ್ಧಾಚಾರ ಆಲಯರವಲ್ಲಿ ನಮ್ಮ ಮತ್ತೆ ಸಾಧ್ಯನಾ ತಂಗಡಿ ಏಕೆ ಮಂಡ್ಯ ಚವಲ್ ಪಡ್ತಿ ಐಕೊಂಜಿ ವಿಚಾರ ದಾದಾ ಆ ಕಲ್ಲಿತ್ತೆ ತಿಕ್ಕಿನಕ್ಕೆ ಜಾರದ ಸುದಿ ಅಂದು ಆ ಕಲ್ಲ ನವಲೇ ಕೊಡದೆ ಅಂತ ಇದು ಬರ್ತದೆ ಕುಸಲ್ ವಾತಿರೋಣ ಹಾ. ನನ್ನ ವಾಪುಜಿ ಹೌದನೆ ಜಾರಂದಾಯನ ಅಭಯ ಆತುಂಡು ದಾದ. ಎನ್ನನ್ನು ನಂಬು ನಲ್ಪ ನಿಕ್ಲು ಮಂಡ ವೆಚ್ಚ ಮಲ್ಪಡ್ಚಿ ನಿಕ್ಲೆಗ್ ದುಣ್ಣಾವಯನು ಹಾ. ಕಣ್ಣದ ಪಾಪೆದ ಲೆಕ್ಕ ನಿಕ್ಲೆನ್ ಕಾತೊಂದು ಬರ್ಪೆ ಹಾ. ತಾರಾಯಿನ ಗಡಿ ಮಲ್ತದೈಕಿ ಎಣ್ಣೆ ಮೈಪುಲೆ ನಿನ್ನೆ ದೀಲೆ ದೀಪ ಪೊತ್ತಾಲೆ ಪೂ ನೀರು ದೀಲೆ ಅತೇ ಯಾವು ಎನ್ನನ್ನು ನಂಬ್ಯರ ಬೇತ ದಾಲ ಖರ್ಚು ಮಲ್ಪಡ್ಚಿ ಗುಡಿ ದಿಕ್ಕು ಗೋಪುರ ಮತ್ತು ದಾರ ಓಲ ಬೊರ್ಚಿಗೆ ಮಣ್ಣದ ಚಿಟ್ಟೆಯನ್ನು ಕಟ್ಟುದು ಆ ಚಿಟ್ಟೆಡು ಚದರದ ಕಲ್ಲನ್ನು ದಿವೋಡುಗೆ ದೀದ್ ಒಂಜಿ ತಾರಾಯಿ ಒಂಜಿ ಆತಿ ಎಣ್ಣೆ ಪೂ ನೀರು ಆತೆ ನಂಗೆ ಖರ್ಚು ಬುಕ್ಕ ಅಣ್ಣ ಈ ಪಣ್ಣ ಇಂಕ ಅರ್ಥ ಆಂಡ್ ಹಾ. ಪಾಪದ ನಮ್ಮ ಬಡವೇರು ಹಾ. ಬೆಂದ ತಿಂದ ಮಾತ್ರ ನಮ್ಮ ಬಂದಿದ್ದು ಇಂಜಿನು ಹಾ. ಅಂಚಿನ ಅಲ್ಪ ದೇವರ ಅನುಗ್ರಹ ನಮ್ಮ ತಾಂಡು ಬಂದೊಂದು ಸತ್ಯ ಅತ್ತ? ಸರಿ ಈ ಪಡ್ಡಿಲಕ್ಕನೆ ಮನಸ್ಸುಗಂಡ ಅಂಚನೆ ಮಲ್ಪುಗ ಜಾರಂದಾಯ ಪಲ್ಲಕ್ಕನೆ ನಮ್ಮ ಇಲ್ಲಲ್ಲ ಜಾರಂದಾಯನು ನಮ್ಮೊಂದು ವರ್ಕ ನಮ್ಮೊಂದು ವರ್ಗ. ನಮ್ಮೊಂದು ವರ್ಕ ನಮ್ಮ ಹೊರ ದೃಷ್ಟಿಯನ್ನು ಜಾರದ ತೋಟದಂಚಿ ಊರುಳು ಎಂಚಿನ ವಿಚಿತ್ರ ಜಟ್ಟಿ ವೈದ್ಯ ಬಲ್ಪುನ ವರಿಯೆ ಎನ್ನಾಡಿಗೆ ಕೆಲಸ ಮಾಕ ಬರ್ತದೆ ಪಂಚದಿಂಜಾವ ನಿತ್ತಿನ ಹಾಯೆ ಆಂಡ ಇನಿತ ದಿನ ಬಾರಿ ಮಲ್ಲ ಜನಗೆ ಹಾಯೆ ಬಾರಿ ಮಲ್ಲ ಗರಡಿ ಕಟ್ಟದು ಏತೋ ಜವನರಿಗೆ ಜಟ್ಟಿ ಕಾಳಗ ಕಲ್ಪವನು ನಮಕ್ ಒಂಜಿ ಪಾತೆರ ತೆರಿಪವಲೆತ್ತ ತಾದ ನಷ್ಟುಂಡು ಆಗಿ ಮಾತ್ರ ಒಬ್ಬ ಒಂಜಿ ದೈವ ತಿಕ್ಕಟಿಗೆ ಆ ದೈವದ ಪ್ರತಿಷ್ಠೆ ಒಂಜಿ ಪಾತ್ರ ಅವಳ ಪನಲೆ ಅತ್ತ ವಾ ದೇವರನ್ನ ನಮ್ಮ ನಮ್ಮಂದ್ರಗಳ ನಂಗೆ ವಿಶ್ವಾಸ ಇಜ್ಜ ದಾನ ಈ ಪದ್ಮರಾಜ ನಿರೀಶ್ವರವಾದಿಯ ಒಂಜಿ ಕಾಲಡೋಗಿ ಐತೆ ಮಹಾಮೂರ್ಖೆ ನಿರೀಶ್ವರವಾದಿ ರಕ್ಷೆ ఆయన ತರೆಗಡ್ತನ ಚಿರಾಬು ಆ ದೇವೆಲ್ಲ ಗೊತ್ತು ನಂಗೆ ನಮಗೆಲ್ಲ ಅಂಚಿನ ಕ್ಲತ್ ಅಪಗಂಡು ಒಂದು ಅರ್ಥದಾದ ಮಲ್ಲಾತಿಗೆ ಅರಸು ದಾಳಾತ್ ಎಲ್ಲ ದಾನಿಗೆ ಪಟ್ಟದ ಮನೆದ ಮಿತ್ರ ಆ ಮಕ್ಕಳು ಕಣ್ಣು ಪಾಡ ಇರೋ ಅಲ್ಪನ ಸಂಶಯನೆ ಪಾದೆರ್ಲ ಐಕ್ ಬೇಡ ದುಂಜಿ ತೀರ್ಮಾನ ಇದ್ದಾನೆ ಆಲೋಚನೆ ಮಾಡ್ಕೊಂಡು ಮಲ್ಲ ತಿಂಡಿ ಬಿಡ್ಕೊಡ್ಚು ಐಕ್ ಬೋಡಾದೆ ಗಿಡವಾಗಿ ಬದ್ದದ್ದು ಮರವಾಗಿ ಬಗ್ಗೀತೆ ಭಾರಿ ಮಲ್ಲ ಜಟ್ಟಿಗಾಳಗ ಮೂಲ ಏರ್ಪಾಡು ಮಾಡ್ಕೊಂಡು ಎಲ್ಲ ದಾನಿಗೆ ಕೂಳೂರು ದಾರಮನದ ಎದುರದ ಕಂಡಡು ಜಟ್ಟಿಗಾಳಗ ಪ್ರತಿಸ್ಪರ್ಧಿ ಹಿಂದೇನೆ ಮಾತೆಲ್ಲ ಬರಡು ಆ ಜಟ್ಟಿಗಾಳ ಕೂಡ ఆయన ಸೋಪಾవుడు ಆಯ ಸೋತುದು ಕಾರುಗಟ್ಟ ಪೋರಡು ಆವೇನು ತೂನಾಡಿಗೆ ಮಾತ್ರ ಪದ್ಮರಾಜಕ್ಕೆ ನೆಮ್ಮದಿ ತುಕ ಮಾತೆರಿಗಳ ಒಳಗರ್ಪಡು. ಒಂಜಿ ಗಳಿಗೆ ಇಲ್ಲದ ಲೈಕುಲರು ಗಳಿಗೆತ್ತು ಪುರ್ಸತ್ತೆ ಹೆಜ್ಜಿತ್ತ ಅಟಿಲ ವಚ್ಚ ಕೂಳೂರದ ಅರಸುಲ್ನ ಹೇಳಿಕೆ ಬತ್ತಿಂಡು ದಾದಗೆ ಇನಿ ಅವಳು ಜಟ್ಟಿ ಕಾಳಗಾಗೆ ಅಂದ ಸ್ಪರ್ಧೆ ಹಾ, ಹಾ. ಜಟ್ಟಿ ಬೈದೆ ಇಲ್ಲ ಬರೋಡು ಎಂಕುಲ ಬತ್ತಿಂಡು ಹೇಳಿಕೆ ನಿಕ್ಕು ಬರೋಡೆ ಅತ್ತ ಏತು ಸಮಯ ಅಂಡು ಫಿಟ್ಟು ಮಲ್ಪ ಬಂದೆ ಈ ಸುದ್ದಿನ ಕೇಳದು ಉಂತು ನಲ್ಪ ಉಂತಿರ ಪುಜ್ಜಿ ಕುಸಿಟ್ಟು ನಲಿಪು. ನಾನು ಹೋದ್ ಬರ್ಪೆ ಗೆಂದುನಿ ಗೆಂದುನಿ ಯಾನ ಇಟ್ಟುವ ಸಂಶಯ ಎಲ್ಲ ಬರ್ಚಿ ಗೊತ್ತುಂಟು. ಬಣ್ಣಗ ಪೂರ ತಯಾರಾವಡು ದಾದ ಬತ್ತಾವಡು ಮೇರ್ಕೆ ಪೂಜೆರ ಎಣ್ಣೆ ಬಕ್ಕ ಮೀರ ಬೆಚ್ಚ ಬೆಚ್ಚ ಬೆಂದ್ರೆ ಹೇಳ್ದಕ್ಕ ನುಪ್ಪು ಕಜಿಪು ಪೂರ ತಯಾರು ಮಾಡ್ತೀರಾ ಬರ್ಪೆ. ಓಡಿ ಓಡಿಗೆ ಬಲಿಪುನು ದೂರ ಬಲಿಪುನು. ಯಾನು ಫೋನಾಗ ಕಡಸಿಲ್ಲ ಅಲ್ಲಿ ಸ್ಪರ್ಧೆ ಮುಗಿದ ಅವಕ್ಕೆ ಅವಕಾಶ ದಿಕ್ಕಿಸಿಲ್ಲ. ಅಣ್ಣ ಸುಳ್ಳ ಅರಮನೆಗೆ ಹಾ ಪೆಟ್ಟಿಗೆ ಬಿದಡ್ ನಂದು ಇಂಚಿನೆ ಸುಧಬರಿಗೆ ಪೋಪುನ ಕೊಡ್ತುಡು ನಂದು ಕೆಲವು ನಮ್ಮ ಊರ್ದ ಜನಕ್ಕೂ ಪನ್ಪಿನ ನಿಕೆಂದೆ ಎಂಚಿನಾಗೆ ನಿನ್ನ ಪಲೆ ಜಟ್ಟಿ ಬೈದೆ ಪೆಟ್ಟಿಡು ಬಾರಿ ಬಿರ್ಸಿ ಹಾ. ಏತು ಜನನ ಸೋಪಾತಿ ಹಾ. ಏತು ಜನನ ಕೈಕಾರ ಮತ್ತೆ ಪೊತ್ತು ಮಾಡ್ತಿ ಹೇ? ಅಂದಪ್ಪ ಅಂತೆಲ್ಲ ಉಂಡೇನ? ಬೊಕ್ಕ ಮರ್ಲ ಎಂಕ ಕೈಕಾರ ಪೊಲ್ತು ಮಾಡಿಯರ ಹಾ. ಅವೊಂಜಿ ಪಾತೆರದ ಆವೇಶಡಕ್ಲು ಪನ್ಪುಣಿ ಪಂಡ ಅಯ್ಯ ಭಾರಿ ಪೆಟ್ಟುದೆ ಹಾಕಿಯೇ ಹೊಲ್ತೆ ಕೆರಿಯೆ ದೊಂಕೆ ಮೋತಿ. ಅಂದ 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 ಒಂಜಿ ಆವೇಶಡು ಪನ್ಪುಣಿ ಐತರ್ಥ ಕೈಕಾರ ಹೊಲ್ತೆ ಅಂದತ್ತು ಪೆಟ್ಟುಡೆ ಅನ್ಗೆಂದಿ ನಿನ್ನ ಸೋಪರ ಏನೆಡ್ದಿಲ್ಲ ಸಾಧ್ಯ ಇಜ್ಜಿ ಹಾ. ಮತ್ತೆ ದರ್ಥ ಸರಿ ಇತ್ತ ಅಂಚ, ದಾದ ಆ ಪಾತ್ರಕ್ಕೆ ಏನಿಗೆ ಉಡಲ್ಗೆ ಈತ ಸಂತೋಷ ಇತ್ತುಂಡು ಗೊತ್ತುಂಡ ಅಂದ ಎನ್ನ ಪಲೆ ಅಂಶನ ಪೆಟ್ಟು ಬಂತೆ ನಾ ಬಂದೆ ಹಾ ವಿನಯಕ್ಕೆ ಇಂದಿನ ತೇನೆ ಅಂದೆ. ಯಾನ ಇತ್ತಿನಟ್ಟು ತೂತೇನ ಕಣ್ಣಾರೆ ತೂತಿಜ ಐಕೆ ಹಾ. ಇಲ್ಲ ಬೇರೆ ಮಾತು ಮಂತದ ಆಂಡ ಅಟಿಲ್ ಮಾತು ಆತಂದೆ ಇತ್ತ ಬತ್ತನ ಹೊಂಡ ಇಲ್ಲ ಬೇಲೆ ಹೆಜ್ಜೆ ಅಂದು ಇತ್ತ ಆಂಡು ಅಲ್ಪ ಎಂದು ಇಲ್ಲ ಇಲ್ಲ ಬೇಲೆ ಪುಂಡತ ಅಂದ ಯಾವ್ದ ಮಕ್ಕಳು ನನ್ನ ದಾಲ ಬೇಲೆ ಚೆಂಕಿ ಹಾ ಐಕೆ ಇಲ್ಲ ಮನೆ ಪದ ಕುಲ್ಲೊಚ್ಚೆ ಯಾನ ಕುಲ್ ಯಾ ಪಲಗುಲು ಜನ ಇನಿದಾನೆ ಅವಕ ಅಂಚತ್ತಣ್ಣ ಹಾ. ನಿನ್ನನ್ ಪೂರ್ತಿ ಇಂಕ್ ಹೆಚ್ಚ ಪೂರ್ತಿ ಕುಲ್ಲರ ಪೂಜಿ ಹಾ, ಐಕೆ? ಐಕೆ ಹಾ, ಹಾ. ಅಣ್ಣ ಹಾ? ಒಂದು ದಾದ ಗೊತ್ತುಂಡ ಒಂದು ದಾದ ಬಿರಲ್ ಬುಕ್ಕದಾದ ಒಂದು ಕೈ ಬಿರಲ್ ಇನ್ನೆಂದ ಪುರುಚುಡಿ ಈ ನಿನ್ನ ಪೆಟ್ಟೆನ ಉಂಡತ ಹಾ. ಇಂಕೊರ ತೂಡಣ್ಣ ನಿಕ್ ಅಂದು ಎಂಚಿನ ಅಲ್ಪ ಐಕೆ ಆಲ ಬರ್ತೆ ದೂರ ಅರಮನೆಗೆ ನೀನಲ್ಲ ತೊಂಬಾರ ಯಾರು ಜಾತ್ರೆಗೆ ಸಂತದಿರ್ಗಿರ ಒಬ್ಬಿನ ಅತ್ತೆ ಅವನು ಪೆಟ್ಟು ಗೊತ್ತಾಂಡ ಬರ್ಪಿನಿ ಏರು ಏರು ಗಟ್ಟಿ ಮುಟ್ಟದ ರಕ್ತದ ಜವಣರು ಅಂದಪ್ಪ ಅವಳು ಏನ್ ಚಿನಾಕ್ ಈ ಅಡಗ ಬತ್ತಣ್ಣ ಪೆಟ್ಟಿಗೆ ಬತ್ತನ ಜವಣರು ಪುರ ದಿನ ತೂಪು ಜರ ತೂವಡು ತೂವಡು ನಿನ್ನನ್ನು ಏರ್ಲ ತುಯರವಲ್ಲಿ ಎನ್ನ ತಂಗಡಿನ ಏರ್ಲ ತುಯರವಲ್ಲಿ ನಿನ್ನನ್ನು ಏತು ಜಾಗ್ರತೆ ಅಂತ ಅಂಕದೆ ಗಿಲಿನ ಬತ್ತದ ಗೂಡು ಬಾಡ್ದ ತಾಂಕಿಲಕ್ಕ ಆತು ಮೋಕೆಡ್ ನಿನ್ನ ತಾಂಕದೆ ಏರ್ಲ ತುಯರವಲ್ಲಿ ನಿನ್ನನ್ನು ಈ ಬರೋಡು ಚಿ ಪೋ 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 ಅಜ್ಜಾಪುಜಿ ಹಾ? ಇದು ಯಾರು ಬತ್ತಣ್ಣ ಏನ ನಾಕುಲು ಪೆಟ್ಟು ಪೆಟ್ಟು ಬತ್ತಿರಕು ತೂಪೆರಿಂದ ಅಂದು. ಏನ ನೇರ್ಲ ತೂವರ ಬಲ್ಯ ಏರ್ಲ ತುಯರವಲ್ಲಿ ನಿನ್ನನ್ನು ಅಪ್ಪಡ ಈ ಪೋಯಿನ ತೂವಲ್ಯಾ ಅವೇ ನಿಕ್ಕಲಂಜಿ ಪೊಂಜನಕಲ ಕೊಕ್ಕೆ ಓಳು ಬಂಡಲ ಉಡುಪುಜಾರು ಎಂಕಲು ತೂವಲಿ ಅಂಜನಕಲು ಓಹೋ. ನಿಕ್ಕಲು ತುಯರವಲ್ಲಿ ದಾಯೆ ದಾಯೆ. ಒಂಜಿ ಕೇನು ಒಂದಿನಡ ಎಂಚಿನ? ಮುಳ್ಳು ಪೋತು ಹಿರಿಯಕ್ಕೆ ಬೂರ್ನ ಪರಿಣಿವು ಇರನೇ ಪರಿಗುನು ಹಿರೇ ಬತ್ತದ ಮುಳ್ಳುದ ಮೇಲಕ್ಕೆ ಬೂರ್ನ ಪರಿಣಿವು ಇರನೇ ಪರಿಗುನು ಅತ್ತ ಹಾ. ಮುಳ್ಳುಗೆ ದಾಳ ಕೇಡಾಪುಂಡ ದಾಲ. ಅಂಚನೆ ಆಣುಲು ಬಂಡ ಮುಳ್ಳುದ ಲೆಕ್ಕ ಪೊಣ್ಣುಲು ಬಂಡ ಇರತ್ತ ಲೆಕ್ಕ ವಿವರಣೆ ಕೇನೋಡ್ಚಿ ಫೋನ್ ಅಣ್ಣ. ಉಂಟು ಹಾ. ಈ ಪಣ್ಣಿನ ಪಾತ್ರೆ ಎಂಕಿತ್ತೆ ಅರ್ಥ ಆಂಡೆ ಹಾ ಪೊಣ್ಣನ ಆತ ಜಾಗ್ರತೆ ಮೆಗ್ದಿನ ಆತ ಜಾಗ್ರತೆ ಮಲ್ತೊಂದುಲ್ಲ ಹಾ ಅಡ ಒಂಜಿ ಯಾವ್ದಾ ಪೊಣ್ಣುಲೆಗ್ ನಾಚಿಕೆ ಪನ್ಪುನ ಕೋಟೆ ಬಾರಿ ಎತ್ತರ ಉಂಡು. ಭಾರಿ ಎತ್ತರ ಮರ್ಯಾದಿದ ಕೋಟೆ ಆ ಹಾ ಅವನ ಕಡಂದದಾಲ ಅಂಚೆ ಪೋಯೊಂದಾಂಡ ಪಿರ ಬರೆಯರ ಅವೆರ್ದು ಸಾಧ್ಯ ಇಜ್ಜಿ ಸರಿ. ಆಂಡ ಆಡಲೆ ಆಣಲೆ ಅಂಚತ್ತ ನಾಚಿಕೆ ಮಲ್ಪುರ ಕೋಟೆ ಬಾರಿ ತಗ್ಗುಡುಂಡು. ಅಂಚಿಗೆಲ ಪೋಲಿ ಇಂಚಿಗೆಲ ಏಪ ಬಡನೆಲ್ಲ ಲಾಕಿದ್ ಪೋಲಿ ಅನು ಅತ ಅಂದು ಈ ಎಣ್ಣಿದ್ದೀನಿ ತಂಗಡಿ. ಹಿರಿಯಕ್ಲನಪ ಪ್ರತಿಯೊಂಜಿ ಪಾತೆರಗಳ ಒಂಜೊಂಜಿ ಅರ್ಥ ಉಂಡು. ಐಕೆ ಬಂತೀನಿ ವೇದ ಸುಳ್ಳಾಂಡಲ ಗಾದೆ ಸುಳ್ಳಾಪುಜಿಂದು. ಹಿರಿಯಕ್ಲು ಗಾದೆದ ಪಾತೆರ ಬಣ್ಣ ಇಟ್ಟು ಸಾವಿರ ಅರ್ಥ ಉಂಡು. ಈ ಮುಳ್ಳುದಲ್ಲ ಇರತ್ತಲ್ಲ ಕಾರಣ ಕೊಡ್ತು ಒಂಜಿ ಪೊಣ್ಣನ ಜೀವನ ದಾಯ ಪಂಡೇರು ಹಿರಿಯಕ್ಲು. ಪೊಣ್ಣನ ಎಲ್ಲಿಯ ಮಲ್ಪೆರ ಮಾಡೋದು ಪಂಡಿನ ಪಾತೆರ ಅತ್ತವು. ಪೊಣ್ಣನ ಜೀವನ ಪಂಡ ಎಂಚ ಗೊತ್ತುಂಡ? ಮಣ್ಣದ ಬಾಜನದ ಲೆಕ್ಕ. ಪೊಣ್ಣು ಸಮಾಜದ ಕಣ್ಣು, ಪೊಣ್ಣು ಒಂಜಿ ಕುಟುಂಬದ ಆಸ್ತಿ. ಪೊಣ್ಣನ ಜೀವನಡು ಪೊಣ್ಣು ಇಪ್ಪಡೈನ ರೀತಿ ನೀತಿ ಎಂಚ ಪಂಡ ತಡ್ಡೆಡು ದಿನ ತುಡರ್ದ ಲೆಕ್ಕ. ತಡ್ಡೆಡು ತುಡರ್ ಪತ್ತಾದು ದಿನ ಅವು ಪಿದೈಗಳ ಬೊಲ್ಪಾಪುಂಡು, ಉಲಾಯಿಗಳ ಬೊಲ್ಪಾಪುಂಡು. ಪೊಣ್ಣು ಅಂಚನೆ ಪುಟ್ಟದು ಬುಲೈನ ಅಪ್ಪೆ ಇಲ್ಲಲ್ಲ ಬೆಳಗೊಡು ಮರ್ಯಾದೆ ಒರಿಯೋಡು, ಹೋದು ಸೇರುನ ಕಂಡನಿಲ್ಲ ಬೆಳಗೊಡು ಆ ಇಲ್ಲದ ಮರ್ಯಾದೆ ಇಲ್ಲ ಒರಿಪಾಡೈನ ಜವಾಬ್ದಾರಿ ಪುನಿ ಪೊಣ್ಣಾಗ. ಅಂಚಾದ ಇರತ್ತಲ ಮುಳ್ಳುದಲ ಕಾರಣದಿದ್ದು ಹಿರಿಯಕ್ಕಳು ಈ ಪಾತೆರ ಪಂಡಿನತ್ತಂದೆ ಪೊಣ್ಣನ ಎಲ್ಲಿಯ ಮಲ್ಪೆರ ಬಡದು ಯಾಪಲ ಪಂಡಿನತ್ತು. ಆಂಡ ಜನಕ್ಕಳು ದಾದ ಎನ್ನಿದ್ದೇವೆ ಮಾನ ಬನ್ಪುನವು ಈ ಪುನಿ ಪೊಣ್ಣಗ ಮಾತ್ರ. ಈತೆ ಪಂಡಿ ಜನ ಪೊಣ್ಣನ ಮಾನದ ಕೋಟ ಮಿತ್ತುಂಡು ಲಾಗಿದು ಪೊಂಡ ಬರ್ರ ಅಪ್ಪುಜಿ ಆನಗ ಯಾಪಲ ಲಾಗಿಯೋಲಿ ಪೋಲಿ ಬರೋಲಿ ಅವು ಅಂಚತ್ತು. ಮಾನ ಮರ್ಯಾದೆ ಪನ್ಪುನವು ಪೊಣ್ಣಗಲ ಆನಗಲ ಒಂಜೇ ಲೆಕ್ಕ ಉಂಡು. ಒರಿತಿ ಪೊಣ್ಣನ ಮಾನನ ಒರಿಯ ದೆತ್ತುನ ಕೆಲವು ಜನ ಪನ್ಪೇರ ಅಲ್ಲ ಮಾನ ಎದೆತ್ತೆಗೆ ಅಲ್ಪ ಆಯನಲ್ಲ ಮಾನ ಪೊಂಡಿಗೆ ಎಂದು ಏರಲ್ಲ ಪನ್ಪೇರ. ಯಾನ ತೆರಿದಿನ ಸತ್ಯವು ಪೊಣ್ಣನ ಮಾನನ ಒರಿಯ ದೆಪ್ಪುನಗ ಆಯನ ಮಾನಲ ಅಲ್ಪ ಪೋಂಡು. ಮಾನ ಮರ್ಯಾದೆ ಪನ್ಪುನವು ರಡ್ಡು ಜನಕ್ಕಲ ಒಂಜೇ ಲೆಕ್ಕ ಉಂಡು. ಅಂಚಾದ ಮಾನನ ಒರಿತೊನ್ನ ಜವಾಬ್ದಾರಿ ಪೊಣ್ಣುಲಗಲ ಉಂಡು, ಆಣುಲಗಲ ಉಂಡು. ಈತೇ ವಿಷಯ ತಂಗಡಿ. ನಿನಾನಿ ಯಾನ ಲೆತ್ತೊಂದು ಫೋನ್ ಕುಳ್ಳುವೇನ ಈ ಕೇರ್ನ ಯಾನ ಆಪುಜಿ ಬಂತೇನ ಈ ಲೆತ್ತೊಂದು ಫೋನ್ ಇತ್ತಿನ ಫೋನ್ ಕುಲ್ತೇನ ಇತ್ತೆಲ್ಲ ನಮ್ಮ ಪೋಪುನಿ ಪೋಪುನಿ. ಆಂಡ ಒಂಜಿ ವಿಷಯ ಮೂಲು ಎರಡ ಪಾತೆರ್ಲೆಕ್ಕ ಈ ಅಲ್ಪ ಪಾತೆರವಲ್ಲಿ ಅವು ರಾಜ ಚಾವಡಿ ಅವಳೊಂಜಿ ಗೌರವ ಉಂಡು. ಯಾನ ಪಂಡನ ಮಾತ್ರ ಪಾತೆರೋಡು ಇತ್ತಿನ ಮನೆ ಪೆರವಲ್ಲಿ ಸೈ ಬಲ ಪೊಯ್ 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 ಬಲ. ಭಾರಿ ಸಂಕೇತ ಸಭೆ ಉಂಟು. ಸ್ಪರ್ಧೆ ತುಯರ ಬತ್ತನಕ್ಲು ಪೂರ ಪೆಟ್ಟಿಗೆ ಬರೋದನ್ನ ಪೊಂಜನಕ್ಲು ಪೆಟ್ಟು ಮಲ್ಪೇರ ತೋಜದಕ್ಕೆ ಸಭೆ ಹೆಚ್ಚಿಗೆ ಇಪ್ಪುನಿ ಪೊಂಜನಕ್ಲು. ಕೆಲವು ಜನ ಒಣಸಾದ ಬತ್ತು ಕುಳ್ಳುದೇರು ಅಂದು ಕೆಲವು ಜನ ಈ ಗೊಬ್ಬುನು ತೂಪುನ ಒಂಜಿ ಉಲ್ಲಾಸೋಡು ಒಣಸು ಬೊಕ್ಕಾಂಡಲ ಮಲ್ಪೊಲಿಂದ ಬತ್ತ ಎದುರು ಕುಳ್ಳೊಂದೇರು ಇಪ್ಪಡು ಅಕ್ಕಲ್ನಕ್ಕೆಲ್ಲ ಉಲ್ಲಾಸವು ಅಕ್ಕಲ್ನಕ್ಕೆಲ್ಲ ಒಂಜಿ ಉಮೇದ್ ಅತ್ತ ಅನ್ನ ಉಂತೆ ಅರಸುಡ ಪಾತೆರ್ದು ಅರಸುಲ ಕೈ ಮುಗಿಯಂಡೆ ಚಟ್ಟಿ ವೈದ್ಯ. ಓ ಚಟ್ಟಿ ವೈದ್ಯ ಏನ ಓಲೆ ವೈದ್ಯ ಅಂದ ಮಾತರೆ ಕಡ್ಬಿಡ್ತೇನೆ ಇಕ್ಕಳ ಕಡ್ಬಿಡ್ದೆ ಎಟ್ಟೆ ಅಂಡ ಬತ್ತಿರ ಏರಿಯವು ಎನ್ನ ತಂಗಡಿ ಅಪ್ಪು ವೈದ್ಯದಿ ಅಲ್ಲ ನಿಕ್ಕೆ ತರೆ ಸಾಮೈಕ್ಯ ಮೂಳು ದಾಣೆ ಸೌಂದರ್ಯ ಸ್ಪರ್ಧೆ ಉಂಟಾ? ಹೌದಾ ನೀರು ಹೆಚ್ಚಿನ ಅನ್ಪಾರೆ ಸೌಂದರ್ಯ ಸ್ಪರ್ಧೆ ನೀರು ಮೂಳು ದಿಯಾರ್ನ ಎನ್ನ ತಂಗಡಿಯೇ ಗೆಂದುಣಿ ಆಲ್ ಪೊರ್ಲು ಏರುಳ್ಳಿರ ಅಲ್ಲ ಮೋನವರ ತೂಲೆ ಪುಣ್ಯಾತ್ಮ ಮೂಳು ಚಟ್ಟಿ ಕಾಳಗ ಒಂಬೇನೆ ಆಳು ಆಲು ಬೈದಿನಿ ಜಟ್ಟಿ ಕಾಳಗದ ಪೊರ್ಲು ದಿಯಾರೆ ಮೂಳು ಪೆಟ್ಟಾಣಗಾಳ ತೂಪುನ ಅಲ್ಲ ನಿತ್ತ ಓಲು ಕುಲ್ಲವನಿ ಅರಸುಳೆ ಅಲ್ಲ ಪುಂಜನ ಸಭೆ ಅಲ್ಪನೆ ಕುಲ್ಲ ಅದೇ ತಂಗಡಿ ಅರಸುಳು ಬಂಡೇರು ಈ ಪೊಂಜನಕ್ಲ ಸಭೆಟ್ಟು ಬೋದು ಒಲ್ಲ ನಡುಟ್ಟು ಕುಲ್ಲೋಡಿಗೆ ಅಂದು ಓಡಿಗೆ ಬಂಡಿ ಬೆಟ್ಟಿಗೆ ಬಿಗಾಡಿ ಅಲ್ಲತ್ತ ಈ ಕುಲ್ಲುವ ಒರ್ಚಿ ಅಕಲೆಗೆ ಉಪದ್ರವ ಒರ್ಚಿ ಒರ್ಚಿ ಅಂಚ ಅಂಚ ಹತ್ತದಂಗಡಿ ಅಕುಲು ನಿರೇಕರ ತಕಲು ಪುರ ಒಟ್ಟಾದು ಪಾತೆರ ಒಂದೇ ಬರ್ಪಿನಿ ನಮ್ಮ ಮಂತ ಒಟ್ಟಿಗೆ ಕುಲ್ಲುಗ ಸ್ಪರ್ಧೆದ ಪೊರ್ಲುದು ಲೆಕ್ಕ ಅಂದು ಮುಖ ಊರ್ದ ಸುಖ ಕಷ್ಟ ಪಾತೆರ ಒಂದು ಇತ್ತಿ ಲೆಕ್ಕ ಅಂದು ಅಕ್ಕಲ ನಡುಟ್ಟು ಈ ಕುಲ್ಲು ಅಕಲೆಗೆ ಉಪದ್ರ ಅಪ್ಪಜ ಯಾನು ಈ ಸುಖ ಕಷ್ಟ ಏರ ಪಾತಿರು ಪಂಡನ ನಿನ್ನೆ ವಿಚಾರಣೆ ಮಲ್ಪುರು ನಿನ್ನನೇ ಪುಗರುಡಕ ಅಕ್ಕಲು ನಿರೇಗರ ತಕಲು ಪಾತೆರ್ನಾಗ ಈ ವರ್ತಿ ಕೆಬಿಗೊರ್ಪ ಅವಾಗ್ಲ ಉಪದ್ರ ಆಪುಂಡು ಐಕಿ ಬೋಬಿನ ಬರ್ಚಿ ಅಮೂಲ ಯಾನು ಮೂಲೆ ಕುಲ್ಲು ಉಂಟು ಅಂದೆ ಅರಸುಲೆ ಸ್ಪರ್ಧೆಗತ್ತೆ ಅಂದೆ ಏರ್ಲ ಪೆಟ್ಟದಕ್ಕಲು ತೋಜ್ಜೇರು ಮಾತೆಲ್ಲ ಬರ್ಬೇರು ಹೌದು ಪುಣ್ಯ ಬಾತಗುನು ಉಚ್ಚರಾರ್ ಪೂಜಿಂದು ಯೋಗ್ಯತೆ ಕೆಟ್ಟ ಏರಿ ಉಚ್ಚಾರ ಬರ್ಪುಜಿ ಅವೇ ಬರ್ ಪೂಜಿಂದು ಪುನೀತ ಪಾದ ಪುಣತ್ತ ಪಾದ ಇದು ಪುನೀತಿ ಪುನ ಪಾದ ಪುನೀತತ್ತು ಮಾರಾಯ ಬುಗ. ಈ ಪಾದ ಪುಣ್ಯ ಪಾದ ಅತ್ತೆ ಕರ್ವ ಬುಗ ಹೆಂಗ್ ಗೊತ್ತುಂಡು ಅಡ್ಡ ಪೂರ ಡರಸುಲ ಎಡ್ಡೆ ಆಡು ಊರ ದಾರಿ ದೋದ ಕನ್ನಡ ಪನ್ನುವರ ಏರಿ ಯಾರು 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 ಗೊತ್ತು ಜೀವನ ಪೆಟ್ಟಿದೆ ಉಡುತ್ತಾರೆ ಮಾಲಿಂಗೆ ಮಾಲಿಂಗೆ ಬುಕ್ಕ. ಬಾವುರ್ದಯ್ಯ ಯಾರು ಉಲ್ಪದ ಸಜಿಪ್ಪುದೈ ಸಜಿಪ್ಪ ಸಜಿಪ್ಪ ಉಂಟು ಇತ್ತೆ ತಾಯಲ್ಲಿ ತರಂದು ಕೇಳಿ ಅತ್ತೈ ಹಾ. ಮೂಳು ಪೆಟ್ಟು ಅಂತ ನಿಕ್ಕೆ ಗೊತ್ತಿದ್ಯಾ ಹಿರಿಯಕ್ಕೆ ಗೊತ್ತೇ ಗೊತ್ತಿರಕ್ಕೆ ಏನ್ ಬಾರ ಹಿರಿಯರು ಓಲೆಗ ಲೆಪ್ಪುನಗೆ ಗೊತ್ತು ಅದೇ ಓಲೆಗ ಮರ ಲೆಪ್ಪುನ ಓಲೆ ಕಡ್ಬಿಡ್ತೀನಿ ಯಾರಿಯ ಆ ಐಕ್ಯ ಬತ್ತನ ಇದೆಲ್ಲ ಇದೇನಿನ 108 108 ಆನೊಟ್ಟಿಗೆ ಪೆಟ್ಟಿ ಬಸ್ಸಿನಾಗ್ಲೇ ನೆಟ್ಟೆಗಳ ಪುರ್ಣ ಅಂಬೆ ಪೆಟ್ಟಿ ಸೋತುನ ಲಿಂಬೆಲ್ಲ ನೆಟ್ಟಿ ನೆಟ್ಟೆ ಅರ್ಬುದ ಐದು ಸುಲಭದ ಸಾಧನೆ ಎಂಚ? ಓಲ ಅನ್ನೋಜಿ 10 ಜನ ಸೇರಿನಪ್ಪ ಬೋದು ಉಂಟು ಸಿಗರೇಟ್ ಬರೆಪುನು ನನ್ನನ್ನು ಸಂಪರ್ಕಿಸಿ ಅದಕ್ಕೆ ಸಾರ್ವಜನಿಕ ಆ ಪುಣ್ಯ ಇನ್ನೇನಿನ ಕೋರಿಯ ಕೋರಿ ಕೋರಿ ಎನ್ನ ಪುದರೆಂಚ ಕೋರಿ ರವಿ ಇಂದು ಆ ಒಳ್ತೆ ಈ ಕೋರಿ ರವಿ ಕಾರ್ಕಳ ಬೇಡ ಅಯ್ಯಯ್ಯೋ ನಿನ್ನ ಪುದರ್ಲ ಈಲ ಆ, ಆ ಪೆಟ್ಟಿ ಭಾರಿ ಪೆಟ್ಟಿದೆ ಈ ಒಳ್ತಾಯಿ ಮಲ್ಲೂರ್ದೆ ಮಲ್ಲೂರ್ದೆ ಕೋಡಿ ಉಡ್ಸಿ ಮಾತೇವೆ ಮಲ್ಲೂರ್ದೆ ಆ ಪುದರ್ ಪಣ್ಯ ಬೊಕ್ಕು ಆ. ಬೊಕ್ಕುಂಬೆ ಎಂಚ ಪೆಟ್ಟು ತೀರುವ ನಿಕ್ಕ ಬೊಗ್ಗು ಈ ಬೈದಿನ ಅವಳಿ ಮಾರಾಯ ನಿನ್ನ ಅಣ್ಣನ ಪುದರ್ ಎಂಚ? ಸೀದಾರಿ ಆ, ಸೀದರೆ ಗೊತ್ತಿದ ಮಲ್ಲೂರ್ದ ಸೀದರೆ ಸರಿ ಸರಿ. ಮಗೆತ್ತವು ಆ, ಗೊತ್ತಾನು ಗೊತ್ತ ಇತ್ತ ರಜಾ ರಜಾನ ಅವೇ ಬೈದಿ ಯಾರು ದುಗ್ಗಪ್ಪೆ ಬೆಟ್ಟದಾಯಿ ಹಾ ತೀರುವ ಬೆಟ್ಟು ನಿಕ್ಕು ನೀರು ನೀರು ಆ, ನೀರುವೆ. ಬೆಳದಾಯಿನಿ ಬೆಳದಾಯಿನಿ ಮುಳ್ತಾಯಿನಿ ಮುಳ್ತಾ ಇಲ್ಲ ಆ ಮುಲ್ಪದೊಂದು ಬೆಜ್ಜೋಣ್ಣ ಇಪ್ಪ ಗಟ್ಟಿ ಕಾಲಗ ಮಾತೆರೆಗ್ಲ ಬೋಡಾತ ಅಲಸಿಲ್ಲ ಪೆಟ್ಟಿಯಲ್ಲ ಎನ್ನಡ ಎನ್ನಡನೆ ಇದವ ಬೆಟ್ಟು మేము మీసేపుడు పూజలు వస్తున్నాం ಪೂಜಿದಿನಿ ಬುಕ್ಕ. ಇತ್ತ ಬೈದಿರಿಯ ಚಿಗುರು ಮೀಸೆ ಮೂಸೆನ ಮೂಸೆ పండు ఉంది ಮೂರುಂಡು ಮೂಸೆ ಆ, ನಾವು ಮೀಸೆ ನಾವು ಮೂರುಂಡು ಮೀಸೆ ಉಂಡು ಅವಳ ಗೊತ್ತಿದ್ದು ಬೆಟ್ಟು ಹೊಡೆದಾಗ ಗೊತ್ತಿಲ್ಲ ದಾದಾ ಬೆಟ್ಟು ಉಂಡು. ಬೆಟ್ಟು ಎನ್ನ ವಿಷಯ ಗೊತ್ತು ಜಿ ಹಾ. ಯಾ ರಾತ್ರಿ ಹೋಯ್ನಟ್ಟಿ ಪಗೆಲ್ ಮರ್ಲ ಈ ರಾತ್ರಿ ಪೋಯ್ ನೆಟ್ ಎಂಕ್ ಪಗೆಲ್ ಪೋಯ ಅಂತ್ಯ ನಿಕ್ ಮರ್ಲ ನೆಟ್ ಈ ರಾತ್ರಿ ಪೋಯ ಎಂಕ್ ಮರ್ಲ ಎಲ್ಲ ತಲಕಾರಿ ಕಂಚೊಂಡು ದೈವನ ಅಂತ್ಯ ಆಟ ಮಲ್ಲ ಪೆಟ್ಟಿದೆ ಎಂದು ಆ, ಆ, ಬುಕ್ಕ ಆ, ಬೆಟ್ಟ ಆಗಿ ಹೋಗ್ತಾವ. ಯಾನು ಮಲ್ತಿನ ತಾವು ಪೊಲ್ತಿನ ತಾವು ಮುಕ್ಕ ಮಲ್ತಿನ ಎಂಚಿನ ಪಲ್ತಿನ ಎಂಚಿನ ಮಲ್ತಿನ ಪೆಟ್ಟು ಹಾ. ಪೊಲ್ತಿನ ಕೈಗಾರಿ ಏರ್ನ ಬೆಟ್ಟ ಬಾಲ ಪೆಟ್ಟು ಬತ್ತನೆ ಬಾಯಿಡೆ. ಬೊಬ್ಬೆ ಬೊಕ್ಕೆಂಜ ಬಾಯಿಡೆ ಅವ್ವಚ್ಚಿ ಬಾಯಿ ಪೊಲ್ತೇತ ಹಾ. ಅಮುಖ್ಯ ಆ ಮುಖ್ಯ. ಆ, ಬುಕ್ಕ ಹಾ. ಪೆಟ್ಟು ಬೈದ ತನಕ ಅಂದ. ಪೆಟ್ಟದ ವಿಧ ಗೊತ್ತು ಗೊತ್ತಿನ ಮೇನಿಕ್ಕೆ ನಿಕ್ ಗೊತ್ತಿತ್ತು ನೆಲ ಪೆಟ್ಟು ಸಮ ಪೆಟ್ಟು ಹಾ. ನೀರು ಪೆಟ್ಟು ನೀರು ಪೆಟ್ಟು ರಾವು ಪೆಟ್ಟು ಆಗ್ಲೇ ಗೊತ್ತಿದ್ದು ಬಾ ರಮದ ಸುಮಾರು ಉಂಡುದ ನಲ ಬೆಟ್ಟು ಬಂಡೆತ್ತ ಅವ್ ನಲಟ್ಟು ನೆಲ ಕುಂತು ನೀರು ಬೆಟ್ಟು ಬಂಡೆತ್ತ ಅವ್ ನೀರು ದುರ್ಲ ನೀರೆಂಚ ಮಾರ ಮುರ್ಕುಜ ನೀರ್ದ ಬರಿಟ್ಟು ಈತೀಚೆ ತೋಟದ ಬರಿಟ್ಟು ತೋಟದ ಬರಿಟ್ಟು. ಎತ್ತಿನ ಮುರ್ಕು ಸಾಯ್ಪುಜ ಬುಕ್ಕಂಜಿ ಸಮ ಪೆಟ್ಟು ಬಂಡ ಸಮ ಸಮ ಪಾತಿ ನಿಕ್ಲ ಸಮ ಇಂಕ್ಲ ಸಮ ಆ, ಅಂಚ ಹಾ, ಸಮ ನೀರು ಸಮ ಬೆಟ್ಟು ಬಂಡೊಂದು ಆ, ಅವತ್ತು ಆ, ಅವತ್ತು ಬುಕ್ಕ ಕೇರಿದ ರಾವು ಬೆಟ್ಟು ಆ, ರಾವು ಗುಳಿಗನ ಬೆಟ್ಟು ಏ, ಅವ್ರ ಅಜ್ಜ, ಅವುಗಳಿಗೆ ನಿಕ್ಕು ರಾವಂದ ಹಾಕು ಆ, ರಾವಂದು ರಾವಂದು ಬೆಟ್ಟು ಬೆಟ್ಟು ಬಂದ್ರೆ ಹಾ, ಸರಿ ನಿಕ್ಕಲ್ಲ ಬೆಟ್ಟು ಬರಡು ಬೊಕ್ಕ ತು- ಏ, ಏ? ಕುಂದೇರು ಫೋನು ಏ? ಕುಂದೇರು ಫೋನು ನಿನ್ನ ನಾಲಾಗಿ ಬೆತ್ತ ಮುಟ್ಟಿಯರೆ ಪೊಣ್ಣು ಅವೇ ಫೋನು ಎನ್ನ ತಂಗಡಿ ಅವಿನ ತಂಗಡಿಯ ಹಾ ಓ ಬಾವಾ ಬಾವಾ ಅಣ್ಣ ಲೆಪ್ಪಾಡು ಎಂಚಿನ ಲೆಪ್ಪಡು ಅಯ ಲೆಪ್ಪಾಡು ಅಯ ಮುಟ್ಪಾಡ್ತಾಯನ ಇಲ್ಲಡೆಗೆ ಪೋನಾಗ ಅವಳು ಕುಡೋರಿಯ ತಯಾರಾಪೆ ಎಮ್ಮಿಯನ ಬಾವ ಅಂದ್ ಲೆಪ್ಪೇರ ಏಯ್! ದಾಯೆ ನಿನ್ನ ಮೇಗಿದ್ದು ಇಲ್ಲ ಅಲ್ಲತ್ತ ನೆಟ್ಟ ಬೊಗ್ಗ ನೈಟ ದಪ್ಪ ಬೊಗ್ಗ ಅಂಚನೆ ಎಲ್ಲ ಬೊಗ್ಗವೇ ಮಗ್ಗ ಇರ್ತಾರೆ. ಬಾಂಡುವನ ಹಾ. ಒಲಮೆ ಕೋರಿ ವಾ ಈ ಸತಿ ದಾಂಡು ಗೋಳ ಮರುಗುಪ್ಪಿನ ಒಂಜಿ ಜವಾನಗೆ ಪೆಟ್ಟಿ ಮಾಡ್ರೆ. ಅರಸುಲ ಒಂದು ಚೂರು ಜಾರ್ನ್ಕಾಯಿ ಇಂದು ಅವಾಗ ನೆಯ್ತ ಒಂದು ಇಂದು ಅಂಚದ್ ಎಲ್ಲ ಬಟ್ಟಲು ಬಟ್ಟಲು ತಕೊಳ್ಳಿ. ಭಾಗ್ಯವಶಗಳಾವನ್ನ ಜಾತಿಲು ಮುಟ್ಟಲು ಪೂರ ಭೇಟಿ ಮಾಡ್ದ ಏರ್ಲ ಇಜ್ಜರಿಂದ ಬಂದಿದೆ ಏನ್ ಯೋಚಿ ಇಂದ ಅರಸು ಪದ್ಮರಾಜವಲ್ಲೇ ಮಲ್ಪುಲ ಕೆಟ್ಟದ ತೀರು ಯಾನೆ. ಕೋಪದ ಪೊರ್ತುಗು ಓಲ ತೀರ್ಮಾನ ತೊಂದ್ರೆ ಬಲ್ಲಿ. ಅವಸರದ ಕೋಪ ಉಪಕ ಅನರ್ಥಕ್ಕೂ ಕಾರಣ ಆಪುಣರು. ಈರು ಕೋಪಡ್ದಾದು ನಾನು ಬೆಟ್ಟಿಗೆ ಲೆತ್ತಾರು, ಈರು ಲೆತ್ತಾರಂದು ಯಾನು ಬರೋಲ್ಲ ಆಲೋಚನೆ ಮಾಡ್ಕೊಳ್ತಾರೆ ಸುಳೆಯ. ಎಂಕಲ್ಲ ಊರಿಗೆ ಈರು ದೇವೇರ್ ಲೆಕ್ಕ. ಏರಾಡಲ ಬೋದು ದೇವರಡ ತಾಣ್ಪುಳಿಂದ ಬಂಡ ಆಗಿ ಮರಲಿಂದ ತಂದ ಕೆಂಚಿನ ಬಣ್ಣರು. ಈರಾಗ ಎಂಕಲು ಬೆಟ್ಟು ಮಲ್ತನ್ನ ಅರಸುಳ್ಳ ದೇವರಡ ಬೆಟ್ಟು ಮಲ್ತಲೆ ಕತ್ತ ಅರಸುಳೆವು. ಸರಸ ಸಮರ ಸಂಬಂಧ ನೆಕ್ಕುಪುರ ಸಮಾನರ ಆವರ್ಚ. ಈರು ಪರ್ವತಾಂಡ ಯಾನು ಪ್ರಪಾತ, ಈರು ಸಿಂಧು ಅಂಡ ಐದು ರಟ್ಟನೊಂಜಿ ಬಿಂದು ಯಾನು. ವಾ ವಿಷಯಡ್ಲ ಈರೆಗ್ಲ ಎಂಕಲ ಸಮಾನತೆ ಇಜ್ಜಿ. ಎನ್ನ ದೇವರಾಯಿನ ಈರಡ ಎನ್ನ ಪೆಟ್ಟು ಇಚ್ಛೆ. ಶಾಸ್ತ್ರ. ಅಂದಯ ನಿನ್ನಡ ಯಾನು ಶಾಸ್ತ್ರ ಕಲ್ತಿದಾವಡ ಇನಿತ್ತ ಜಟ್ಟಿ ಕಾಲಗಾನು ಹೊರಪುಣವು ಅವು ನಿನ್ನೆವನ ಮಾತ್ರ ಈ ಬರುಡು ಬಂಡುದೇ ಎಂಕಿದ್ದೀನಿ ನಿನ್ನಡ ಪಾಠ ಕಲ್ಪಡು ಬಂಡುದಾಲ ಹೆಜ್ಜಿ. ಅಂದಯ ಅವ್ವಾತೆ ನಿನ್ನ ಜಾತಿಯೇ ಹಂಚಿನವು ಇತ್ತೆ ಪೋಡಿದಾತ ನಿನ್ನ ವೈದ್ಯರ ಜಾತಿ ಮಾತ್ರ ಏತ್ ಮಲ್ಲ ಕೆಲಸ ಮಲ್ಪಿಯ. ಆಂಡ ಒಂಜುಂಡು ಒಂಜಿ ಕಾಲ ಇತ್ತಂಡು ಕೋಟಿ ಚೆನ್ನಯರು ಕಾಂತಾಬಾರ ಬುಧವಾರ ನಕಲಿ ಬಾರಿ ಪುದರು ಪಡೆ ನಕಲಿ ಆ ಜಾತಿದ ಪುಟ್ಟುದು ಆ ಜಾತಿದ ಮರ್ಯಾದೆ ತೆತ್ತ ಯೋಗ್ಯತೆ ಕೆಟ್ಟಾಯ ಪೊಟ್ಟು ವೈದ್ಯ. ಹಾಕೋಲಿಯ ಜೀವ ಹೆಚ್ಚಿಗೆ ಅಂಡ ಇಜ್ಜಿನಾಂಡ ಪೊಟ್ಟು ಬಿರುವೆ ಅಂದ್ರೆ ಪಣ್ಣಗ ಹಾ ಏತು ಜನ ಬಿರುವೆ ಇಜ್ಜೇರಿ ಸೆಬೆಟ್ಟು ಎತ್ತು ಜನ ನಕ್ಕುಂತೀರಿ ಏರಲ್ಲ ಮಂತೇರ ದಾಯಿ ಬತ್ತಿಜೀರಿ ನಮ್ಮಲ್ಲ ಮೂಳು ನಮ್ಮನ್ನು ತುದು ಇಜ್ಜಿನ ಅರಸುಲ ಬಿದೆ ಮುತ್ತಾದ ಬೇರೆ ಅಕ್ಕಳು ಕುಲ್ತು ಪಾಡ್ದು ಬೀರಿ ಇತ್ತ ಈ ಬಿರುವೆನ ಗಟ್ಟಲಾಟ ಪೂರ್ಣಾಗ ಬತ್ತಿಜ ಬುದ್ಧಿ ಬಾಯಿ ಮುಚ್ಚಿದ ಕುಲ್ತೀರ ಕೆನ್ ಕೆನ್ ಅರಸುಲೆ ಅವ್ ಬೆಟ್ಟ ಅಂಚನ ಎನ್ನ ಕರಡಿ ಬಾರ್ಬತ್ತೀನಿ ಯಾರು ಕಲ್ಪದ ಕೊಡ್ತು ಓ ಅರಸುಲೆ ಅರಸುಲೆ ಈರ ಪೆಟ್ಟದೆ ಒಂದು ಎಲ್ಲ ಬಲೆ ಜಟ್ಟಿ ಬೈದಡೆ ಇರು ಸೋತು ಜರ ಕೊಟ್ಟು ಬಿರುವಡೆ ಇರು ಸೋತು ಜರ ಈರೊಂದು ಅರಸು ಅದಿರಿಗೆ ನಾಚಿಕೆ ಅಪ್ಪುಜ ಛೀ! ಆನ ಕೈಕಾರು ಕಟ್ಟಿದೆ ಒದಿಪ್ಪುನ ಎಣ್ಣದ ಕೊಪ್ಪರಿಗೆ ಮಾಡ್ಲೆ ಬಾಲೆನು ತೋಜುನ ಕಂಬಗು ಕಟ್ಟು ಮಾಡ್ಲಿ ಮಾಡ್ಲಿ. ಚದರದ ಕನ್ನಡ ನಂಬಳ ನಿರನಿಯ ಮದಿಟುಲ್ಲ ತಾಯಿ ದೈವ ಮದಿಟುಲ್ಲ ತಾಯಿ ದೈವ ಉದಯ ಜಬುಲಾದ ಅಣ್ಣನೂರಿ ಪಾಲನ ಓ my god, ಜಾರತಾಯ! ತುಯ್ಯನ ದೇವರೇ ತುಯ್ಯನ ಎನ್ನ ಈ ಸ್ಥಿತಿಯಲ್ಲಿ ಕಣ್ಣಾರೆ ತೂಲ ಬಡವೆರ್ ಇಲ್ಲಗು ಚದರದ ಕಲ್ಲದ ರೂಪುಡು ಪೊಗ್ಗೊಂಡ ನಿನ್ನನ್ನು ನಂಬುಡು ಬಂದು ಏನನ್ನು ಪುಟ್ಟಾಯ ತುಡರು ಪೂ ನೀರ್ದೀದು ನಿನ್ನನ್ನು ಭಕ್ತಿಡು ಆರಾಧನೆ ಮತ್ತೊಂದು ಬತ್ತ ಚಾರಂದಾಯ ಈಯೇ ಗತಿ ಈಯೇ ಮತಿ ಬಂದು ನಿನ್ನನ್ನು ಭಕ್ತಿಡು ನಮ್ಮೊಂದು ಬತ್ತ ಎಂಕ್ಲಿಗೆ ರಕ್ಷಣೆ ಈಯೇ ಬಂದು ಎನ್ನುಂಡ ಜಾರಂದಾಯ ಹಾಡು ಇನಿತ ದಿನ ಎನ್ನ ಪನ ಈ ಜಟ್ಟಿ ಕಾಳಗುಡು ಗೆಂದಿ ಬರ್ಪುಡ ಉದ್ದೇಶವನ್ನು ಅರಸಲು ದ್ವೇಷ ಸ್ವಾರ್ಥದ ದಿಗೊಂದು ಎನ್ನ ಪಲೈನು ಕುದಿಯುವ ಚಿತ್ರ ಎಣ್ಣೆಗೆ ಪಾಡಿರಿ ಜಾರಂದಾಯ ಎನ್ನ ನೀ ಕಂಬುಗು ಕಟ್ಟಿ ಪಾಡಿ ಹಾಕೋದಿಲ್ಲೇರಿ ಒಂದೆಲ್ಲ ಈ ಕಣ್ಣಾರ ಒಂದುಲ್ಲ ಜಾರಂದಾಯ ನಿನ್ನ ಭಕ್ತಿಡು ಪೂನೀರ್ದು ಪೂಜೆ ಮತ್ತೊಂದು ಬೈದಿನ ಅನ್ನಂದಾಟ ಎಂಕ್ಲೆಗೆ ರಕ್ಷಣೆ ಕೊರ್ಲ ಜಾರಂದಾಯ. ಈ ಜಾಗಡ ಧರ್ಮರು ನಮ್ಮನಂತೆ ದಟ್ಟಿ ವೈದ್ಯರು ಸಿರಿ ಸಂಪತ್ತು ಮಂತ ಕೊರಿಯ ಅವನ ಕೋಲೂರು ದಾನ ಮಂತ ತನ್ನ ಸ್ವಾರ್ಥಗೂ ಬೋಡಾದೆ ವಿಶ್ವಾಸಗಳನ್ನು ಉಪಯೋಗ ಮಾಡ್ತದಲ್ಲೇ ಓ ಭರ್ತರು ದಟ್ಟಿ ವೈದ್ಯರಿಗೆ ಆಪತಿ ಪಡ್ಪಾತೇರುಂಡು ಅವನ ಮೋಸದ ಎಣ್ಣೆದ ಮಾಡ ಮಾಡಲೆ ಬಂದು ಕೊರಿಯೆ ಎಲ್ಲ ನಮ್ಮನಂತೆ ಅಪ್ಪು ವೈದ್ಯದಿನಿ ಕಂಬು ಕಟ್ಟಿ ಮಾಡಲೆ ಬಂದು ಕೊರಿಯೆ ಸರಿ ಸರಿ ನಮ್ದಿನ ಸಂಸಾರದ ರಕ್ಷಣೆ ಮಾಡ್ಕೊಡಾತನು ಈ ಕಾಡೋಕೆ ಬರೋದು ಅರೆ ಮಾಡಬೇಕು. ಆತಿಜಾರ ಕೈಗಾರ ಕಟ್ಟು ಮಾಡಿಜಾರ? ಪಾಡ್ದಿರಂಡ. ಹಾ. ನೀನು ಕುದಿವಿನ ಎಣ್ಣೆಗೆ ಪಾಡ್ದಿತ್ತಿ. ಪಾಡಿಯರು ಅಲ್ಲ, ಎಣ್ಣೆ ಅರಿಯುಳಿದಲ್ಲ. ಅಣ್ಣ. ಅಂಡ ದಾಲ ಆತಿಜೆ, ಬೆಚ್ಚ ಆತಿಜಿ. ಅರ್ಥ ಅಲ್ಲ. ದಾದ ತಂಗಡಿ. ಏನನ್ನ ಕಂಬ ಕಟ್ಟಬಾರ್ದು ಹಾಕುರಂಚಿತ ಕೊಡ್ತುಡು. ನಮ್ಮ ಭಕ್ತಿ ನಮ್ಮನ ಭಕ್ತಿ ನಂಚಿತನ ಜಾರಂದಾಯ ದೈವನೇನೆ ಮನಸಾರ ಸುಗಿತೊಂಡೆ. ಇಂಕ್ಲೆ ರಕ್ಷಣೆ ಕೂರ್ಲ ಜಾರಂದಾಯ ಪಂದು. ಹಾಕುನೊಂಜಿ ಗೊತ್ತುಂಡು, ಏನ ಮೀ ಕೊಂಜಿ ಒಂಜಿ ಪೆಟ್ಟುಲ ತಾಗುದಿಜಿ. ಸರಿ, ಇದು ಜಾರಂದಾಯನ ಕಲೆ ಕಾರ್ಣಿಕ. ನಮ್ಮ ನಂಬುನೈಕ್ ಸಾರ್ಥಕ ತಂಗಡಿ. ರಡ್ಡು ಜನಕಲ ದಾಲಾಯಿಜಿ. ರಕ್ಷಣೆ. ಈ ಎಲ್ಲಡೆಗೆ ಪೋಲ ಎಂಕ ಅರಸುಂಡ ರಡ್ಡು ಪಾತ್ರ ಉಂಡು ಬೊಕ್ಕ ಮಾಡ್ತೇವೆ. ಪೋ ಪೋ. ಜನ. ಎಂಚ ಹೋಗಿನಿ ಆವರ್ತ. ನಿನ್ನನ್ನು ಕೊದಿಪ್ಪುನ ಎಣ್ಣೆಗೆ ಪಾಟ್ರೆ ಬಂದಿಗೆ. ಪಾಡ್ದಾರತ್ತ ಅಲ್ಲ, ಎಣ್ಣೆ ಅರಿಯುನಿ ದೊಜ್ಜ. ಏನು ಪಾಡ್ನಿ? ನೀರಿನ ಜನಕ್ಕಳು. ಎನ್ನ ಜನಕ್ಕಳ? ಎನ್ನ ಜನಕ್ಕಳ ಮಿತ್ತೆ ಎಂಕಿತ್ತೆ ಚೂರು ವಿಶ್ವಾಸ ಕಮ್ಮಿ ಆತು. ಅಂದ. ಪಣಿಲ ಕೈಯಲ್ಲಿ ಇಜ್ಜರಿತ್ತೆ. ಹಾ ಹಾ ಹಾ. ಪೂರ ಉಲ ಹಿಡ್ದು ಗುಬ್ಬುಲು. ಅಂತ. ದೂರು ಕೆಲವು ಎತ್ತುಂಡಿಗೆ ನಂಗೆ ಗೊತ್ತದು. ಅರಸುವೆ. ವಾ. ಬೆಚ್ಚ ಬೆಚ್ಚ ಎಣ್ಣೆನ್ನ ಎಂಚಿನ ಬೆಚ್ಚ ಎಣ್ಣೆ? ಚೌಲಿ ನೀರಿಡು ಮೀಪಾದ ಬಿಡು ದಾಳ ಕೊರಿಯನಾಯಿ. ಅಂದ. ನಂಬೆರಾಪುಜಿ ನಾನು. ನೋಡ ಇರಾಗ. ಆ ಮೋಸಗಾರಿ. ಚೌಳಿ ನೀರ. ಆ ವಂಚಕೆ. ಚೌಳಿ ನೀರ ಬೆಚ್ಚ ಅಕ್ಕಂಜಿನ ಎಂದು. ನೋಡ. ಅರೆ, ಅರೆ. ಅಯ್ಯೋ, ಅಯ್ಯೋ. ಪುನ ಎಣ್ಣೆನು ಪುನ ಅರಸುಳ್ಳ ಮೇಲಕ್ಕೆ ಕುಡ್ತೀನಿ ಕುಡ್ತೀನಿ ಪೊತ್ತುಂಡು ಪೊತ್ತುಂಡು ಅನ್ನೊಂದು ಬಲ್ತೇರಿ. ಜಾರಂದಾಯ ಇತ್ತಲದಕ್ಕೆ ಅನ್ನು ಕೈ ಮುಗಿದು ನಟ್ಟೋನ್ವೆ ನನಾಂಡಲ ಅರಸುಲಗೆ ಎಡ್ಡೆ ಬುದ್ಧಿನೂ ಕೊರಲ ಜಾರಂದಾಯ. ಈ ಊರುಡು ನನ್ನ ಉಂತುನೇಟ ಅರ್ಥ ಇಜ್ಜಿ, ಮುಳು ಸತ್ಯಧರ್ಮ ಒರಿಯುಜಿ, ಅರಸುಳೆ ಸರಿ ಇಜ್ಜೇರು. ಅಂಚಾದು ತಂಗಡಿನ ಲೆತ್ತೊಂದು ಜಾರಂದಾಯ ನೆಲೆಯಿನ ಚದರದ ಕಲ್ಲನ್ನ ಪತ್ತೊಂದು ಈ ಊರನ್ನು ಬಿಡ್ತು ಹೋಗ್ತದೆ. ಸೂತ ಬಸದ ಸುದ್ದಿ ಕೇಳಿದೆ, ಬಿದ್ದಳ ಮಗನ ದೈತ್ಯ ಊರಿಗೆ. ಮುತ್ತುದಾಡು ಸರ್ವ ಸಂಪತ್ತು, ಮುತ್ತುದಾಡಲ ಸರ್ವ ಸಂಪತ್ತು ತಾಯಿಗಿಂತ. ಒಂಜೆಲ್ಲ ತಪ್ಪು ಹೌದಾ ದಾನಿ ಎಂಕ ತೆರಿಯಂದು ಎನ್ನ ಊರುಡು ಗೆಂಡದ ವರ್ಷ ಬರೊಂದುಂಡು. ಕಂಜಿ ಕೈ ಕಂಜಿ ಪೂರ ಕಿಟಡು ಸೈತು ಬೂರೊಂದುಳ್ಳಗೆ ಮಾತೆರೆಗಳ ರೋಗ ರುಜುನಲು ಅಪಗಂಡು ದಾದ ಕಾರಣ ದೇವರೇ ಯಾನು ತಿರುತಿದಾಳ ಅನ್ಯಾಯ ಮಲ್ತೀಜಿ ಇಂಚಿನ ಯಾವಡು ಮಧ್ಯರಾತ್ರಿದ ಸಮಯ ಎಲ್ಲದ ದಿನ ಎಟ್ಟಂಜಿ ಜೋಯಿಷರು ತೂದು ಇದಕ್ಕೆ ಪೂರ ಪರಿಹಾರ ನಾಡುಡು ಚೂರು ಜೊತೆನಿದೆ. ವೇಳೆ ಕರೆದಿರ ಮೂಜಿ ಜಾಮದ ನಾಲು ಜಾಮಡು ಕನ್ನಡ ತೋಜನ, ನಾಲು ಜಾಮಡು ಕನ್ನಡ ತೋಜನ ಮಲ್ಲಮೈನಿದ ದಾರದಾಯ. ತತ್ತು ನಡೆದರ ಅರಸು ಧರ್ಮನು ಚಂದು ತೋಜ ದೈವ ಕಾರ್ಣಿಕ ಮಿತ್ತು ಕೊರಡೆಯ ಜಾರೆ ಉಂಗಲ ಜಾರದಾಯ. ಪದ್ಮರಾಜ, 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 ಅನ್ಯಾಯವಂತನು, ಅಧರ್ಮ ಸಾಧನ ಪತ್ಯನು ನಿನ್ನ ಕರುಟು ಬತ್ತಿನವೇ ಒಳ್ಳೆ ಗುಟ್ಟಿನ ಜತ್ತು ಬತ್ತಿನ ಜಾರಂದಾನ ಸತ್ಯ. ಈ ಪೊಟ್ಟುಗಾನಗು ನಿನ್ನ ವಾಣಿ ಈ ಕೂಡೂರು ಸೀಮೆಡು ಗಂಡದ ವರ್ಷ ಬರನುಂಡು, ಕಂಜು ಕೈ ಕಂಜಿನ ಪಲಾಟು ಬರನುಂಡು, ತೊಟ್ಟಿಲ ವಾರೆ ದಡಿಮಟ್ಟು ದರ್ಶನ ಬರನುಂಡು. ಏತ ಬರ್ತುಂದಲ್ಲೋ ಪೂರ ಒಂಜರ್ತಾರೆ ಏ ಕಾರಣ ಏನು ನಮ್ಮನಿಂದ ಗಟ್ಟಿ ಬೈದ್ಯಾನು ಪಚ್ಚ ಪಚ್ಚಗಳ ಅನ್ಯಾಯ ಮಲ್ತು ಉರು ಬಿಡ್ತು ಬಾಬುಲಕ ಮಲ್ತನಾಯಿ. ಈ ಕಾರಣಾರ್ಥ ನಿಕ್ಕು ಕಷ್ಟ ಬರನುಂಡು. ಪದ್ಮರಾಜ, ನಿಕ್ಕು ಬತ್ತಿನ ಕಷ್ಟ ದೂರಾಡು ಬಂದಾನು ಪೋಯನಂಚಿನ ಜಟ್ಟಿ ವೈದ್ಯನು ಪಿರಲೆಪ್ಪುಡಾಲು ಜಾರಂದಾಯನ ಪುದರಡು ಜಾರ ತೋಟ ಜಟ್ಟಿ ವೈದ್ಯ ಉಂಬುಳಿಯಾದ ಕೊಡ್ದು ನನ್ನ ದುಂಬುಗು ಅರಮನೆತ ಪಿದೈಡು ಕುಡಿಮಾಡನು ಕಟ್ಟದು ಏನ ನಂಬೊಂದು ಬತ್ತ ಬಂದವನು ನಿಕ್ಕು ಬತ್ತಿನ ಕಷ್ಟನು ದೂರ ಮಲ್ಪ. ನಂಬೊಂದು ಬಲೋ, ನಂಬೊಂದು ಬಲೋ, ನಂಬೊಂದು ಬಲೋ. ಅಯ್ಯೋ. ತಪ್ಪು ಕಾಣಿಕೆ ಪಂಡ ದೈವದ ಮಾಪುನ ಕೇಳ್ವೆ. ತಪ್ಪು ಕಾಣಿಕೆ ಬಂದು ದೈವದ ಇವ ಒಂಜಿ ಎನ್ನ ಕಣ್ಣೆದುರುಗು ಬತ್ತದ ಉಂಟುಂಡು ಪಂಡಿನಂಚಿನ ಪಾತೆರ ಯಾನು ಜಾರಂದಾಯ ಭೂತ ಪೂರಾ ಕತಿಲ್ಲ ಪಂಡಿಜ ಕೈಲಾಸುಡು ವೀರಭದ್ರ ಸ್ವಾಮಿ ಅಲ್ತದ ಜತ್ತದ ಬಣ್ಣಗ ಗೆಂದಗಿಡಿ ವಾ ಜಾರದ ತೋಟದ ಚದರದ ಕಲ್ಲಡಿ ನೆಲೆ ಉಂಟಿ ಬುಕ್ಕೋ ಜಾರಂದಾಯಿ. ಅಯ್ಯೋ ಆ ಚದರದ ಕಲ್ಲನೆ ಜಟ್ಟಿ ವೈದ್ಯೆ ಆರಾಧನೆ ಮಾಡ್ಕೊಂಡಿತ್ತೆ ಅಂಚಿನ ಜಟ್ಟಿ ವೈದ್ಯಗೆ ಎನ್ನ ಭಕ್ತಗ ನ್ಯಾಯ ಮಾಡ್ತಾನ ಆ ಭೂತ ಅಂಚಕ್ಕೆ ಸರಿ ಭಕ್ತರ್ನ ಆದಿ ನಡುಪುನಂಚಿನ ದೈವನು ಎಂಕ ಶಿಕ್ಷೆ ಕೊರಂದೆ ಪೋನಾ ಎನ್ನ ಊರುಡು ನಡಪುನಂಚಿನ ಅನಾಹುತರಿಗೆ ಪೂರ ಕಾರಣ ಜಾರಂದಾಯ ಭೂತ ಆಯ್ಕೆ ಮಾಡ್ಕೊಡ್ತಾನೆ ಕೆಲಸ ಒಂಜೆ ಜಟ್ಟಿ ವೈದ್ಯನು ಪಿರಲಿ ಕೂಡ ಜಾರದ ತೋಟ ನಾಯ ಗುಂಬಲ್ಲಿ ಅದು ಕೊಲ್ಲ ದೇವರೇ ಒಂಜಿ ಕ್ಷಣಟು ನಡತನಂಚಿನ ತಪ್ಪು ಅವು ಅತ್ತಿಂದಾಂಡ ಜಟ್ಟಿ ಬೈದ್ಯವಾ ತಪ್ಪುನು ಮಾಡ್ತೆ ಎನ್ನ ಕಾರ ಮುದ್ದೆಲ್ಟು ನಟ್ಟೊಂಡೆ ಸ್ವಾಮಿ ಈರಡ ಲಡೈಗೆ ಯಾನಿಚ್ಚಿ ಈರು ದೇವರು ಯಾನು ಭಕ್ತೆ ಭಕ್ತೆಲ್ಲ ದೇವರ ಲಡೈ ಮುಲ್ಪರ ಉಂಡ ದೀನೇ ಆತ ಕೇನೊನ್ನಂಚಿನ ಆಯನ ಪಾತಿರೋಲ್ಲ ಕೇಳಂದೆ ಲಡೈ ಕುಂತಿಯೇ ಮಹಾಪರಾಧ ಚದರದ ಕಲ್ಲಿನ ಪತ್ತೊಂದು ಪೋವಂದುಳ್ಳೆಗೆ ಪೋಯರ ಗುಡಿರ ಬಳ್ಳಿ ಆಯೆ ಪೋಯನಂಡ ಕೂಲೂರುದ ಮಹಾಲಕ್ಷ್ಮಿ ವಿದಾರ್ದು ಪೋಯಲೆಕ್ಕ ಓಡೆ ಪೋಣಲ ನತ್ತೊಂದು ಬರ್ತದೆ. ಕೈ ಮುಗಿಪೇ ನಿಕ್ಕು ಕೈ ಮುಗಿ ದಾದ ರಸುಲೆ ಕಾರಣ ಉಂಡಪ್ಪ ದಾಯಕ ಕೈ ಮುಗಿ ಬಲ್ಲೆ ರಸುಲೆ ಹೆಂಚಿನ ಹೀನ ಪಾತೆರಡು ನಿನ್ನ ನಂಗಿ ಸಾಯ ಯಾನು ಸರ್ವ ಅಪರಾಧಾಂಡು ತುಯನ ಬಾಲ ಕೂಳೂರು ಸೀಮೆನು ಜನಕ್ಲಿಗೆ ಏರೆಗಳ ಸ್ವಸ್ಥತೆ ಇಜ್ಜಿ ಕಂಜಿ ಕೈ ಕಂಜಿ ಸೈತೊಂದುಂಡು. ನಮ್ಮ ಪೂರ್ವ ಕಂಜಿ ಕೈ ಕಂಜಿನ ಗೌರವಾಧಾರ ಭಾವನೆ ತೂಂದಿ ಪುನಾಕಿ ಆ ಶಾಪನು ಗೆತ್ತಂದ್ರೆ ಆಪುಜಿ ಯಾರಂದಾಯಗೆ ಅನ್ಯಾಯ ಮಲ್ತೆಗೆ ಬಾಳೆ ಚದರದ ಕಲ್ಲಿನ ತಿಗಳಿಗೆ ಒತ್ತುದು ಪತ್ತದು ಪೋಂದುಲನ ಈ ಪತ್ತೊಂದು ಒಬ್ಬನು ಚದರದ ಕಲ್ಲಿನತ್ತಿ ಇಡೀ ಈ ಕೂಳೂರು ಸೀಮೆದ ಸಂಪತ್ತಿನ ಒಟ್ಟಿಗೆ ಬರನುಂಡು ಏರಿಗಳ ಅಸ್ವಸ್ಥತೆ ಇಜ್ಜಿ ಮಗ ಈ ಬರುಡು ಆ ಚದರದ ಕಲ್ಲಿಟ್ಟು ನೆಲೆಯುತ್ತಿರ ಜಾರಂದಾಯಗೆ ಒಂಜಿ ಗುಡಿ ಕಟ್ಟಾಲ ಕೋಲ ನೇಮ ಪರ್ವ ಪೂರ ನಿನ್ನಡ್ದ ಆವಡು ಮಗ ಅರಸುಲೆ ಓ ಮನಸ್ಸಿತ್ತದ ಈ ಊರನ್ನು ಬುಡ್ದು ಬೈರ ಬಿದಾಡ್ನಿ ಅತ್ತರಸುಲೆ ಹುಟ್ಟುದು ಬುಲೈನನ್ನ ಊರುಂದು ಬುಡ್ದು ಬೈರ ಮನಸ್ಸಿಗೇನುಂಡದು ಬಲ್ಲೆ ಆಂಡ ಮೂಲು ಸತ್ಯ ಧರ್ಮ ಇಜ್ಜಿಂದು ಗೊತ್ತಾಂಡು ಈರೇ ಊರು ದಕ್ಲೇನು ನಮ್ಮಂದ ಲೆಕ್ಕ ಮಲ್ತಿ ಬುಕ್ಕ ಮೂಲು ಉಂತರೇಟ ಅರ್ಥ ಇಜ್ಜಿಂದು ಇದಾರ್ದು ಪೋಂದಿತ್ತಿನ ಅಂದರಸುಲೆ ಆಂಡ ಈರು ಉಂತಾಯರು ಜಾರಂದಾನ ನಂಬು ಗುಡಿಗೋಪುರ ಕಟ್ಟಾಲ ಬನಂದುಲ್ಲಾರು ಅರಸುಲೆ ಗುಡಿಗೋಪುರ ಕಟ್ಟೆರ ಎನಡ ದುಡ್ಡುಂಡ ಜಾರಂದಾಯಗು ಕೋಲ ಭೋಗ ಕೊರಿಯರ ಎನಡ ದುಡ್ಡುಂಡ ಯಾನು ಮಣ್ಣದ ಚಿಟ್ಟೆಡ ಕಲ್ಲನ್ನು ದೀತು ನಂಬಿನಿ ಮಾತ್ರ ಅರಸುಲೆ ಆಯ್ಕೆ ವ್ಯವಸ್ಥೆ ಈರು ಮಲ್ಪಾರ ನಾಂಡ ಯಾನು ಊರು ಮುಡಿದು ಪೋಪುಜಿ ಮೂಲು ಉಂತಿ ಅರಸುಲೆ ಈರು ಜಾರಂದಾಯನ ನಂಬೋಡು ಜಟ್ಟಿ ವೈದ್ಯ ನಿನ್ನ ಮಾಮಲ್ಲ ಮನಸ್ಸಿಗೆ ಬೆಲೆ ಕಟ್ಟರೆ ಏರಿಡ್ತಲ ಬಲ್ಲಿಯಪ್ಪ ಐದರನೇ ದೈವಾನುಗ್ರಹ ಕಾಂಡು ಬಾಲೆ ಕೂಳೂರುದ ಬಂಡಾರುಡುದ ಅಲ್ಲ ಕಮ್ಮಿಜ್ಜಿ ಹೊರ್ಲುದ ಗುಡಿಯಾವಡು ನನಮಿಟ್ಟಿಗೆ ನೇತೃತ್ವ ನಿನ್ನವೇ ಎನ್ನವತ್ತು ಎನ್ನವತ್ತು ಎನ್ನದಾದ ಬಡ್ಚಿ ಅಂಚಾಂದು ಪಂಡಿದು ಕಟ್ಟಾದ ಕೊಪ್ಪನ ಕೆಲಸರು ಯಾನ ಮಲ್ಪುವೆ ಜಾರಂದಾಯನ ನಂಬೊಂದು ಬರಡು ಎಂತು ಪೋಯರಬಳ್ಳಿ ಪೂರ ಮಲ್ಪನ ಮಗೈ ಅರಸುಲೆ ಈರು ದುಂಬುಂತುದು ಪ್ರತಿಯೊಂಜಿ ಬೇಲೆಲ ಆವಡು ಗುಡಿ ಗೋಪುರನ ಕಟ್ಟುನ ವ್ಯವಸ್ಥೆ ಇರು ಮಲ್ಪರ್ನ ಅಣ್ಣ ಕೋಲ ಭೋಗಾನಗ ಅಲ್ಪ ಸುರುಟು ಈರು ಬೋಡ ಅರಸುಲೆ ಅಯ್ಯೋ ಈರ್ನ ಸಾನ್ನಿಧ್ಯತ್ತಿನ ಐದು ಮಲ್ಲೆ ಓವುಲ ಇಜ್ಜಿ ಅದುವೇ ಮಾತಾಡಿಗಳ ಸಂತೋಷ ಸರಿ ಅಪಗಂಡ ನಮ್ಮ ಜಾರಂದಾಯನ ನಮ್ಮೊಂದು ಬರ ನಮ್ಮೊಂದು ಬರ ಈ ಜಾಗೆ ಏರ್ಪಡಿಸಿನ ಪಡ್ತಡು ಮೂರು ಅಧಿಕಾರ ಮೇరైనవారు ಅಪ್ಪೆ ಖಡ್ಗೇಶ್ವರಿ ಆನ ಪಾದನ ಬತ್ತಂಡೆ ಮೂರು ಅವಕಾಶ ಕೊಡ್ಲಪ್ಪ ಗಂಟ್ರ ಪಾತೆರ ಬಂಡೆ ಆ ಪೊರ್ತುಗು ಲಡಾಯಿದ ಕಾಲಕ್ಕೂ ಅಂತೀರಿ ಲಡಾಯಿ ನಡೆದು ನಿಂತಿಲ್ಲ ಕಡೆ ಬಳ್ಳಿ ಗುಡ್ಡೆ ಮಾಳಿಂಗೇಶ್ವರ ದೇವರು ಮತ್ತು ಬಂದ ಮಾತೆರ ಒಂಜೆ ಲಡಾಯಿಡು ಸೋಪುನ ದೈವ ಆಯತ್ತು ಧರ್ಮನೋರಿ ಬೇರೆ ಬತ್ರ ಧರ್ಮ ದೈವ ಆಯ ಬಂದ್ಬಿಡ ಮಾತಾರ ಬಂಡೇರಿ ಆರ್ನ ಪಾತೆರ ಕಡೆ ಅಪ್ಪೆ ಖಡ್ಗೇಶ್ವರ ಕೈಟಿತ್ನ ಆಯನೆ ಖಡ್ಗೋಣ ಆಯುಧವಾದ ಬತ್ತೊಂಡೆ ಒಂಜಿ ಗಂಟೆ ಕೈಟ್ ಮಣಿಗಂಟೆ ಬತ್ತೊಂಡ ಯಾನು ಏರು ಧರ್ಮ ಸಾಧನೆ ಬರ್ಪೇರು ಅಕ್ಲನ ರಕ್ಷಣೆ ಮತ್ತೊಂದು ಮತ್ತೆ ಏರು ಅಧರ್ಮಡಿ ಬರ್ಪೇರು ಅಕ್ಲನ್ನ ಕಲಕಾರಕ ಧ್ವಜವನ್ನು ಮತ್ತೆ ಎನ್ನವಾರ ಕಲಕಾರಕ ಧ್ವಜವನ್ನು ದುಮ್ಮು ದುಮ್ಮು ಬತ್ತು ಬತ್ತುವುದು ಉಂತರಂತ ಜಾಗವೇ ಒಂದು ತೂಯ ಪೊರ್ಲುದ ಬಚ್ಚೆ ಪಜಿರಿದ ಆಯ ಕಟ್ಟದ ಗುಂಡು ದೂರುನು ಆಯ ಕಟ್ಟದ ಗುಂಡ ದೂರುನು ನ್ಯಾಯ ತೆರಿದ ಗುಂಡು ಬಂದನೆ ನ್ಯಾಯ ತೆರಿದ ಗುಂಡು ಬಂದನೆ ಮಾಯಗಾರೆ. ಬಡಬಿದ್ದ ಸೀಮೆಣ್ಣು ಮುಡಿಯ ಧರ್ಮ ರಕ್ಷಣೆ ಮತ್ತೊಂದು ನೇರವಾದ ಬತ್ತೊಂತನ ಜಾಗಂದುವೆ ಗುಂಡಾದೂರು. ಈ ಊರು ಸರಿಯಾದ ದುಯ್ಯ ಬಂದೋಂಡು ಬಚ್ಚೆ ಬಜೆರಡು ಬೇರೆ ಒಂದುಂಡು ಬುಲೆಸಲ ಎಡ್ಡೆಂಡು ಬಂಡು ಮೂರು ಉಪ್ಪುನ ಕೂಡ ಧರ್ಮಾತ್ಮೇರು ಬಂಟ್ನವೇ ಸತ್ಯ ಆನ ಕೊಲ್ಪಿತ್ತನವರು ಕತ್ತಲೆ ಬರ್ಪನವು ಸಾಮಾನ್ಯ ಧರ್ಮಾತ್ಮೇರು ಇತ್ತನವರು ಅಕ್ಲಿಗೆ ತೊಂದರೆ ಕೊರಿಯಲು ಬೋಡಾದೆ ಅಧರ್ಮ ಸಾಧನ ಪತ್ತನ ಕೃಪೇರು ಆ ಕಾರಣಕ್ಕೂ ಬೋಡಾದೆ ಧರ್ಮನು ಬರಿಪಡು ಅಧರ್ಮನು ನಾಶ ಮಲ್ಪಡು ಅಂಚಾದೆ ಈ ಗುಂಡದೊಡರಾಡು ಬಂದ ಆಶೆ ಮತ್ತೊಂದು ಬತ್ತೆ ಆನ ನೇರವಾದ ಬತ್ತು ಬಗ್ಗುಣ ದೈವ ಯಾನತ್ತು ಯಾನು ಈ ಊರಿಗೂ ಬತ್ತೆ ಅನ್ನೋ ವಿಚಾರ ಮುಂತ ಜನಕ್ಕಳಿಗೆ తెలియడు ಐಕ್ ಬೋಡಾದು ಏನು ನಮ್ಮ ಸರಿಯಾದವರೇ ಭಕ್ತಿ ಬೋಡು ಏರು ಏರು ಏರೆಂದು ಆಲೋಚನೆ ಮಲ್ಪುನಗ ಎನ್ನ ಗೇನಗ ಬತ್ತ ಚಂದಯ್ಯ ವೈದ್ಯೆ ತನ್ನ ಕುಲ ಮುಕ್ಕಡಿ ಮಲ್ತೊಂದುಲ್ಲೆ ಸರಿ ಚಂದಯ್ಯ ವೈದ್ಯರ ಕಣ್ಣೆದುರು ತೋಜುಡು ನಾಡೊಂದು ಬರ್ತದೆ. ಮಿತದ ದೇವರೇ ಎನ್ನದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ ಆ ಮಿತ್ತದ ದೇವರೇ ಎನ್ನದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ ಪಿರ್ತಿದ ದಾರಮ್ಮನಲೆತ್ತದ ಪಿದಡುವೆ ಪಿರ್ತಿದ ದಾರಮ್ಮನಲೆತ್ತದ ಪಿದಡುವೆ ಅತ್ತಿದೆ ಬೈಯಲನೆ. ಮಿತ್ತದ ದೇವರೇ ಎನ್ನದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ ಚಂದಯ್ಯೆ ಮುರ್ತೆದ ಬೇಲೆಗಾದ. ಸ್ವಾಮಿ ನೇಸರ ದೇವರೇ ಹಿರೇ ಕಾಪುಲಪ್ಪ ದೇವರೇ ನಮಸ್ಕಾರ ಸ್ವಾಮಿ ನಮಸ್ಕಾರ. ಪರಿಚಯ ಇಜ್ಜ ಓ ದೇವರೇನೆ ಓ ಸಾಧ್ಯ ಪೋನಾಗ ತುಲೆಗೆ ಈತಿಯಲ್ಲಿ ಜೋಕುಳ ಸಮೇತ ಕೇಂಡ ಬೆರಳು ತೋಜಾತ ಪಡ್ತಾರೆ ಚಂದಗೆ ಬೈತೆ ಆಯನೆ ಪಂಡುದು ಐಕೆ ಕಾರಣ ಉಂಡು ಅವು ದಾಯ ಗೊತ್ತಂಡೆ ಚಂದಯ್ಯ ಬೈತೆ ಪಂಡ್ರೆ ಈ ಊರುಟ ಆಂಡಿ ಈ ಊರುకు ಪುದರೆ ಗುಂಡದ ಊರು. ಈ ಗುಂಡದ ಊರುಡು ಬಾರಿ ಮಲ್ಲ ನೆರಮರಿ ಉಳ್ಳೇರಿ ಈ ಊರ್ದ ಅರಸುರು ಆರ್ನ ಕೈತಾಳೆ ಯಾರು ಯಾರು ಎಲ್ಲೆ ಇಲ್ಲು ಕಟ್ಟಿದ್ ಮುಳಿಪೋಯ್ ಮುಳಿಪುಡರೆ ಎನ್ನ ಚಂದಯ್ಯೆ ಕುದರೆಯನ್ನ ಜಾತಿ ಬಿರುವೆ ಎನ್ನ ಕುಲ ಕಸಾಪು ತಾರಿ ಮೂರ್ನು ಬೇಲೆ ತಾರಿ ಮೂರ್ನು ಕೊಂಡ ತಾರಿನ ಉದ್ದೆದು ಕೊಯ್ಪುನೆ ಅತ್ತಿ ಮೂರ್ತದ ಬೇಲೆ ಕಳಿ ಮೂರ್ನ ಬೇಲೆ ನಾವು ಅಂಚ ಸುಮಾರು ತಾರಿ ಈ ವರ್ಷ ಕಟ್ಟಿದೆ ಆಯ್ನ ಕಳಿಮೂರು ಹೊಡ್ಚ ಅಂಚ ಕಳಿಮೂರು ಯಾರಂದ್ರೆ ಯಾರು ಪಿಡಡ್ಡ ತುಲೆಗೆ ಆಂಡ ಒಂದು ಸಂಗತಿ ತುಲೆಗೆ ಮೂವಣ್ಣಲ ಬೇಲೆ ಅವು ಸ್ವಾಮಿ ಈ ಮೂರ್ತದ ಬೇಲೆ ಬಡ್ಚಪ್ಪ. ಬಾರಿ ಬಂಗತೆ ದಿನಟ್ಟು ಮೂಜಿ ಸರ್ತಿ ಒಂಜಿ ತಾರೀಕು ಮಿತ್ತರ ಬೋಡು ತಿರ್ತರ ಬರೋಡು ಅಂಚನೆ ಒಂಜಿ ಪತ್ತ ಅಜಿಪ ತಾರಿ ಉಂಡು ಐಟ್ ಬೇಲೆ ಇಜ್ಜಿ ಒಂಜಿ ತಾರಿನೇ ಒಂಜಿ ಮೂರ್ತಿಗೆ ಸರಿ ಕಡ ಉಣ್ಣಾಂಡ ಏತು ಬೇಲೆ ಗೊತ್ತುಂಡೆ ತಿಂಗಳು ಕಟ್ಟದ ಬೇಲೆ ಉಂಡು ಐಕ್ ಐಕ್ ಸುಮಾರು ಬೇಲೆ ಬಣ್ಣ ಎಂಚಿನವು ಐಕ್ ಕೆರ್ಪಾವಡು ಬಲ್ಲು ಕಣ್ಣವಡು ಒಂಜಿ ಒಂಜಿ ಕೆರ್ಪುಡು ಜೋಡಿಯಾಡು ಐನ್ ಮಿತ್ತು ಮುಟ್ಟ ಕಟ್ಟೊಂದು ಪೋವಡು ಇಂದು ಪೂರ ಬೇಲೆ ಅತ್ತೆ ಒಂಜಿ ನಟ್ಟು ದಿನಟ್ಟು ಬೇಲೆ ಮುಗಿಪುಂಡ ಆಯ್ತಾವು ಅಂಚ ಅಜಿಪ್ಪ ತಾರಿಯನకు ಏತು ಸಮಯ ಆಪುಜಿ ಎಂಚಿನೇ ಆವಡಿ ಜಾತಿಕ ಸಭತ್ತೆ ದೇವರು ಕೊಂಡ ಬೇಲೆ ಅತ್ತೆ ಅದು ನಮ್ಮ ಅತ್ತೋಡು ಕೈಪುಟಿಯ ಕಾಪುಂಡ ಕಷ್ಟವಾಡು ಸುಖವಾಡು ಲಾಭವಾಡು ನಷ್ಟವಾಡು ಪಂಡದು ಎಲ್ಲ ಜಾತಿದ ಕಸಬು ಮಲ್ಪುನಿ ಅಂಚನೆ ಜಾತಿದ ಕಸಬು ಮಲ್ಪುನಿ ಅಂದೆ ಚಿಕ್ಕನ ಕಳಿನ అయిన ಗಡಂಗು ಮೈಪೊಲ್ಯ ನಿಗಾಂಠ ಆತೇನೆ ನನ್ನ ಗಡಂಗು ಮೈಪರೆ ಇಜ್ಜಿ ನನ್ನ ತಾತ ತಾರಿದ ಮುದ್ದೆಲ್ಲ ಮಾತ ಮಾರಾಟ ಮಾಡ್ಪುನೆ ಅಂದೆ ಅಂಚ ಮಾಂತರಿಗಳ ಕಳಿ ಜೀವನ ಬರ್ಪುನ ಬೇಲೆಲ್ಲ ಉಂಡವು ಅಂದ ನಾ ಬೇಲೆ ಮತ್ತೊಂದು ಒಳ್ಳೆ ಅಂತೂ ಜೀವನ ಒಂಜಿ ಪೋಪುಂಡು ನಾನು ಒಂಟಿ ಅತ್ತು ಮದ್ಮೆ ಆತು ನೆಂಕ್ ಎನ್ನ ಮದ್ಮೇಲೆ ಒಂಜಿ ಕತೆ ಕೇಳ್ತಾರ ಸ್ವಾಮಿ ಸುಲಾ ಪಡೆಯನ್ನ ಮದ್ಮೆ ಆಯಿನಿ ಅಂದಪ್ಪ ಅವು ಎಂಚ ಕೇಳಿನಾಂಡ ನಾನು ಮುರ್ತದೆ ಅತ್ತೆ ನಾನು ಎಪ್ಪೋಲ ಮೂರ್ತೆಗೆ ಹೋದು ಬಂದಾಗ ಕಳಿ ಬತ್ತದ ಬರ್ತೇನೆ ಕುಜಿಲ್ದ ಕಳಿನು ತೂತು ಎಲ್ಲ ಇಲ್ಲ ತಪ್ಪ ಪರಪ್ಪು ಇರ್ತವೆ ಆ ಪರಪ್ಪು ಕಳಿಗೆ ಎರಸುರು ಬರ್ತೀನಿ ನೆಕ್ ದಾನ ಮಲ್ಪುರಪ್ಪ ಅಂತ ಒಂಜಿ ಯೋಚನೆ ಮಾಡ್ತೆ ಅಂಚನೆ ಒಂದೊಂದ ಕಳಿ ಕುರು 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 ಕರುದು ಆ ಪರಪ್ಪುನು ಮಂಗೆ ಮಾಡ್ತೇವೆ ಅಂದು ಪರಪ್ಪುನ ಕುರಿಯರ ಕಾಸಿಜ್ಜಿ ತಿಂಗಳು ಕಟ್ಟಾರ ಕಳಿ ಬಂದ ಕಾಸು ಹೊರನ್ನು ಹೊಲ್ತು ಹೊರಟು ಪರಪ್ಪು ಅಂದು ಪರಪ್ಪು ತಿರುಪುನೆ ಬಾರಿ ಬಂದೋಡು ಐಕೊಂಜಿ ಬೇಳೆ ಬರುತ್ತೆ ಪರಪ್ಪುನ ಸೀದಾ ಬೋದು ಬಂದೆ ನನ್ನ ಕಳಿತ ಕಾಸು ಕೊರಳ ಜೀನ್ ಬರ ಹಾ ఒక ಕೇಳದ ಆಪುಂಡ ಪರಪ್ಪುನ ಒಂಜೇ ಚೊರ್ರೆ ಪಡವು ಕೊರಿಯರ ಕಡೆ ಜೀರಂದಾಳ ಮಲ್ಪೋಡು ಬಂದು ಈಗ ಪರಿಕೆರೆ ನೆನಪಾತು ಅಪ್ಪಗಡ ಪಡವು ಕೊರ್ಲೆ ಬಂಡೆ ಪಡವು ಇಜ್ಜೆ ಇಜ್ಜಿಂది ಅಪ್ಪಗಡೆ ಪಂಡೆ ಪಡವು ಇಜ್ಜಿಲ್ಲ ಒಲ್ಲೆ ಅತ್ತೆ ಮಗಳು ಉಳ್ಳತ್ತೆ ಮಗಳಲ್ಲಿ ಕೊರ್ಲೆ ಎಂಚ ಪರಪ್ಪಗೂ ಗೊತ್ತು ದಾದನಂಬೆರ ಬೇತೆ ಒಂಜಿ ಗೊಪ್ಪುಂಡು ಎನ್ನ ಗೊಪ್ಪು ಅವು ಹೆಚ್ಚೆ ಖಾಲಿ ಹೊರ್ತು ಪಕ್ಕಡೆಗೆ ಅತ್ತು ಐತ ಪಟ್ಟಿ ಅಸಲ ಪುರ ಊರಲ್ಲಿ ಬತ್ತೀಜ ಪರಪ್ಪು ಮಗಳಲ್ಲಿ ಕೊರ್ನೇನೆ ಅತ್ತಿ ಅಂದಪ್ಪ ಅಲ್ಲ ಪುತ್ತಾರೆ ದಾರಮ್ಮ ಹಾ ಸುಮಾರು ಅನ್ನ ಭಾರಿ ಎಡ್ಡ ಜನ ತೊಂದರೆ ಇಜ್ಜಿ ಕಂಡಣಿಗೆ ಸರಿಯಾಯಿನ ಬುಡತ್ತಿ ಬುಡತ್ತಿಗೆ ಸರಿಯಾಯಿನ ಯಾನ್ ಕಂಡಣಿ ಹಾ ಎಂಟು ಬಾರಿ ಪೊರ್ಲುಡು ಉಳ್ಳಪ್ಪ ಯಾನು ಮೂರ್ತಿಗೆ ಪಿದರಡ ದುಂಬು ಆರಡೆ ನೆತ್ತಿದು ಒಂಜಿ ಪಾತ್ರ ಪಣ್ಣದ ಫೋನನ್ನು ಅಂಡ ಆ ಎಂಟು ಬಾರಿ ಬಂಗ ಅಂದಪ್ಪ ಒಂದು ಭಾಗ್ಯಲಕ್ಷ್ಮಿ ಬಂದಿದ್ದಾನೆ ಅಂಚ ಅಂಡ ಪಾತ್ರ ಪಂಡದು ಒಕ್ಕ ಪಿದರ್ದು ಗೋಪು ಆ ಫೋನ್ ಸುಮಾರು ಬೇಲೆ ಉಂಡೆ ಕತ್ತಿ ಕೊಟ್ಟೋರ್ಚ ತಡಂದು ಕಟ್ಟೋರ್ಚ ಮೀಯೋಡು ನಾಮ ಪಾಡೋಡು ತೊಳಸಿಗೆ ನೀರು ಮೈಪೋಡು ಇಂದು ಪುರ ಓಡ್ಚ ಆ ನಿಟ್ಟೆಲ್ಲ ಹಾಪುಂಡ ಮೋಲು ಓಡು ಬಯಾಡು ದಾರೋ ವಾ ದಾರಮ್ಮ ಅಂಚಿಂಚಿ ಮೆದುಕೆರೆ ಪುರ್ಸೊತ್ತಿಜ್ಜಿ ಪತ್ತಿ ಜಾಗ ಉಂಟು ದಾರನ್ನ ಮಂಡೆಗೆ ಹಾಕಿಲ್ಲ ತಾಕಿಲ್ಲ ಬಾಸೆ ಇಚ್ಚಾಗಿ ಯಾನಲ್ಲ ಕರ ಮಾರ್ನಾರು ಬತ್ತೀರ್ನಿ ನಾನು ಕರ ಮಾರ್ಮೇಲೆ ತೋಚ್ ಬೇರೆ ಅಂಚೆ ಲೆಪ್ಪುನಾಗ ಅಂದಾಜಾಯ ಎಂಚಿನ ಲೆಪ್ಪುನಾಗ ಅಂದಾಜಾಯ ನಿನ್ನೆ ಕಣ್ಣು ತಾತ್ಮೇಲೆ ನಿನ್ನ ಸೈ ತೋಚಲಿ ಸಮ ಉಂಡು ಎಂಜಿನ ಸಮ ಉಂಡು ದಾನೆ ದಾನೆ ಅತ್ತಿ ಲೆಪ್ಪುನಾಗರೆ ಉಳಾಯಿ ಬೊಬ್ಬೆ ಹೊಡೆದು ಬತ್ತ ಏರೆಗೆ ಜೋರು ಬರ್ತದೆ ಇರ್ನ ಅಮ್ಮೇರೆಗ್ ದಯ ನಮ್ಮನ ಸುತ್ತಿದೆ ಪೊಡ್ಚಿ ಇರ್ನ ಅಮ್ಮೆ ಮಲ್ಲ ಕುಂಬುಡನ ನಿನ್ನ ಅಮ್ಮೆ ಮಲ್ಲ ಕುಂಬುಡನ ದಾನೆ ಇರ್ನ ಅಮ್ಮೆಲ್ಲ ತರೆಟ್ ಕೊಂಬುಂಡ ನಿನ್ನ ಅಮ್ಮನ ಮುಂಡೋಡು ಕಣ್ಣುಂಡ ಕಣ್ಣಿಜ್ಜಿನ ತಾನೆ ದುಂಬುವಲೆಗೆ ದಯ ದುಂಬಾರುಡು ದುಂಬು ಅತ್ತಿ ದಾನೆ ದಾನೆ ಗಿಡ ಈರ್ದಾನೆ ಗ್ರೇತ ಈ ದಾನದ ಗಿಡ ಇದ್ದ ನೇ ಎನ್ನ ಅಪ್ಪೆನ ಮಂಗೆ ಮಲ್ತಿಲ್ಲಕ ಎನ್ನ ಜೋರಿ ಮಲ್ತದ ಎನ್ನ ಬಗ್ಗ ಬಂದ ಗ್ರೇ ಪೊಡ್ಚಿ ನಿಂದ ನಿನ್ನ ಅಪ್ಪೆನ್ನ ಕಳಿನು ಮಂಗೆ ಮಲ್ತಿಲಕ ಪೊಡ್ಚಿ ಕಲಿ ಬರ್ತಿಜೇರು ಎನ್ನ ಅಪ್ಪಿಗೆ ಕಲಿನ ಸಮ ಪರ್ಪಾಸ್ ಮಗಲಿನ ಮದ್ಮೆ ಅಲ್ತಾರ ಸರಿ ಗೊತ್ತುಂಡೆ ಮಗರಿ ಕೊಂಜಿ ಪೊರ್ಲ ಗಂಟದ ಆನಂದ ತೂತೆ ಎನ್ನ ಅಪ್ಪೆ ಬತ್ತದ ಬಂದು ಒಂಜಿ ದಿನ ಅಪ್ಪೆ ಬಣ್ಣ ಬತ್ತ ಎಂಕ್ ಸರಿಯಾದ ನಂಚಿನ ಒಂಜಿ ಆನ್ ತಿಕ್ಕಿಂಡು ಪಂದ್ ಬಾರಿ ಆಸೆ ಇಡುತ್ತೆಯ ಅಯ್ಯೋ ಮಗ ಪುಗರೇರೆ ಒಂಜಿ ನಾಲ ಯಾರಂದು ತೂಯರೆ ರಡ್ಡು ಕಣ್ಣು ಯಾರಂದು ಆನನ್ನ ತುಯ್ಸಾತಿಗೆ ಏರಾನಲ್ಲ ವರ ಅಜಪ್ಪ ಅವಡು ತೆರೆ ಪೊಂಡ ಬುಟ್ಟಿನ ಬೊಕ್ಕ ಕೈ ತೆಕ್ಕುಡು ಮಂತಿ ಅವಾಗ ನಮ್ಮ ಹೇಸಿಗೆ ಉಂಟು ಅಂಟು ಬೊಕ್ಕ ಮುಟ್ಟಿ ಮುಖ ಕೈ ತೆಕ್ಕುಡು ಅವಾಗ ಹೇಸಿಗೆ ಉಂಟು ಅತ್ತ ಅಂಚಕ್ಕಿ ಬಗೆ ನೀನು ಕೈ ತೆಕ್ಕಿದ್ದು ಮುಟ್ಟೋಡು ಹಾ ಅಂಚ ಬಣ್ಣ ತಿರ್ಗಲ್ಲ ತಿರ್ಗ ಜಿ ಸರ್ರಣ ಅಪ್ಪಾ ಲಟ್ಟ ಜವಾನಿ ಬಂಡೇಳ ಇಜ್ಜನ ಪೊಕ್ಕಡೆಗ ಇಕ್ಕ ತೂವಡ ಇತ್ತ ಅಂಗಿ ದೆತ್ತಡ ಮಿನಿ ಉಂಡಾತ ನೀ ಉಂಟೆಯಂದ ಎಲ್ಲ ಎಲ್ಲ ಗುಜಿರ್ ದಾಖಲ ಗುಜಿರ್ ದಾಖಲ ಬರಾರಿ ಪಡಿ ಇತ್ತ ಮುಲ್ಪ ಏಳು ಮುಳ್ಳು ಟೀ ಕುದುಲ್ಲ ಬಕ್ಕ ಮೋನೆನ್ನ ಮನ್ಮತ ಲೆಕ್ಕ ಹನುಮಂತ ಲೆಕ್ಕ ಹನುಮಂತ ಕೋತಿ ಮನ್ಮತ್ತೆ ಮನ್ಮತ್ತೆ ನಾರಾಯಣ ದೇವರ ನಮಗೆ ಆತ ಪೊರ್ಲುಗೆ ಇತ್ತೆ ಪೊರ್ಲುಜೆ ಬರ್ಪುಣಿ ನಿಕ್ ಪೊರ್ಲುಜೆ ನಿಕ್ ಇತ್ತೆ ಗೊತ್ತಾಪುಣಿ ಆನ್ಕ್ ಪಂಡ್ರೆ ಬರಿ ಐಜನಿಕ್ ಇಸು ಪೊರ್ಲುಳ್ಳೆ ಮದಿ ಮದೆ ಮಂಟಪಕ್ಕೆ ಡಿಬ್ಬಣ್ಣ ಬರ್ತೀನಿ ಓಡೆ ಹೋಗ್ಯಾರಪ್ಪ ಎಂಚೋರ ತೂಪುನು ಕಂಡಾಣಿ ಮದುವೆ ಹಾಕುನ ದಾರದ ಮನೆ ಇತ್ತು ತೋಜು ಇಂಚ ಎದುರು ತೂಪಿನ ಮೂಜಿ ಮನೆ ತೋಜು ಆ ಮೂಜಿ ಮನೆ ಮಿತ್ತು ಉಂಟೊಂದು ಕೊಡಿ ಕಾರ್ಡ್ ಇಂಚ ಆತು ಉಂಡು ಊಟ ಮಾಡಿ ಪೋದು ಪೋದು ಇಂಕೊಂಜಿ ಗಂಟು ಬಾಸೆ ಈ ಬಾರಿ ಪೊರ್ಲುಳ್ಳ ಪೂರ ನಿನ್ನ ಪೊರ್ಲುಗತ್ತೆ ಬರ್ಲಾತ್ಲೆ ಪಕ್ಕಡ ಗತ್ತಿ ಪರಪುರು ತೂದು ಹೌದಾ ನೀ ಅಂತರಕ್ಕೆ ಬೆಚ್ಚ ಪರಪುಂತುದುಗೆ ಅತ್ಯ ಹೌದಾಯ ಗೊತ್ತಣ್ಣ ಪರಪೂರು ಉಂಟು ಜಾಗ ದನಲ್ಲ ಇತ್ತು ನಾನು ಅಂಚ ಪರಪುರು ಒಕ್ಕಡೆ ಕಳಿ ಕೊಡ್ದು ಮಂಗೆ ಮಲ್ತೀನಿ ಅತ್ತಿ ಮಂಗೆ ಮಲ್ತೀನಿ ಅತ್ತಿ ಪರಪು ಕೊಂಚ ಮರ್ಲು ಕಳಿ ಬರ್ಪುನು ಬಕ ಅವನು ಪರಪುನು ಒಂತಿನ ಪುಣ್ಯ ಆತ್ಮೇಜಿ ಒಂತ ಹೊರಂಡ ಯಾವುದು ಪರಪು ಕುಚಿಲಿ ಕುಚಿಲಿ ನಿಂಗಿ ನಿಂಗಿಜ ಪಕ್ಕದ ছಡ ಬರ್ತದೆ ಬರ್ಪುನಿ ಪಾಡು ಮುಲ್ಕ ಇಷ್ಟೇ ನಿಕ್ಕುತ್ತಾನೆ ಅವಳು ನಿನ್ನ ಮೋನೆದಾನೆ ಆಯ್ ನಮ್ಮನ ಆಯ್ನೆ ಮಾನ ಮುಚ್ಚೇರಿ ನೂಲರ್ವಿ ಇಜ್ಜಿ ಪಂದಿಯಾನು ಬೆತ್ತೆ ಮಲ್ಪುಜಿಯಾನು ಎನ್ನ ಉಡಾದ ಬೇನೆ ಬೇಜಾರ್ನು ಇರಡತ್ತಂದೆ ಬೇತೆ ಎರಡ ಪಂಡದಾದ ಪ್ರಯೋಜನ ಉಂಡು ಪನ್ಲಿಗೆ ದೇವಿರೇ ಎನ್ನಲ ಒಂಜಿ ಹಣೆ ಬರ ಇಂಚಾದ ಪೊಯ್ದುಂಡತ್ತ ಮದಿ ಮ್ಯಾದಿ ஒரு சாண்டு ಎನ್ನ ಬಂಜಿಡು ಒಂಜಾಂಡಲ ಪುರಿ ಆತಂಡ ಅಂಚನ ಐಕ್ ಈ ನಮೂನೆ ಗುಲಿಪೋಡ ಐಕ್ ಈ ಬಂಗೋಡಿ ಏನಾರ ಪನ್ನೋಡ ಐಕೊಂಜಿ ಬೇಲೆ ಮಲ್ಪಿಯ ಪುರಿ ಆಪುಡಿಯ ಖಂಡಿತ ಆಪುಡು ಎಪಾಲ ಪುಳ್ಯಕಾಲ ಬೇಗ ಲಕ್ಕದೆ ಮನೆಗೆ ಕೊಡ್ಚಿ ಕೂಲಿಗೆ ಬಜ್ಜಿ ಮಾಡೋಡ್ಚಿ ಬಜ್ಜಿ ಬಂಜಿಗೆ ನಮ್ಮ ಉಲಯ ಅಟಿಲ್ದ ಕೊನೆಡು ಆ ಬೆಲ್ಲದ ಡಬ್ಬಿ ಇದ್ದ ಮೇಲ್ಮೇಲ್ದ ಗಂಟೆ ಬೆಲ್ಲ ಬೇತದಿಲ್ಲ ಅಡ್ತ ಒಡ್ಡು ಮಡ್ಡು ಬೆಲ್ಲ ಉಂಡತ್ತ ಅವನು ಸಮಾನ ನಕ್ಕಿ 4 ದಿನ ಅನ್ನೋದು ಪುರಿ ಹಾಕುದು ಖಂಡಿತ ಇರು ನೆತ್ತಿಗೆ ಉಪ್ಪದ ಇದು ಬೊಟ್ಟು ಆಗಿದ್ದೇವೆ ಭಾಷೆ ಏನಿಲ್ಲ ಗೊತ್ತಿದೆ ಪುರಿ ಅತ್ತ ಅವು ಪುರಿ ಅತ್ತ ಬಾಣ ಉಂಡದ ಪುರಿ ಉದ್ದದ ಪುರಿ ಬೋಡ ಕುಜ್ಜದ ಪುರಿ ಬೋಡ ಅದೋತ ಪುರಿ ಬೋಡ ನಮ್ಮನೆ ನಮ್ಮದ ಪುರಿ ಇರು ತೂತಿ ನಾವು ರಾತ್ರಿ ಬಾಗಿರ್ಬೋದು ಭಾಷೆ ನಾವು ಅವು ಪುರಿ ಅಕ್ಕಿ ಬುಕ್ಕಿ ಮರತ ಪುರಿ ಮರತ ಪುರಿಯ ಅವು ಮರತ ಪುರಿ ಮರಾಣದಿನ ಪುರಿಗೆ ಬಕ್ಕವಾಡ ಉಂಡ ಪುರಿ ಟೆನ್ಷನ್ ಆದ ಹೋಯ್ದು ಗೊಂಜಾಂಡಲು ಯಾನ ಬಾಲ್ಯದ ಮೊನ್ನೆ ಅಂಚನ ಅವೇನು ಪನ್ನೊಡ್ಚಿಯ ಪನ್ನೊಡ್ಚಿ ಪಣ್ಣು ಎಂಕಲ ಬೇಜಾರು ಆಪುಂಡು ಮದ್ಮೆ ಅದು ಸುಮಾರು ವರ್ಷ ಖರೀಜ ದಾನೆ ಮಲ್ಪುನಿ ಅಯ್ಯ ಏರಡ ಪಂಡದ ದಾದ ಸುಖ ಬುನ್ ಹೊಲ್ಲಗೆ ಒಂಜಿ ಅಂಗಡಿ ಖಲ ಪೂರ ಸಾಮಾನ್ ಅಂದ ನಾಂಡ ಒಂಜಿ ನಾಳು ಪಡೋ ಪಜಾ ಹೆಚ್ಚಿಗೆ ಅನ್ನಾಡಲ ಈ ಕೊರ್ದು ಕನ್ನವಳಿ ಮನ್ಪ ನಂಕ ಜೋಕ್ಲೆ ಅಂತ ಕಣ ರಾಪುಂಡ ದೇವರು ಕಣ್ಣು ಪುಳ ವರ್ಷ ದೇವರು ಕೊರೊರ್ಚ ನಮ್ಮರ್ದಾಲ ತೊಂದರೆ ಆಗ್ತಂಡ ಒಂಜಿ ಸಮಾಧಾನ ಮಲ್ತೋಳು ಏಪಾಣ ನಮ್ಮ ಸೈಯರ್ದು ಒಂಜಿ ದಿನ ಕಣ್ಣು ಪುಳವೇರು ಮನ್ಕ ನಾನೇ ಅಪ್ಪ ಬುಲಾಪೇರ ಮುಟ್ಟ ಜೇತು ದೇರ್ತು ಜೋಡು ನಾನು ಸೈಯಡಿ ಈರು ಸಾಮ ಇತ್ತುನತೆ ಇಂಕು ಜೋಕುಲಾಪ ಈರು ಸಾಮಾಜಿನ ಇಂಕೋಲು ಬಾಲೆ ಇಂಕುತೇನ ಮಂಡ ಸಮಾಜದಿಂದ ಒಂಜಿ ದಿನ ಇಲ್ಲಾಡು ಬರ್ಕತ್ ಉಲ್ಲಾರ ಬರ್ಕತ್ ಬಂಡ ಓಲು ಅಂಕಾಯಣ ಓಲು ಕೋರ್ದ ಕಟ್ಟ ಓಲು ಕಂಬಲ ಓಲು ನ್ಯಾಮ ಇತ್ತಿನ ಬೆರಿಯ ಪಾಯರೆ ತಾಜಿ ಪದಿ ಬೊಕ್ಕ ಪಾಂದ ಪಕ್ಕದ ಮಲ್ಪುನಿ ಇಲ್ಲ ಬೇತೆ ಆಣಂಜೋ ಬೇತೆ ಏರು ಉಂಡು ಜನನು ಸಾಧ್ಯ ಪನ ಜನನು ಮಾಂತೆರ್ಲ ಪಣುಪೇರು ಅನ್ನ ಇರು ಒಂಜಿ ಗಂಟಿಗೆ ಬರೋಡು ಹಾ ಪಣ್ಣಿನಾಗ ಪಾಂದ ಇಪ್ಪರೆ ಆಪುಂಡ ಇಲ್ಲ ನನ್ನ ಇಂಕ್ಲ ದಳಂಜಿ ಕಾರ್ಯಕ್ರಮ ಅದು ಬರೋಡ್ಚ ಐಕು ಮಾಡಿದ ಪೋಪುನಿ ಬೊಕ್ಕ ಬಾಂತೇಳಿ ಈಯ ಪೋಂಡ ಆಪುಂಡ ಈ ಪೋಂಡ ಆಪುಂಡು ಬಯಕ್ಕೆದಾಡೆ ಮದ್ಮೆದಾಡೆ ಪೊನ್ನಲಕ್ಷದಾಡೆ ಐಕ್ ಮತ್ತೆ ಈ ಪೋ ಬಾಕಿ ದಕ್ರೆ ಬಬ್ಬುರೆ ಹಾಲು ತೀರು ಪೋಯಿಲ ಬಂಡಾರ ತೀರು ಒಂಜಿ ಪಾತೇರ ಅಕುಲು ಬರೋಡ್ಚ ನಮ್ಮ ಇಲ್ಲಡೆ ಬರೋಡು ಬರೋಡು ಕಂಬುಲ ದಾಖಲೆಯನ್ನ ಕೋರ್ದಾಟ ದಾಖಲೆಯನ್ನ ನೇಮಗು ಬತ್ತಿನ ದಾಖಲೆಯನ್ನ ಪೂರ ಲೆತ್ತೊಂದು ಬಲೆ ಇದು ಧರ್ಮಚಕ್ರ ಚತ್ತಿ ಚತ್ತಿ ನಮ್ಮ ಕಂಬಳ ಆಪುಂಡ ವರ್ಣ ಕಟ್ಟ ಆಪುಂಡ ಅಣ್ಣ ನಂಗೆ ಜನಮಾನಿ ಬೋಡು ಅತ್ತ ಒಂದಿನ ಪುರುಷತ್ವ ಬಂತ ಸರಿ ತುಲ್ಲಾರ ಕೊಂಜಾತ ಬಿನ್ನಿತಿ ದೆತ್ತೊಂಡಾರು ದಂಗಾಯರು ಒಂಜಿ ಮೂಲೆ ಎಡ್ಕೋದು ಪೊರೆಡ್ರ ಸುರು ಮಾಡ್ತಾರೆ ಬಕ ಓಡ್ಯಾ ನಿಕ್ ಅವೆಲ್ಲ ತೂವರ ಆಪುಜಿ ಈ ಅಂಡ ಆತ ಆತ್ ಐದು ಹೆಚ್ಚಿಗೆ ನಿಂಗುದು ಆಯಿ ಯಾರು ತಾರಿಗೆ ಮಿತ್ತುವಪ್ಪೇನ ತಿತ್ತು ಬರೋಡ್ಚ ಒಂಜ ಅಜಿಪ್ಪ ಇಜ್ಜ ಈ ಅಜಿಪ್ಪದ ಬೇರೆ ಆಗ ನಾನು ಎಂಚಾವೆ ಒರ್ರಿ ನೀಕಾಯಿ ಬೇಲ ನಂದ ನೀಕಾಯಿ ಬೇಲೆ ಪಾರ ಬಾರ ನಂದೆ ಓನಾಗ ಎಣ್ಣೆ ದೇವಪ್ಪು ನಾಜಿ ಉಂಡತ್ತ ಇತ್ತೆ ಎಂಕ್ಲೆ ಪೊಂಜನಕ್ಲೆ ತಾರಿ ಬಾರೆ ಆಪುದಿಲ್ಲ ಏ ಬಿಡ್ಬೋದು ಒಟ್ಟು ಒಟ್ಟು ಈನ ನಾವು ಜೆತ್ತು ಕಟ್ಟಿದ್ದು ಇನ್ನ ಚಟ್ಟಿ ಸುಂದೂರು ಇನ್ನ ಖರ್ಚೆ ಮಾಡ್ತಾರಾಗ ಸಸರಾಲ್ ಕೊಡ್ಚಿ ತೀರ್ವಾದಿತ್ತು ನಾನೇ ತೀರಂತ ಅವಾಗ ಎಲ್ಲದಕ್ಕೆ ಯಾರು ಬೇತೆ ಬೇಲೆ ಮಾಡ್ತಾರೆ ಈಗ ತಾರಿ ಅದು ಮಂಡೆ ಸಮ ಬೋಡೆ ಮತ್ತೆ ಒಂಜಿ ನಾಲ್ ಅಕ್ಷರ ಅನ್ನಲ್ಲ ಕಲ್ತುದು ಅಲೆ ತಾರಿ ಓಡ್ ಪುರುಷೊತ್ತುಂಡು ಮುಂದೆ ಬೇರೆ ಮಾಡ್ತಾರ ಶಾಲೆಗೆ ಹೋಗ್ಬಿಡ ಬುಕ್ಕಲ್ಲಿ ಕೊಡಿಗೆ ಹೋಗ್ಬಿಡ ಶಾಲೆಗೆ ಹೋಗ್ತೇ ಹೋಗ್ತಾನೆ ಶಾಲೆಗೆ ಹೋಗ್ತೆ ಅವ್ನಿಗೆ ಗೊತ್ತು ಜಾಸ್ತಿ ಶನಿವಾರ ಮನೆ ಹೋಗ್ತಾನೆ ಹೋದಾಗ ಅವ್ನು ಏರ್ಲ ಇರ್ ಪೋತಿದಾರು ಚಂಡವ್ರು ಆರು ಮೂಳು ಉಳ್ಳೇರ ಆರು ಮೇಲೆ ಬೇಕತ್ತ ಇಂದು ಬಾಡಿಗೆ ಅವ ಸಂತ ಮತ್ತೆ ನಾನು ಸೀದಾ ಮಿತ್ತು ಸೀದ ಸೀದಾ ಹೋಯಿನ ತಾರಿಗೆ ದೇವನಲ್ಲಿದ್ದಾರೆ ಕೊರಡ ಕೊಣರು ದೇವನಲ್ಲಿದ್ದಾರೆ ಕೊರಡ ಏನೌದು ಸರಿ ಪಿದಾಡಿರತ್ತ ತರಕತ್ತಿ ಮೂಳು ಕಡಂಕ್ ಅವಳುಂಡು ಐತಾಳ ಅವಳೇ ಉಂಡು ಮೀಯರ ಮೀಯರ ಬೆಚ್ಚನೀರು ನಾಮ ಬಾಡಿಯರ ಒಲ್ತುಡು ಊರು ನನಾವಡು ಸುರುತು ನಿನ್ನಲ್ಲೆತ್ತಿನ ಇಕ್ಕೆ ಅನುಕೂಲ ಆತನ ಮಾಡ್ದು ವಾಪರ ಬೊಕ್ಕ ಪೋವಂದೆ ಇದಾಡ್ನಿ ಮುರಿಯೆ ತಾರಿ ಮುರಿಯರೆ ಪಟಾಸು ಹೇ ತಾರಿ ಪಟಾಸು ಕರೆಕ್ಟ್ ಮೂರ್ತೆ ಮೂರ್ತೆ ಖಾಲಿ ಮುರಿಯರೆ ಖಾಲಿ ಇಲ್ಲ ಮೂರುವರೆ ಇನ್ನು ಕರ್ಬತ್ತದ ಪಕ್ಕ ಹೆಚ್ಚು ಮಾಡ್ತೀನಿ ಕೊಂಬುಡು ಮೂರಿಯರೆ ಕೊಂಬುಡು ಮುರಿಯರೆ ಬೊಕ್ಕ ಏನು ನಾಳಿನ ಮೂರನೇ ಹತ್ತು ಅಣ್ಣ ಪಡ್ಪುನ ಪ್ರಾಪ್ತಿ ಅಂಚನತ್ತೆ ಬಣ್ಣ ಗಾಡ್ದ ಕುಜಿಲು ಬರ್ತದೆ ಹೌದೇ ಅರ್ಧ ಕುಡ್ಜಿರಿ ಬಂದೋಗ ಬಂದ ಬಂದ ಬರ ಒಂಜಿ ಚೂರಿ ಯಾವುದೇ ಒಂಜಿ ಕುಜ್ಜಿ ಇದೆ ಅಂದ್ರೆ ನೀಪನ ಅಯ್ಯ ನಿಂಗುನತ್ತ ಉಡ ಇಕ್ಕು ಮಾಡಪ್ಪ ಪಕಡಂತ ಉಂಡು ಪಡವ ಪುಂಜ ಕೊಡ್ತೇನೆ ಎಲ್ಲ ಪರ್ಪದ ಬಂದ ಮುಲ್ಪ ಜೋಕ್ಲ ಭಯ ಭಯ ಪಾಸ್ ಪೂರ ಮಂಗೆ ಆಗ್ತದೆ ಸುಖ ಓಪನ್ ಎಂಚಲ ತಾರಿ ಮೂರ್ತೆ ಮದ್ದಾನ ದೇವರನೆ ನನ್ನ ತೊಂದರೆ ಆಯ್ತು ನಾನು ಒಂದು ಮಧ್ಯಾಹ್ನ ಹೊತ್ತು ಒಂದು ಗಳಿಗೆ ಹೋದು ಅಯ್ಯ ಕೊಂಬುನು ಬದಲು ಮಾತದಿ ನಾಂಡೆ ಈತೆ ಬೆಲೆ ಕುಡಿ ಅಮ್ಮ ಹೊಳಸು ಪುರ ಅಂಡ್ ನಾನು ಚೂರು ಜಪ್ಪುಗ ಚೂರು ಮೂಳು ಕುಳ್ಳುಗಳು ಮಣ್ಣಕ್ಕೆ ಬೊಪ್ಪೆ ಕೆಣ್ಣತ್ತ ಜೋಕುಲು ಅಲ್ಲೇ ಜೋಕುಲೆ ನನ್ನ ಮಂಗೆ ಮಾಡ್ತೀನಿ ಜೋಕುಲು ಭಾರಿ ಉಪ್ಪಾದರ ಹಾಪುನು ಭಾರಿ ಉಪ್ಪಾದರ ಹಾಪುನು ಏನನ್ನು ಚೂರು ಜೋಕ್ಲೆಗೆ ಹಾಪುನಿ ಯಾರು ಖಾಲಿ ಕೊಡ್ತಾರೆ ಪಡ್ಡ ಚೂರು ಅಮ್ಮನ ಹಾಪುನ ತೈಕೆ ನಾನು ತಪಾಸು ಮಾಡ್ತೀನಿ ಈಗ ತಪಾಸು ಮಾಡ್ಪುಳೆ ಅಮ್ಮ ನನ್ನ ಒಂದು ದಿನ ನೆಗಲಿಗೆ ಕಾಲೇಜಲ್ಲಿ ನಾನು ಚೂರು ಓಯ್ ಇದು ಜೋಕ್ಲಾಗ್ತು ಇದು ಜವನ್ ಏರ್ನ ಬೇಲೆ ಹಾಂ ಜವನ್ ಏರ್ನ ಬೇಲೆ ದಯೆ ಎನನ್ನು ಬೋಡಿ ಕಟ್ಟಾದು ಎನನ್ನು ಮಂಗೆ ದಾನ ಎಲ್ಲ ಚಿಕ್ಕಿನ ಕಾಲಿಗೆ ಪಡ್ದು ಗಾಂದು ಬಂದು ಮಂಗೆ ಮರಳು ಬತ್ತೋಡಚ್ಚ ಕೊರಿಯರೆ. ಇದು ಏತು ಸಮಸ್ಯೆ ಮಾಡ್ಕೊಡ್ಲಿ ಆಳು ತೋಳೆ ಆಂಡ ಒಂಜಿ ಈ ಓಲಾಡ ಬಲ್ಲೆ ತೆಗೆದು ಕುಳ್ಳುದೆ ಹರಪ್ಪಾಯಿ ಭಕ್ತರು ಹತ್ಯ ಈ ಅಮ್ಮಗೂ ಪುಟ್ಟ ಮಕ್ಕೆ ಅಂದಿನ ಈ ಅಮ್ಮಗೆ ಪುಟ್ಟ ಮಕ್ಕೆ ಅಂದಿನ ಎನ್ನ ಎದುರುಗ ಬಲಯ. ಎಲ್ಲ ಘೋರ ರೂಪದಿಂದ ಮತಿಗೆಟ್ಟನು ನೋಡಿದೆ ಬೇಂಚನ ಇತ್ತುಂಡ ಯಾನು ಪತ್ರ ಕಾರ್ಯಸಾಧನ ಸಾಧ್ಯ ಅಜ್ಜಿ ಬೈಕ್ ಓಡೋದು ಸಂಪದ ಗಾಳಿ ಬಿಜಾಡಿ ಮೇಲೆ ಹೋಗ್ತಾವೆ. ಮುಂಚಿನ ಅವಸ್ಥೆ ಬರೆಯರೆ ಆಯ್ತಾ ತಿರ್ಚುವೋಳು ಮಿಚ್ಚುವೋಳು ಅಚ್ಚಿವೋಳು ಇಂಚುವೋಳು ಓಳು ಹೊನ್ನಡ ಗೊತ್ತಾಪುಜಪ್ಪ ಭಾರಿ ಮಲ್ಲಮ್ಮ ಶರೀರ. ಸ್ವಾಮಿ ಸ್ವಾಮಿ ಅಣ್ಣ ಕೈ ಮುಗ್ಯಂಡೆ ಕೈ ಮುಗ್ಯಂಡ. ಓ ಓ ಎನ್ನ ಬುಧಾರ ಗೊತ್ತುಂಡೆ ಆ ಜೋಗು ಎನ್ನ ಬುಧಾರ ಗೊತ್ತುಂಡೆ ಏನ ಇನ್ನ ಗುರ್ತೈತೆ ಇನ್ನ ಊರು ಬರುವೆ ನಾನು ಏರ್ಬಂಡಿ ಏರ್ಬಂಡಿ ಓ ಏರ್ಬಂಡಿ ಎಂಕಿಯರ ಪಂಡೆ ತೆರೆಯೋಡು ನಿಜ್ಜಿ ಇನ್ನ ಬಗ್ಗೆ ಪೂರ್ಣ ತೆರೆಯೋಡು ಅಂಚ ಸಾಮರ್ಥ್ಯ ಹೇಳ್ಕೊಂಡು ನಾವೇ ಪೂರ ಹೊಡೆ ಹೊಡ್ಚಿ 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 ತಂದಯ್ಯ ಯಾನು ಇವರ ಬೊಳ್ಳಿ ಗುಡ್ಡನ ಜತ್ತು ಬತ್ತು ಯಾನು ಬೊಳ್ಳಿ ಮಾರ್ನ ಬೊಳ್ಳಿ ಗುಡ್ಡ ಪಾಪು ದೇವರನ್ನ ಬಿತ್ತ ಮೇಲೆ ಹಾಕು ನಾನೇ ಬರ್ತೀನಿ ಕಾರಣ ಉಂಡು ಭೂಲೋಕದ ಧರ್ಮ ರಕ್ಷಣೆ ಮಾಡ್ತಂದು ಧರ್ಮ ದೈವ ಬತ್ತಿನ ಸತ್ಯ ಯಾನು ನಿನ್ನ ವಾಯಿನಿ ಗುಂಡದೂರು ಬರ್ತದೆ ಈ ಜಾಗಿ ನೆಲವಾಡು ಬಂದ ಆಸೆ ಮಲ್ತನ ಯಾನು ಐಕು ಬೋಡಾದು ನನ್ನ ಗುಂಬಗು ಈ ಗುಂಡದೂಡು ಏನೋ ನೀ ನಂಬೊಂದು ಬರಡು ಆನಂದಯ ದೈವನ ಯಾನು ನಂಬೊಂದು ಬರೋಡ ಅಪ್ಪ ನಂಬೇರ ನಂಬುದುವೇನೆ ಯಾನು ಕಡು ಪಡವೆ ಎನ್ನ ದಾಲ ಇಜ್ಜಿ ನಂಬೇರೆ ವ್ಯವಸ್ಥೆ ಬರ್ತಾರೆ ದಾಲ ಮುಕ್ಕಾಲು ಇಜ್ಜಿ. ತಂದಯ್ಯ ನಂಬುನ ಬಗ್ಗೆ ಎತ್ತವಲ್ ಕೂಡ ಏನಾಗುತ್ತೆ ಇಜ್ಜಿ ನಮ್ಮ ಮಟ್ಟದ ದೈವ ಯಾನತ್ತಿ ಕಲಿಯುಗಡೆ ಅಗ್ಗ ದೈವನ ಪ್ರಾಪ್ನ ಪಡೆಯಿನಾವೆ ಜಟ್ಟಿ ಬೈದೆ ಒಲಿನ ಪ್ರಕಾರ ಈಗ ಒಂಜಿ ಬೆಲೆ ಮಲ್ಪು ನಿನ್ನ ಇಲ್ಲ ಜಾಲಡೆ ಮಣ್ಣ ಚಿಟ್ಟೆನ ಒಂಜಿ ಕಟ್ಟುದ ಮಣ್ಣ ಚಿಟ್ಟೆ ಕಟ್ಟೋಡೆ ಆ ಚಿಟ್ಟೆ ಮಿತ್ತು ಆಯದ ಕಲ್ಲೊಂಜಿ ಪಾಡು ಆಯದ ಕಲ್ಲು ಆ ಕಲ್ಲದು ದಿನಾಲ ಕೂನೇರದು ಧರ್ಮದೈವ ಜಾರಂದಾಯ ಕೈ ಮುಗಿಯ ಬಂದಾನ ನಿನ್ನ ಬೆಳಗಾವಣ ಏನ್ ಮಾಡ್ತದ ಆವು ದೈವ ಆಯು ದೈವ ಆವು ಆವು ಅವಾಗ ಈಕ ಬುರೆ ಬಲ್ಪೆ ಅಂಡ ಬೇತದಲ್ಲ ಅವಳು ನಿಕ್ ದಿನ ನಿತ್ಯ ನಿಕ್ ಒಡಸುಗೆ ತೆರಸುಗೆ ಬೆತ್ತದಾಲ ಅವಡ್ಚ ಮೂಜಿ ವರ್ತು ಬಳಸ ಅವಡು ఒక చెట్టు ಪರಿಯರ ಅವಡು ಮುಂದು ಪೂರ ಖರ್ಚು ಮಾಡ್ಬಿಡ ದಾಲ ಚಪ್ಪಿ ತಂದಯ್ಯ ಓ ಮೂಜಿ ಬರ್ತು ದೈವ ಏನತ್ತಿ ಮನಸ್ಸು ಓ ಇನ್ನ ಫಲಹಾರ ಬರ್ಚಿ ತಂದಯ್ಯ ಒಂಜಿದ ಒಂಜಿದ ರಡ್ಡು ಕಡಿ ಬರ್ತದೆ ಆ ಕಲ್ಲುಗೆ ನೈವೇದ್ಯ ಮಾಡ್ತಾ ಬಂದಾನ ಸಂತೋಷ ಸ್ವೀಕಾರ ಮಾಡ್ತದೆ. ಒಂಜಿ ಗಾಡಿ ಹೀರೆ ಗಂಡು ಒಂಜಿ ಗಾಡಿ ಈ ಗಾಡಿ ಅತ್ತೆ ರಡ್ಡು ಗಡಿ ಮಕ್ಕಳಿಗೆ ಕಜಿಪುಗೆ ಬಾ ಸುರುಕ ಕಲ್ಲು ಇದೆಯಲ್ಲ ಆವತ್ತ ತಂದಯ್ಯ ಏನು ಭಕ್ತಿ ನಮ್ಮೊಂದು ಭಕ್ತ ಬಂದಾನ ನಿನ್ನ ನಾಳೆದ ಕೊರಟು ಯಾನಂತದು ಚಂದಯ್ಯ ವೈದ್ಯನ ಬಾಯಿಡ್ ಬರ್ತಾನೆ ನೋಡಿ ಧರ್ಮದೈವ ಧಾರಂದಾಯ ನೋಡಿ ಬನ್ಪಾದು ಬರ್ತಾರೆ ಆತ ಹತ್ತು ನಿನ್ನ ಬಾಯಿನ ಈ ಗುಂಡದುರುಡು ಪಟ್ಟಣ ಕುಲ್ಲಕ ಒಂದೇ ಬರಿವಿಲ್ಲೆ ನೇರವಾದ ಆಯನ ಕೈತರು ಬೋಲು ಯಾನು ಬತ್ತಿನ ವಿಚಾರಣೆ ಆಗಿ ಬಂದಿದೆ ಏನೋ ನಮ್ಮಲೆ ಕೈ ಮಂತ ಬಂದಾನ ನನ್ನ ತುಂಬಗೂ ಈ ಗುಂಡದೂರನ್ನು ಗುಂಡನ ಉರ್ಕಾರ ಕಾತಂದು ಬರ್ಪೆ ಗುಂಡದ ಉರ್ಕಾರ ಕಾತಂದು ಬರ್ಪೆ ಗುಂಡದ ಉರ್ಕಾರ. ಎಣ್ಣಿನೊಂದು ಮುಪ್ಪ ಆಯ್ನೆ ಬೇತೇನೆ ಈ ಸೇರ ದರಿಕುಲ ಪಡೋಡು ಚಾವಡಿ ಹೋಗುದು. ಮಲ್ಪು ಕುರ್ತು ತುಂಬೆಲ್ಲಕ್ಕೊಂದು ನಿತ್ಯ ನೈಮಿತ್ತಿಕದ ಮಲ್ಸದು ಕುಲದೇವದ ಪೂಜನೆ ಮಲ್ಸದು ಈ ಗುಂಡದೂರ್ದ ಓಲಗ ಚಾವಡಿದ ಪ್ರವೇಶ ಮಲ್ಪುನ ಗುಂಡದೂರ್ದ ಸತ್ಯಪಾಲರಿಗೆ ಜಯಾವುಡು ಪನ್ಪಿನ ಜಯಘೋಷ ಕೇಳಿದರಗ ಉಡಲು ದಿಂಜಿದು ಬರ್ಪುಡು ಮನಸ್ಸು ಭಾರಿ ಸಂತೋಷ ಆವದುಂಡು. ಪದವಿ ಪೂರ್ವ ಪುಣ್ಯಾನ ಒಂಜಿ ಪದವಿ ಸ್ಥಾನ ಮಾನ ಒರಿಗೆ ಯೋಗ್ಯತೆ ಅವು ಒಲಿದ ಬರಣಿತ್ತುನ ಪೂರ ಜನ್ಮದ ಎಡ್ಡೆ ಕಾರ್ಯದ ಫಲಾಬೋಡಿಗೆ ಆ ನಿಟ್ಟಿಗೆ ಈ ಸತ್ಯಪಾಲೆ ಭಾಗ್ಯಶಾಲಿಯೇ ಸರಿ. ದಯೆ ಹಿರಿಯಾಕ್ಲು ಎನ ನೀ ಪಟ್ಟದ ಮಣದ ಬಿಟ್ಟು ಕುಲ್ಲಾದು ಮಂಡೆಗೆ ಮುತ್ತದ ಮುಂಡಾಸಂದು ಇದು ಕೈಗೆ ಪಟ್ಟದ ಕತ್ತಿನ ಕೊರದು ಏಪ ರಾಜ ನೀತಿನ ಬೋಧನೆ ಮಾಡ್ತಿರೋ ಆ ನೀತಿ ಇಡೇ ಮೊತ್ತ ಸತ್ಯ ಧರ್ಮ ನ್ಯಾಯ ನೀತಿನ ತಿಳಿದು ಆಳ್ವಿಕೆ ಮತ್ತು ಬರುಂದುಳ್ಳಿ ಧರ್ಮಡು ಧರ್ಮರಾಯೇ ಸತ್ಯಡು ಹರಿಶ್ಚಂದ್ರೆ ದಾನೋಡು ಕರ್ಣೆ ಇಚ್ಚ ಮಾತದ ಪತ್ತು ಬಾಯಿಡು ಇನ್ನು ಜನರು ಪುಗರಂದುಳ್ಳಿಂದ ಮಂಡ ನೇರದ ಹೆಚ್ಚಿನ ಭಾಗ್ಯ ಇಂಕ ದಾದ ಬೋಡು ಪಲ್ಲೆ ರಾಜಕೀಯವಾದ ನೆಮ್ಮದಿ ಇಡೇಮುಟ್ಟ ಪಗಮಾನಕ್ಕೆ ದೃಷ್ಟಿ ಪಾಡ್ನಕ್ಕಲೇ ಎತ್ತು ಕಾರಣ ಮಂತ್ರಿನ ಸಕಾಲಕ್ಕೆ ಸರಿಯಾದ ಆಲೋಚನೆ ಐತ ಫಲ ಅಂಚನೆ ಸಾಂಸಾರಿಕವಾದ ಶಾಂತನೆ ಬಂಪಿನ ಪಣ್ಣನ ಮದುವೆಯಾಗಿ ದಾಂಪತ್ಯನು ಸುಖ ಇತ್ತು ನೆಮ್ಮದಿ ಇತ್ತು ಆಂಡ ದಾಂಪತ್ಯ ಫಲ ಪಣದು ಬೋಡತೆ ಅವು ಇಡ ಮುಟ್ಟ ಹೆಚ್ಚಿ ಜಾಣಾಬಿಡು ಒಂದು ಪೊಣ್ಣು ಆಡು ಪೊಣ್ಣಾವಿಡು ಬಾಲಿದ ಮೋನೆ ತುಳಿನಕ್ಕೂ ಇಂಕ್ಲತ್ತು ದಾದ ಮಲ್ಪುನಿ ಪಂಡೆ ಐಕ್ಲ ಯೋಗ ಬೋಡು ಇನಿ ಎತ್ತಂಡ ಎಲ್ಲೆ ಅವು ಒದಗುರು ಬರು ಪಡ್ಪಿನ ವಿಶ್ವಾಸ ವಿಷಯ ಪಂಡకు పోయింది అంత పొర్త కాచుకుని అన్నాంది పడుకున్న విషయాన్ని ఈ మనవిచ్చిందికేనోడు స్వామి ఈయన ఓవే సమస్యలా ఈయన కరెక్ట్ ఎత్తున్నాడ అవి నన్ను బరికి తీలే ಯಾನು ಪಡ್ಕುನ ಪಾತ್ರೆ ಸರಿ ಕೆಬಿ ಕೊಡ್ತು ಕೇಳಲಿ ಸ್ವಾಮಿ ಎಲ್ಲ ಮೂರ್ತದ ಬೇಲೆ ಎಪ್ಪದಕ್ಕೆ ಇನ್ನ ಪೋಯೆ ಮೂರ್ತ ಮಂತದು ಅದು ಬನ್ನಾಗ ಯಾನು ಮೂರ್ತದಪ್ಪ ಮಕ್ಕಳಾಗ ಧಾರಣ ಮುದ್ದೆ ಒಂದು ಶಬ್ದ ಕೇಳು ಅವಳು ಬೊಬ್ಬೆಗಣ್ಣಿ ಜೋಕುಲು ಏನ ಜೋಕುಲು ಮಂಗೆ ಮಾಡ್ತಿದ್ದಾರೆ ಜೋಕುಲು ಗಿನ್ನೆರಿಯೇ ಮನಿ ಇತ್ತೀಚಿ ಊರು ಬರ್ತಾರ ಫಿರೋರು ಅದೇನ ಕುಸಾಲ ಕುಸಾಲ ಬೇತನ ಇಟ್ಕೊಂಡ ಯಾನ್ ಕಬಡ್ಡಿ ಬೆಚ್ಚಾಂಡಿ ಯಾಕೆ ಪಂಡೆ ಈ ಅಮ್ಮಗೆ ಪುಟ್ಟ ಮಕ್ಕೆ ಅಂದಿನ ಈ ಅಮ್ಮಗೆ ಮಗ ಏನ ಅಮ್ಮಗೆ ಪುಟ್ಟ ಇಂಕೋತುಂಡು ಈ ಪ್ರಶ್ನೆ ಮಲ್ಪೊಡ್ದಿಚ್ಚಿ ತಾನೆ ಅವಕಾಶ ಮಾತ್ರ ಅಂಚ ಬಂಡೆ ಅಲ್ಪ ಬೊಬ್ಬೆ ಕಂಡೆತ್ತಿ ಅಣ್ಣರ ಮನೆಗೆ ಬಂದಿನಿ ಈ ಅಮ್ಮಗ ಪುಟ್ಟ ಅಂದಿನಾಂಡ ಎನ್ನ ಎದುರು ಗುಂತದು ಹೊರ ಬೊಬ್ಬೆ ಮಾಡು ಏನು ಕೇಳ್ಬೇಕು ತೂಪೆ ಮಾಡು ಕೊಡ್ತಾರಾಗ ಇರೋರ ತೂಪೆನೆ ಎತ್ತರ ಎತ್ತು ತಗ್ಗಿ ಎತ್ತು ಅಗೆಲ ಎತ್ತು ನೆನಪುರ ತುಯ ಸಾಧ್ಯ ಇತ್ತು ಎಲ್ಲ ಶರೀರ ದೊಂಜಿದಡಮ್ಮ ಅತ್ತಪ್ಪ ನಾನು ಕೇಂಡೆ ಈ ಏರಣ್ಣ ಕಾನರ ಮನೆ ಬನುಪುನಿ ಯಾರು ಯಾರಣ್ಣ ಯಾರು ನಮ್ಮನು ಯಾರು ಬಲ್ಲಿ ಯಾರಂದ ಇನ್ನಡ ಐಕೆ ಪೋಟಿಗೆ ഞാൻ ನಂಬ್ಯಾನ ನಂಬುದುವೆನೆ ಎನ್ನಡ ದಾಲ ದೈವ ಅಂತ ಹೇಳ್ಕೊಂಡ್ರೆ ಐಕ ಪಾತ್ರ ಪನ್ನೆಂಡು ಈ ಪಾಪದೇ ಅಂದಿನಾಡಲ ನಾನು ಅಕ್ಕದ ದೈವಾದ ನಿನ್ನೊಟ್ಟಿಗೆ ಅಲ್ಲಿ ಬರ್ಪೆ ಇಂಡದ ಉಂಟುಬೆ ತಾನೇ ಅವಳನ್ನು ಕೇಳಿನಾಗ ಮಣ್ಣದ ಕಿಟ್ಟಿರ ಕಟ್ಟು ಆಯದ ಕಲ್ಲನ್ನು ಪಾಡು ಗಿಡ ಗಿಂಡಡು ನೀರು ದೀದು ಉರ್ಪ ದೀದು ಇನ್ನನಿತ್ತಲ ಪೂಜೆ ಮತ್ತು ಬತ್ತನಾಂಡ ಯಾರು ನಿಕ್ಕು ಒಲಿದು ಬರುತ್ತೆ ಮುಪ್ಪ ರಕ್ಷಣೆ ಮಲ್ಪೆ ಎಂದು ಪನ್ನೆಂಡು ಮಾತ್ರ ನಾತ್ ನೀ ನನ್ನ ಪುರುಳು ನಂಬ್ಯಾಂಡ ಸಂತಾನ ಭಾಗ್ಯ ಒದಗ ಅದ ಅದ ಸಂತಾನ ಭಾಗ್ಯ ಕೊಡ್ಪೇನು ಪನ್ನೆಂಡು ಇಂಕಿ ಜಾಂದಾಯ ನಂಬುನ ಸಂತಾನ ಭಾಗ್ಯ ನಿನ್ನಳ ಬನ್ನಿ ಅಪ್ಪ ಜಾಂದನಿಗೆ ಏನು ನಂಬಿ ನಾಲ್ಕು ಸಂತಾನ ಭಾಗ್ಯ ಆಪುನ ಅರ್ಥ ಅನ್ನ ಅಂದೆ ಅಂಶ ಈರೆಗೆ ಪಣಿಯರ ಬಂತಂడి ಈರೆಗೆಲ್ಲ ಸಂತಾನ ಭಾಗ್ಯ ಅವರು ಶಾಂತಿ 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 ಮರಟೊಂಜಿ ವಂತಿ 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 ಶಾಂತಿ ಯಾರು ಶಾಂತ ನೀ ಪೊತೊತ್ತು ನೀ ಗೊತ್ತುಂಡಪ್ಪ ಹೋಗಿದ್ದೀರಿ ಇರ್ನ ಆ ಚಂದಯ್ಯ ಮತ್ತೆ ದಾದನಾಯ ನೀರಲ್ಲ ಮನೆ ಬಂದು ಕುಲ್ಲೆ ಆ ಚಂದ ಯಾರು ಮಾತಾಡ್ಬೇಕೆ ಅಣ್ಣ ನಿನ್ನ ಉರಿತದೆ ನಿನ್ನ ಉರಿ ಮುಗಿ ಕೈ ಮುಗ್ಯಾಣ ಜಾಗ್ರತೆ ಉಂಟವು ಕೈ ಮುಗ್ಯಾನ ಕೈ ಮುಗಿದ ಉರಿಪಡತ್ತೆ ಉರಿಪಡತ್ತೆ ಓಕೆ ಎಕ್ಕಡೆ ಉಂಟು ನಾವು ತುಚ್ಚಂತ ಕೆಬಿ ಕೆಬಿ ತುಚ್ಚನ ಕೇಂಡಿತ್ತು ನನಗೆ ಗೊತ್ತಾಗ್ಬಿಟ್ಟಿದೆ ಕೇಳ್ತಾನ ಎಕ್ಕಡೆ ಈ ಕಡೆ ಇರುವರು ನಾವು ಈ ಕೇಣೆ ರಾವಡು ಆಯ್ ಪಣೆ ರಾವಡು ಮುಲ್ಪ ನಮ್ಮ ಚಂದಯ್ಯ ನಮ್ಮ ಹೆಚ್ಚಿನ ನಮ್ಮ ಚಂದಯ್ಯ ನಮ್ಮ ಚಂದಯ್ಯ ನಾನೇ ಸಂಬಂಧ ಉಂಟ ಯಾಕೆ ಆಗ ಇರುವ ಸಂಬಂಧ ಉಂಟ ಓಕೆ ನಮ್ಮ ಚಂದಯ್ಯ ನಮ್ಮ ಜನ ನಮ್ಮ ಜನಕ್ಕೂ ಅಂದ್ರೆ ನಮ್ಮ ಜನಕ್ಕೂ ನೋಡಿ ಎಂಚ ಪಡೆದು ಗೊತ್ತು ನಿಕ್ಲ ಅಂದ್ರೆ ಈ ಓಡೆ ಬತ್ತ ನೋಡಿ ಚಾವಡಿ ಬತ್ತಾನ ಚಾವಡಿ ಬತ್ತ ಬಾರಿ ಮನ್ಪಂದು ಮನ್ಪಂದುಕುಲು ಪಾತಿರಿಂದ ಜಾಗ್ರತೆ ನಿನ್ನ ಬಿಮ್ಮ ನಾಟ ಮಾಡ್ತಾನೆ ನಿನ್ನ ದಾನ ಮಲ್ಪಗುತ್ತಾನೆ ತಂಟೆ ಕುಲ್ಲಾರು ಗೊತ್ತು ನನಗೆ ಕೈ ದಪ್ಪು ನಾನು ಸೈಕೋನ ಸೈಕೋನ ಬಾಯಿ ಮುಚ್ಚುವಂಡೆ ಮೂಗು ಮುಚ್ಚುವಂಡೆ ದಮ್ ಕಟ್ಟೋದಕ್ಕೆ ದಾನೆ ಸೈಕೋನ ಮುಳ್ಳು ಮಲ್ಲಾಪು ನಿಕ್ಕು ದಾನೆ ಮಲ್ಲ ಒಂದೇ ಅಂದೇ ಓ ಚಂದಯ್ಯ ಮಣಿಪಂದು ಕುಲ್ಲು ಇನ್ನ ಎಕ್ಕಾಡ್ದಿಂಚಿ ದಾನೆ ಇಂಕ ಕೇಳುತ್ತಿದ್ದ ಅರ್ಥ ಯಾನು ಮೂಲೆಜ್ಜೆಂದೆಪ್ಪು ಯಾನು ಅಲ್ಪ ಇತ್ತನಲ್ಲ ಎನ್ನ ಕೆಬಿ ಮುಲ್ಪನೆ ಇಪ್ಪುಂಡು ಎಕ್ಕಾಡ್ದಿಂಚಿ ಯಾರಡ ಬಾರಿ ಪಟ್ಟಿ ಉತ್ತಮ ದಾದನ ಗ್ರತ್ತಯ್ಯ ದಾದನ ಗ್ರತ್ತಯ್ಯ ಭೂತ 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 ಅದ್ಭುತ ಭೂತಗೆ ದಾನೆ ಭೂತ ಲಂಕ ಕಡಿಮೆ ಆಯ್ತಾನೆ ಮೂಲು ದಾ ತುಲ ಸಾದು ಮೂಲು ಈ ಭೂತ ಇದು ದೈವರು ಈ ಭೂತವನ್ನು ನಮ್ಮ ನಂಬುದ ಈ ಈ ದೈವವನ್ನು ನಮ್ಮ ನಂಬಿರಿಟ್ಟು ಈ ಎತ್ತರಕ್ಕೆ ಏರ್ನಿ ಒಕ್ಕಡೆತ್ತು ಗೊತ್ತಾಡತ್ತಾ ಮಾತಾಡುವ ದೈವ ಏ ಮಾತು ದಾನೆ ಹೆಂಗೆ ಗೊತ್ತೊಬ್ಳು ಪಾತೆರು ಪಾತೆರ ನಿನ್ನ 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 ಎಕ್ಕು ಗೊತ್ತಾಗ್ಬಿಟ್ಟಿದೆ ತಾನ ಮಾತು ನೀನು ಒಪ್ಪಸಾಲ ಹಿಂಗೆ ಅರ್ಥ ಹಾಕೊಂಡು ಮಣಿಪಂದೆ ಕುಲ್ಲು ಜಾರಂದಾಯನ ಪೂರಂದಾಯನ ನಿನ್ನ ಜಾರಂದಾಯನ ಗೊತ್ತಾಗ ನಿನ್ನ ಬೈದತ್ತಾಯಿ ದಾನೆ ಜಾರಂದಾಯ ನಮ್ಮ ಇಂದ ನನ್ನ ಹೊರ ಓಲ ಅನ್ಲ ಜಾರಂದಾಯನ ನಂಬೊಡು ನಿನ್ನ ಬಗ್ಲೇನ ನಮ್ಮ ಮಗ ನಿನ್ನ ಕೈ ಬಾಸಡ್ ನೀರಿಕೆ ನೋಡು ಅಂತ ಮಲ್ತು ಬಿಡು ಗೊತ್ತಿಲ್ಲ ದತ್ತ ಕರಡು ದುಂಕಿ ಹಿಡಿದಿಲ್ಲ ಇಲ್ಲ ಜಾಲ್ದು ಬಂದು ಬಿಡಿ ಗೊತ್ತಲೇ ದಾನದಿಗೆ ಕೈ ಹಾ ಅಂಬಡಿಗೆ ಯಾನು ಜಾರಂದಾಯ ಭೂತ ನಮ್ಮನ ಮರಳು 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 ಸಂತಾನ ಸಂತಾನ ಬಾಲೆ ಬಾಲೆ ಅಂತೆ ಇನ್ನಕ್ಕೆ ತುಂಬಿ ಅನ್ಬೋದು ಏನಪ್ಪ ಗಂಡ ಪುರ್ಸೊತ್ತು ಪುರ್ಸೊತ್ತು ಎಂಚಿನ ಇದ್ದಂದ್ರೆ ಪುರ್ಸೊತ್ತು ಪುರ್ಸೊತ್ತು ಬೆದ್ದು ನಾವು ಅಂದ್ರೆ ನಿನ್ನ ನಿನ್ನ ಜಾರಂದಾಯ ನಂಬಿ ಮುಕ್ಕನೆ ಬೆದ್ದು ನಪ್ಪ ಗಂಡ ಎಂಕಿಂದ ಎಂತ ಪೆದ್ದರೆ ಗೊತ್ತುಂಡು ಇಂದ 25 25 25 25 ಸುರು ಕೊಂಚ ಅವಳು ಬೊಕ್ಕ 25 ಎಂಕ 25 ಬೆದ್ದೆಲ್ಲ ತೇರಿ ಒಂದು ಬಣ್ಣಿ ನಾನು ಪಗಂಡ ಬಾಲವಾಡಿ ಒಂದು ನೀರೇಗೆ ಎಂಚಿನ ಬಾಲವಾಡಿ ದಾನೆ ಬಾಲವಾಡಿ ಬಾರಿ ಬಾಲವಾಡಿ ಕಟ್ತಾಳ ಈ ಅಂದ 75 75 75 ಜೋಪುಲ್ ನೇರು ಬಣ್ಣಿತೆ 25 ಬೆದ್ದರೆ ಹಿಂಗೆ ಗೊತ್ತುಂಡು ಬಣ್ಣೆ ಎನ್ನ ಪ್ರಾಯ ಜಾತಜಿ ಆರ್ನ ಪ್ರಾಯ ಪೋತಜಿ ನನಗೆ ಸರಿ ಉಳ್ಳ ನಾನು ಯಾನು ಪೆದ್ದದು ತೂಪಾಯ ಆಂಡ ಬೋಡ್ಚಿನ ಮನೆ ಕುಲ್ದಿರಿ ಗೊತ್ತಾಡತ್ತ ನಿನ್ನ ಬಾಲಣ್ಣ ನಂಬ್ಯಾರ ಜಾರಂದ ನಂಬುದು ಏನು ಬಾಲಣ್ಣ ಬೆದ್ದು ನತ್ತು ಗೊತ್ತಾಂಡ ಅವೇನು ಮತ್ತೆ ಈ ಬರೋಡ ಅಗತ್ಯ ಇಜ್ಜಿ ಇನ್ನೇ ಕಡೆ ನಾನು ಓಲಾಂಡ ಪಾತಿರ ನಾಲಾಯನ ಕೊಯ್ವೆ ನಾಲಾಯನ ಕೊಯ್ವೆ ಗೊತ್ತುಂಡ ದಾನೆ ನಿಕ್ಕಿಂದ ಬೋರ್ಡ್ ನನ್ನ ಬಲಮ್ಮ ಇಡೇ ಬಲ ಎನ್ನ ಎನ್ನ ಕೈತಾಳೆ ಬತ್ತು ಉಂಟುದು ಅಕ್ಕೆರೆ ಕೈತಾಳೆ ಬರ್ತದೆ ಅಕ್ಕೆರೆ ಎಂಕಿ ಇಂಚಿನ ಬೋರ್ಡು ತಿರಿಯರ ಉಣಿಯರ ಈ ಕೇಂದ್ರ ನಿಕ್ಕ ದಕ್ಕುದಾಯ ಯಾನ್ ದಕ್ಕುದಾಯ ನಿಕ್ಕು ಒಕ್ಕ ನಿಕ್ಕ ಅದೇ ನಿಕ್ಕ ಅಧಿಕ ಪ್ರಸಂಗ ಆರನೇ ಬತ್ತದಾಯ ಪಾತ್ರ ಆರನೇ ಅದು ಕೇಂದ್ರ ಉಂಟು ದಿಕ್ಕು ನಿಕ್ಕ ಚಾವಡಿ ಬತ್ತ ಹೆಂಗ್ ಗೊತ್ತಾಪುಂಡು ಸಲುಗೆ ನಿಕ್ಕು ನಿಕ್ಕು ಬತ್ತ ಆರನೇ ಕೇಂದ್ರ ಮಾತ ಕೊರುವೆರತ್ತ ಅವನು ಕೇಂದ್ರ ಬತ್ತನೆ ಇತ್ತರೆ ಹಾ ಒಂದು ಕಡೆ ನಾನು ಆಡ ಪಾತ್ರ ಪಾತೆರಡ್ಚಿ I four ತಿಂಗಳು ಪಡ್ದು ನಿನ್ನ ಕಾರ್ ಕಾರ್ ಬಿಡು ನಿನ್ನ ಕಾರ್ ಬಿಡು ಮಾಡ್ಬಾರ್ದು ಪಿದಾಗಿಲ್ಲ ನಿನ್ನ ಕಾರ್ ಪಿದಾಗಿದ್ದು ಕೋಣಂಚಿ ಹಾ ಅರೆ ಕೃತಿಗಳು ಪುರಾಣ ಬೇರೆ ಈ ಅರೆಗಳಿಗೆ ಬೆಚ್ಚ ಸಂಗತಿ ಓ ಏರೇ ಬೆಚ್ಚಾಪನ ಏರೇ ಬೆಚ್ಚ ದಾನೆ ಇಂತ ದಾನೆ ಕೇಳು ಯಾನ್ ಅಂಚಿ ಪೋಯ್ಕೊಳ್ಳಿ ನಿನ್ನ ಉಂಟು ಸುರುವಾಡ ತೋರಿ ದಾನೆ ಫೋರ ನಾನು ಫೋರ ಕಾಪುಲೈ ಫೋರ ಕಾಪುಲೈ ಅಂದ ನಿನ್ನ ಒಡ್ಚಿಡಿಕ್ಕೆ ಹಾ ಯಾನ್ ಪಂಡಿಗಿದ ಒಂದು ಹೋಗೋದು ಪೋಪೆ ಪೋಪೆ ಅದೇ ಬೇಗ ಬೇಗ ಹಾ ಪೋಂದ ಪೋಂದುಂಡಾವೆ ಈ ಜೋಕ್ಲಾಪುರದ ಪಂಡತ್ತ ಅವ್ಯಾಲ ಬೆಚ್ಚಾಗಿ ಪಂಡ ಈತಪುರ ಅಲ್ಲ ನಂಬಿಕೆ ಇತ್ತು ವಿಶ್ವಾಸ ಇತ್ತು ದೈವ ದೇವನ ಆರಾಧನೆ ಮಾಡ್ತು ನಿಂತು ಕಲ್ಪಡುದಿಲ್ಲ ಕಲ್ಪಡುದಿಲ್ಲ ಅಂಚ ಆತ ಮಾತ್ರ ಅಲ್ಲ ಕಾರಣ ಈ ಪಂಡತ್ತ ಜಾರಂದಾಯ ನಂಬುಡ ಸಂತಾನ ಆಪುನು ಯಾನ್ ಪನ್ಪುನ ಅಂಚ ಯಾನ್ ಎನ್ನ ಕುಸಿತಿ ಬತ್ತಿನ ಅತ್ತಪ್ಪ ದೈವದ ನುಡಿ ಅಂಚ ಅಂದ ಯಾನ್ ಪನ್ಪುನ ಕೇಳಿ ಯಾರ ಜಾರಂದಾಯ ನಂಬಿ ಸಂತಾನ ಬಗ್ಗೆ ಇಂಕ ಸಂತಾನ ಬಗ್ಗೆ ಆಂಡು ದಾಂಡ ಗುಂಡ ನುಡಿ ಗುಡ್ಡಿ ಕಟ್ಟ ಜ್ಞಾನ ಉಂಟು ಈರು ಎಂಚ ಪಡ್ಪರ ಅಂಚ ಅಪಕ ಎನ್ನ ಸ್ವಂತ ಬುದ್ಧಿ ಬರ್ತದೆ ದೈವದ ಅಪ್ಪಣ ಆಗ್ತದೆ ಅರಸು ಯಕ್ಷಗಾನದ ಅಭಿಮಾನಿಗಳಲ್ಲಿ ವಿಜ್ಞಾಪನೆ. ಇಂದಿನ ಈ ಯಕ್ಷಗಾನ ಬಯಲಾಟ ಸೇವೆಯನ್ನು ಮಾಡುವುದಕ್ಕೆ ಅನುಕೂಲ ಮಾಡಿಕೊಟ್ಟವರು ಓಂ ಶಕ್ತಿ ಪ್ರೆಸ್ ಹಾಗೂ ಊರ 10 ಸಮಸ್ತರು. ಇವರಿಗೆ ನಮ್ಮ ಮೇಳದ ವತಿಯಿಂದ ತುಂಬ ಹೃದಯದ ಧನ್ಯವಾದಗಳು. ಅಲ್ಲದೆ ಈ ಯಕ್ಷಗಾನ ಬಯಲಾಟವನ್ನು ಶ್ರದ್ಧಾಭಕ್ತಿಯಿಂದ ಕಾಣುವುದಕ್ಕಾಗಿ ಆಗಮಿಸಿದಂತಹ ನಿಮಗೆಲ್ಲವರಿಗೂ ನಾವು ನಂಬಿಕೊಂಡು ಬಂದಂತಹ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಅಮ್ಮನವರು ಹಾಗೂ ಮಹಾಗಣಪತಿ ದೇವರು, ಸ್ಥಳದ ದೈವದೇವರು ಸದಾಕಾಲ ಆಯುರ ಆರೋಗ್ಯಾದಿ ಸಕಲ ಸೌಭಾಗ್ಯಗಳನ್ನು ಕರುಣಿಸಲಿ ಎಂದು ಬೇಡಿಕೊಳ್ಳುತ್ತಾ ಬರುವ ರಾತ್ರಿ ನಾವು ಕೂಪಾಡಿ ಕುರುಳಿ ಇರುವಲ್ಲಿ ಮಾಯದ ದೃಷ್ಟಿ ಎಂಬ ಕಥಾಭಾಗವನ್ನು ಆಚರಿಸಲಿದ್ದೇವೆ. 6/4/2025 ಉದಲಗುಟ್ಟದಲ್ಲಿ ಕಾಳಮಿತಿ ನವದಮಯಂತಿ, ಹಾಗೆಯೇ 13/4/25 ಸುಂಕರಕಟ್ಟೆ ನವರಂಗ ಕಾಂಪೌಂಡ್ನಲ್ಲಿ ದೇವಪೂಜೆ ಪ್ರತಾಪ, 15/4/2025 ಪೆರಾರ ಈಶ್ವರಕಟ್ಟೆ ಬಳಿ ನೂತನ ಪ್ರಸಂಗ, 23/4/2025 ಪೆರಾರ ಬಲವಂಡಿ ಸ್ಥಾನದ ಬಳಿಯಲ್ಲಿ ನೂತನ ಪ್ರಸಂಗ, 29/4/2025 ಕ್ಷೇತ್ರದಲ್ಲಿ ಜಾತ್ರಾ ಮಹೋತ್ಸವದ ಪ್ರಯುಕ್ತ ಅಮರಶಿಲ್ಪಿ ವೀರ ಸಮಕಲ್ಪಳ ಎಂಬ ಪ್ರಸಂಗ, ಕ್ಷೇತ್ರದ ಸುಂಕದಕಟ್ಟೆ ಕ್ಷೇತ್ರದ ಜಾತ್ರಾ ಮಹೋತ್ಸವವು ತಾರೀಕು 25/4/2025 29/4/2025 ಜರಗಲಿದೆ. ಈ ಪುಣ್ಯ ಕಾರ್ಯಕ್ರಮಗಳಿಗೆ ಭಕ್ತಾಭಿಮಾನಿಗಳಾದ ತಾವೆಲ್ಲವೂ ಅಧಿಕ ಸಂಖ್ಯೆಯಿಂದ ಆಗಮಿಸಬೇಕೆಂದು ಆ ದೇವಸ್ಥಾನದ ವ್ಯವಸ್ಥಾಪಕರ ಪರವಾಗಿ ಕೇಳಿಕೊಳ್ಳುವುದರ ಜೊತೆಗೆ ವಿಶೇಷ ಸೂಚನೆ, ಶ್ರೀ ನಾಗಬ್ರಹ್ಮ ದೇವಸ್ಥಾನ ಸುರಭಿಕಟ್ಟೆ ಕೊಳಂಬೆ ಇಲ್ಲಿಯ ವರ್ಷಾವಧಿ ಜಾತ್ರಾ ಮಹೋತ್ಸವವು ತಾರೀಕು 4/4/2025 ಜರಗಲಿದೆ. ಅದಕ್ಕೂ ಆಗಮಿಸಬೇಕೆಂದು ಅಲ್ಲಿಯ ವ್ಯವಸ್ಥಾಪಕ ಪರವಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಕಟೀಲು ಮೇಳದವರಿಂದ 9/4/2025 ಬುಧವಾರ Ishwarakatte red rocks hill top layout ಮನೆಯಲ್ಲಿ ಶ್ರೀದೇವಿ ಮಹಾತ್ಮೆ ಎಂಬ ಕಥಾಭಾಗವನ್ನು ಆಚರಿಸಲಾಗಿದ್ದೇವೆ. ಈ ಎಲ್ಲ ಕಾರ್ಯಕ್ರಮಗಳಿಗೂ ಕೂಡ ಅಧಿಕ ಸಂಖ್ಯೆಯಿಂದ ಆಗಮಿಸಿ ಶ್ರೀದೇವಿಯ ಸತ್ಕೃಪೆಗೆ ಪಾತ್ರರಾಗಬೇಕೆಂದು ಕೇಳಿಕೊಳ್ಳುತ್ತಾ ಮುಂದಿನ ಕಥಾಭಾಗಕ್ಕೆ ಅಪ್ಪಣೆ ಕೇಳ್ತೇವೆ. ಜೈ ಹಿಂದ್. ಯಕ್ಷಗಾನ ಗೆಲ್ಗೆ. ಒಂಜಿ ಗಳಿಗೆ ಯಾನ್ ಬೆತ್ತು ಕೊಡ್ತೇ ತಾಂಡು ಬತ್ತನೆಂಬಿ ಮಿ ಮುಕ್ಳಿಗೆ ಸಂಬಳ ಕೊರಿಯರೆ ಮಾತ್ರ ಅಮ್ಮ ಒಕ್ಕೈ ಬೇನೇರ ಇದ್ದಿ ಮುಕ್ಕಳು ದಾನೆ ಮುಕ್ಕಳ ಬೇರೆ ಸಂಕಟನ ಹೊರ್ತಕ್ಕೆ ಬತ್ತನ ದಾನೆ ಹಾಕೊಂಡು ಆ ಲೆತ್ತ ಸೈಯೋಡಿ ಅಂಕಲ ಆ ಅರಪೈತಿ ಓಡು ಮೂರು ಬರಡೆ ಬತ್ತ ನಾಯಕ ಮರ್ಯಾದೆ ಪೂರ ಕುಂಡತ್ತ ದಾಲ ಬಾಡ್ರ ಬಲ್ಲಿ ಹೊರ್ತ ಹೆಚ್ಚಿಗೆ ಹಣ ಇಂಚನೆ ಮಾತಾಡ್ಕೊಳ್ಳಿ ಏತ್ ಪಯತ್ ಮಂಡ್ಲ ಒಂಜಿ ಮುಕ್ಕಳಲಾಗ ಒಂಜಿ ಆಫೆ ಆಫೆ ಬತ್ತಾನ ಆಪೆ ಆಫೆ ಎಂಚಿನ ಆಪೆ ಈರು ಎಂಕ ಆಫೆ ಆಪೆ ಅಪ್ಪೆ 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 ಆಪೆ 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 ದಾನೆ ನಿನ್ನ ಗಾಳಿ ಬೋಪುನೆ ಕುಳಿ ಒಟ್ಟಾನಿಗೆ ಯಾನ್ ಹೊಣೆತ್ತು ನಿನ್ನ ಕುಳಿ ಸರಿ ಈ ದಿವನ ಡೈನೆ ಐಕೆ ತಲ್ಲು ತಲ್ಲು ಯಾವಂಜಿ ತಲ್ಲುಂಡ ಉಂತುಜಿ ಅದು ಜಾರುಂಡ ಅದಕ್ಕೆ ಐಕೆ ದಾನೆ ಅಲ್ಪಣೆ ಯಾನು ಯಾನ್ ದಾನೆ ಅಲ್ಪೋಡು ನಾಡಿಯ ನಾಡಿಯ ಓಳ್ಳ ನಾಡಿಯ ತಿಕ್ಕ ನಾಡ ಯಾನ್ ನಾಡ್ದವ್ರು ಬೇಕು ನನ್ನ ಬುರುಚಿ ಬಾರಿಯರ ವಾಹನ ಈ ಉಂಟು ಸೊಟ್ಟದಿಂದ ನೀನು ಸೊಟ್ಟ ನಿಕ್ಕ ತಾನೇ ಬರೀರ ಪೊರ್ತುಗು ನಿಕ್ಕ ಪೊರ್ತುಗು ಬರೀ ಹೇಳ್ತಾನೆ ಪೊರ್ತು ಲೆತ್ತು ಉಂಟು ನೀನ ಬೀರ ನೀನ ಲೆತ್ತದ ಪೊರ್ತೆ ತಾಳಿ ಯಾನು ಬೀರ ಅವರ ಬಲಾದ ಬಂಡಿ ಮುಖ ಅಪ್ಪಗರೆ ಬರಣ ಮುರ್ಚ ಈ ನಿನ್ನ ಬರೆಯ ನಿಕ್ಕ ತಾನೆ ನಿಕ್ಕ ಪೂಜೆ ಮಾಡ್ಕೊಡ ಯಾನು ಯಾನು ಸಾ ಬನ್ನಗ ಸಾದಿಡ ಆಯ್ತು ಅಂಡುರ್ಲಿ ನಿಕ್ಕಿತ್ತ ಕುಕ್ಕದ ಮುಡಿ ಇನ್ನು ಪರ್ನು ಕೋಲ್ ಪಡ್ತಿದ್ದೀನಿ ಅವತ್ತಾಯಿ ಚಂಡುರ್ಲಿ ಮೇಲೆ ಬರ ಪರ್ನು ಕೋಲ್ತೈತೀನಿ ಅರಿಕುಳ್ಳ ಕೈತಲ್ಲಿ ಚಂಡುರ್ಲಿ ಚಂಡುರ್ಲಿ ಅಂದೆ ಆಯ್ ಚಂದಾಯಿ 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 ಚಂದಾಯನ ಸುದ್ದಿ ಅಪ್ಪರಲ್ಲಿ ಮುಳ್ಳು ಎಕ್ಕ ಚಂದಾಯನ ತುಂಡ ಪೂಜೆ ಆನೆ ನಿರಲ್ ಮುರಿಯರ ಅಲ್ಲಿ ಮುಳ್ಳು ಯಾಂದೆ ತಿರತ್ತು ಬುಕ್ಕೈರ್ನ ಬನ್ನಗ ದನಿಕು ಬಂಡಿರಿ ದಾನೆ ನಿನ್ನ ನಮ್ಮ ನಮ್ಮ ಅಂಚಿನ ನಮ್ಮ ಆಯ್ ನಮ್ಮ ನಿಕ್ಕೆ ಪೂರ ಒಂಚೆ ಆಡತ ಚಂದಾಯ ನಮ್ಮ ಚಂದಾಯ ನಮ್ಮ ನಮ್ಮ ಊರ್ದ ಮಹಾರಾಣಿಗೆ ಏರ್ನ ಒಂತತ್ತು ಒಂತತ್ತು ಹಾ ನಾವು ಮುಂಗುಟಡ್ದು ಕುಟ್ಟ ತರದ ಕುಜಲ ಕೊಟ್ಟೆ ಮುಟ್ಟ ಏರಣ್ಣಕ್ಕು ಈರಿಗೆ ನಾವು ದನಿಕುಲೇ ಗೊತ್ತಾಗ್ತದೆ ಐಕ್ ಬಂಡೇರಿ ಚಂದ ಇಲ್ಲ ಗೊತ್ತ ಬಿಡ್ತವಲ್ಲ ಅಂದ ಪಾಯನ ಬಿಡಿಯಾರ ನಿಕ್ಕ ಯಾರ ಬಣ್ಣ ಬೇರೆ ಮನೆ ಬರ್ತಿರುತ್ತಿ ಆರು ಬಣ್ಣ ಕೂಡಲೇ ತಯಾರಾದ ಭಯ ಆತ ಈಗ ನಿಕ್ಕೆ ಸಂಬಳ ನಿನ್ಗೆ ಬತ್ತೀನಿ ಎನ್ನೊಟ್ಟಿಗೆ ಯಾರನ್ನೊಟ್ಟಿಗೆ ಎನ್ನೊಟ್ಟು ಬತ್ತೀನಿ ಅಂದತ್ತ ಯಾನ ತನ್ನ ಎಳ್ಳೆ ತಮ್ಮ ಇದ್ದೀನಿ ಅಪ್ಪಣೆ ಯಾರು ಬಣ್ಣ ಮತ್ತೆ ಮಾಡ್ಕೊಂಡು ಬಿಡ್ತಾರೆ ಯಾರು ಬಣ್ಣ ಮಾಡ್ಕೊಂಡು ನಿಮ್ಗೆ ಯಾರ ಮೇಲೆ ಮತ್ತೆ ಮಾಡ್ತಾರೆ ಈಗ ನಾನಿದ್ದು ಕೋಟವನು ನಾನೇ ಕೊಂಗಟವನು ಅಂತ ಪಾತ್ರ ಬಡಿ ಒಂಜಿ ಗಳಿಗೆ ನಮ್ಮ ಬಣ್ಣ ಬೇರೆ ಮಾಡ್ತಾನೆ ದನಿಕುಳು ಪಂಡದ ಪಣ್ಣ ಪೆಟ್ಟಿಗೆ ಅಪ್ಪಗನ ಇದೆ ಬರೋಡ ಬರ್ತೀನಿ ದನಿಕುಲು ಬಣ್ಣ ಆಯ್ ಬುಕ್ಕ ಮಲ್ಪುಣೆ ಆಯ್ ಚಂದ್ರ ಓಲಣ ಬರೋ ಸೈ ಬುಡ್ದು ಸೈ ಅಡೆ ಏನ್ ಬುಡ್ದು ಬತ್ತೆ ಅಂಡ ಅಂಡ ತುಲ ಬುಡ್ದು ಬತ್ತೆ ರಾಗ ಇಪ್ಪಿ ಬುಡ್ದು ಬತ್ತೆ ಅಂದ ಓಬೀರ ಏನ್ ಎತ್ತಿಂದ ಗೊತ್ತಲಿಕ್ಕೆ ಮುಖದಿ ಬಾತಿರು ದಾನೆ ಎರಡು ಮತ್ತೆ ಕೇರೋಡು ಸೈ ಬತ್ತೆ ಬಿಡಿ ಇತ್ತೆ ಮಾಡು ಬಂತು ಹಾ ಇತ್ತೆ ಮಾಡು ಐಕೊಂಜ ಆತು ಬಾತಿರು ದಾಯಿಗಪ್ಪ ಎಕ್ಕಡೆ ಬತ್ತಲೆ ಕನೋಬು ಇತ್ತನೆ ಪೋಲ್ ಅಂದೆ ಯಾನೆ ಪೋಪುಡು ಇದು ಅಂದ ಓ ಓ ಓ ಓಪೆ ನೀರು ಬಣ್ಣ ತಪ್ಪು ಅತ್ತ ಎಕ್ಕಡೆ ಇದು ಇತ್ತಿದಾಯ ಬಾತಿರು ಪೋಲ್ ಅಂದ ಬಂದ ಎಕ್ಕಡೆ ಪೋಲಿ ಇದು ಅಂತ ಬತ್ತಿಗೆ ಅಂಚಿನ ಪೊಕ್ಕಡೆ ಬಾತಿರು ದಾಯಿ ನನ್ನ ಓಡೆ ಹೋಗ್ನಿ ಹೋಗುತ್ತಿದೆ ಇತ್ತೆ ಓಡಿ ಹೋಗ್ನಿ ನೀರು ಬಣ್ಣ ತಪ್ಪಾಯ అంటే పోల బండి సతికి పోపుందేనా పోడే తరగంట ఆరండ పోతే నీకు ನೀರು ಬಣ್ಣ పోల తరగంట ఆరండ నీకు ಇಜ್ಜಿ ఒక ఈ దాయకు పోపునే ನೀರು ಬಣ್ಣ ತಪ್ಪಾಯರೆ ಯಾನಿದ ಓಡಗಿದ ಬಂಡೆನೆ ಏನಡ ಈ ಬಣ್ಣ ಕೇನಡ್ ಚೈನಡ ಒಂಜಿ ಬಾತರ ಅಪ್ಪರೆ ಯಾನ್ ಓಡಿ ಬೋಡು ಈ ಬಂಡೆ ಪಲ್ಪು ಜನ ನಿನ್ನ ದನೆ ದನೆ ನಿಗತೆ ಈ ಬೊಟ್ಟರಾಸಿ ನಿನ್ನ ಕುಸಿ ಆತೆ ಮುಲು ಹ ಒಕ್ಕ ಇತ್ತೆ ಗೊತ್ತಾಗ ಹಾ ಹಾ ಹೋಗಿ ನಮ್ಮಡೆಗೆ ಓಡಿ ದಾನೆ ನೀಕು ಜೋರು ಮಾಡ್ಕೊನಿ ದಾನೆ ಏನಡ ಜೋರು ಮಾಡ್ಕೊನಿ ಅಂತ ಇತ್ತೀರ ಇತ್ತೆ ಓಡಗಿದ ಕೇನಡ್ ಚ ಓಡಗಿದ ಬಣ್ಣ ಈ ಗದ್ದವಣ ಬುಕ್ಕ ಯಾತು ಅಲತ್ತೆ ಅಪಗಂಡ ಓಟೆ ಮುಟ್ಟದ ನಿಕ್ಕು ನುಪ್ಪು ಸೊರ್ಕನ ತಪಗಂಡ ನಿಂತೆ ಏನನು ಓಟೆಗೆ ನಿನ್ನ ಅಮ್ಮ ಅಡಿಗೆ ದೇವರ ಆಪೆ ಓಡೆಗಾಪೆ ಅಪ್ಪೆ ಓಡೆಗಪ್ಪೆ ಆ ಅಂಚ ಕೇಳು ಸರಿಯಾದ ನಾನು ಅಪ್ಪಗೆ ಬರ್ಪೆ ಇತ್ತೆ ಈ ಸಿದ್ದಾಪುರ ಓಡು ಸಿದ್ದಾಪುರ ಐಕ್ ಇತ್ತೆ ಈತು ಬಾತು ನಾಗತ್ತಿರ್ತದ ಏಕಡೆ ಬಂಟ್ಲ ಸಿದ್ದಾಪುರ ಅಂತ ಸಾದಿ ಮುಟ್ಟುದ ಆತೆ ಸಿದ್ದಾಪುರ ಸಿದ್ದಾಪುರ ಬೀರ ಸಿದ್ದಾಪುರ ಪಿದಾಡಿಯಾನ ನಿನ್ನ ಅಲ್ಪ ಹಿರಿಯ ಕುಳ್ಳಿಯರ ಎನ್ನ ಹಿರಿಯ ಎನ್ನ ಹಿರಿಯ ಬುಕ್ಕ ಎನ್ನ ಹಿರಿಯ ಕುಳ್ಳಿಯರ ನಿನ್ನ ದಾ ನಿನ್ನ ಸುತ್ತು ಬಳಸದ ಮಾತಾರೆ ಹಿಂಗೆ ಗೊತ್ತಾಗ್ಬಿಡ್ದಾನೆ ಎಲ್ಲ ಹಿರಿಯ ಕುಳಿಜರಿ ಹಿರಿಯ ಹಿರಿಯ ಕುಳ್ಳಿಯರ ಹಿಂಗೆ ಗೊತ್ತುಜಿ ಆಯ್ತಾ ಅಂಚತ್ತ ಅಂಚತ್ತ ಆಯ್ತಾಡ್ತಾ ಅಪ್ಪಗಣ ನೀನು ಅಣತ ಅನೇ ಮರ್ಕೊಡಿ ಅಣ ನಿನ್ನ ಉಂಟ ತಮ್ಮಂದ ಯಾನರ ಗೋರೆಸಣ ನೆಲಟ್ಟು ಆಟೆಗೆ ಇಂದ ಹಾ ಬುಕ್ಕ ಲಕ್ಕಾರ ಬೇತ ಜನವರ ನಾವು ಬುಕ್ಕ ದಾನದ ಯಾನ ಸಿದ್ದಾಪುರಗು ಪೋಲ ಬಂಡಿ ಸಾತಿಗೆ ಪಿದಾಟ ಪೋಯತ್ತ ಓಡೆಗ್ ಸಿದ್ದಾಪುರಗು ಅಲ್ಪ ದಾದ ಬೇಲೆ ನಿಕ್ ನಿಕ್ ಗೊತ್ತುಡದಲ್ಲ ಸಿದ್ದಾಪುರ ಒಂಜಿ ಅತ್ತಿಗೆತ್ತ ರಡ್ಡು ಗೆತ್ತ ಒಂಜಿ ಸೇಸಿದ ಅಕ್ಕಿ ಬುಕ್ಕೊಂಜಿ ಈ ಕೋಡಿಗೆ ರಡ್ಡು ಆಯ್ತು ವಾ ಸಿದ್ದಾಪುರ ನಿಕ್ ವಾ ಸಿದ್ದಾಪುರ ಅಂದ್ ಯಾರು ಅಕ್ಕಡೆ ಕೇಂದ್ರ ಅತ್ತೊಂದ ಯಾನು ಸಿರ್ಸಿ ಸಿದ್ದಾಪುರ ಹೋಡ ಅತ್ತೆ ಒಂದು ಶಂಕರನಾರಾಯಣ ಸಿದ್ದಾಪುರ ಹೋಡ ಅಂದು ಈ ಕೇಂದ್ರ ಆಗ್ತದೆ ನಿಕ್ಕೆ ಕಡೆ ನಾನು ಅಪ್ಪಗಣೆ ಬಂದ್ಬಿಟ್ಟೇನಾ ಈ ಶಂಕರನಾರಾಯಣ ಸಿದ್ದಾಪುರ ಹೋಡ ಇದೆ ಗೊತ್ತಣ್ಣತ್ತ ಸಿದ್ದಾಪುರ ಶಂಕರನಾರಾಯಣ ಸಿದ್ದಾಪುರ ಶಂಕರನಾರಾಯಣ ಸಿದ್ದಾಪುರ ಶಂಕರನಾರಾಯಣ ಸಿದ್ದಾಪುರ ಬಾಯ್ಪಾಠ ಮಾಡು ಬಾಯ್ಪಾಠ ಮಾಡು ನಾನು 25 ಸರ್ತಿ ಬಂದು ಇಂಥ ಒಂದು ಶಿಕ್ಷೆ ಆತ ಏನು ಕೊರಡಿದ್ದು ಇದು ಒಂಜಿ ಜಾತಿಯನ್ನೇ ಎದುರುಗಪ್ಪ ಕಾಣದಿಕ್ಕೆ ದಾನೆ ಪನ್ನೋಟಿ ಅಂತ ಅಂದಯ ಬೀರ ನಿಕ್ಕ ದಾನೆ ಅತ್ತನ ಬರೋಡ ಓಕೆ ನಿಕ್ಕ ದಾನೆ ಶಂಕರನಾರಾಯಣ ಸಿದ್ದಾಪುರ ಬಂಡಿ ಸತ್ಯ ಇನ್ನ ಏನ್ ಸತ್ತಿ ಉರುವಾಡ್ರ ಉಂಡು ದಿಕ್ಕಿತ್ತೆ ನೆನಪು ಸಾಧಿ ಪದ ಅಲ್ಲ ಇಂಕ ತರೆಕುಂದ ಒಂಜಿ ಬರೈನೇನೆ ಐನ ಪೊತ್ತದು ಐನ ನೀರು ಪಾಡ್ದು ಕಲತ್ತದು ನಿಂಗ್ ಇತ್ತೇನೆ ಪೂಜೆ ಕಲತ್ತದು ಬರಿ ಓ ದೇವರೇ ಅದು ಬರೆದು ಪೊತ್ತದು ಕಲತ್ತದೆ ಅಪ್ಪಗಾಂಡ ಯಾನು ದಾನೆ ಮಲ್ಪೊಡು ನೀರೇ ಬನ್ನತ್ತ ಯಾನು ಸಿದ್ದಾಪುರ ಇಂದು ದುಂಬರಿ ಇಂಚನೆ ಮಲ್ತದೆಪ್ಪ ಇಂಚ ಇಂದು ಕಂಡನೆ ಬುಡದಿ ಇರುವಿರ್ಲ ಪಜೆಟ್ಟು ಕುಲ್ಲೊಂದು ರಾತ್ರಿ ಪಾತೆರೊಂದು ಇತ್ತೀರಿ ಎಲ್ಲೆ ಎಂಕುನೋರ ಪುಲ್ಲೆ ಕಾಂಡೆ ಲಕ್ಕಿ ಸಾತಿಗೆ ಬಪ್ಪನಾಡು ಕಡಪುಡ್ದು ಕೊರಡು ಇಂಚ ಪಾತೆರೇನು ಈ ಪೊಟ್ಟು ಬೋದಿನ ಕೆಬಿತಾಳೆ ಕೇಂಡೆ ಕೇಂಡದು ಆ ಅಲ್ಪಗನೆ ಸೀದಾ ಲಕ್ಕೊಂದು ಬಪ್ಪನಾಡು ಪೋಯಿ ಪುಲ್ಲೆ ಆವಡ ಪೋದಲ ಬತ್ತಿ ಬತ್ತಿ ಸಾತಿಗೆ ಮುಕ್ಲೆ ಬೊಲ್ಪಾಂಡು ಲಕ್ಕೀರು ಲಕ್ಕದ ಬಿದಾಯಿ ಬಂದಾಗನೆ ಅಪ್ಪೆರ ಯಾನ ಬಪ್ಪನಾಡು ಪೋದು ಬತ್ತೆ ದಾಯ ದೋಲ್ಗುದ್ದೆ ನಂಗೆ ಪೋಯಿ ನಾಡೆಗೆ ದಾಯ ದೋಲ್ಗುದ್ದೆ ಇಂದು ಅಂಚನೆ ಆಯ್ತು ನಿನ್ನ ಹೋಯ್ತ ಬೇಲೆ ಅತ್ತ ಏನ ತಪ್ಪತ್ತು ಬುಕ್ಕೇರ್ನ ಬುಕ್ಕ ಮಕ್ಕಳು ಇಂಚಿನ ಪಜೆಟ್ ರಾತ್ರಿ ಒಂದು ಅಪ್ಪೆ ಸಾವು ಪಾತೆ ಮಕ್ಕಳು ಕೆತ್ತಂಡೆ ಕುಲ್ಲಡ ಕೈ ದಾನೆ ಮಗ ನಿಕ್ಕು ಅಂದಯ್ಯ ಕಂಡನೆ ಬಡಿದಿ ರಾತ್ರಿ ಬಜೆಟ್ ಕುಲ್ಲದು ಬಾತಾರೆ ನಿನ್ನಡ ಕೇಳ್ದು ಬಾತಾರೆ ನಡಕ್ಲೆ ನಿನ್ನಡ ಕೇಳ್ದು ಬಾತಾರೆ ನಿನ್ನಡ ಕೇಳ್ದು ಬಾತಾರೆ ಅದಕ್ಕೆ ನಿನ್ನಡಕ್ಕೆ ದಾನೆ ಕೇಳ್ತಾಯಿ ಕಂಡನೆ ಬಡಿದಿ ಸೇವೆ ನೋಡ್ತಿ ಹಾ ಗೊತ್ತಾಣ ತನಿಕ್ ದಾನೆ ಬೀರಾ ನಿಕ್ಕು ಬೊಡ್ಚಂದ್ರ ಬೇಲೆ ಇಂದು ಅಂತ ನಾ ಕಂಡನೆ ಬಡಿದಿ ಸೇವೆ ಅಂತ ಬಾತಾರೆ ಬೋಡ್ಚಿ ಹಾ ಅಕ್ಕಲು ಪಾತೆರಡು ಕಟ್ಟ ಕಟ್ಟ ಕಟ್ಟದಾಗಿ ಕಟ್ಟದಾಗಿ ಕಟ್ಟಲಾಗಿನ ಪಾತೆರ ಬಲ್ಲೆ ಸೈಯರ ಹಾ ಅಕ್ಕಲ ಸೈ ಅತ್ತು ಈ ಸೈಲ ಬಡ್ಡ ಇಂದಾ ಸಿದ್ದಾಪುರ ಸಿದ್ದಾಪುರ ಬೋಡು ತಾಯಿ ಗೊತ್ತುಂಡ ಇಂದಾ ಎನ್ನ ಮೆಗ್ಗೆ ಅವಳುಲ್ಲೆ ಎನ್ನ ಮೆಗ್ಗೆ ಗೊತ್ತಣ್ಣ ಎನ್ನ ಮೆಗ್ಗೆ ಅವಳುಲ್ಲೆ ಹಾ ಆಯನ ತೂದು ಪಾತಿರದ ಆಡ ಯಾನ ಪಂಡೆ ಪಂಡ್ದು ಆಯನ ಲೆತ್ತೊಂದು ಇಡೀ ಬರಡು ಇಂದು ನಿನ್ನ ಬೇಲೆ ಗೊತ್ತಣ್ಣ ಈರ್ನ ಮೆಗ್ಗೆ ಯಾನ ಸಿದ್ದಾಪುರಕ್ಕೂ ಹೋದು ಆರೇನು ತೂದು ಪಾತೆರ್ದು ಲೆತ್ತೊಂದು ಬರುದು ಅಂದು ಆರೇನು ಇನಿ ಮುಟ್ಟೆ ಯಾನು ತೂತು ಅದೊಂದೊಂದು ಈ ಮನ್ಪುನ ಪಾತೆರ ತೂತು ತೂತುಜಿಂದ ಪಂಡ ಹೆಂಗ್ ಗೊತ್ತಾಗ್ತದೆ ಬೊಕ್ಕ ಹೆಂಗ್ ಗೊತ್ತಿದ್ಯಾ ಆತ ಅವೇನು ಪನ್ಪುಂಡ ಇಂದ ಎನ್ನ ಮೆಗ್ಗೆ ಉಲ್ಲೆ ನಿಕ್ಕೆ ಯಾನು ಗೊತ್ತು ಮಲ್ಪೆ ಎಂಚ ಅಂದ್ ಯಾನು ಪಣ್ಪೆ ಅನ್ ಕೇಳು ಆರು ಎಂಚ ಉಳ್ಳೇರು ತುಯ್ಯರ ಎಂಚ ಉಳ್ಳೇರು ಆತ ಕೇಂದ್ರ ಯಾನು ಉತ್ತರ ಕೊರ್ಪು ಜನ ಆತ ಕಿಡಣಿಕ್ಕೆ ನಾಳೆಗೆ ತಾನೇ ಪೆತ್ತ ದೊಡ್ತೀನಿ ನನಗೆ ಪೆತ್ತ ದೊಡ್ತೀನಿ ನನಗೆ ಯಾನು ಬಾರಿ ಜೋರು ಬಾರಿ ಜೋರು ಉಂಡಾಗ್ತದೆ ಮಲ್ಪುರಂತಾಯಿ ತೂ ಅಂದ್ರೆ ಹೇಳಿದ ತೂಪಿಲಕ್ಕೆ ಪನ್ಪೆ ಕೆನ ತುಯ್ಯನ ಹಾ ಯಾನು ಎಂಚ ಉಳ್ಳೆ ಸದಾ ನೀರು ನೀರು ಬಾರ್ದ ಕಟ್ಟದಲ್ಲ ವಾ ದಾನೆ ನಿನ್ ನಿಕ್ ದಾನ ಆತನೇನಿ ಬೆರಿ ಬೆರಿ ಎಂಚಾವು ಗೊತ್ತುಂಡ ಯಾನ್ ಹಾಕಿನಟ್ಟು ಬೊಕ್ಕ ನೀರು ಬಟ್ಟ ಕಟ್ಟಲೆ ಇಂಚ ಉಳ್ಳೆ ಯಾನ್ ಎಂಚ ಉಳ್ಳೆ ಅಂಚನೆ ಎನ್ನ ಮೆಗ್ಗೆಲ ಉಳ್ಳೆ ಪಂಡ ಒಂಜೆ ಅಚ್ಚುಡು ಮೈತಿನ ರಡ್ಡು ಗೊಂಬೆದ ಲೆಕ್ಕ ಓ ನೀರು ಲೆಕ್ಕನೆ ಅಲ್ಲ ಉಳ್ಳೆ ಎನ್ನ ಲೆಕ್ಕನೆ ಅರೆಗ್ಲ ಮೀಸೆ ತಾನೇ ಪೊನ್ನಾರು ಪೊನ್ನ ಎನ್ನ ಎನ್ನ ಮೆಜ್ಜಿ ಪಂಡ ಪೊನ್ನ ಈ ಲೆಕ್ಕನೆ ಪಂಡ ಮೀಸೆ ಬುಕ್ಕ ಆಳಕ್ಕೆ ಮೀಸೆ ಇರುವುದೇ ಮೀಸೆ ಮೀಸೆ ಇಪ್ಪುಂಡು ಎನ್ನ ಲೆಕ್ಕನೆ ಪಂಡ ಎನ್ನ ಮೋಣದ ಕುರ್ಕಾಸ ಎಂಚ ಉಂಡು ஒரு ಒಟ್ಟಾರೆ ಎಂಚ ಉಂಡು ಎನ್ನವು ಅಂಚನೆ ಅಂದ ಮೀಸೆ ಒಂಜಿ ಎನ್ನ ಎನ್ನ ಮೀಸೆ ಒಂಜಿ ಇದ್ದು ಪೂರ ಈರೆ ಪೂರ ಯಾನ್ ಯಾನೆ ಎನ್ನ ಲೆಕ್ಕನೆ ಹಾ ಅಂಚ ಪೋದು ಅಂಚನೆ ನಾಡ್ದು ಬತ್ತಲ ನಿಕ್ಕ ಗೊತ್ತಾವ ಬರ್ಚಿ ನಿಕ್ಕ ಆವಂದ ಓಡ್ಚಿ ಕೊರ್ಪೇನ್ ಮುತ್ತೂರು ಸಿದ್ದಾಪುರ ಒಂದು ಓಲು ಮುಲ್ಪ ನಾವು ಈತ ಕೊರ್ದ ಓಲಿ ಯಾರು ಒಂಜಿ ಈತ ಅಲ್ಲ ಕೊರಿ ಯಾರು ಯಾರು ಉಂಟು ಎತ್ತೋಡಿ ಎಂಚ ನಿಂಗದ ಸೈಪಾನ ಅದು ಬೊಕ್ಕ ಇಂಚ ಬಂದಾಗ ಎಂಚ ನಿಂಗದ ಪೂರ್ತಿ ಸೈಪಾನ ಓಲಾನ ಚರಂಡಿಡು ಬುರುಣ ನನ್ನ ನಿಕ್ಲಿಗ ಅವ್ವೆ ಆಂಡಮ್ಮ ಜೀವನ ಹಿಡಿಕೆ ಇಂದ್ವೆ ಆಂಡ ಪರ್ದೇ ಪೂರ್ತು ಸೈಲೆ ನಿಕ್ಲಿ ನಾನು ಓಲಾನ ಪೋದು ಯಾರು ಪರ್ಪಂದಿರಿಗೆ ಬೊಕ್ಕ ಇನ್ನ ಈತ ಮಂಡಿ ಸಾತಿಗೆ ಈ ದಾನೆ ಅಂದ ಈತ ಕೊರ್ ಯಾರು ಎಂಚಿನ ಬಂಡೆ ಅಂತ ಗೊತ್ತಾಂಡ ನನಗೆ ಎಂಚಿನ ಆತ ಕೊರ್ಪೆ ಬಣ್ಣತ್ತು ಇಂಜಿ ಇಂಚ ಅಂತ ದಾದವು ಆಯನ ಭಾವಚಿತ್ರ ಒಂದು ಈ ತೆಲ್ಲೆ ಉಂಡು ಎಲ್ಲೆಪ್ಪಗನದ ಆ ಭಾವಚಿತ್ರನು ಪತೊಂದು ಪೋಲ ನಾಡು ಪತೊಬ್ಬಲ ದಾದ ಪಂಪರ ನಾನೇ ಈತ ಉಂಟಲ್ಲ ಆ ಭಾವಚಿತ್ರೋಡು ಪತೊಂದು ಯಾರು ಎಂಚ ಅವನು ಎಂಚ ಅಂದ ಎರಡಕ್ಕೆ ನಾಡ್ದು ಒತ್ತನ ಎಂಚ ತೂಲ ಭಾವಚಿತ್ರೋಡು ಕಣ್ಣುಂಡ ಆ ಕಣ್ಣು ಅವು ಎಲ್ಲಿಪ್ಪಿನಾಗ ಎಂಚ ಇತ್ತುಂಡ ಅಂಚನೆ ಮಲ್ಲ ಮಲ್ಲ ಇವುಕಲ ಆ ಕಣ್ಣಂಚನೆ ಇಪ್ಪುಂಡು ಈ ಎಲ್ಲಿಪ್ಪಿನಾಗ ನಿನ್ನ ಕಣ್ಣೆಂಚ ಇತ್ತು ಅಂಚನೆ ಇತ್ತೆಲ್ಲ ಉಂಡು ಗೊತ್ತಾಂಡ ಅವು ಅಂಚನೆ ಕ್ರಮ ಇತ್ತ ಒಂಜಿ ಒರಿ ತಪ್ಪು ಪೋಯ್ ಒರಲ್ಲ ಪೋಯ್ ನಾಡೆ ಆ ನಾಡ್ದು ಒತ್ತನ ಎಂಚ ఆయన ಕಣ್ಣು ತೂದ್ರು ಅರ್ಧ ಒತ್ತನೆ ಹಾ ಇಂಬೇನೆ ಆದಿಪ್ಪೋಡು ಒಂದು ಲೆಕ್ಕ ಬಣ್ಣಂಚ ಸರ್ರ ಬುಲೆಪುಂಡು ಮೈ ಬುಲೆಪುಂಡು ತರೆ ಬುಲೆಪುಂಡು ಪೂರ ಬುಲೆಪುಂಡು ಆಂಡ ಕಣ್ಣು ಒಂಜಿ ಬುಲೆಪುನ ಕಣ್ಣು ಇಜ್ಜಿ ಅವು ಅಂಚನೆ ಇಪ್ಪುಂಡು ಅಂಚ ಕಣ್ಣು ತೂದು ಬರ್ತದೆ ನಾಡ್ದು ಬರ್ತದೆ ಗೊತ್ತಾಂಡ ಇತ್ತೆ ಇತ್ತೆ ಗೊತ್ತಾಂಡ ಕಣ್ಣು ತೂಪೇನು ಮಾತೆರ ಕಣ್ಣು ತೂ ನಾನು ಆ ಒಂಜಿ ಬೇಲೆ ನಾನು ಇರುವ ಮಾತೆಲ್ಲ ಕಣ್ಣು ಅಂಚತ್ತು ಭಾವಚಿತ್ರನು ತೂದು ಕಣ್ಣು ತೂ ಒಂದು ಬೋಂಡಾಂಡು ಹಾ ಅಂಚ ತೂದು ನಾಡ್ದು ಬತ್ತಾಡು. ಹೌದಾ ಬಸವ? ಹೌದು ಅಲ್ವಾ ಬಸವ? ಇತ್ತೆ, ಅವು ಇತ್ತೆ. ಆಡ ಆಡ ಶುರು ಮಲ್ತು. ಹಾ, ಮರ್ಯಾದಿರಿ ಹೋದ ಖರ್ಚಿಗೆ ಬೋಡ. ಈಗ ಖರ್ಚಿಗೆ ಬೋಡ. ಅವು ಕೊಡ್ಚಿ. ಅವು ಕೊಡ್ಚಿ, ಆ ಖರ್ಚಿಗೆ ಕೊಡ್ತೀನಿ. ದಾದ ಮಾರೆ, ಒಂಜಿ ಕೈಲ್ಲ ಅಂಚಿಚ್ಚಿ ಏನು ಬಂದಾರೆ. ಖರ್ಚಿಗೆ ಬೋಡ ಅನ್ಪಾಡು. ಖರ್ಚಿಗೆ ಬೋಡ ಕೈಟ್ ಕೊರ್ಪೇನ್ ಮಣ್ಣತ್ತೇನ ಗೊತ್ತಾ? ಹಾಕೋಣ. ಖರ್ಚಿಗೆ ಬೋಡ ನಿಕ್ಕೆ ಖರ್ಚಿಗೆ ಪಾಡ ಸಾದಿ ಖರ್ಚಿಗೆ ಕೊಡ್ಚ. ಸಿದ್ದಾಪುರ ಉಂಡು. ಹಾ, ಆಯ್ತು, ಸಾದಿ ಖರ್ಚಿಗೆ ಬೋರ್ಡ್ ಫಲ. ಬೋಡು. ಹಾ, ಏತ್ ಬೋರ್ಡ್ ನಿಕ್ಕೆ? ಒಂದು 25,000 ಇಪ್ಪ. 25,000 ಯಾವಯ? ಅವಾಗ ಮುಪ್ಪೋಡಿ ಇಪ್ಪ. ಮುಪ್ಪಲ ಯಾರುಂಡ? ಬಟ್ ಅಜಿಪ್ಪೋಡಿ ಕೊಡ್ಲಿ. ಅಂಚ ಮೇನ ಏರೊಂದೇ ಪೊಪ್ಪಲೆ ತಕ್ಕುಂಜಿದಿ ಕಥ. ಅಟ್ ಅಜಿಪ್ಪೋಡಿ. ಅದೇ 25,000 ಬೋಡ ಮಾರೆ. ಅವರ ಸಿದ್ದಾಪುರ ಅವರ ಪೋದು ಬರೀ 25,000 ಬೋಡ ಬೋಡ ನಿಕ್ಕೆ. ಏತು ಬೋಡು? ಅವನ ಏರೊಂದು ಪೊಪ್ಪನತ್ತು ಮುಪ್ಪ ಜಿಪ್ಪೊಂದು ಅಂಚ ಅಂಚ ಮಿತ್ತು ಪೊಪ್ಪನತ್ತು ತಿರ್ತು ಬರೋಡು. 25 ತಿರ್ತು 15 15 10 10 17 5 ಅಂಚ ಬಲ್ಲ ತಿರ್ತು ಬಲ್ಲ. ನಾನು ಮಿತ್ತು ಇತ್ತು ಒಪ್ಪನ ದಿನವು ಕೊರ್ಪುರ ಕ್ಲಿತ್ತಲ ಏತ್ಲ ತೆತ್ತೋ ನೋಯಿ ಅತ. ಖರ್ಚಾವಡತ್ತೆ. ಹಾ, ತೇತೆ. ಲೆಕ್ಕ ಉಂಡ ಅದೇ ಬೋದು. ಅಂದ್ ಲೆಕ್ಕ ಲೆಕ್ಕ ಕೆಣ್ಣ ಕ್ಲಿಯರ್ ಜತ್ತ ಅಂಚದ ಒಂತಲೆ ಎಂತ ಖರ್ಚು ಮಾಡ್ಕೊಳ್ಳಿ ಉಂಡತನ ಮಾಡ ಗೋಡೆಲತ್ತು ನೀನು ದಾ ಈ ಶಾಂತರಣ ಒಂಜಿ ಮೋಣೆ ಮಾತ್ರ ತೊಯ್ನಿ ನನಂಜಿ ಮೋಣೆ ತೂಡ ಬುಕ್ಕ. ಹಾ, ಜಾಗೃತ ನಿಂತಿವನು. ಹಾ, ಹೋದವಲ್ಲ ಅಂದ ಅಲ್ವಾ? ಹೋದ ಭಂಡಾರ ಕೈ ಮಾಡತ್ತೆ. ಯಾರ್ದಾಂದು ಇಟ್ಟು ದೇವರ ನೇಟ್ಲ ತೊಂದರೆ ಐತಿ. ನನ್ನ ಇನ್ನ ಬಂಡರ ಕೈ ಎನ್ನ ಹಿರಿಯಾಕ್ಲೆ ಹಿರಿಯಾಕ್ಲೆ ಮಾತ್ರ. ಯಾನ್ ಅಂಚ ಬಣ್ಣತ್ತು. ಬುಕ್ಕ ಬಂಡರ. ಪಣ ಇಪ್ಪನೋಳು ಬಂಡಾರಡು. ಆಮೇಲೆ ಬೀಗದ ಕೈ ಮಾಡ್ತಿರ್ಗ ಅದೆತ್ತದು ಬುಕ್ಕ ಕೊಡತ್ತೆ ನಿಕ್ಕು. ಅಂಚ ಬಂಡಾರ ಕೈ ಮಾಡತ್ತೆ ಬಣ್ಣ ನಿನ್ನಡ ಕೈ ಮಾಡತ್ತೆ ಬಣ್ಣತ್ತು ಗೊತ್ತಂಡ. ಹಾ, ಮಾತ್ರ ಹಿರಿಯ ಪಾಡು. ಹಾ, ಹೋದವಲ್ಲ ಬೇಗ ಸಾಯ್ಟ ಅವಸ್ಥೆ ಮಾರೆ ಇಂಕ್ ಮರಲ ಅತ ಈ ಪೊಂಜೇಗ್ ಮರಲ ದೇವರಿಗೆ ಗೊತ್ತು. ಅತ ಆಲೋಚನೆ ಮಲ್ಪಲೆ ಎಪ್ಪನಾಗದೊಂದು ಭಾವಚಿತ್ರ ಕೊಡ್ತೆ ಪತ್ತೊಂದು ಕೊಡುದು ನಾಡೊಂದು ಬಲ ಅದು ಬಂದೆ. ಏರಿಗೆ ಮರಲು ಮರಲು ಏರಿಗೆ ಬಂದು. ಚಂದಾಗಿ ಚಂದಾಗಿ ಹೋಗುತ್ತೇನೆ. ದಾನಿ ಎನ್ನ ಕೆಬಿ ಪೊಟ್ಟು ಕಟ್ತೀನಿ ಗೊತ್ತಾನ. ಚಂದಾಗಿ. ಯಾನ್ ಅವು ಎನ್ನ ಕೆಬಿ ಮೂಲ ಇಪ್ಪುಂಡು ಏರು ಎಂಚಿನ ಪಾತ್ರೆ ಯಾನ್ ಯೋಚನೆ ಮಲ್ತೊಂದು ಇಪ್ಪೆ ಅವೆಕ್ಕೆ ಕೆಬಿ ಕೊರ್ಪನ ಕೊರ್ಪನಾಳಿ ಯಾನು ಗೊತ್ತಾಡತ್ತ. ಹಾ, ನಿನ್ನ ಅವು ಮಾತ ಬಡ್ಚಿ ಮರಲು ನಿನ್ನ ರಾಣ ಬಾಗ್ಲಡು ಮಗ್ಗನಿ ನಾನು ನಿನ್ನ ತೋರ ಮಲ್ಕೊತ್ತೋಣ ನಿಕ್ಕು. ಹಾ, ಅತಿ ಪೂರ ಬಿರ್ಪೆ. ಹಾ, ಜಾಗೃತ ತಾನೆ ಫೋನ್ ಸೀದಾ. ಪಾಪನಾ ನಿನ್ನ ದೊಂಬುದ ಮರಳನ್ನು ಪೂರ ಬಿಡಿ ನಾನು ಅಡಿ I ಐದು ಹೊತ್ತ ಗಾರ ಅಲ್ಲಿ ನನ್ನ ಸೀದಾ ಸಾದಿರ ಪೋನಕ ಒಂಗರೋ ನಿಂಚ ಪೋಪನತ್ತು ಪೋಲು ಪೊಣ್ಣುಲು ಲೇರಿಂದು ನಿಕ್ಕ ಅವೊಂದು ಅಭ್ಯಾಸ ಉಂಡು ಪೊಂಜೊಕ್ಕಲು ತೂಂಡ ಇವಾಗ ಆಪುಜಿಂಡಿ ಅದು ಅಪ್ಪಗನೆ ತೂಡು ತೂಂಡ ಯಾರಂದು ಅರಿಪುಂಡು ಬೇಕು ಜೊಲ್ಲೆ ನಿನ್ನ ಹಾನೆ ಬರಗು ಉಕೇರು ತೂಪನೆ ಕಣ್ಣು ತೂಪು. ಹಾ, ತಿದ್ದೆ ಕಣ್ಣು ನಿನ್ನ ಹೊತ್ತಾವು ಉಕರೇನವ ಆತ ಕೇಂದ್ರ ಯಾನ್ ಪಲ್ಲೆ ಕವೊಂಜಿ ಕೇಂದ್ರ. ನಿಕ್ಕ ಕೇನಂದವು ನಿಕ್ಕ ಕೋಡಿಗೆ ನಾವು ಕೇನಂದ ಇಪ್ಪನೆ ನಿಕ್ಕ ಬೆಡಿ ನಾರು ಪೂರ್ಣ ಉಂಡತ್ತ ಅಪ್ಪ ಪೂರಗೇನು ಉಂಡವು ಮಗ್ಗ ಇನ್ನಿಯ ಕಡೆ ಶಾಂತಲನೆ ಪಾತೆರ ನೆನಪುದಿವನು. ಹಾ, ಸಾದಿಡ ಅಂಚಿ ಇಂಚಿ ತೂಂದೆ ಸೀದ ಬೋಡು ತಾರೆ ಕಂತ ಬೋಡು ಕಣಬೋಡು ಸಿದ್ದಾಪುರ ತಲೆದೆಪ್ಪೋಡು ಗೊತ್ತಾಂಡತ್ತ. ಅಲ್ಲಿ ಕುದಂಟಿ ದಾಲ ಕ್ಲಿಯರ್ ಮಾಡಿ ಸೀದಾ ಹೋಗ್ಬಿಡ್ನೆ. ನಾನು ನಿಕ್ಕ ಹಾಕ್ಲ ಸಹಾಯ. ಇದು ಬಣ್ಣ ತಲೆ ಕಂತ ಅಂಚಿಂಚು ಸೀದಾ ಕಂತ ಪಾಠ ಮಾಡಿ ಸಾದು ತೂಂದು ಬೋಡು ಮೇ. ಹಾ, ನಿನ್ನಾನೆ ನಿಕ್ಕ ಒಂಜಿಲ ಪಂಡ್ರ ಆಗ್ತದೆ ನಿಕ್ಕ ನಿಕ್ಕ ಗೊತ್ತೆಲ್ಲ ಪೂರ ಗೊತ್ತು ಇಂದು ಯಾರು ಬಣ್ಣೆ ಗೊತ್ತಾಡತ್ತ ಜಾಗ್ರತೆ ಹೋಗಲ್ಲ. ವಾ ಅವಸ್ಥೆ ಮಾರೇ ಅದು ನಿಕ್ಲು ಗಿಂಚ ಬದುಕುನು ಮಾರೇ ಆಚೆ ಮಕ್ಕಳೇ. ಅದು ಮಾತಾಡೋ ಸಜ್ಜರಿತೆ. ಅದ್ರ ದಾಲ ದಾಲ ಜಪ್ಪ ಅವು ಯಾರು ದಂಡಾಯನ ಪಡೆದಿನ ಅವಸ್ಥೆ ಪಡೆ ನನ್ನ ಪಡೆ ಪರಿಸ್ಥಿತಿ ದೇವರೇ ಗತಿ ಇಂಚಿತ್ರ ಒಂದು ಇಲ್ಲ ಇತ್ತಿನ ಮಾಕ ಮಾಕ ಬೇತೆ ಮಾಡ್ಕೊಂಡು ಬಿಡ್ತಿ ದೇವರೇ ತಾಯ ಆಲೋಚನೆ ಮಾಡ್ಕೊಂಡು ಎಂಚಲ ಪಂತ ಖರ್ಚಿಗೆ ಪಣ ಒಳಗೆ. ಹಾ, ಇಲ್ಲ ಕಾರ್ ತೆತ್ತ ಕಾರ್ ಫಿದಾಯ್ತು ಈತ ಕಾರ್ ಫಿದಾಯ್ತು ಹೌದಾ? ಹಾ, ಕೊಡು ನಾನು ಕಡೆ ಮಾಡ್ಕೊಡ್ತಾ ಇದ್ವಿ ತೂಕ ಎಂಚಿನ ಕೊಡಿ ಬರಪ್ಪ. ಮಂದಮಾರುತ ಬೀಸುತ್ತಿರಲ ಸುಂದರಾಂಗಿಯ ಪ್ರತಿಯೊಬ್ಬರಿಗೂ ಹುಟ್ಟು ಸಾವು ಎನ್ನುವುದು ಸಹಜ. ಆದರೆ ನಡುವಿನ ಜೀವನದಲ್ಲಿ ನಾವೇನನ್ನು ಸಾಧಿಸ್ತೇವೆ ಅದು ತುಂಬಾ ಮುಖ್ಯ. ಖರೇನದ ಜೀವನ ಸಾಗಿಸುವುದಕ್ಕೆ ಏನ್ ಬೇಕೆ? ಏನ್ ಬೇಕಾ? ರೊಕ್ಕ ಬೇಡವೇನೆ? ರೊಕ್ಕ ಬೇಕು. ನಮ್ಮಲ್ಲಿ ಹಿರಿಯರು ಒಂದು ಮಾತನ್ನು ಹೇಳಿದ್ದಾರೆ, ಕೈ ಕೆಸರಾದ್ರೆ ಮಾತ್ರ ಬಾಯಿ ಮೊಸರು ಅಂತ. ಓಹೋ, ಹಾಗಂತ ಈಗ ರೊಕ್ಕ ಗಳಿಸೋದು ಹೆಂಗ? ಹೆಂಗ? ನಾವು ದುಡಿಬೇಕು, ಕೆಲಸ ಮಾಡ್ಬೇಕು, ಕೆಲಸ ಮಾಡ್ಬೇಕು. ಕೆಲಸ ಮಾಡಿದ್ರೆ ಮಾತ್ರ ಕೈ ತುಂಬ ರೊಕ್ಕ. ಹೌದಪ್ಪ. ನಾವು ಇಲ್ಲಿಯವರು, ಇದೇ ಸಿದ್ದಾಪುರದವರಿದ್ದೀವಿ. ಇದೇ ಸಿದ್ದಾಪುರದವರಿದ್ದೀವಿ. ಹಾಗಂತ ಹುಟ್ಟಿ ಬೆಳೆದದೆಲ್ಲ ಈ ಸಿದ್ದಾಪುರದಲ್ಲಿ. ಬಿಜಾಪುರಕ್ಕೆ ಹೋಗಿದ್ದೀವಿ ಯಾಕ? ಕೆಲಸ ಹುಡುಕಕ್ಕ. ಕೆಲಸ ಹುಡುಕೋಕೆ ಬಿಜಾಪುರಕ್ಕೆ ಹೋಗಿದ್ದಾಯ್ತು. ಅಲ್ಲಿ ಅದೆಷ್ಟೋ ಜನರಲ್ಲಿ ಹೋಗಿ ಕೆಲಸ ಕೇಳಿದ್ದಾಯ್ತು. ಯಾರೂ ಕೊಡವಲ್ರಿ ಅವರೆಲ್ಲ. ಹಂಗ ಕೆಲಸ ಉಂಟು, ಇಲ್ಲದೆ ಇರ್ಲಿಕ್ಕಿಲ್ಲ ಅವರಲ್ಲಿ. ಅವ್ರ ಮಾತಿಗೆ ಹಂಗೆ ಹೇಳುದು, ಇಲ್ಲಿ ಕೆಲಸ ಇಲ್ಲಪ್ಪ, ಮುಂದೆ ಹೋಗು ಮುಂದೆ ಹೋಗು ಅಂತ. ಹಾಗಂತ ಅಲ್ಲಿ ಅದೆಷ್ಟೋ ಕೆಲಸನ ಹುಡುಕಿದ್ದಾಯ್ತು. ಅಲ್ಲಿ ಯಾರು ಕೆಲಸ ಕೊಡುವಲ್ರಿ ಅಂತ ಸಿದ್ದಾಪುರಕ್ಕೆ ಇನ್ನೊಮ್ಮೆ ಬಂದೀವಿ. ಹೌದಪ್ಪ. ಹಾಗಂತ ಏನೇ ಸಿದ್ದಾಪುರಕ್ಕೆ ಬಂದದ್ದು ಯಾಕೆ ಈಗ? ಯಾಕೆ? ಕೆಲ್ಸ ಹುಡುಕ್ಬೇಕು. ಕೆಲ್ಸದ ಜೊತೆಗೆ ನಮ್ಗೆ ವಯಸ್ಸಾಗಿಲ್ಲೇನೆ. ವಯಸ್ಸಾಯ್ತೇನೆ? ವಯಸ್ಸು ಏನಕ್ಕ ಮಾತಾಡ್ತೀನಿ? ವಯಸ್ಸಂತ ಹಾಗಂತ ಮುದುಕಿಯರು ನಾವಲ್ಲ. ಈಗ ವಯಸ್ಸು ಯಾವ್ದ್ರದ್ದು? ಯಾವ್ದ್ರದ್ದು? ಮದುವೆ ವಯಸ್ಸು ಬಂತು. ಹೌದು. ಆ ನಾಚಿಕೆ ಆಗುತ್ತೆ ಈಗ್ಲೇ ಹೇಳುವಾಗ್ಲೂ ನಾಚಿಕೆ ಶುರುವಾಯ್ತು ನಿಮ್ಗೆ. ಹೌದಪ್ಪ. ಹಾಗಂತ ವಯಸ್ಸಿಗೆ ಮದುವೆಗೆ ಗಂಡು ಬೇಡವೇನೆ? ಬೇಕಪ್ಪ. ಎಲ್ಲಿದ್ದಾರ? ಇವೊಬ್ಬ ಇದ್ದಾನೆ, ರಮೇಶ. ರಮೇಶ ಯಾರು? ಇವನ ಆಗ್ತಾನಂತ ಲಗ್ನ? ಆಗ್ತೀನಪ್ಪ. ಅವ್ ದಾಡಿ ಬಿಟ್ಟಿದ್ದಾನೆ ಈಗ. ಈಗ ದಾಡಿ ಬಿಟ್ಟಿದ್ದಾನೆ. ಮುಗ್ಸಿರ್ಲಿಲ್ಲ ಆಗ ಸಣ್ಣ ಬಾಲಕವ. ಏ ಕೂದಲಿಲ್ಲ ಕಣೆ. ಕೂದಲೆಲ್ಲ ಉದ್ರಿ ಹೋಗಿದೆ. ಆ ರಮೇಶ ಬೇಡಿದ್ರೆ ಇನ್ನೊಬ್ಬ ಇದ್ದಾನ. ಯಾರ? ಜೇಸನ. ಏ ಜೇಸನ, ಇಲ್ಲೋಡಪ್ಪ, ಚಾ ಮತ್ ಕೊಡು. ಅಲ್ಲಿ ನೋಡಿ ಚಾ ಕೊಡ್ತಿದ್ದಾನವ. ಏ ಅವನ ಆಗ್ತೀನ ಲಗ್ನ? ಏ ಅವ್ನ ಹಲ್ ಕಾಣ್ತಿದ್ ನೋಡಿ. ಅವಾಗ್ಲಿಕ್ಕಿಲ್ಲ. ಅಕ್ಷಯ, ಅಕ್ಷಯ. ಏ ಅಕ್ಕ, ಏನು? ಎಲ್ಲರೂ ಹುಡುಕಿ ಆಗಿದೆ ಆಯ್ತಲ್ಲ? ನಾನೆಲ್ಲ ನೋಡಿ ಆಯ್ತು, ಎಲ್ಲರಲ್ಲಿ ಕೇಳಿದ್ದಾಯ್ತು, ಯಾರಿದ್ದಾರ ಚೆವ ಗಂಡ್ ಮಕ್ಳು ಅಂತ. ಏ ಅಕ್ಕ, ಏನು? ನೀನ್ ಹುಡುಕಿದೇನೋ? ನಾನ್ ನಿನಗೆ ಗಂಡು ಹುಡುಕೀನಿ. ನನ್ಗ ನೀನ್ ಹುಡುಕೋದೆ ನೋಡಿ. ಯಾರು? ಏ ಏನ್ ಮಾತಾಡ್ಲಿಕ್ಕತ್ತಿ? ಏ ಅಪ್ಪ ನೋಡು, ಅಕ್ ನನ್ನ ಅಕ್ಕ ಲಗ್ನ ಆಗ್ತೀಯೇನ? ಲಗ್ನ ಏನವ ಸಣ್ಣ ಬಾಲಕ ಆಗುದಿಲ್ಲ ನಿಂಗೆ. ಅವನಿಗೆ ದಾಡಿ ಇಲ್ಲ, ಮೀಸೇನೂ ಇಲ್ಲ, ಸಣ್ಣ ಬಾಲಕ ಅವನು, ಸಣ್ಣ ಲಗ್ನ ಆಗ್ತೇನ? ಹಾಗಾದ್ರೆ ಬೇಡ. ಬೇಡ. ಯಾರಾಗ್ಲಿ? ಆ ನಿನಗೆ ಯಾರಿದ್ರಿಂದ ವಯಸ್ಸಿದ್ದವರನ್ನ ಹುಡುಕುವ. ನನಗ್ ವಯಸ್ಸಾದವರ? ನಿನಗ್ ಚಲೋ ಚಲೋ ನಾನು ಹುಡುಕಿ ಆಯ್ತು. ನೋಡಿ ಮೀಸೆ ನೋಡಿ, ದಾಡಿ ನೋಡಿ. ಅವ ಕೆಳಗ ನೋಡ್ತಿದ್ದ, ನಿನ್ನನ್ನು ನೋಡ್ಲಿಕ್ಕೆ ಇಲ್ಲವ. ಮತ್ತೆ ನಿನ್ನನ್ನು ಹೇಗೆ ಸಾಕ್ತಾನವ? ಏ ಅಕ್ಕ, ಏನು? ನಾವು ಬಂದದ್ದೀಗ ಯಾಕೆ? ಆ ಬಂದಂತಹ ಉದ್ದೇಶವೇ ಬೇರೆ ಅದ. ನಾವು ಮುಖ್ಯವಾದದ್ದು ಹುಡುಕ್ಬೇಕಾದದ್ದು ಯಾವ್ದನ್ನ? ಕೆಲ್ಸನ. ಕೆಲ್ಸ ಹುಡುಕ್ಬೇಕು. ಹಾಗಂತ ಇಲ್ಲಿ ಹೊತ್ತು ಕಳೆದ ಕೂತ್ಕೊಳಿಕ್ಕಾಗುತ್ತೇನೆ? ಈಗ ಒಂದು ಒಂದು ಕಲ್ಲಿನಲ್ಲಿ ಎರಡು ಹಕ್ಕಿ ಬಿದ್ದ ಹಂಗ ಎರಡು ಗುರಿನ ಸಾಧಿಸಬೇಕಾದಿದೆ. ಒಂದು ಕೆಲಸ ಹುಡುಕೋದು, ಇನ್ನೊಂದು ಗಂಡು ಹುಡುಕ್ಬೇಕು. ಓಹೋ. ಇನ್ನೇಕೆ ಸಾವಕಾಶ, ಹತ್ತು ಕಡೆ ಸಾಗೋಣ. ಯೌವನ ಬಯಸಿ ಮೈಮನ ಕೆಳಗೆ ಒತ್ತಾಸೆಯು ಚೆಲುವೆ, ನಿನ್ನಲ್ಲೇ ನುಡಿವೆ, ಚೆಲುವೆ, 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 ಚೆಲುವೆ. ಈ ಚೆಲುವ ನೋಡಲು ಬುದ್ಧಿ ಕಂಗಳು ಕೆಳಗೆ ಆಚಾರ ಬಾ, ಒಂದಾಗಿ ನೀ ಒಲಿವಾ, ಕಲೆದ ಸೊಟ್ಟನು ತೂದು ಮಲ್ಲಿಯೇ ತಿಳಿದ ಪಗ ತಿಳಿದ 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 ಅಂತ ತಿಳ್ತಾರೆ ಹೆಚ್ಚಿನ ಒಂದು ಅದೋಟು ತಿಳಿದ ಪಗಲೇ ಪನುವಿನ ಕುಲೆಡ ಮನಸ್ಸು ದಿಸಯ ನಲಿಪುನೈಸಿರ ತೋದು ಅವು ಅಕ್ಷರಾಭ್ಯಾಸ ಅವು ಅತ್ತಂದರೆ ಏನು ತುವಾಯಿನ ಕೆಲವು ದೃಶ್ಯ ಹಾವಳಿ ತೂವೊಂದುಳ್ಳೆ ಕೆಲವು ತುವರ ಈ ತೋರ್ತು ತುವಂದ್ರ ದೃಶ್ಯ ಹಾವಳಿ ಆಹಾ ಹೆಚ್ಚಿನ ಒಂದು ಯಾರಿಗೆ ಮೂರು ಉಳ್ಳೆನಾ ಅಥವಾ ಭೂಮಿದ ಮಿತ್ತುಳ್ಳೆನಾ ಎನ್ನ ಮಿತ್ತು ಭೂಮಿ ಉಂಡನ್ನು ಎಂಕೆ ಅಂದಾಜು ಆಪುಜಿ ಭಾರಿ ಸಮಯ ಜಾಸ್ತಿ ತೋಯ್ತೆ ಒಂಜಿ ಪೊರ್ಲ ಕಂಠದ ಪೊಣ್ಣನ್ ತೂದು ಆಲಿ ಎಡನ್ ತೂದು ಯಾರ್ಲ ಆಲೆಡ್ ತೂದು ಒಂಜಿ ಎಲ್ಯ ಬರ್ತಾರ ನದಿಮೆ ಅವಡೊಂದು ಒಂಜಿಲ ಈ ತೋರ್ತು ಆ ಯೋಗನೆ ಒದಗದಿಜಿ ಇನಿ ಅಂಚಿತ್ರ ಭಾಗ್ಯವತ್ತು ಆಹಾ ವಾಹನ ಮಾಡಿದ ಪೊರ್ಲಿ ಇಂಚಿತ್ರಲಾ ಒಂಜಿ ಪೊರ್ಲು ಉಂಡು ಯಾರು ಇನಿಯೇ ತೂಪುನು ಆಹಾ ಇಂಚಿನ ಪೊರ್ಲು ಆ ಮುಂಡನ ಮುಂಡೊಂದು ಬಂಡ ಬುಟ್ಟಿ ಕಣ್ಣ ಆ ಕಣ್ಣಂದು ಬಂಡ ಹೂ ಕಣ್ಣು ಮೂಕುದು ಬಂಡ ಕಾಯನ ಗೋಂಕು ಆಹಾ ಬಿಮ್ಮಂದು ಬಂಡ ಬಿಚ್ಚಂಗೈ ಬಿಚ್ಚದೀನ ಬಚ್ಚಂಗೈ ಓ ದೇವರೇ ಕೈ ಪಟ್ಲಕಾಯಿ ಆನೆ ಕಾಲು ಆಹಾ ಎಂಚಿನ ಒಂಜಿ ಪೊರ್ಲು ಈ ನಮ್ಮದ ಪೊರ್ಲು ತೂಯಾಗ ಅಯ್ಯೋ ಮಾತೆರ್ಗ ಮಾತೆರ್ಗ ದಾಪುಡು ಒಂಜಿ ಕೊಟ್ಟು ಪೋಡಿಗೆಲ ಕಣ್ಣ ಅಭ್ಯಾಸ ಇದ್ದತೆ ಅಂಚ ಈಕೆ ಪಾತೆರ ಪಾತೆರ ಸಂಗತಿ ನಮ್ಮಂಚಿ ಉರ್ದುನ್ನ ಇದ್ದಂದು ಕೋಡು ಅನ್ಕೋಲ್ಲ ಪಾತೆಂದನೇ ಕೈ ಎದುರು ಬತ್ತ ನೌಕ ನಮ್ಮ ಬಲಿ ಕೊಡತ್ತೆ ತೂಕ ತಾಪನ ಅರ್ಥನೆ ಉಂಡ ತೂಕ ಒತ್ತಿಗೆ ಕಪ್ಪ ಕಟ್ಟದು ಆಪೆದಲ್ಲ ಪುದ ಬುಡ್ತ ಅಪ್ಪಗ ನಮ್ಮ ಕೋಳಿಗೆ ಆಪಣ ಆತೆ ಭಗತ ಓ ರೂಪಡು ಬಾರಿ ಪೊಲ್ಲು ರೂಪಡು ಬಾರಿ ಪೊಲ್ಲು ಓಹೋಯ್ ಹಾ ನಿಖಲು ಏರಿ ಹಾ ಛೇ ದೇವರಿ ಏತ್ ಮಲ್ಲ ಒಂಜಿ ಇದು ನಿಷ್ಕರ್ಣ ತುಲೆ ಈ ತೊಂಜಿ ಪೊಣ್ಣುದ ಪೊಣ್ಣುಲೆಗೆ ಬಾಯಿ ಬರ್ಪು ಜತ್ತೆ ಮಾರೇ ಬಾಯಿ ಹಾ ಹೇಳ್ದ ಯಾನ್ ಬಣ್ಣ ಕೇಂದ ಕೇಂದ ಬಾಯಿಲೆ ಬರ್ಪು ಜೀಕ್ಲಿ ಬಾ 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 ಬರ್ಪುಡಿ ಏನು ಹುಚ್ಚೆ ನಿಂಗ ಇಂಜೆ ಹುಚ್ಚೆ ಹುಚ್ಚೇನ ಇಂಜೆ ಹುಚ್ಚೆ ಓಯ್ ಎಂಕ ಮರ್ಲತ್ತ ನಿಕಲೆ ಬಾಯ್ ಬಾಯ್ ಬರ್ಪುಡ ಅಂದ ತುಯಿನಿ ಏ ಯಾವ ಹುಚ್ಚ ನನ್ ಮಗ ಇವ ಇದು ಆನ ಮುದ ಭಾಷೆ ಓ ತೊಂದರೆ ಆಯ್ನ ಹೋಗಿ ಅಕ್ಕ ಇದು ವಾ ಭಾಷೆ ಇದು ಕನ್ನಡ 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 ಏ ಕನ್ನಡ ಎನ್ನ ಕನ್ನಡಿಗಿ ಎನ್ನ ತುಳುವೆ ಆ ನಿಮ್ ಭಾಷೆ ತುಳು ತುಳು ಕನ್ನಡ ನಮ್ಮ ಸೋತ್ರ ನೆಟ್ಟವೆ ನಾವು ಮಾತ್ರ ಕಲ್ತದ ಅಂಡ್ ಒಂದೊಂದು ಭಾಷೆ ಕಲ್ತಿದ್ದೆ ಅಯ್ಯೋ ದೇವರೇ ಇತ್ತೆ ಪಾತ್ರಗಳನ್ನ ಕೆಲ ಭಾಷೆ ಗೊತ್ತವು ತುಕ ಇಂತ ಬೆರಕೆ ಬರ್ತದೆ ಭಾಷೆ ಓ ಪೋನುಳೆ ಪೋನುಳೆ ಏನು ನೀವು ಇರುವರು ಪೋನುಳಲ್ಲವೇ ಏನು ಫೋನು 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 ಆ ಹೆಣ್ಣು ಹೆಣ್ಣು ನಾನು ಹೆಣ್ಣು ಈಕಿನ ಹೆಣ್ಣ ಏನು ಏನು ನಾವು ಹೆಣ್ಮಕ್ಳು ಅದೀವಿ ಅದೀವಿ ಏ ಅದೀವಿ ಅಂಚನೆ ನಾವು ಹೆಣ್ಮಕ್ಳು ನೀನು ಎನ್ನ ಯಾನ ನೀನು ಏನಂತ ಗೊತ್ತಾಪುಜ ಯಾರು ಗಾಂಡು ಅದು ಹಂಗಲ್ಲ. ಎಳಿಲಿಕ್ಕಿಲ್ಲ ಗಂಡು. ನೀ ಗಂಡ ಅಲ್ಲ, ಅನುಮಾನ ಅಲ್ಲಪ್ಪ. ನಾನ್ ನಿನ್ ಬಟ್ಟಿ ನೋಡಿದ್ದು. ನಿನ್ ಮೈ ಮೇಲೆ ಅದ ಬಟ್ಟಿ, ನಿನ್ ಮೈ ಮೇಲೆ ಬಟ್ಟಿ ಅದಲ್ಲ. ಬಟ್ಟಿ ನಮ್ಮ ಭಾಷೆಯಲ್ಲಿ ಬಟ್ಟಿ ಅಂತಾರ. ಭಾಷೆಗೆ ಸೂಬುದು ಬಾಯರೆ ಅತ್ತು ಕುಂಟು ಬೇರಲ್ಲ ಬಟ್ಟಿ ಪೇರ ಮಾರ. ನಾವು ಹಂಗ ಹೇಳೋದು. ನಿಕ್ಕಲ್ನ ಬಟ್ಟಿ ಎನ್ನ ಕುಂಟು ಕುಂಟು ದಾನೆ ಆಗ್ತದೆ. ಅದೇ ನಿನ್ ಬಟ್ಟಿ ನೋಡಿದ್ವಿ, ಹಾಕಿದ ಬಟ್ಟಿ ನೋಡಿದ್ದು. ತೂದು ಆನಂದ್ ಗೊತ್ತಾಗುತ್ತಾ? ನೀ ಗಂಡದಿ ಉಪಾಡಿ ನಿಕ್ಕಲ್ನ ನಿಕ್ಕಲ್ನ ಇರುವೆರದು ಗುರ್ತ ನನಗೆ ನನಗೆ ಇಜ್ಜಿ. ನಿಮ್ಮದು ಗುರ್ತ ನನಗೆ ಇಜ್ಜಿ. ಮುಂಚೆ ಮುಂಚೆ ನಾನು ನಿನ್ನನ್ನು ತೋತುಜಿ. ಮುಂಚಿ ಮುಂಚಿ ಯಾವ ಮುಂಚಿ? ಅಯ್ಯೋ ಮುಂಚಿ ಮುಂಚೆ ಹಾ ಮುಂಚೆ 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 ನೆಕ್ಕು ದುಂಬು ನೆಕ್ಕು ದುಂಬು ನೆಕ್ಕು ಮುಂದೆ ನೆಕ್ಕು ಮುಂದೆ ಈ ಹಿಂದೆ ಹಾ ಈ ಹಿಂದೆ ನಿಕ್ಕನ್ನು ನಾನು ತೋತುಜಿ ತೋತುಜಿ. ನೋಡಲಿಲ್ಲವು, ಮಾತನಾಡಲಿಲ್ಲವು. ಈ ಹಿಂದೆ ನಮ್ಮನ್ನು ನೋಡಿದವ ನೀವು ನೋಡಲಿಲ್ಲ. ನಿಮಗೆ ನೀವು ನನಗೆ ಪೊಸತ್ತು ಹೊಸತ್ತು. ನೀವು ರಡ್ಲ ನನಗೆ ಪೊಸತ್ತು. ಹೊಸತ್ತಂದ್ರ ಪರಿಚಯ ಹೊಸತ್ತು. ಆ ಹೊಸ ಹೆಣ್ಮಕ್ಳನ್ನ ಹೆಂಗ್ ಮಾತಾಡೋದು ಗೊತ್ತಿಲ್ಲ ನಿಂಗೆ? ನಾನೇ ಗೊತ್ತಿದ್ದೇನೆ. ನಿಂಗೆ ಕಲ್ಸಿಲ್ಲ ಅಪ್ಪ ಕಲ್ಸಿಲ್ಲ ನಿಂಗ? ಅವು ಯಾನೆ ಇನ್ಸೂರು ಮಾಡ್ತೊಂದುಲ್ಲ. ಏನ ಮತ್ತೆ ಪಾತ್ರ ಐತೆ ಶುರು ಮಾಡ್ತೊಂದುಲ್ಲ. ಹೆಣ್ಮಕ್ಳಲ್ಲಿ ಅಂತರವಿತ್ ಅಂತರವಿತ್ ಮಾತಾಡ್ಬೇಕು. ಅಂತರ ಒಂದು 7 ಹೆಜ್ಜೆ ಮುಂದೆ ಮುಂದೆ ಅಂದರೆ ಏಳಿದೆ ಏಳು 1 2 3 4 5 5 ಹೆಜ್ಜೆ ಉಂಟು. 7 ಮತ್ತೆ ಆತಿದ್ದೀವಿ ಮುಂದೆಲ್ಲ. ಒಂದು 7 ಹೆಜ್ಜೆ ಹಿಂದೆ ಹೋಗು. 1 2 3 4 5 ಪುಳಿಮನೆ ಹಾಕಿಲ್ಲ ಕಾಣು. ಹಿಂದೆ ಮುಂದೆ ಏನು ಗೊತ್ತಿಲ್ಲ ನಿಂಗೆ? ಆದಿ ಸ್ವಲ್ಪ ಅಲ್ಲಿ ಅಲ್ಲಿ ನಿಲ್ಲ. ಅಂತರವಿತ್ ಮಾತಾಡು. ನೀವು ಎರು, ನೀವು ಇರುವರು ಎರು ಏರು ಸೋ ಏರು ಯಾರು ಯಾರು? ಆ ನಾವ್ಯಾರು? ನೀವು ಇಬ್ಬರು ಎಲ್ಲಿ ತಿಂದು ಬಂತು? ಎಲಿ ಎಲ್ಲಿ ತಿಂದು ಬಂತು? ಏನ್ ತಿನ್ನೋದು? ಎಲಿ ಎಲ್ಲಿ ತಿಂದು ಬಂತು? ನೀ ಎಲಿ ತಿಂದಿ? ಜ್ಞಾನ ಅಲ್ಲ, ನೀವು ಎಲ್ಲಿ ತಿಂದು ಬಂತು? ಎಲ್ಲಿಂದ ಬಂದದ್ದು? ನನ್ನ ಎಲಿಕ್ಕೆ ಹೋಗ್ತದೆ. ಏ ಎಲ್ಲಿ ಎಲ್ಲಿಂದ ಬಂದದ್ದು ಎಲ್ಲಿಗೆ ಹೊರಟದ್ದು ಹೋಗ್ತದೆ. ಬೊಕ್ಕ ನಿಮ್ಮ ಈ ಪೊರ್ಲದ ಮುಸುಟುಗು ಒಂದು ಪುದಾರ್ ಬೇಕಲ್ಲ. ಉದ್ವಾರ ಉದ್ವಾರ ಅವೆಲ್ಲ ಇಲ್ಲ ಜನಗ ಹಂಗಂದ್ರೆ ಅವು ಸಿಂಗಡೆಗೆ ಇತ್ತೆತ್ತವು. ಪುದಾರ್ ಪುದಾರ್ ಎಂತ ಪುದಾರ್ ಮಾಡ್ಬೇಡಿ. ನಿಮ್ಮ ಹೆಸರು ಹೆಸರು? ಆ ಹೆಸರು ಕಾಯಿ ಎಷ್ಟು ಒಂದು ಅರ್ಧ ಅರ್ಧ ಅಂತ ಬೇಕೊಡಿ ಬೇಕೊಡಿ. ಈಗ ಕಡ್ಲಿ ಅಂತ ಕಡ್ಲಿ ಕಡ್ಲಿ. ಅಯ್ಯೋ ನಿನ್ನ ಭಾಷೆಗೆ ದೇವರೇ, ಕಡ್ಲಿ ಅತ್ತಿ ಹೆಸರು ಲತ್ತಿ ಮತ್ತೇನು ನಿಕ್ಕಲ್ನ ಪುದಾರ್ ಹೆಸರು ಹೆಸರು? ಆ ನಮ್ಮ ಹೆಸರು ಹೆಸರು. ನಿಕ್ಕಲೆ ಗರ್ಜನ ಹೆಸರು ಇಟ್ಕೊಡತ್ತ ಸರಿ. ಆ ನಿಮ್ಮ ಹೆಸರು ಎಂಚಿನವು? ನಿಮಗೆ ಹೆಸರಿದ್ದರೆ ಮಾತ್ರ ಅಲ್ಲ, ನೀವು ಎಲ್ಲಿಯ ಜೋಕುಲಲ್ಲ, ನೀವು ಮಲ್ಲೆ ಆಗಿದ್ದೀರಿ. ಅದು ಹೆಂಗ್ ತೂನಾಗ ಗೊತ್ತಾಗುತ್ತದೆ. ಆ ಮಲ್ಲ ಜೋಕುಲಾಯ್ದ ನಿಮಗೆ ನಿಮ್ಮ ಮುಸುಂಟಿಗೆ ಸರಿಯಾದ ಏನು ಸರಿ ಮಾತಾಡು ಮೋನೆಗೆ ಸರಿಯಾದಂತ ಉದಾರಿ ಕೊಡುತ್ತ ನಮ್ಮ ಹೆಸರು ಹೆಸರು ಎಂಚಿನ ಬುಕ್ಕ ನಿಮ್ಮ ಎಪ್ಪೆಮ್ಮ ಎಲ್ಲಿ ಉಂಟು? ಗೊತ್ತಾಯ್ತು ಗೊತ್ತಾಯ್ತು. ಹೇಳಿ ಹೇಳಿ ಇನ್ನೂ ಹೇಳಿ ತಿರುಗಿಸೇ ಕೇಳ್ತಾ ಎಂಚಿನ ಒಯ್ಪು ನೀ ಹೇಳಿ ನಿನ್ನ ಪುನಃ ಒಯ್ಪು ಎಫ್ ಎಂ ಅವ್ವ ಅತ್ತಿಯ ನಿಕ್ಕ ಅಪ್ಪೆ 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 ಅವ್ವ ಅವ್ವತ್ತು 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 ಅಪ್ಪೆ ಅಪ್ಪೆ ಅದೇ ಅವ್ವ ಅವ್ವತ್ತು ಪುಣ್ಯ ಅವ್ವ ಅವ್ವತ್ತೇ ಅವ್ವ ದಕ್ಷಿಣ ಭಾಷೆಯಲ್ಲಿ ಅವ್ವ. ಅಯ್ಯೋ ವಾವ ದೇವರೇ, ಅಪ್ಪೇನು ಅವ್ವಗೆ ಅಮ್ಮೆ ಅಂತ. ನಿಮ್ಮ ಭಾಷೆಯಲ್ಲಿ ಅಮ್ಮ ಅಂತಾರ, ಅಮ್ಮ. ನಮ್ಮ ಭಾಷೆಯಲ್ಲಿ ಅವ್ವ ಅವ್ವ ಅಮ್ಮ ಅವ್ವ ಏ ಉಳ್ಳೇರ ಅಮ್ಮೆ ಸೈದೇರ ಅಪ್ಪ ಅವ್ವ ಉಳ್ಳೇರ ಇತ್ತೇನ ಅಕ್ಕುಳೇರು ಇಂಚೆ ಬರೆಯದ ಕಾರಣದಾತೆ ಒಂದೇ ತುಣಗದಲ್ಲ ಅಂದಾಜ್ ಅಂಗಲ ಕೇಳಿಗ ನಿಕಲಿಗ ಆತನ ಏನು ಅದೇನು ಅದು ಹಿಂಗೆ ಇಂದು ಅವತ್ತು ಇಂದು ಇಂದು ಆತನ ಹಂಗ ಹಂಗ ಎಂಜಿನ ಏನು ಚೆಕ್ಕಿನ ಕಟ್ತಾ ಉಂಟು ಸಾಯ್ತೀನ ಅವತ್ತಿಯ ನು ನಾಲಿಗೆ ಕಟ್ಟು ಬೇರತ್ತ ಮದಿಮೆದ ಹೊರತು ಕರಿಮಣಿ ಅವು ಲಗ್ನ ಲಗ್ನ ಅವು ಆತನ ಆತಜಿ ಇನ್ನು ತೂನಗ ಗೊತ್ತಾಪುಡು ಆಂಡಲ ಅಂಜಿ ಕೇಂದ್ರ ಒಂಜಿ ಕ್ರಮ ಉಂಡೆ ಅಂಚ ನಿಕ್ಕಲ ಆತಜಿ ಇಂದ ಆಂಡ ನಿಕ್ಕಲ ಸಂಪೂರ್ಣ ಪರಿಚಯ ನಿಂಗೆ ಪನೊಳ್ಳಿ ನೀ ಪರಿಚಯ ಕೇಳಿದಿ ಅಯ್ಯ ಅಯ್ಯ ಅಯ್ಯೋ ನೂದಾನ ಅಯ್ಯ ಎಂಚಿನ ಅಯ್ಯೋ ಅಯ್ಯ ಓ ಹಂಗಲ್ಲ ನಿನ್ನ ಕರ್ದದ್ದು ಅಯ್ಯ ಅಂತ ಅಯ್ಯ ನೀನ್ ಪರಿಚಯ ನಂಗಿಲ್ಲಲ್ಲ ಅದಕ್ಕೆ ಅಯ್ಯ ಅಂತ ಕರ್ದದ್ದು ಪರಿಚಯ ಇದ್ದ ಎನ್ನ ಪರಿಚಯ ಈಗ ನಮ್ಮ ಪರಿಚಯನ ನೀ ಕೇಳಿದಿ ನಾವ್ ಎಲ್ಲಿಯವ್ರು ಗೊತ್ತೇ ಇದೇ ಸಿದ್ದಾಪುರಿನವರದೀವಿ ಇತ್ತಾಕ್ಲೇನ ಅವನಿಗೆಲ್ಲ ಭಾಷೆ ದಾನೆ ಬರತು ನಾವು ಗೊತ್ತಾಪು ನರಮಾಣಿ ಪಾತ್ರ ನಾವು ಭಾಷೆ ಅವ್ರು ಗೊತ್ತಾಗ್ಲಿ ನಾವ್ ಈ ಸಿದ್ದಾಪುರದವರದೀವಿ ನಾವು ಇಲ್ಲಿ ಅಂದ್ರೆ ಇಲ್ಲಿ ಇಲ್ಲಿ ಹುಟ್ಟಿದಲ್ಲಿ ಇಲ್ಲೇ ನಾವು ಬಿಜಾಪುರಿಗೊಮ್ಮೆ ಹೋಗಿ ಬಂದೀವಿ ಬಿಜಾಪುರ ಹೋಗ್ತಾರ ಮೇಯ್ಪೂನ ಕಾಣ್ತೀನಿ ಅಂದ ಜಾಪು ಯಾಕೆ ಮೈಟು ಜ್ಞಾತಿ ಮಣ್ಣು ಮೆತ್ತೊಳ್ಲಿಕ್ಕೆ ಪೂರ ಮಂಜಾಲ್ ಮಂಜಾಲ್ ಅದ್ಯಾಕೆ ಹಂಗ ಅವು ಬಿಜಾಪುರದ ಅವು ಒಂದು ಮಣ್ಣು ಕೂಡ ಮಣ್ಣು ಹೋಗುವ ಯಾತ್ಯ ಮತ್ತೆ ನಿಕ್ಕಲು ಬಿಜಾಪುರದ ಹಂಗಲ್ಲ ನಾ ಬಿಜಾಪುರಿಗೆ ಹೋದದ್ದೇ ಅಕ್ಕ ಅಲ್ಲಿ ಕೆಲಸ ಹುಡ್ಕೊಂಡು ಹೋದಿವಿ ನಮ್ ಕೆಲಸ ಇಲ್ಲ ಹಾಗಂದ್ರೆ ಅಲ್ಲಿ ಅದೆಷ್ಟು ಜನರಲ್ಲಿ ಕೆಲಸ ಕೇಳಿದ್ದಾಯ್ತು ಯಾರೂ ಕೊಡವಲ್ರು ಅಲ್ಲಿ ಸಾಕಾಯ್ತು ನಮ್ಗ ಅದಕ್ಕೆ ಸಿದ್ದಾಪುರಿಗೆ ಮತ್ತೊಮ್ಮೆ ಬಂದಿವಿ ನಮ್ಮ ನೋಡಿದ್ರೆ ನಾವು ಹೆಂಗದೀವಿ ಅಯ್ಯೋ ದೇವರೇ ಒಂದೇ ಅಮ್ಮ ಗೊತ್ತಾಗಲ್ಲ ಒಂದೇ ಅಕ್ಕಿನ ಮೈತಿನ ಬೆಲ್ಲದ ಲೆಕ್ಕ ಮೊಲೆ ಕಿರಿಬಿಟ್ಟ ಈತ ಸಮಯ ಅಂದ ಜಾತಿ ಅಂದರೆ ಓ ನೆನ್ನೊಂಜಿ ತುಣಗ ಮಾತ್ರ ಗೊತ್ತಾಗೊಂಡಿ ಅಂದು ನೀ ಅದೇ ನಾವು ಅವಳಿ ಜವಳಿ ಅಂದ ಏನು ಅಂದಾಜು ಮತ್ತೆ ಏಸೋ ತೂನಾಗ ಏನು ಹುಡ್ಲಿಕ್ಕೆ ಒಂದು ನಿಕ್ಕನ್ನ ಕುಂತಿದ ಗಂಟು ಒಂದು ಏನು ಜವಳಿ ಮಾಡ ಹಂಗಲ್ಲ ನಾವು ಅವಳಿ ಜವಳಿ ಒಂದೇ ತರ ಅವಳಿ ಜವಳಿ ಒಂದೇ ಅಂದರೆ ಅವು ನಿಕ್ಕಲ ಅಮರ್ ಎಲ್ಲಿದ್ದಾನ ಅಮರ್ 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 ಮತ್ತೆ ನಿಕ್ಕಲ ಅಮರ್ ಅಮರ್ ಆ ನಮ್ಮ ಭಾಷೆಯಲ್ಲಿ ಅವಳಿ ಜವಳಿ ಅಮರ್ ಅಂತಾರ ಹಂಗ ಅಮರ್ ಜೋಕುಲಿ ನಮ್ಮ ಹೆಸರು ಹೆಂಗ್ ಗೊತ್ತ ಸರಿಯಾಗಿ ಕೇಳ್ಬೇಕ ನಾನ್ ಪವಿತ್ರ ಇವಳು ಪಲ್ಲವಿ ಕೇಳಿಲ್ಲೇನ ಸರಿಯಾಗಿ ಕೇಳ ನಾನ್ ಪವಿತ್ರ ಇವಳು ಪಲ್ಲವಿ ಅಯ್ಯೋ ದೇವರೇ ಸರಿ ಪಲ್ಲೆ ಅವರ ತಿಳಿವಲ್ದ ನಾನ್ ಪವಿತ್ರ ಈಕಿ ಪಲ್ಲವಿ ಅವು ಭಾರಿ ಉದ್ದ ನಾನು ಪವಿತ್ರ ಇವರು ಪಲ್ಲವಿ ಆಹಾ ನನ್ನ ಹೆಸರು ಪವಿತ್ರ ಈಕಿ ಹೆಸರು ಪಲ್ಲವಿ ಹಾ ಇತ್ತೆ ಗೊತ್ತ ಏನು ನೀನ್ ಮೈ ಮೇಲೆ ಬರೋದಕ್ಕಿಂತ ನಾನು ಬಡಿತೀನಿ ನಿಂಗ ನನ್ನ ಹೆಸರು ಪಂಡ ನಿನ್ನ ಹೆಸರು ಪವಿತ್ರ ಅದಲ್ಲೇ ಅಲ್ಲ ಇಲ್ಲಿ ನಾನು ಪವಿತ್ರ ಇವಳು ಪಲ್ಲವಿ ನೀನು ಪವಿತ್ರ ಇವಳು ಪಲ್ಲವಿ ಏನ ಏನ್ ಮೈ ಮೇಲೆ ಬರ್ತೀನಿ ಈ ಬಣ್ಣತ್ತ ಇಂಚತ್ತ ಇಂಚ ಅದೇ ನಾವು ಪವಿತ್ರ ಪಲ್ಲವಿ ಅಂತ ನಮ್ಮ ಹೆಸರು ಪವಿತ್ರ ಪಲ್ಲವಿ ಹಾಗಂತ ನಾವಿಲ್ಲಿ ಕೆಲಸ ಹುಡ್ಕೊಂಡು ಬಂದೀವಿ ಬಿಜಾಪುರದಲ್ಲಿ ಕೆಲಸ ಕೊಡ್ಲಿಲ್ಲ ಅದಕ್ಕೆ ಸಿದ್ದಾಪುರದಲ್ಲಿ ಇನ್ನು ಇಲ್ಲಿ ತುಂಬಾ ಜನ ಇದಾರಂತ ಶ್ರೀಮಂತರೆಲ್ಲ ಇದ್ದಾರೆ ಅದಕ್ಕೆ ಇವರಲ್ಲಿ ಕೆಲಸ ಇರ್ತದಲ್ಲ ಅದಕ್ಕೆ ಕೆಲಸ ಕೆಲಸ ಕೇಳಕ್ಕಂತ ಬಂದೀವಿ ಅದ್ ಸರಿ ನಮ್ಮನ್ನ ನೀನ್ ತಡೆ ನಿಲ್ಲಿಸಿ ನಮ್ಮ ಪರಿಚಯನೆಲ್ಲ ಕೇಳಿದ್ದಿ ನಾವು ಪರಿಚಯನೆಲ್ಲ ಹೇಳಿ ಆಯ್ತು ಆದ್ರೆ ನೀನು ಯಾರು ನೀನು ಎಲ್ಲಿಂದ ಬಂದಿ ನೀನು ಎಲ್ಲಿಗೆ ಹೊರಟಿ ಎಲ್ಲ ಬೊಗ್ಳು ಬೊಗ್ಳು ಅದು ಹಂಗಲ್ಲ ಹೆಂಗೆ ನಮ್ಮ ಭಾಷೆಯಲ್ಲಿ ಬೊಗ್ಳು ಅಂದ್ರೆ ಹೇಳು ಅಂತ ಹೇಳುದು ಅದು ನಾವು ಹಂಗೆ ಹೇಳೋದು ಬೊಗ್ಳು ಅಂತ ಇಲ್ಲಿ ಅದೇ ಹೊಸ ಮುಖ ಒಂಜಿ ಬೇರೆ ನಿಮಿತ್ತ ಬತ್ತ ಬೇಡಿ ನಿಮ್ ಕೆಲಸ ಇಲ್ಲ ಕೆಲಸ ಇಲ್ಲ ನಿಮ್ಗೆ ಊರ್ದು ಕೆಲಸ ಉಂಟು ಆ ಕೆಲಸದ ಬಿತ್ತು ಮುಕ್ಕೊಂಜಿ ಕೆಲಸ ನೀ ಒಂದ್ ಕೆಲಸ ಮಾಡ್ಲಿಕ್ಕೆ ಆದ್ರೆ ಇನ್ನೊಂದ್ ಕೆಲಸದ ಮೇಲೆ ಬಂದಿ ಊರ್ ಗೊತ್ತಲ್ಲ ಯಾವ್ದು ಕುಡ್ಲ ಮಂಗಳೂರಲ್ಲೇನ ಅಲ್ಲ ಕೇಳಿ ಕುಡ್ಲ ಅಂತೆ ಮಂಗಳೂರು ಮಂಗಳೂರು ಬಂದ ಇಡೀ ಊರು ಬೇರೆ ಬಂದ ಪ್ರಪಂಚನೇ ಗೊತ್ತಿಲ್ಲ ಅದು ಹೌದು ಊರು ಆತ ಪ್ರಚಾರ ನಾ ಕೇಳೀನಿ ಮಂಗಳೂರು ಬಗ್ಗೆ ಎಲ್ಲ ತುಂಬಾ ಕೇಳೀನಿ ಒಂದು ಅಲ್ಪನೆ ಕೈತಲ್ಲ ಗುಂಡದ ಊರು ಹಂಗ ಅಂತಂದು ಬರ್ತನೆ ನಿನ್ ಹೆಸರು ಬೀರ್ ಬೀರ್ ಸಿಗತ್ತೇನೀಗ ಸಿಗುತ್ತಾ ಎಂಜಿನ ಬೀರ್ ಒತ್ತಿಯ ಅಬಕ್ಕ ಅವಂದ ಕುಳ್ಳು ಈಟ್ ಬರ್ತು ಅಂತೀರ ಅವು ಒತ್ತಿಯ ಎನ್ನ ಪುದರ್ B B A B F B B ಬೀರನ್ನೇ ನೀ ಅಣ್ಣಾದಿ ಅಣ್ಣೆ ಮಾತರೆಗ ನಿಕ್ಕಳಿಗೆ ಅಣ್ಣ ನಿಕ್ಕಳಿ ಬೀರಿ ಅಂತ ಬಂದೆ ಈಗ ಅಣ್ಣ ಬೇಡ ಅಣ್ಣ ಮುಚ್ಚಿ ಅವನಿನ ಕತ್ತೆರಿ ಬಾರಿ ಬಡ್ಡು ಏ ಯಾಕೆ ಅವತ್ತು ಪೂರ ತುಂಡು ಹಾಪಿದೆವು ಹಂಗಲ್ಲ ಅದು ಪುಡಿ ಪುಡಿ ಆಗ್ಬೇಕಲ್ಲ ನಾನು ಅಣ್ಣ ಬೇಡ ಅದೇ ಅಣ್ಣ ಬುಡ್ಚಿ ಬೀರ ಬೀರ. ಆ, ನಿನ್ನ ಹೆಸರು ಬೀರ ಬೀರ ಹ್ಮ್. ಹಾ ಬುಕ್ಕ ಯಾರು ಪುಟ್ನ ವಿಷಯ ಎಂಕ್ ಮದಿನ ಆ, ಬೇಡ ನಮ್ ಪರಿಚಯನ ನಾವು ಹೇಳಿದ್ದಾಯ್ತು, ನಿನ್ ಪರಿಚಯನ ನೀನು ಹೇಳಿದ್ದಾಯ್ತು, ನಮಗೂ ಬೇಕಾದದ್ದು ಅದನ್ನ. ಕೆಲಸ ಮುಗೀತು ಬಾ. ಛೆ, ಏನು ಈತ ಹೊರತು ಈತ ಬಂಗೋಡು ಪಾತೆರ್ನವೇ ಪುಕ್ಕಡಿ ನಮ್ಮದು ಯಾಕ? ಎನ್ನ ಪ್ರಯತ್ನ ಅವತ್ತು ಇಂದು ಇನ್ನೂ ಇದಾ? ನಿನ್ನನ್ನು ನಿನ್ನನ್ನು ನಾನು ಉರೆಸಬೇಕು ಎಂದು ಮನಸ್ಸಾಗಿದೆ. ಒರೆಸುದು? ಏನನ್ನ? ಛೆ, ಉರೆಸುವುದು. ವರಿಸುವುದು. ಹಾ, ವರಿಸುವುದು. ಮನಸ್ಸಾಗ್ತದೆ. ಈಗ ನಿಂಗೆ ಇನ್ನೂ ಲಗ್ನ ಆಗಿಲ್ಲೇನ? ಇನ್ನೂ ನಿಂಗೆ ಕಜಿಪೋಸ ಕರಿಂದ. ಏ ಇಲ್ವಾ? ನಿಂಗೆ ಎಷ್ಟಾಯ್ತು ವಯಸ್ಸು? ಕೋಡೆ ಜಿಬುನಾಡಿ ಮತ್ತೆ ಏನ್ ಮುಟ್ಟಿಗತಿ ನೀನು? ಒಂದು ವಿಶ್ವಾಸ ಒಂಜಿ ಮುಟ್ಟ ಉಂಟು. ಅದೆಲ್ಲ ನಮ್ಮ ನಮ್ಮಲ್ಲಿ ಆಗ್ಲಿಕ್ಕಿಲ್ಲ ಅದೆಲ್ಲ. ಹಾ, ಸರಿ. ನಿಮ್ಮ ಊರಲ್ಲಿ ಆದಿತ್ತು. ಹಾ, ಅಂದು ಮಾಣಿ ಪೂದೆ ದೋಸೆ ಆರು ಪಂಡೆರ್ ಲೆಕ್ಕ ಮಾಡ್ತದೆ. 21 ಕರಿದು 22ಕ್ಕೆ ಕಾರ್ ದೀತೆ ಬಿದ್ದೇನ? ಬುರ್ದುಜಿ ಲಕ್ಕೊಂದೆ ಕಾರ್ ದೀತೆ ಅಂದ್ರೆ 22. ಅದು ಸರಿ. ಆ, ನಮ್ದು ಹಾಗಂತ ಹೆಣ್ಮಕ್ಳ ವಯಸ್ಸು ಕೇಳಲಿಕ್ಕಿಲ್ಲಪ್ಪ. ಕೇಳಿದ್ರು ಕೇಳಿದ್ರು ನಾವು ಹೇಳಿಕ್ಕೂ ಇಲ್ಲ. ನಾವು ಬಿಡ್ತೀವಿ ನಿಕ್ಕಲೇ ಪ್ರಾಯ. ಅದು ಸರಿ, ನಿಂಗೆ ಇನ್ನೂ ಲಗ್ನ ಆಗಿಲ್ಲ, ಯಾಕೆ ಯಾರು ಹೆಣ್ ಕೊಡ್ಲಿಲ್ಲೇನ? ಕೊಡ್ತೇವೆ ಕೊಡ್ತೇವೆ, ಯಾರು ಪಿದರ್ದಿ ಮದುವೆ ಅದ್ಯಾಕ ಬಿಡ್ತಿ ಇತ್ತೆ. ಆ ಗೊತ್ತಾಯ್ತು, ಇವನಿಗೆ ಹೆಣ್ಣು ಹುಚ್ಚಿಲ್ಲ, ಇವ ಗಂಡು ಹುಚ್ಚವ. ನೀ ಕೇರ್ ಬನ್ನಿ ಯಾನ್ ಅಂಚ ಅಲ್ಲೇ ಯಾನ್ ಅಂಚಾದ ನಿಕ್ಕಲ್ ಪಾತ್ರ ಬರೋಣ ಮತ್ತೆ? ಅವತ್ತು ಎಂಟು ಪುಣ್ಯ. ಮತ್ತೆ ಅಷ್ಟು ಜನ ಹೆಣ್ ಕೊಡ್ತಾರೆ ಅಂತ ಮುಂದೆ ಬಂದಿದ್ದಾರೆ. ಇಂಚಿನ ಒಲ್ಪ ನಿಂಗೆ ಲಗ್ನ ಆಗ್ಲಿಕ್ಕೆ ಏನು? ಏಚಿನ ಮತ್ತೆ ಎನ್ನ ತಂಗಡಿ ನಾಳೆ, ಎನ್ನ ಮಗಳೇ ನಾಳೆ, ಎನ್ನ ಮಾಮಿ, ಎನ್ನ ಅಜ್ಜಿ ಇಂಚ ಮಾತ. ಆ, ನೀನ್ ಅಜ್ಜಿನ? ಅಜ್ಜಿ ಬಂದ ಅಜ್ಜಿ ಬರಪಡೆ ಯಾನು ಪುಲ್ಲಿ ಆ, ಹಂಗ. ಮರ್ಮಾಳು ಆ. ಅಂಚ ಮಾತ ಆತಿ ದಾಯಗೆ ಯಾಕ? ಸಮ ಅಂದು ನೋಡು ಇಂಜಿನ ಸಮಾನತೆ ಬೇಕು. ಆ ಸಮಾನತೆ ಬೇಕು, ಅವು ವಯಸ್ಸು ಹೆಚ್ಚಿನ ವಯಸ್ಸು ಬೇಕು, ವಯಸ್ಸು ಮಾತ್ರ ಮಾತ ಯೋಗ್ಯತೆ ಆ ಹಂಗ ಅಂಚ. ನೋಡು ಅಂಚ ಅದು ಯಾರು ಮದುವೆ ಆಗ್ತದೆ ನಿನ್ನಂತುನಾಗ ಏನ್ ಕೊಂಡಿ ಸಮಾಗಾರ್ತಿ ತೋಜು. ಓಹೋ. ಆಹಾ ನಿನಗೆ ರೂಪ ಅಯ್ಯ ಇಂಕ ಸರಿಯಾದ ಜೋರು ಅಂಚ ಅದು ಏನನ್ನ ಮದುವೆ ಆಗಲಿಕ್ಕೆ ಮನಸ್ಸು. ಏನು ಲಗ್ನ ಅಣ್ಣ. ನಿನ್ನನ್ನ? ಅಣ್ಣ. ಅಯ್ಯ ನಿನ್ನ ಬಂದರೆ ಎಮ್ಮಯ ಮನೆಗೆ ನೀವು, ಬಂದರೆ ಎಮ್ಮಯ ಮನೆಗೆ ನೀನು, ಮದುವೆಯ ಸಿರಿ ಮಾಡುವುದು, ಮದುವೆಯ ದೇವಿ ಮಾಡುವುದು ಚಂದನಿಂದ. ನಿನ್ನ ನುಡಿಯದು, ನಿನ್ನ ನುಡಿಯದು. ವೀರ ಅಯ್ಯೋ ಇಲ್ಲ ಪುಲಗನೆ ಕೊಂಚ ಇರ್ಮೆನೆ ಇರ್ಮೆನೆ. ಆದಿದ್ದು ನಿಂಗೇನಾಗದು? ಏನ ನವಜಿ ಈ ಲೆಪ್ಪುನ ಆತೊಂಜಿ ಸಂತೋಷ ಆದಿತ್ತು. ಅವ ಎನ್ನ ಮಿತ್ತೊಂಜಿ ನಿಕ್ ಮನಸ್ಸನ್ನು ವಿಷಯ ಕೇಳಿಲ್ಲ. ನೀ ಕೇಳಿದ ಹೆಂಗೆ ಲಗ್ನ ಆಗುತ್ತಲ್ಲೇನ? ಆಗ್ಬೋದು. ಹಾಗಂತ ಈಗಲೇ ಮೈ ಮೇಲೆ ಬರ್ಲಿಕ್ಕಿಲ್ಲ. ಇನ್ನೊಂದು ವಿಷಯ ಅದ, ಲಗ್ನ ಆಗ್ಬೋದು, ಆದ್ರೆ ನಾವ್ ಇಬ್ರದಿವಲ್ಲೇನು? ಇಬ್ರಲ್ಲಿ ಯಾರು? ಇಬ್ಬರು ಇಬ್ಬರು. ಅದಕ್ಕೆ ನಾನೇ ಆಗ್ಬೇಕು ನಿಮ್ಗೆ? ಅಯ್ಯೋ ದೇವ, ಒಂದು ಆಕರ್ಷ ನನಗೆ. ಆಕರ್ಷಣೆ ಹಂಗ ಹಾಗಂತ ನಾವ್ ನಾವೇ ಮಾತಾಡಿದ್ರೆ ಆಗ್ಲಿಕ್ಕಿಲ್ಲ. ಆಕಿ ನನ್ ತಂಗಿ ಅದಳ. ಹಾ ತಂಗಿ. ಹಾಗಂತ ಅವಳಲ್ಲಿ ಒಂದು ಮಾತು ಹೇಳ್ಬೇಕಲ್ಲೇನು? ನಾನು ಆಗ್ತೀನಿ. ಹಾಗಂತ ಅವಳೊಂದು ಮಾತೊಂದು ಹೇಳ್ಬೇಕಲ್ಲೇನು? ತಂಗಿ ಅಲ್ಲ ನೀನು ಇಲ್ಲಿ ಯಾಕೆ ಆಚೆ ಹೋಗಿ? ಏ ತಂಗಿ, ಅವನಿಗೆ ಲಗ್ನ ಆಗ್ಬೇಕಂತ ಪಾಪ. ಆಗ್ಲಿಯಪ್ಪ ಆಗ್ಲಿಯಪ್ಪ. ಆದ್ರೆ ಹೆಣ್ಣು ಯಾರು ಕೊಡೋರು? ಯಾರು ಕೊಡ್ತಾರೆ ಹೆಣ್ಣು ಯಾರು? ನಾವ್ ಅವ್ ಪಾಪ ಹುಡುಕುದ್ ಬೇಡ, ತುಂಬಾ ಹುಡುಕಿ ಆಯ್ತಂತ. ಮತ್ತೆ ಯಾರು ಹೆಣ್ಣು? ನನ್ನನ್ನ ಆಗ್ತಾನಂತವ. ನಾನು ಆಗ್ತೀನಿ. ನೀನೇನ್ ಮಾಡ್ಬೇಕು? ನೀನೇನ್ ಮಾಡುದಂದ್ರೆ ಲಗ್ನಕ್ಕೆ ಬರುದು, ಆಶೀರ್ವಾದ ಮಾಡುದು, ಊಟ ಉಡು ಹೋಗುದು. ಅದಾಗ್ಲಿಕ್ಕಿಲ್ಲ. ಮತ್ತೆ ಅವ್ರನ್ನ ನಾನ್ ಲಗ್ನ ಆಗ್ಬೇಕು. ಆಹಾ, ನೀ ಸುಮ್ನೆ ನಿಂತ್ಕೊಂಡು ಇದನ್ನೇ ಮಾಡಿದ್ದಂತ. ತಂಗಿ ನಾನೇ ಆಗ್ತೀನಿ ಅವನನ್ನ, ನೀನ್ ಬೇಡ, ನಿಂಗೆ ಬೇರೆ ಹುಡುಗನ ನಾನು ಹುಡುಕ್ತೀನಿ. ಆಗ್ಲಿಕ್ಕಿಲ್ಲ ನೋಡಿ ಎಷ್ಟು ಚಲೋ ಅದನ್ನ. ಜೈಸನ್ ಅದಾನ, ಜೈಸನ್. ಅವನ್ ಬೇಡ, ಇವನೇ ಬೇಕು ನನ್ಗೆ. ವೀರನೇ ಬೇಕಾ? ನಾವೇ ಯಾಕೆ ಜಗಳ ಆಡೋದು? ಒಂದ್ ನಿರ್ಧಾರಕ್ಕೆ ಬರ್ತೀನಿ. ಇಲ್ಲ ಬೀಡ ಈಗ ನನ್ನ ತಂಗಿನ ಮಾತಾಡಿ ಆಯ್ತು, ನಾವೊಂದ್ ನಿರ್ಧಾರಕ್ಕೆ ಬಂದೀವಿ. ಹಾಗಂತ ಒಬ್ಳೇನೆ ಮತ್ತೆ ಲಗ್ನ ಆಗ್ಲಿಕ್ಕೆ ಆಗ್ಲಿಕ್ಕಿಲ್ಲ. ಆಹಾ, ಒಂದ್ ನಿರ್ಧಾರದ, ನಾವಿಬ್ರು ಲಗ್ನ ಆಗೋದಾದ್ರೆ ಒಬ್ನನ್ನ ಇಬ್ರು ಒಂದೇ ಮನೆ ಸೇರೋದು, ಇಬ್ರು ನಿನ್ನನ್ನೇ ಆಗೋದು. ಹಾ ನಿನ್ನನ್ನೇ. ಆಗ್ಲೇಬೇಕು, ಇಲ್ಲದ್ರೆ ಬೇಡ, ಇಲ್ಲದ್ರೆ ಜಯಿಸನ ಜಯಿಸನ ಜಯಿಸಲಿದ್ದಾರೆ ಗೊತ್ತದೆ ಮದಿಮೆ ಆರೋಪಿತಾಡಿ ಮಾರೆ ಆಳು ಒಟ್ಟಿನ ಅವರನ್ನು ಬುಕ್ಕೊಂಜಿಲ್ಲ ಒಂಜೆ ಕೊಂಜಿ ಜನ ಹುಟ್ಟಿದಾಗೆ ಅಲ್ಲ ಮದಿ ಅವರಿಗೆ ರಜ್ಜನ ಆಲ ಪರಿವಿ ಹೆಚ್ಚಿನ ರಜ್ಜನ ಅತಿ ಹೆಚ್ಚ ಮಾರೆ. ಇರಿದ ಕಣ್ಣ ಮದಿಮೆ ಪುಣ್ಯಾಳು ಇರುಲ್ಲ ಹೆಚ್ಚಿನ ದಾಲ ತೊಂದರೆ ಅಂಡ ಖರ್ಚಿಗೆ ಬೋಡ ಅಂಡ ಇನ್ನು ಮಿತಿ ವಿಶ್ವಾಸ ಬೇಡ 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 ಬೇಡ. ನಿನಗೆ ಲಗ್ನ ಬೇಡಲ್ಲ, ನನಗೆ ತಾನ ಅಕ್ಷಯ್ ಪೂಜಲೆ. ಅಯ್ಯೋ ದೇವರೇ, ದುವಾನಮ್ನೆ ಅವಸ್ಥೆ ಮಾರೆ ಜೈಸನ ಅಕ್ಷಯ್ ಸ್ವಲ್ಪ ಇದ್ದಾನಾಗಲೇ ಜಯಿಸ್ತೀರಾ ಹಿಂಗೆ ಯಾರು ಬೋಲು ಅಕ್ರೆ ಅಕ್ರೆ. ನಿಂಗ್ ಬೇಡ, ನಿಂಗೆ ಇಬ್ರನ್ನ ಆಗ್ಲಿಕ್ಕೆ ಆಗ್ಲಿಕ್ಕಿಲ್ಲ. ಆಪುನ ಮಂಡಕ್ಕೆ ಅವ್ರು ಆಗಿದಾರ ಆಗ್ತಾರಂತ. ಯಾನ ಆಪೆ ನೀನ ಇಬ್ರನ್ನ ಆಗುತ್ತಾ? ಹೌದಾ? ನಿಕ್ಕ ಅನುಮಾನ ಆಗುತ್ತ? ಆತ ಅನುಮಾನದ ಇದಾಗಿತ್ತು ಅಲ್ಲ ಕೇಳಿದ್ದ ಆಗುತ್ತ ಅಂತ. ನಿಮ್ ಮನ್ಸು ಒಪ್ಬೇಕಲ್ಲ? ಎಂಟು ಮನಸ್ಸಿಗೆ ಒಪ್ಪಿಲ್ಲ, ಆರು ಪಾತ್ರ ಕೊಟ್ಟರೆ ಯಾನು ಆದಿತ್ತು. ಈಗ ಸಂತೋಷ ಆಯ್ತು. ಆದ್ರೆ ಸಂತೋಷದ ನಡುವಲ್ಲಿ ಒಂದು ಬೇಜಾರು. ಹೌದಪ್ಪ, ಬೇಜಾರು. ಇಂತ ಬೇಜಾರು ಬಂದ ಒಂಜಿ ಮದುವೆ ಆಪುರ್ದ ಉಂಡ ಪ್ರಜ್ವಲ ಯಾನು ಉರಿ ಆಪುನಕ್ಕ ಉಂಜಿನ ತಿಂತ ಮದುವೆ ಮೂಜಿ ಅಂತ ಬಾಗುತ್ತಾರೆ ಮದುವೆ ಆಪುನ ಆಪುನ ಅಣ್ಣ ಉಂಜೆ ದಿನ ಮೂಜಿ ದಿನ ಮದುವೆ ಮೂಜಿ ದಿನ ಮೂಜಿ ದಿನ ಇಂಚಿನ ಜಾತ್ರೆ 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 ಮದುವೆ ಒಂಜಿ ಬಂದ 3 ದಿನ ಕಾರ್ಯಕ್ರಮ ವಿಶೇಷ ವಿಶೇಷ ಕಾರ್ಯಕ್ರಮ ಉಂಟು. ಕಡೆ ಮದುವೆ ಒಂಜಿ ಗಾನ ವೈಭವ, ಒಂಜಿ ನಾಟ್ಯ ವೈಭವ, ಒಂಜಿ ಹಾಸ್ಯ ವೈಭವ, ಒಂಜಿ ಕೊಲ್ಪು ಬಯಲಾಟ, ಒಂಜಿ ತಾಳ ಬದ್ದು ಅಂಚ 5 ದಿನ ಕಾರ್ಯಕ್ರಮ. 5 ದಿನ ಅದು ಎಂಕಲ ಮದುವೆ ಆಯ್ನ ಆಪುನ ಶುರುವಾದ 5 ದಿನಕ್ಕೆ ಓಲ್ಲ ಇದು ಓಲ್ಲ ಮದುವೆ ಅಂತ ಬಂದ ಅಂಚ ನಾಲ್ಕು ಜನ ಗೊತ್ತಾವಳು. ಓ ಈ ಸರ್ತಿ ಬೀರಲ ಮದುವೆ ಏನೆಗಳ ಅತಿ ನಾವು ಭೂತ ಭವಿಷ್ಯ ಅಂಚಾದ 5 ದಿನದ ಕಾರ್ಯಕ್ರಮ ಇರೆ ದನ ಪೂರ ಇರೆ ಇರೆ ಕೊಂಚ ಈತ ಒಂಡಿ ಕೊಡ್ಪಡಿ ಹಿರಿಯ ಅಕ್ಕ ಏನು ಮತ್ತೆ ಇರೋ ತಿರುಗಲಿ ಪೂರಲೆ ತಂದು ಬರೆದುಕೊಳ್ಳಿ ಬರೆದುಕೊಳ್ಳಿ ಖಂಡಿತ 5 ದಿನ ಮದುವೆ ಶುರುವಾಯಿನವು 5 ದಿನ ಮೂಲೆ ನಿಂತಿದೆ ಉತ್ಸವ ಸತಿ ಪೂರ ಮೂಲೆ ಆದಿತ್ತು 5 ದಿವಸದ ಲಗ್ನ 5 ನಿಂತ ಮದುವೆ. ಖುಷಿ ಆಯ್ತು, ಸಂತೋಷ ಆಯ್ತು, ಬೇಜಾರು ಯಾಕೆ? ಯಾಕ ಯಾಕ ನಿನ್ನಲ್ಲಿ ಇಲ್ಲ ಪಾಪ ಅವನಲ್ಲಿ ಇಲ್ಲ. ಅವನಲ್ಲಿ ಇಲ್ಲ ಅಲ್ಲ ತಂಗಿ, ಅವನಲ್ಲಿ ಇಲ್ಲ ಇಲ್ಲ ಅವನಲ್ಲಿ ಪಾಪ. ಗೊತ್ತಾ ನನಗೆ ಏನು ಏ ಸಾಲ ಸೂತ್ರನಿಗೆ ಭಾಷೆ ಕೆಟ್ಟವು ಇಲ್ಲ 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 ನಿಕ್ಕಲಿಗೆ ಬೋರ್ಡ್ ಹಾಕ್ಬಿಡು ದೂರ. ಯಾವುದು ನೀ ಮದಿಮೆ ಅಂಡ ಉಲ್ಲೆರ ಇಲ್ಲಿ ಬೋಡ ಉಂಡು ಉರಿಯ ರುಪ್ಪು ಬೋಡ ಎಂಡ ಉಂಡು ಬೊಕ್ಕ ನಿಕ್ಕಲೆ ಎಂಚಿನ ಬೋಡು. ಆ ನಿನ್ನಲ್ಲಿ ಇರೋದೆಲ್ಲ ಇದೆ, ಆದ್ರೆ ಇನ್ನು ಹೆಚ್ಚು ಸಂಪತ್ತು ನಿನ್ನಲ್ಲಿ ಇಲ್ಲ. ಅದನ್ನಿಲ್ಲ ಅಂತ ಹೇಳಿದ್ ನಾನು. ಹೂ ಹೆಚ್ಚ ಉಂಡ ನಿನ್ನಲ್ಲಿ ಹೊಸ ಗಾಡಿ ಇಲ್ಲ, ಗಾಡಿ ಇಲ್ಲ, ಹೊಸ ಬಟ್ಟಿ ಇಲ್ಲ, ಬಟ್ಟಿ ಬಟ್ಟಿ, ಹೊಸ ಬಂಗಾರ ಇಲ್ಲ, ಹೊಸ ಮನೆ ಇಲ್ಲ. ಆ ಎಲ್ಲ ನಾವೇ ಕೊಡಿಸ್ತೀವಿ. ಅಯ್ಯೋ ದೇವರ, ನಾನು ಸ್ವಲ್ಪ ಹೊಸ ಗಾಡಿ, ಹೊಸ ಮನಿ, ಹೊಸ ಬಟ್ಟಿ, ಮನೆ, ಹೊಸ ಬಟ್ಟಿ, ಮುಖ ಹೊಸ ಗಾಡಿ, ಇದು ಕೂಡ ಹೆಂಗೆ ಅಪ್ಲೈ ಕೊಡ್ತೀರಿ? ಇದೇ ಆಪುಜಿ ಆಳಾದ ಮನ್ಪುಜಿ ಅಂತ ಏನು ಜಾರಿದೆ ಇದು ಟಿಕೆಟ್ ಎಲ್ಲ ನಾವೇ ಕೊಡಿಸ್ತೀವಿ. ನಿಂಗೇನ್ ತಲೆ ಬಿಸಿ ಇಲ್ಲ. ಇನ್ನೊಂದು ಕೆಲಸ ಆಗ್ಬೇಕು ಈಗ. ನಾನೇ ಮಲ್ಲ ಮಲ್ಲ ಬೇಳೆ ಮಾಡ್ತಾರೆ ದೊಡ್ಡ ಕೆಲಸ ಏನಿಲ್ಲ, ನಿನ್ನ ಕೈ ನಿನ್ ಕೈಲಿ ಆಗುತ್ತೆ ಅದು. ಏನ್ ಗೊತ್ತೇನು, ನಮ್ಮ ಮನೆಗ್ ಬರ್ಬೇಕು ನೀನು. ಅಲ್ಲಿ ತುಂಬಾ ಜನ ಅದಾರ. ಏನು ನಮ್ಮ ಮೂರ್ತ ದಿನ ನಾವು ಬಣ್ಣಗ ಆಲಿನ ಅವರು ಬಣ್ಣ ಇತ್ತ ಅದೇ ಪೋತ ಅಳಗ ಅವ್ರು ಜನ ಉಂಡು ನನ್ನ ಅಕ್ಲೆಲ್ಲ ಯಾನ ಅವರು. ಹಿಂಗ ಒಂದಕ್ಕೊಂದು ಉಚಿತ ಉಚಿತ ಕೊಟ್ಟಿವಿ, ಅದೇ ದೊಡ್ಡದು. ಅದ ಹಂಗಲ್ಲ, ತುಂಬಾ ಜನ ಅದಾರ. ಯಾರು ಹಿರಿಯವರೆಲ್ಲ ಅದಾರ. ನೀನ್ ಮನಿಗ್ ಬಂದ್ರೆ ಆ ಹಿರಿಯವರೆಲ್ಲ ಸೇರಿ ನಮ್ಗೆ ಲಗ್ನ ಮಾಡ್ತಾರ. ಈಗ ಮುಹೂರ್ತ ಮೀರ್ತಾ ಬಂತು, ಲಗ್ನ ಬೇಗ ಆಗ್ಬೇಕು. ಈಗ ಬರ್ತೀಯಲ್ಲ ಏನು? ಬರ್ತೀಯಲ್ಲ ಮತ್ತೆ ಬಾ. ಮುಖದ ಮೇಲೆ ನಿನಗಾಗಿ ಕಾಯುತ್ತಿರುವೆ, ಮತ್ಯಾಗಿ ಮೌನವಿರುವೆ, ಸುತ್ತಿಲ್ಲ ಹುಡುಕುತ್ತಿರುವೆ, ಗೊತ್ತಿಲ್ಲ ನನ್ನ ಬಳಿ ಮತ್ತೆಲ್ಲಿ ಅಡಗುತ್ತಿರುವೆ, ಜಗದಲ್ಲಿ ಜಗದಲ್ಲಿ ಬದುಕೋಡು ಏನ ಮಾಡ್ತದೆ ಈ ರಚಿನ ಸಂಪತ್ತು ಬಿತ್ತ ಆಸೆ ಬರ್ತದೆ ನಮಯಪ್ಪನ ಬದುಕರ ರಕ್ಷಣೆ ಮಲ್ಪರ ಬಲ್ಲಿ ತಾಯಪಟ್ಟ ಅಪ್ಪಮ್ಮೆ ಬೋಡಾಡಂತ ಬದುಕು ಮಲ್ತಿಪ್ಪೇರು ಐನು ಜೋಕುಲು ತಿಂದುದು ಮುಗೀತದು ಮಾತ ಮಂದಿ ಸ್ವಾರ್ಥವಾದ ಬದುಕರ ಬಲ್ಲಿ ಆಯ ಬೆಂದದು ಅಪ್ಪಗ ಆಯ ತೆರಿಯೋಡು ಎನ್ನ ಅಪ್ಪಮ್ಮೆ ಏತ ಬಂಗ ಬತ್ತದು ಮತ್ತೇನಿದ್ದು ಪಂಡ ಈತ ಮಾತ ಬದುಕಿನ ಆಸ್ತಿನ ಮಲ್ಪಡ್ದಾಡ ಏತ ಕಷ್ಟಪಟ್ಟು ಮಲ್ಪಡ ಯೋಚನೆ ಮಲ್ಪೋಡು ಐಕ್ ಬೋಡಾದು ಎನ್ನ ಪಳಿಗೆ ಮದುವೆ ಗುಂಡನ ಊರುಗು ಅರಸುಲಾಗ ಮದುವೆ ಮಲ್ತು ಕೊರಿಯರು ಆಡ ಒಟ್ಟಿಗೆ ಎನ್ನಲ್ಲ ಲೆತ್ತದ ಅಕ್ಕ ಪ್ರೀತಿಡು ಮಗ ಈ ಮೂಳೆ ಇಪ್ಪು ಎನ್ನ ಒಟ್ಟಿಗೆ ಊದು ಬಂಡರು ಆಡ ಎಕ್ಕು ತಾಳಿನ ಒಂಜಿ ಮನಸ್ಸಿಗೆ ಅಜ್ಜಿ ಅರಸು ವಂಶಡು ಪುಟ್ಟುಡಲ ಎನ್ನ ಬುದ್ಧಿಗೆ ತಾಯಿ ಬತ್ತಿದ್ದು ಇದು ಗೊತ್ತಾಯ್ತು ಯಾವ ಬೋರ್ದಿದ್ದ ಹತ್ರ ಸಂಪತ್ತು ಸೌಭಾಗ್ಯನೋ ಅರಮನೆಟ್ಟು ಎಕ್ಕಲ ಒಂಜಿ ಅರಸಾದ ಮೇರುತ್ತಲಿ ಅವತ್ತು ಅರ್ಥ ಕೊಟ್ಟಿದ್ದಾಂಡು ತಾಯಿಯನ್ನ ಬೇತರ ಮಂದಿ ತಾದಿನ ಬದುಕರ ಮಲ್ಲಿ ಬಂದ ಯೋಚನೆ ಮಲ್ತದ ಬತ್ತರಂತಿನ ಯಾರು ಸಿದ್ದಾಪುರ ಪಂಪುರ ಈ ಘಟ್ಟದ ಊರಿಗೂ ಬತ್ತೆ ಬತ್ತು ಯೋಚನೆ ಮಲ್ತೆ ಪ್ರಪಂಚ ಮಲ್ಲ ವಿಶಾಲ ಉಂಟು ತೂದನಗ ಎಂಕೆ ಮಾರಿ ಸಂತೋಷ ಅಡ್ಡಿಯೇ ಮುಲ್ಪದ ಜನಸಂಖ್ಯೆನ ಮಾತೆಲ್ಲ ತೂದನಗ ಮಾತೇನ ಪ್ರೀತಿಸುವಂತ ತೂನಗ ಮಕ್ಕಳೊಟ್ಟಿಗೆ ಬದುಕೋಣ ಮಕ್ಕಳು ಆಸೆಯನ್ನು ಮಕ್ಕಳೊಟ್ಟಿಗೆ ಸೇರುತ್ತೆ ಯಾರು ಬದುಕಿರೋ ತುಂಬಾಯೇ ಮಾತೇನೆಲ್ಲ ಒಟ್ಟಿಗೆ ಸೇರ್ಸಾ ಉಂಟೇನು ಮಕ್ಕಳೊಟ್ಟಿಗೆ ನೀನು ಬೇಲೆನು ಕೊರಿಯರು ఇది ಕಾಣಗ ಯಾಲ ಒಂಜಿ ವ್ಯಾಪಾರಗೂ ಪನ್ಪುನಂಜಿ ಜತ್ತದ ಬಾಯ ಮುಲ್ಪ ಮೊಕ್ಕಲು ಮಕ್ಕಳ ಒಟ್ಟಿಗೆ ಯಾಲ ಒಂಜಿ ಸೇರ್ದ ಬದುಕೇದ್ದಾಡು ಈತ ಎಲ್ಲರೂ ಈತ ಮಲ್ಲ ಮುಟ್ಟ ಸಾಂಕೇತ ಮಕ್ಕಳು ಪನ್ಪುನ ಪ್ರೀತಿ ಕಾಡು ಸಿದ್ದಾಪುರ ಬುರ್ದು ಪಾಪುರಂಚಿನ ಯೋಚನೆ ನಿಜ್ಜಿ ಅವು ಸರಿ ಆಂಡಲ ಒಂಜಿ ಸಂಗತಿ ಹುಟ್ಟಿನ ಊರು ಏಪಲ್ ನಮ್ಮ ಮರೆಪರಾಪುಜಿ ದುಲೆ ಐಕ್ ಬೋಡದ ಇಂಕ ಆಸೆ ಆವೊಂದುಂಡು ದಾನೆ ಗೊತ್ತುಡೆ ಎನ್ನ ಅಕ್ಕಲ್ಲ ಬಾವಲ್ಲ ಹೊರತು ಬೋಡು ಪನ್ಪುನ ಆಸೆಯನ್ನು ಮನಸ್ಸಿಗೆ ಏಪಲ ಆವೊಂದುಂಡು ಅಡ ಒಂಜಿ ದಿನ ಪೋವಳಿ ಪೋವಳಿ ಬಣ್ಣ ಏಪಲ ಇಂಕ ಸಮಯ ಅಂತ ಬತ್ತಿಜಿ ಅಡ ಇದು ಪಿದಾರ್ದುಂತದೆ ಯಾರು ಯೋಚನೆ ಮಲ್ಪುನ ಒತ್ತಿಯೇ ಅಣ್ಣ ಎನ್ನ ಅಕ್ಕಗಳ ಬಾವಗಳ ಒಂಜಿ ಆಸೆ ಇಪ್ಪಂದ ಅಕ್ಕಗೆ ಎನ್ನ ಯೋಚನೆ ಇಪ್ಪಂದ ಎನ್ನ ಮೆಗ್ಗೆ ಪೋತೆ ಓಳುಳ್ಳ ಸೈತ್ಯನ ಪುಟ್ಟಿನ ಪನ್ಪುನ ಗೊತ್ತಿಜ್ಜಿ ಏನೋ ಒಂದು ಜನ ಕೊಡ್ತು ನಾಡು ಮುಂಚಿನ ವಿಚಾರಗಳು ಬತ್ತಲ ಹೆಚ್ಚಿನ వాడు అక్కల మండి అయితే ఏతుండదానే అವು ఊళ్ళో ఇప్పటి యాడితే పిదార్దుంటుందత్త అంతే కాదు గుండెల ఉరుగు ఆయన అంత ಬೇಗ పోపాడు. ಯಾರೋ ಗೀಚಿ ಹೋದ ಎಂಚಿನಣ್ಣನ ಗೀಚಿ ಹೋದ. ಅಯ್ಯೋ ದೇವರೇ, ಆರು ಬರೆದು ಪೋತರೆ ಈ ಊರು ಸುತ್ತು ತಿಕ್ಕದು ಪೋತೆ ಅಂತ ಆಗ ಸಣ್ಣ ಮಿರ್ದು ವಾರೆ ಬರೆ ಪುಡೊಂಜಿ ಬೇತೆ ಎಂಚಿನಲ್ಲ ಬರೆತೊಲಿ ಏನನೇ ತಿಕ್ಕದು ಬರೆ ಓಡ ಆಲೋಚನೆ ಮಲ್ಪಲೆ ಏನೇನು ಬರೆಯಲಿಕ್ಕೆ ಯಾನು ಹೊಣೆಗಾರ ಅದು ಪೋಯೇನೆ ನಿಕ್ಕಿದ್ದಾರೆ ಅರ್ಮಂಡೇ ಪೋ ಎಣ್ಣ ಮೆಕ್ಕೆ ಅದು ಒಂದು ಕೊಡ್ತೆ ದೇತೊಂದು ಬಲ ಅಂದು ಅವೇನು ಪತ್ತೊಂದು ಬಿದ್ದಾರ್ದು ಬಂದಾಗ ಅರ್ಧ ಸಾದಿರ ಮಕ್ಕಳು ತಿಕ್ಕೇರು ಏರು ಮಾಯ ಏರಿ ಹಿಂದೆ ಕೇದಿಯ ನಾನು ಸುಮ್ಮನೆ ಸುರುಕೆ ಅನ್ನರೆ ಈಯರ್ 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 ಸರಿ ತುಳು ಯಾನು ಏನು ಅಂದ ಅವತ್ತು ಎಂಚಿನ ಅನ್ಕೊಂಡೆ ನಾನು ಇಲ್ಲ ಕೇಂದೇನಾ ಮದಿಮೆ ಆಗೋದಿ ಅಂದೆ. ಹಾ ಮದಿಮೆದ ದುಡ್ಡಾಯ್ತಾ ಒಂದು ದುಡ್ಡಾಯ್ತಾ ಅಂತ ತೋರಿಸಿದೆ ಹೇಗೆ ನಿಂಚಿ ಅಯ್ಯೋ ಸ್ವಾಮಿ ಈ ಸಣ್ಣರ ಯಾನು ಉಲ್ಲ ಆಲ ಆಲ ಅಂದೆ ಯಾನು ಈ ಉಳ್ಳಾರ ಬಂದ ಈರುಳ್ಳು ಆತನ ಗೊತ್ತೊಂದು ಕಾಲಕ್ಕೆ ಮಗು ಸೂಬರು ಎನ್ನ ಪರಿಸ್ಥಿತಿ ಪರಿಸ್ಥಿತಿ వచ్చిలే ಓಡಿ ಇಪ್ಪುಡೆ ಅಕ್ಕಳು ಪೊಣ್ಣು ಏನ ಮದ್ವೆ ಆಪೇದು ಬಂಡೇರಾ ಇಲ್ಲಡೆ ಪೋಯ್ದು ಬಂಡೇರಾ ಮದ್ವೆ ಮಲ್ಪೇದು ಇಲ್ಲಡೆ ಪೋದು ಮಾರೆ ತೂಪೇನೆ ಅಕ್ಕಲೆತ್ತದ ನೂತೈವ ಜನ ಪೂರ ಸುತ್ತ ಉಂತಿಯರ್ ಅನ್ನೇರೆ ಎನ್ನ ಉಂಟು ಪೂರಾ ಬಿಚ್ಚದಕ್ಕಿಯರು ನೀನು ಬಂಡ ಮದಿಮಾಯನ ದುತ್ತಾಯ್ತಾ ಇಂದು ಮದಿಮಾಯನ ದುತ್ತಾಯ್ತ ಒಂದು ಇಂದು ಅಕ್ಕರೆ ಬಾಡ್ಡವು ಇಂದು ಲವಂಗ ಹಾ ಲಂಗ ಅವೇನು ಪಾಡ್ದು ಅಯ್ಯೋ ದೇವರ ಪೂರ ಬೋಡ್ಸಾಯರನ್ನ ಅದು ಇದು ಪೊನ್ನುಲ ಅವು ಪೊನ್ನುಲ ಅತ್ತಿ ಪೊನ್ನುಲ ಅತ್ತವು ಅಪ್ಪಗಂಡ ಪೊಂಜೋಲ ಪೊಂಜೋ ಉಂಡ ಮದ್ಮೇನ ಇದೀಗ ತಾನೇ ಏನು ನಿಂತು ಪಗೆ ಉಂಡೆ ಆಲ ಆಲ ಏನುಳ್ಳೆ ನಿಂಚಿನ ಏನುಳ್ಳೆ ಎಂಕೆಂತೂ ಮರ್ಲುಡ ಅಂದಾಜಾಯ್ತು ಮಾಡ್ಕೊ ಈರೆ ಕಾಣು ತೂರು ಗೊತ್ತು ಅವಳು ಅಕ್ಕಲು ಪೊನ್ನುಳ್ಳತ್ತು ಪೊಂಜೋಳ್ಳತ್ತು ಅಕ್ಕ ಅವಿಯೇ ಚಪಾತಿಲ ಅಕ್ಕ పొర్లు అన్న వావా పుంచోడు వావా ఉచ్చుండు తేరే ಗೊತ್ತು పొర్లు ಉಂಡು ನೆತ್ತ ಎಲ್ಲವರ ಮರ್ಲಿನಿ ನಾವು ಇಂಚಿನ ಒಂದು ಗೊತ್ತಿಪ್ಪಡು ಏನ ಉಂಡೆ ಉಂತುದೋಯೆ ನೇ ಏನ ಈ ಕೋಣಿದ ಉಲೇ ಪಾಡ್ದು ಪೋತೇರಿ ಅಲೆ ಶಬ್ದ ಕೇಂಡು ಅಲೆ ಚಪಾತಿ ಲಾಟ್ಲು ಪತ್ತೆ ಉದಯವಾಯಿತು ನೋಡು ಈ ಮೈಮನ ಮೋಗನ. ಮದನ ಮನೆಗೆ ಬಾರೋ ಮೋಗನ, ಮದನ ಮನೆಗೆ ಬಾರೋ, ಮದನ ಮನೆಗೆ ಬಾರೋ, ಮದನ ಮನೆಗೆ ಬಾರೋ ಮೋಗನ. ಎನ್ನ ಮನ ಮೋಗನ, ಎನ್ನ ಮನ ಮೋಗನ. ಉದಯವಾಯಿತು ನೋಡು ಈ ಮೈಮನ, ಉದಯವಾಯಿತು ನೋಡು, ಉದಯವಾಯಿತು ನೋಡು, ಉದಯವಾಯಿತು ನೋಡು ಈ ಮೈಮನ ಮೋಗನ, ಈ ಮೈಮನ. ಹೃದಯದೊಳಗಿಲ್ಲ ತನದಿಂದನ, ಹೃದಯದೊಳಗಿಲ್ಲ ತನದಿಂದನ, ಹೃದಯದೊಳಗಿಲ್ಲ ತನದಿಂದನ, ತನದಿಂದನ, ತನದಿಂದನ. ಸದಯ ರೋಮಾಂಚನ, ಸದಯದಿಂದಿಗೆ, ಸದಯದಿಂದಿಗೆ, ಸದಯದಿಂದಿಗೆ ರೋಮಾಂಚನ. ಹೃದಯದೊಳಗಿಲ್ಲ ತನದಿಂದನ, ಸದಯ ನಿನ್ನುಡಿಗ ರೋಮಾಂಚನ. ಮನನ ಮನೆಗೆ ಬಾರೋ ಮೋಗನ, ಮನನ ಮನೆಗೆ ಬಾರೋ ಮೋಗನ. ಉದಯವಾಯಿತು ನೋಡು ಈ ಮೈಮನ, ಉದಯವಾಯಿತು ನೋಡು ಈ ಮೈಮನ ಮೋಗನ. ಮದನ ಮಾಂಜಿಗೆ ಬಾರೋ ಮೋಗನ. ಭಯವ ಜಂಗೆಯ ಮೇಲೆ ಇರಿಸಿ ಶಿರಗವ ಅದು ಹಂಗ ಹಾಡು. ದೈವತ್ತೆ ದೇವಸ್ಥೆ ಏನು ನಿಂದು ವಿಶ್ವ ಇಕ್ಕೆಲ್ಲ ಮದುಗೈತವ್ರೆ ಇತ್ತೆ ಮೇದಿನಿ ನಿರ್ಮಾಣ. ಆ ಹಾಡು ಹಂಗಲ್ಲ, ನಾನು ಹಾಡ್ಬೇಕೇನು? ಮದನ ಮಂಚಕ್ಕೆ ಬಾರೋ ಮೋಹನ. ಅಯ್ಯೋ, ಈಕೆಲ್ಲ ಸೊರ ಕೆನ್ನಗ ಕೆವಿಕ್ ಗಿರ್ಕೊಂಡು ಹಾಡ್ಲಿಕ್ಕೆ ಕಾಪಡು ಮಾರ. ಮೋಹನ ವಾಮೋನೆ ಗೊತ್ತಾಗಲಿ. ನೀನು ಯಾರು? ಪಕ್ಕಿ ಮೋನೆ. ಆಹಾ, ಪಕ್ಕಿ ಮೋನ. ಅವನಮ್ಮವನೆ ಮಕ್ಕಳ ತಜ್ಞವ. ಅಂದ ಬುಕ್ಕ ವಾಮೋನೆ ಯಾನ್ ಮೋನೆ. ಆ ಮೋಹನ ಬೇರೆ, ಈ ಮೋಹನ ಯಾನ್ ಮೋನೆ ಯಾನ್ ಬೀರ. ಆಹಾ, ಅದಾಗ ಬೀರ, ಈಗ ಮೋಹನ. ಇಲ್ವಾ ಮೋಹನ? ಇದು ಹಂಗೆಲ್ಲ ಹಾಕೋದು ಹೆಂಗೆ? ಹಿಂಗೆಲ್ಲ ನಾನೇ ಕಲಿಸ್ಬೇಕು ನೋಡು. ಹಿಂಗ್ ಹಾಕೋದು. ತಿರುಪುನ ಊರ್ಗು ಬೋರ್ಡ್ ನಡೆಯುತ್ತೀರಿ. ಮೋಹನ, ಈಗ ನೀ ಇಲ್ಲಿ ಹೆಂಗೂ ಬಂದಾಯ್ತು, ಈಗ ಇಲ್ಲಿ ಕೆಲವೊಂದು ಪಾಠನ ಕಲಿಬೇಕು ನೀನು. ಕಲ್ಪಲೆ ಕಲ್ಪಲೆ. ಮೊದಲಿನ ಪಾಠ ಯಾವ್ದೇನ್ ಗೊತ್ತಾ? ನಡಿಬೇಕು, ವೈಯಾರದಲ್ಲಿ ನಡಿಬೇಕು. Wire ಓಡು ಮಾರೆ ವಯರ್ ಓಡು ಮುಗೀತು. ಅದು ಹಂಗಲ್ಲ, ವೈಯಾರ ಸೊಂಟ ತಿರುಗಿಸ್ಬೇಕು, ಸೊಂಟ ನಿಕ್ಕಲೆಕ್ಕ ತಿರ್ಗಾರ ಮಲ್ಲಿ ಮಾರ ಆಯ್ತು. ಎಲ್ಲೂ ಹೆಜ್ಜೆ ಮುಖಂಚಿನ ತಿರ್ಗಂದು. ಈಗ ನಿಂಗೆ ನಡಿಲಿಕ್ಕೆ ಬರ್ಲಿಕ್ಕಿಲ್ಲ, ನಾನು ನಡಿತೀನಿ. ಸರಿಯಾಗಿ ನೋಡ್ಬೇಕು, ಮತ್ತೆ ಹಂಗೆ ನಡಿಬೇಕು. ಸರಿಯಾಗಿ ನೋಡು ನೋಡು, ಆಯ್ತಾ? ವಯರ ವಯ್ಯಾರ ನಿನ್ನ ಉಂಟಾ ನೋಡ್ತೀಯ? ನಿನ್ನ ವಯರ್ ತುಪ್ಪೆ ನಡೆಯೋದು ನೋಡ್ತೀಯ? ಸರಿಯಾಗಿ ನೋಡು. ನಮ್ಗಿಂತ ಚಂದ ಪೊರ್ಲು ಎನ್ನ ನೀವು ಹಾಗಾದ್ರೆ ನೋಡ್ಲೇಬೇಕು ನಿಮ್ದು. ಅದು ಇಲ್ಲಿವರೆಗೆ ಮಾತ್ರ. ಅಕ್ಕ ಎಷ್ಟು ಚಲೋ ನಡ್ತಾ ಇಲ್ಲ. ಪಕ್ಕಿ ಮೋನ ಕಲ್ಸಿರ್ಬೇಕು. ಪಕ್ಕಿ ಮೋನದ ಪರಿಚಯ ಇದೆ ಅವನಿಗೆ. ಪಕ್ಕಿ ಮೋನ ಕಲ್ಸಿರ್ಬೇಕು. ಆದಿತ್ತಪ್ಪ ನಾನು ಒಪ್ತೀನಿ, ನನ್ಗಿಂತ ಚಲೋ ನೀನ್ ನಡ್ತಿದ್ದೆ. ಆಹಾ ಹೋಗ್ಲಿಕ್ಕಿಲ್ಲ, ಇನ್ನೊಂದು ಪಾಠ ಅದ. ಈಗ ಕುಣಿಬೇಕು ನೀನು. ಆಹಾ ಕುಣಿಯೋದು ಮಾತ್ರ ಅಲ್ಲ, ಈಗ ನಾವು ಹೇಳಿದನ್ನೆಲ್ಲ ಮಾಡ್ಲೇಬೇಕು. ಕುಣಿಯೋದು ಹಂಗಲ್ಲ, ನೀನ್ ಹಾಡು ಹಾಡ್ತಾ ನೀನೇ ಕುಣಿಬೇಕು. ಕುಣಿಯೋದಕ್ಕಿಂತ ಮುಂಚೆ ಹಾಡು ನಾನೇ ಕೊಡ್ತೀನಿ. ದಿಡಿಕ್ಕ ಆಹಾ ನೀ ಕೇಳಿಲ್ಲ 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 ಹಾಡು ಕುಣಿ. ಅಲ್ಲಿ ಆಗ ಮಾತ್ರ ಗಂಡು, ಈಗ ಹೆಣ್ಣು. ಅಯ್ಯೋ ದೇವರೇ, ಓ ಬ್ರಹ್ಮ ದೇವರೇ, ಇಂಕ ಈ ಜನ್ಮ ಕೊಡ್ತಿದ್ದೆ ಇಂಚಲ್ಲ ಬೇಕು ಜನ್ಮ. ಬೇಗ ಓಡಿ ಓಡಿ ಬಂದು ಮನೆಗೆ ನೀಡಿ ನೀಡಿ ಪಚಕ್ಕ ಓ ಪಚಕ್ಕ ಓ ಪಚಕ್ಕ. ಯಾಕೆ ಅಪ್ಪ ಬದಲಾಯಿಸಿದ್ದು? ಎನ್ನ ಅಪ್ಪ ಬದಲಾಯಿಸ ಮತ್ತೇನ್ ಪಚಕ್ಕ? ಐನ ಪಣಪುನ ಸುತ್ತಿದ್ದೋಳೆ ಬಂದ ಕೃಷ್ಣ ದೇವರತ್ತ ಬಾಲೆ ಓಡಿ ಓಡಿ ಬಂದು ನೀಡಿ ನೀಡಿ ಎಂಚಿನ ನೀಡಿ ಅಪ್ಪನ ಮೋನೆಗೆ ಮುತ್ತ ಕೊಡಿ ಎನ್ನಿಪುಣಿ ಅವು ದಿಳಿಕ್ಕ ಎಂಚಿನ ಅಮೃತ ಹುಳ ಐಕ್ ಪಚಕ್ಕ ಪಚಕ್ಕ. ಆಹಾ ಅದಲ್ಲಿ ಇಲ್ಲ, ಅಲ್ಲಿ ಹಂಗಾಗ್ಲಿಕ್ಕಿಲ್ಲ. ಈಗ ನೀನ್ ಕುಣಿಯೋದಾದ್ರೆ ದಿಡಿಕ್ಕಾಗ ಮಾತ್ರ. ಬೇಗ ಕುಣಿ ಈಗ. ನಿತ್ಲೇನು ಸರಿ ಮಾಡ್ಕೊಂಡು ಒಂಜೆ ಗೋಣಿನ ಅರ್ಥ ಒಂಜೆ ಬೇಗ ಕುಣಿತೇಲೇನಾ? ಓಡಿ ಓಡಿ ಬಂದು ಮನೆಗೆ ನೀಡಿ ನೀಡಿ ಓ ಇಲ್ಲ ರೀ. ಆ ಮನೆಗ? ಆಹಾ ನಿನ್ ಮನೆಗೆಲ್ಲ ಹೋಗ್ಲಿಕ್ಕಿಲ್ಲ, ಇಲ್ಲಿ ನೀನ್ ಇಲ್ಲೇ. ಈಗ ಕುಣಿಯೋದೇನು ನಿನ್ ಕೈಲಾಗ್ಲಿಕ್ಕಿಲ್ಲ, ನನ್ಗಿಂತ ಚಲೋ ಕುಣಿಲಿಕ್ಕೆ ನಿಂಗಾಗ್ಲಿಕ್ಕಿಲ್ಲ. ಕುಣಿಯೋದು ಬೇಡ, ಒಂದ್ ಕೆಲಸ ಬಾಕಿ ಅದ, ಲಗ್ನ ಆಗ್ಬೇಕು. ಬಾ ಬಾ ಲಗ್ನ ಬಾ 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 ಬಾ. ಇದು ನಾನಿ ಅಲ್ಲ, ನಾನ್ ನಾನಿ ಅಂತ ಅನ್ಸಿದ್ದು. ಇಲ್ಲ ಕಣ್ಣು ಫುಲ್ ಆದ್ರೆ ನಮ್ ನಾನಿ ಹಂಗ ಸ್ವಲ್ಪ ದೇವರೇ ದೇವರೇ ಬಸ್ ಮಕ್ಕಳು ಕೆಂಪೆ ಮಕ್ಕಳ ಸಂತೋಷ ಕಾತು ನನ್ನ ಜೋರ್. ಏ ದೊಡ್ಡ ದೊಡ್ಡ ಹುಡುಗ ನಿಖಲ ಸಂತಾನದ ಗುರುಂದು ಲೆಕ್ಕ ಮಾಡಿ. ಅದೇ ನಂಗೆ ಗೊತ್ತಾಗ್ಲಿಲ್ಲ ಒಮ್ಮೆಲೆ ನೀ ಗಂಡ ಅಂತ. ಮೀಸೆ ಅದ ನೀ ಗಂಡ. ಏನು ದಾರಿಯಲ್ಲಿ ಗಲಾಟೆ ಇದ್ದು? ಗಲಾಟೆ ಅಲ್ಲಪ್ಪ, ಅವ ಮೋಹನ ಅಂತ. ಓ ಮೋಹನ, ಮೋಹನ ದಾತೆ ಅಕ್ಕಲ ಕಣಲ್ಲ ಅಕ್ಕಲಕ್ಕೆ ಏನು ತುಂಬು ದಿಕ್ಕಿಂಚಿ ಈಗ ಅವೆಲ್ಲ ಅವ ತಮ್ಮ ಅಕ್ಕಲೆ ಅಂತ ಮಾಡ್ತೀನಿ. ಏನು ಮಾಡ್ತಾರೆ? ತಮ್ಮ ಅಕ್ಕಲ ಕೈಗೆ ತಪ್ಪಲ್ಲ. ಈ ಮೋಹನ ಯಾನು ಮೋಹನ ಎನ್ನ ಬೀರೆ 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 ಅವ ಬೀರಂತೆ. ಅವ ಬೀರನ. ಅವ ನಾವು ಅವನ ಲಗ್ನ ಆಗ್ಬೇಕೀಗ. ಓ ನೀವು ಲಗ್ನ? ಒಬ್ರಲ್ಲ, ಇಬ್ರು ಆಗೋದು. ಓ ಪುಣ್ಯಾತ್ಮ, ಒಂದೊಂದೇನೆ ಕಟ್ಟೊಂದು ಬದುಕು ನೋಕೊಂಡು ಬಾರಿ ಬಂಗೋಡು. ಈ ರಡ್ಡೇನು ಕಟ್ಟೊಂದು ವಾಗುಂಡಿಲಾಗಿ ಸೈಯರಬಾರದು. ಅಯ್ಯೋ ಅಣ್ಣ, ಒಂಜೆ ಅವಳು ಅಂದಾಜು ಬಂತೆ ಒಂಜಿ ಕೊಂಜಿ ಮುಕ್ಕೊಂಜಿ ಉಚಿತ ತಿಕ್ಕೊಂಡು ಬಂಡೆದು ಕೋಜಿಗೆ ಅಣ್ಣ ಬುಕ್ಕ ಐದು ಕೊಡಗ ಆಕಲ್ ಚಕ್ರ ಬೇತೇನೆ ಅಣ್ಣ. ನಮ್ಮ ನನ್ನ ಕಾತೇನೆ ಅಣ್ಣ. ನಿನ್ನ ಮರಳು ಮಾತ್ರ ಬಿಡೋಡು ಉಂಟು ಎಂತ ಈಗ ಮದುವೆ ಆಗ್ಲಿಕ್ಕ ಅವನಲ್ಲ ಇವನಲ್ಲೇ ಇನ್ನು ತೊಂದರೆ ತಿಕ್ಕೊಂಡು ಏನು ಗಂಟು ಸರ್ ನೋವ. ಏ ಆ ವೀರ, ಈಗ ನೀನ್ ತಲೆ ಬಿಸಿ ಬೇಡ. ನೀನಾಗೆ ಹೇಳ್ತಿದ್ದೆಲ್ಲ ನಾವಿಬ್ರದಿವಲ್ಲ, ಈಗ ನೀವಿಬ್ರು ನಾವಿಬ್ರು ಲಗ್ನ ಆಗೋಣ. ದಾರಿಯಲ್ಲಿ ಹೋಗೋರು ಕಟ್ಕೊಳ್ಳಿಕ್ಕೆ ನಮ್ಗೆ ಹುಚ್ಚಿಡಿದ್ದಾರೆ. ನಿಂಗೆ ಹುಚ್ಚಂದ್ರೆ ನಾವೀಗ ಏನು ಮಂಗಳ ಮುಖ್ಯ ಮದುವೆ ಆಗ್ಲಿಕ್ಕೆ ಬಂದದಂತ. ಮತ್ತೆ ನಿನ್ ಮಂಗಳ ಮುಖ್ಯ ನೀನ್ ಚಟಲ್ಲ. ಮತ್ತೆ ಮಂಗಳ ಮುಖ್ಯರಂತ ತಾಸ್ತಾರಲ್ಲ. ಮತ್ತೇನ ಬೀದಿಯಲ್ಲಿ ಹೋಗುವವರನ್ನು ತಡೆದು ನಿಲ್ಲಿಸಿ ಗಲಾಟೆ ಮಾಡ್ಲಿಕ್ಕೆ ಕೂಡುದು ನೀವು. ಯಾಕೆ ಗೊತ್ತುಂಟ? ಇದು ನ್ಯಾಯವಲ್ಲ ಅಂತ. ಇಂಥವರನ್ನು ನೋಡಿ ಮದುವೆ ಆಗುದಕ್ಕೆ ಹೊರಟಿದ್ದೀರಲ್ಲ, ಅವನಲ್ಲಿ ಏನು ಉಂಟಂತ ಯೋಚನೆ ಮಾಡಿ. ಅದೇ ಅವನಲ್ಲಿ ಇಲ್ಲ, ನಾನು ಹಾಗೆ ಹೇಳಿದ್ದೆ. ನಾನು ಯಾವತ್ತನ್ನ ಈ ಎಂಚಿನ ಮಾಡ್ಬೋದು ಅವ ಮಾತಂದು ಅಂದ್ರೆ ಏನು ಮದುವೆ ಅಲ್ಲ ಮಾತ್ರ ಅಲ್ಲ ಏನು ಉಂಟು ಅಂತ ಏನು ಅವ ಕೊಂಚ ಅಕ್ಕಲೆ ಬೋರ್ಡ್ ಅಪ್ಪನ ಪೂರ ಉಂಡೆ ನಾಂಡ ಮೊಕ್ಕಲೆ ಇದ ಅವನಲ್ಲಿ ಎಂತ ಮತ್ತೆ ನೀ ಹೇಳಿದ ಸಂಪತ್ತು ಸೌಭಾಗ್ಯ ಇಲ್ಲ. ಅದಕ್ಕೆ ತಲೆ ಬಿಸಿ ಬೇಡ. ಅದು ಒಬ್ಬರನ್ನು ಕಟ್ಟಿಕೊಂಡಾದ್ರೆ ಹೇಗಾದ್ರೂ ಬದುಕಿದ. ತಲೆ ಬಿಸಿ ಯಾಕಪ್ಪ? ನಾವೆಲ್ಲ ಕೊಡಿಸಿ ಅವನಿಗೆ. ಅಕ್ಕಲ ಕೇರಿಗೆ ಮಾಡಿ ಆಡಾಡಿ ನಿನ್ನ ಮೂರ ಮುಗ್ಗಿರ ಒಂದು ಅಕ್ಕಲ ಒಂದು ಅಕ್ಕಲ ನಿನ್ನ ಹಣೆ ಬರನೆ ಒಂದು ಅನ್ಪದದ್ದು. ಏನ ನಮ್ಗೇನ್ ಸಂಸಾರ ಮಾಡ್ಲಿಕ್ಕೆ ಆಗ್ಬಲ್ದೇನು? ಆಗ್ತದೆ. ಮತ್ತೇನ ನೀವೇ ಕೊಟ್ಟು ನೀವೇ ಸಾಕುದು. ಈ ವೇಷ ಹಾಕಿ ಅಲ್ಲ ಅವರನ್ನು ಸಾಕುದು. ವೇಷ ಹಾಕಿ ನಾವೇನ್ ಬೇಕಂತ ಮಾಡಿದ್ದಲ್ಲ, ಅವನೇ ಹೇಳಿದ್ದೆ ಲಗ್ನ ಆಗ್ಬೇಕಲ್ಲ. ಈಗ ಲಗ್ನ ಆಗಲ್ಲ ಅಂತ ಹೇಳ್ತಾನೆ. ನಿಮ್ಮ ತಪ್ಪಲ್ಲ, ಜಗತ್ತಿನಲ್ಲಿ ಬಹಳಷ್ಟು ಮಂದಿ ಇದ್ದಾರೆ, ಹುಟ್ಟಿ ತಂದೆ ತಾಯಿಗಳಿದ್ದಾರಲ್ಲ ಹುಟ್ಟಿದವರು, ಅವರು ಮೂಲ ತಪ್ಪು ಮಾಡಿದ್ದಾರೆ. ಅದ್ಯಾಕೆ ಹಂಗ? ಕಾರಣ ಇಷ್ಟೇ, ಏನು ಇದೇ ಜಾಗದಲ್ಲಿ ಕೈಗಾಲಿಲ್ಲದವರು ಕಣ್ಣಿಲ್ಲದ ಮಕ್ಕಳಂತ ಹುಟ್ಟಿದ್ರೆ ಅವರನ್ನು ಸಾಯವರೆಗೆ ಸಾಕುದಿಲ್ವ? ಸರಿ, ಸಾಕ್ತಾರೆ ಸಾಕ್ತಾರೆ, ಬೇಕಾದಷ್ಟು ಅವರ ಬಾಲಿನಲ್ಲಿ ಸಂಪತ್ತು ಕೊಡ್ತಾರೆ, ಎಲ್ಲ ಕೊಡ್ತಾರೆ, ಎಲ್ಲವನ್ನು ಕೊಡ್ತಾರೆ. ಸರಿ, ಅವರಿಗೆ ಕಲಿಯುವ ಮನಸ್ಸಿಲ್ಲದಿದ್ರು ವಿದ್ಯೆ ಕೊಡಿಸ್ತಾರೆ. ಅದೇ ಜಾಗದಲ್ಲಿ ನಿಮಗೆ ವಿದ್ಯೆಯನ್ನು ಕಲಿಸಿ ನಿಮಗೆ ಒಂದು ಸ್ಥಾನಮಾನವನ್ನು ಕೊಡಿಸಿದ್ರೆ ನೀವು ಕೂಡ ಒಂದು ಸರಿಯಾದಂತ ಜಾಗದಲ್ಲಿ ಇರ್ಲಿಕ್ಕಿಲ್ವ? ಸರಿ, ಹಾಗಾಗಿ ನಿಮ್ಮನ್ನು ಬೀದಿಗೆ ಇಳಿಸಿ ಈ ರೀತಿಯಾಗಿ ಬೇಡದನ್ನೆಲ್ಲ ಮಾಡಿಕೊಂಡು ನಿಮ್ಮನ್ನು ಈ ರೀತಿ ಬದುಕುವುದಕ್ಕೆ ಬಿಟ್ಟಿದ್ದಾರೆ. ನಿಮ್ಮ ತಂದೆ ತಾಯಿಗಳಿಗೆ ಏನಂತ ಹೇಳ್ಬೇಕು? ಇಂಥ ತಂದೆ ತಾಯಿಗಳಲ್ಲಿ ಯಾಕೆ ಈಗ ಲೋಕದಲ್ಲಿ ಹುಟ್ಟಿಸ್ತಾರೆ? ಹುಟ್ಟಿದಂತ ಮಕ್ಕಳನ್ನು ಆಗಲೇ ಒಂದುಕೊಳ್ಬೇಕು ಅಥವಾ ಅವರನ್ನು ಸಾಕಬೇಕು. ಸರಿ, ಮತ್ತೊಬ್ಬರಿಗೆ ಉಪದ್ರವ ಆಗುವ ಹಾಗೆ ಬಿಡಕೂಡ್ದು. ಯಾಕೆ ಗೊತ್ತಾ? ಇದು ನಿಮ್ಮ ತಂದೆ ತಾಯಿಗಳು ಮಾಡಿದಂತ ಅಪರಾಧ. ನೀ ಹೇಳಿದ್ದು ಹೆಂಗೆ? ನಮ್ಮ ತಂದೆ ತಾಯಿಗಳ ತಪ್ಪಂತ? ಹೌದು, ಆದೀತು, ನಾನು ಒಪ್ತೀನಿ, ನನ್ನ ನಮ್ಮ ತಂದೆ ತಾಯಿಗಳಿಂದ ತಪ್ಪಂತ. ಹಾಗಾಗಿ ಅವರು ನಮ್ಮನ್ನು ಮನೆಯಿಂದ ಹೊರಗಾಕಿದ್ದಾರೆ. ಹಾಗಿದ್ರೆ ನಮ್ಗೇನ್ ಬೇಸರ ಇಲ್ಲ. ಯಾಕೆ ಹೇಳು? ನಮ್ಗೆ ಜನ್ಮ ಕೊಟ್ಟಂತಹ ತಂದೆ ತಾಯಿಗಳಲ್ವೇ? ಹೌದಪ್ಪ, ತಂದೆ ತಾಯಿಗಳು ಜನ್ಮ ಕೊಡ್ತಾರೆ. ಸರಿ, ಮತ್ತೆ ತಂದೆ ತಾಯಿಗಳು ಕೆಲವು ಮಕ್ಕಳು ಹುಟ್ಟಿದ್ರೆ ಲೋಕದಲ್ಲಿ ಅವರು ತಪ್ಪೇ ಮಾಡಿದ್ರು ಕೂಡ ಇದನ್ನು ಕೂಡ ಸಹಿಸಿಕೊಂಡು ಬದುಕ್ತಾರೆ. ಸರಿ, ಹಾಗಾಗಿ ನಿಮ್ಮಂತವರು ಮಂಗಳಮುಖಿಯರು ಹುಟ್ಟಿದ್ರು, ಅವರಿಗೆ ಯಾವ ಮರ್ಯಾದಕ್ಕೆ ಕೊರತೆ ಆಗ್ತದೆ ಅಂತ ಗೊತ್ತಾಗುದಿಲ್ಲ. ಹಾಗಾದ್ರೆ ವಿದ್ಯೆ ಅಂತ ಹೇಳಿದ್ದಕ್ಕೆ ಹೇಳೋದು, ಹಿಂದಿನ ಕಾಲದಲ್ಲಿ ವಿದ್ಯಾವಂತ ಮಂಗಳಮುಖಿಯರು ಇರ್ಲಿಲ್ಲ. ಅಲ್ಲಿ ಅದಷ್ಟು ಜನ ಹೋಗಿ ಕೆಲಸವನ್ನು ಕೇಳಿದ್ದಾರೆ, ಯಾರು ಕೊಡ್ತಿರ್ಲಿಲ್ಲ, ಒಪ್ತೀನಿ. ಹಾಗಂತ ಈಗಿನ ಅದಕ್ಕೊಂದು ಕಾರಣ ಏನು? ತಂದೆ ತಾಯಿಗಳು ಬಿಟ್ಟ ಮೇಲೆ ಲೋಕದಲ್ಲಿದ್ದವರು ಯಾಕೆ ಅವರಿಗೆ ಉದ್ಯೋಗ ಕೊಡ್ತಾರೆ? ಯಾಕ ನಾವು ನಿಯತ್ತಿನಲ್ಲಿ ದುಡಿಬೇಕು. ಅದಕ್ಕೆ ತಂದೆ ತಾಯಿಗಳಿಗೆ ಕೊಡ್ಬೋದಿತ್ತಲ್ಲ. ಸಮಾಜ ತಂದೆ ತಾಯಿಗಳು ನಮ್ಮನ್ನು ಸಾಕ್ಬೇಕಂತ ಏನಿಲ್ಲ ನಮ್ಗೆ. ಊರಿನವರಿಗೆ ಸಾಕ್ಬೇಕಂತ ಏನು ಇದುಂಟ? ಊರಿನವರೇನು ನಮ್ಮನ್ನು ಸಾಕುವುದು ಬೇಡ. ನಾವು ನಿಯತ್ತಿನಲ್ಲಿ ದುಡಿತೇವೆ, ನಾವು ದುಡಿದಂತಹ ಸಂಪಾದನೆಯಲ್ಲಿ ನಾವಿದ್ದ ನಮ್ಮ ಜೀವನವನ್ನು ಕಟ್ಟಿಕೊಳ್ತೇವೆ. ನಾವು ದುಡಿತೇವೆ, ನಾವು ದುಡಿತೇವೆ ಅಂತ ದಾರಿಯುದ್ದಕ್ಕೆ ಹೇಳಿದ್ರೆ ನಿಮಗೆ ದುಡಿಮೆ ಕೊಡುವವರು ಯಾರು? ನೀವು ಏನು ದುಡಿತೀರಂತ ಆಗ್ಬೇಕಲ್ಲ. ಹಾಗಾದ್ರೆ ಈಗಿನ ಕಾಲದಲ್ಲಿ ವಿದ್ಯಾವಂತ ಮಂಗಳಮುಖಿಯರು ಇದ್ದಾರೆ. ಈಗಾದ್ರೂ ಒಬ್ಬರಾದ್ರೂ ಬಂದಿದ್ದಾರೆ ಕೆಲಸ ಕೊಡ್ಲಿಕ್ಕೆ? ನಮಗೊಂದು ಸಮಾಜದಲ್ಲಿ ಸ್ಥಾನಮಾನ ಅನ್ನೋದು ಬೇಕು, ನಮಗೂ ಈಗ ಕೆಲಸ ಬೇಕು. ಏನು ಕೆಲಸ ಮಾಡ್ತೀರಿ ನೀವು? ಈಗ ನಾವು ನಾವು ಒಳ್ಳೆ ನಾಟ್ಯ ಮಾಡ್ತೀವಿ. ನಾಟ್ಯ ಮಾಡ್ತೀವಿ ಬೇಕು ನೀವು. ಯಾಕೆ? ಕುಡಿಯುವವರೇ ಬೇಕು. ಕುಡಿಯೋರು ನಮ್ಮ ಅರಮನೆಯಲ್ಲಿ ಕುಡಿಲಿಕ್ಕೆ ಜನ ಇಲ್ಲ. ಅರಮನೆಯಲ್ಲಿ ನಾಟ್ಯ ರಾಣಿಯರ? ಹೌದು. ಯಾಕ? ನಾಟ್ಯ ರಾಣಿಯರಾಗಿ ನಿಮ್ಗೆ ದುಡಿಯುವುದಕ್ಕೆ ಮನಸ್ಸಿದ್ರೆ ನನ್ನ ಜೊತೆಯಲ್ಲಿ ಬನ್ನಿ. ಅಲ್ಲಿ ನಮಗೆ ನಾನು ಕೆಲಸ ಕೊಡ್ತೇನೆ. ಕೆಲಸ ಕೊಡುವುದಿಲ್ಲ ಅಂತ ಯಾರು ಹೇಳುದು ನೋಡುವ. ಸರಿ, ನೀನು ಹೇಳಿದೆ ಅಂತ ನಿನ್ ಜೊತೆ ಬರ್ಬೋದು. ಹಾಗಂತ ನಿನ್ನ ನಂಬೇಕಲ್ಲ, ನಿನ್ನಲ್ಲಿ ಏನ್ ಸಂಪತ್ತಿದೆ ಅಂತ. ನಿಮಗೂ ನಮ್ಮ ಮೇಲೆ ಧೈರ್ಯ ಇಲ್ಲ. ನಂಬಿಕೆ ಯಾರ ಮೇಲೆ ಇರ್ಲಿಕ್ಕಿಲ್ಲ. ನಂಬಿಕೆ ಇಲ್ಲದವರಿಗೆ ಬಹಳಷ್ಟು ಕಷ್ಟ ಆಗುದು. ನಂಬಿಕೆ ಇರ್ಬೇಕು. ನಂಬಿಕೆ ಇಟ್ಟವರು ಎಲ್ಲಿಯೂ ಬೇಕಾದ್ರೆ ಬದುಕುತ್ತಾರೆ. ಅದಕ್ಕಾಗಿ ತೋರಿಸ್ತೇನೆ ನೋಡು. ಈ ಸಿದ್ದಾಪುರದಲ್ಲಿ ನಾನು ಅದೆಷ್ಟೋ ಕಾಲದಿಂದ ಬದುಕಿದವ. ಸರಿ, ಇಲ್ಲೆಲ್ಲ ವ್ಯಾಪಾರವನ್ನು ಮಾಡ್ತಾ ಇದ್ದವ. ಈಗ ಇಲ್ಲಿದೆಲ್ಲ ಉಸ್ತುವಾರಿ ಎಲ್ಲ ನಿಂದೆ, ವ್ಯಾಪಾರ ಎಲ್ಲವೂ ನಿಂದ ನಂದೆ. ಹಾಗಂತ ಈಗ ನಂಬಿಕೆ ಬಂತು. ಕೆಲಸ ಪಕ್ಕ ಸತ್ಯ. ಸರಿ, ಒಂದು ವೇಳೆ ಇಲ್ಲ ಅಂತ ನೋಡು ಮತ್ತೆ ನೀನು ಇದ್ದ. ನಿನ್ನ ನಿನ್ನೆ ಉಂಡತ್ತ ನೀನು ಅಂಚಿನ ತಿಂತಿದ್ದು ಹೋಯ್ತು. ನೀನು ರಡ್ಡು ತಿಗಿತ ಮಾಡ್ಕೊಂಡಿಲ್ಲ ಕಟ್ಟೊಡ್ತೀರ ಓ ಮಾಡಿ ಸಂತಾರ ಇದಂತಾರೆ ಸಿದ್ದಾಪುರ ಒಲ್ಪ ಕುಟ್ಲದೆ ಇಡಲ್ಲ ನಾವು ರಾತ್ರಿ ಯಾನೊಂಜಿ ಅಯ್ಯೋ ಐದಾಯ ಪನ್ಪುಣಿ ஒரு மூச்சு காஸ்தாயன நாடೊಂದು ಬತ್ತನ ಆಯ ತಿಕ್ಕೋಡಿ ಕಿತ್ತೆ ಆಯನ ಚರ್ಮ ಚರ್ಮ ಹೋಯ್ತದೆ ಕಾಲಿಗೆ ಜೋಡು ಮಾತುದೆ ಅಂದ ಆತ ಬೆಚ್ಚ ಈ ತುಯಿನ ತಪ್ಪತ್ತಂದು ಅಲ್ಲ ಬೆರಿಯ ಪೋಯಿನ ತಪ್ಪತ್ತ ಮೂಲ ತಿಕ್ಕಿಗೆ ಒಂದು ಆಪುಣ ಅಂತ ಕಣ್ಣು ಪುಡದ್ರ ಮಾರೆ ಆ ನೋವು ಪೊಣ್ಣುವುದು ಗೊತ್ತಿದ್ದ ನನಗೆ ಇದು ಯಾನು ಕುಡ್ಲಾಡು ಬತ್ತನೆ ಕುಡ್ಲಾಡು ಒಲ್ಬಾರ್ದು ಕುಡ್ಲಾಡು ಗುಂಡದವರು ಗುಡ್ಡದವರು ಈ ಗುಡ್ಡದವರು ಎಕ್ಕ ಗೊತ್ತುಂಟ್ಯಾ ಯಾಲ ಗುಡ್ಡದವ್ರು ಐತೆ ಯಾಲ ಗುಡ್ಡ ಅವ್ರು ಕುಡ್ಲಾಡೋರು ಗುಡ್ಡ ಯಾಲ ಗುಡ್ಡದವರು ಗುಡ್ಡದವರು ದಿಕ್ಕು ಅರಸರು ಗೊತ್ತು ದನಿಕುಲ್ಲ ಮರಮಡಿ ಇಪ್ಪುಣಿಯ ಅವನು ಎಲ್ಲ ಪಲಿ ಏನು ಸಾತಲೆ ಎಕ್ಕುಲ್ಲ ಅರಸೊಬ್ಬೆ ಅಂದು ಅಯ್ಯೋ ದೇವರ ಎಲ್ಲ ಅಕ್ಕ ಅಕ್ಕ ಬಂಡ ಈ ಎಲ್ಲ ಉದಾರ ಗೊತ್ತಾಗಿದೆ ಉದಾರ ಗೊತ್ತಾಗಿದೆ ಉದಾರ ಗೊತ್ತಿದ್ದೇನೆ ಎತ್ತಿನ ಕರ್ಮ ನಾಡ್ನ ಮಾರೆ ಈ ನಾಡದ ಹತ್ರ ನಾನು ಬಜ್ಜಿ ಅಂಚನೆ ಬರ್ತೀನಿ ಅಂದ ಒಂದು ಕೊಡ್ತೀನಿ ಗೋಲ್ಡು ಅವು ಬರ್ತಿ ಮುದ್ದೇನ ಬುಧರ್ ಗೊತ್ತಾಯ್ತು ಹಣಕ್ಕೆ ಕಣಕ್ಕೆ ಏತು ಕೊಡು ಏ ಗೊತ್ತಾರ ಕಣಕ್ಕೆ ಏತು ಕೊಡು ಅಂತಂತ ಮಾರೆ ಎಂತ ಪುದರ್ ಕಣಕ್ಕೆ ಎಂದು ಅಂದ ಬೋಲ್ದಿತ್ತಾರೆ ಕಣಕ್ಕ ಓಲ್ದಿತ್ತಾರೆ ಉದಾಹರಣೆ ಓಲ್ದಿತ್ತಾರೆ ಕಣಕ್ಕ ಹೌದಂತ ನೀನು ಮಂಡ ನೀನು ಅತ್ತ ಇರು ಪಣ್ಣತ್ತ ಎನ್ನ ಪುದಾರ ಕಣಕ್ಕೆ ಎಂದು ಅವೇ ಓಲ್ದಿತ್ತಾರೆ ಕಣಕ್ಕ ಅಂದ್ರೆ ಅಯ್ಯೋ ಕರ್ಮನೆ ಎನ್ನ ಪುದಾರ ಕಣಕ್ಕೆ ಅಯ್ಯೋ ಅಣ್ಣ ಕಣಕ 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 ಓಲು ಅರ್ಥ ಓ ಆನ ಪುದಾರ ಇದ್ದೀರಿ ಆನ ಪುದಾರ ಶಿವಪ್ರಸಾದ್ ಎಡಪದ ಆಗ ಸೋಮಣ್ಣೆ ಅವು ಅಕ್ಕದ ಪುದಾರ ತಾವು ಅಂತೇಳಿ ಎನ್ನ ಪುದಾರ ಕಣಕ್ಕೆ ಎಂದು ಆ ಕಣಕ್ಕೆ ದೇವರೇ ನಾನು ಸೈತೇನೆ ಎಂಕ್ ಈ ಸ್ಥಿತಿ ಬರೆಯದ ಕಾರಣ ಈರೆ ಅಣ್ಣ ಈರೆ ಈರೇನೇ ನಾನು ಬರ್ತೀನಿ ಏನೋ ನಡೆದು ಈ ಏನೋ ನಡೆದ ಹತ್ರ ಯಾಕೆ ಅಕ್ಕ ಬಂದಿರು ನಾ ಒಂಜಿ ಎಲ್ಲಿ ಇಪ್ಪಗದ ಭಾವಚಿತ್ರ ಕೊರ್ಪೆ ಕಣ್ಣು ಓಲ್ಲ ಪೋಪುಜಿ ದುಂಬುದ ಲೆಕ್ಕನೆ ಇಪ್ಪುಡು ನಾಡೊಂದು ಬಾಲ ಅಂತ ಕಡಪುಡಿ ಅಂಜನ ಕಣ್ಣದ ಲೆಕ್ಕಾಚಾರ ಬತ್ತ ನಾ ಬಾವುಲು ಇತ್ತಿರಾಗ ಕಣ್ಣಿದ್ದ ನಾಡ್ನೆಂಚೆ ಅಯ್ಯೋ ದೇವರೇ ತಪ್ಪತ್ತವು ಬನ್ನಗ ಬೊಕ್ಕುಳ್ಳ ಜನ ತಿಕ್ಕೇರ ಅಂತೂ ದೇವರ ಲೆಕ್ಕ ಬರ್ತೇನೆ ಪ್ರಾಣ ಬರ್ತೀಯ ದಮ್ಮ ಆಣತ ಈರಿನ ಅಕ್ಕ ಬರ್ರ ದೇವರು ಸೈತರರು ಅಂತ ಸೈದಿಗೆ ಮಾತೆಲ್ಲ ಜೋರು ಸರಿ ನನಗೆ ಮಾತಾಡಲ್ಲ ತಾನ ಈರಿನ ಭಾರಿ ಅಮಸರದ ಕೆಲಸ ಯಾವ ಅಡಿಗೆ ಬಿದ್ದಾದ್ರೆ ಅಲ್ಲ ಭಾರಿ ಅಮಾಸನ ಬೇರೆ ತಿಂದು ಬೀರ ಕಾಳು ಪುಡ್ದು ಕೊಡ್ತಾ ಬೀರೆಲ್ಲ ತಂಬರ್ರ ಪೋತ್ ನಂದು ಬರ್ಪೆಪ್ಪ ಇರ್ದ ಗಡಿ ಬಿಡಿ ಬಲ್ಪುನು ಹೋಯ್ನ ಈರೊಂದು ಅಲ್ಲ ಅಲೇ ದಾದ ಮೆಕ್ಯಾ ಮುತ್ತುದ ಮಾಣಿಗ ಉಲ್ಲಾಸ ಆಟಿಯ ಮುತ್ತುದ ಮಾಣಿಗ ಉಲ್ಲಾಸ ಆಟಿಯ ಗದ್ದಡಿ ಮೆರೆಬೊಡು ನಮ್ಮ ಈ ಮುರಡು ಪದ್ಮನಾಭೋ ನೀನು ಲೆಪ್ಪುಡಾವಡನ್ನು ನಾನು ಆ ಬೀರನ್ನು ಕಡಪುಡ್ದು ಕೊರ್ನೆ ಆಯ್ತು ತಿಕ್ಕಿಜಿರಿ ನಿಕ್ಕದೆ ಫುಲ್ ಲೆಪ್ಪ ಗಂಡ ಬೀರಾಡೆ ಬೀರ ನೋಡು ಬತ್ತಿ ನಿನ್ನೆಂಚಿನ ಮೆಂದು ಕೋಲ ಅಯ್ಯೋ ಅಯ್ಯೋ ಅಕ್ಲೋಡು ಸೇರ್ತಾತು போது போது ತುತ್ತೈತೆ ತಿಕ್ಕು ನಿಮಗೆ ವಾಕ್ತ ಯಾರು ಊರು ದುಂಬೆ ಬರ್ಪು ದುಂಬೆ ಬೀದಾರ್ದೆ ಬಣ್ಣಗ ಬೀದಿಡು ಗಲಾಟೆ ಆಗುದು ಇನ್ನೇನು ರಟ್ಟು ಜನ ಪಾತದು ಒಯ್ತದ್ದು ಅವಳು ಗಜೇಂದ್ರ ಮೋಕ್ಷ ಅದು ನೋಕು ಗಜೇಂದ್ರ ಇದು ಮುದ್ದಾಲಾಡು ಆಡೇನು ಮತ್ತು ಒಯ್ತಿಲೆಕ್ಕ ಸಂಗತಿ ರಟ್ಟು ಮಂಗಳ ಮುಖ್ಯ ಮದುವೆ ಆರಂಭಿದಾರ್ದು ಆಂಡ ನಿನ್ನ ನಾನು ಬೋನೆ ಬಂಡೆ ನಿನ್ನ ಓಂಗಾರದ ಬೋರ್ಡ್ ಪಾನ ನಿನ್ನ ಅರ್ಪ ಮುಗಿಜ ಯಾರು ಹೋಗಿರತ್ತ ಅಮ್ಮ ಅಕ್ಕಲೇ ಎಣ್ಣೆ ಎದುರು ಮತ್ತು ಬುಕ್ಕ ನಿನ್ನ ಇಂಚಿನ ಒಂಜಿ ಪೊಣ್ಣನ್ ಅಂಚಲ ಏನ ಅಕ್ಕಲ ಕೇರಿಗಿಲ್ಲ ತಂದುಬೋದು ಈ ಆಯನ ತೆತ್ತದು ಇನ್ನೆತ್ತ ಪೂರ ವೇಷ ಬದಲಾವಣೆ ಮಾಡ್ತದೆ ಈನ ಅವನಿ ಬಂತು ಗಲಾಟೆ ಮಾಡ್ತದ್ದು ಎಣ್ಣೆ ಬರ್ತದೆ ವಾ ಕರ್ಬೋದು ಮೂಲ ಮೂಲ ದೆಪ್ಪು ನೋಡ್ಸಿ ಅಕ್ಕ ಅಕ್ಕಲ ಎಂತ ಅಕ್ಕಲ ಒಂಜಿ ಸಂಗತಿ ಮದುವೆಗೆ ಕಾರಣ ಮಾತ್ರ ಅಕ್ಲಿಗೆ ಒಟ್ಟಿಗೂ ಬೇಲೆ ಬೋಡಿತಿರಿಗೆ ಅಕ್ಕಲು ನಲಿಪುಣ ಅಕ್ಕಲು ನಲಿಪುಣ ಅಂದೆ ಒಂಡ್ಲೆಕ್ಕ ನಮ್ಮ ಆಸ್ಥಾನ ಅಪ್ಪಗ ಪಗೋರವರು ನಲಿಪುಲೆ ಸಂತೋಷ ಈ ಬೇರೆ ಕೊರ್ಪುನ ಅಕ್ಲಿಗೆ ಒಂಜಿ ಕಾರ್ಯಕ್ರಮ ನಲಿಪುಣ ಅಕ್ಲು ಬೋಡತ್ತ ಶಾಂತರ ಈ ಪನ್ನೆಂಡು ఒక ಇಜ್ಜಿನ ದಿಕ್ಕು ಮಾಡಾಕು ಸರಿ ಸರಿ ಸಂತೋಷ ಅಂತ ಅಕ್ಲೆಲ್ಲ ತೊಗೊತ್ತೆ ನನ್ನ ಈ ಕ್ವಾರಜಿ ನನ್ನ ಮೂಲ ಇಪ್ಪುನಿ ಯಾರು ಸಿದ್ದಾಪುರ ಹೋಯ್ತು ಅಂದಪ್ಪ ಅವರು ನೀರು ಯಾರು ನಿನ್ನ ನೀರು ಚೋದೆ ವ್ಯವಸ್ಥೆ ನೀರು ಚೋದೆ ನಿನ್ನ ಬೇರೆದ ಸುದ್ದಿ ಪುಟ್ಲ ನನ್ನ ನನ್ನ ಈ ಮೂಲ ಇಪ್ಪಡು ಮೂಲಿ ಹೆಚ್ಚಿನ ಮಲ್ಪ ಯಾರು ಬರ್ತಾರೆ ಕತ್ತಡ ನಮ್ಮ ಪುರಟಿ ಮೆರೆ ಒಂದಿಪ್ಪಡು ನನ್ನ they ಇಂಜ ಬೇಲೆ ಕೊರ್ಲೆ ಮೂಲು ತಾದ ಬೇಲೆ ಬರ್ತಾರೆ ತಳವಾಯಿ ಪಟ್ಟ ಕೊರ್ರೆ ಅಪ್ಪುಜ ಆಯಂತ ಸೈತಿ ಆ ಜಾಗ ದಿಂಡಿ ಅಪ್ಪುಜ ಸೈತ್ರ ಜಾಗ ಊರೇ ಆಯ ಸೈತಿನ ಅಡಿಗೆ ನನ್ನ ಈ ಆ ಜಾಗ ತಳವಾಯಿ ಪಟ್ಟ ಖಾಲಿ ಉಂಟು ತಾಯಿ ಸೈತ್ಯ ಬಂದ ಅಂಚ ಎಲ್ಲ ಖಾಲಿ ಸೈನ್ಯದ ಒಂದರ್ಜಿ ತಳವಾಯಿ ಬಿಸ್ಸೆ ನನಂಗೆ ಎನಮಿಗ್ಗಿ ಸಂಗತಿ ಓ ರಹಮದೇವರೇ ನಾಲ್ಕು ಬಂಜಿಗೆ ಬಂಜಿ ನಾಲ್ದು ಬಂಡಿನಿ ಈ ಲೈಫ್ ಏನು ಬಾಡ ಯಾ ಮಾತಾಡ ಪೂರ ನಿನ್ನ ತರಟೆ ಎನ್ನ ತರಟೆ ತೊಂಬ ಮಾಡಲ್ಲ ಗೊತ್ತಾಗತ್ತ ಭಾರಿ ಸಂತೋಷ ಒಳ್ಳೆದು ಬಂಜಿನಾಲ ಆತು ಬಯಕದ ಮದ್ಮೆ ಮಲ್ಪುಡು ಪೂರ ಮಲ್ತಾತು ನನ್ನ ಈ ಪೂರ ಮೇಲೆ ಉಸ್ತು ವ್ಯವಸ್ಥೆ ನೀರು ಕೈ ಕಾಲು ಕೂತ ಮಾತಾಡಿ ಆ ಥರ ನಿಮ್ಮ ಮಾತಾಡಲ್ಲ ಮೇಲೆ ಪರಚಾರವನ್ನು ನಿನ್ನ ಈ ಕೋಲ ಮತ್ತೆ ವ್ಯವಸ್ಥೆ ವ್ಯವಸ್ಥೆ ಇರ್ಬೋದು ಬಾಯಿ ಬಣ್ಣ ಗೊತ್ತಲ್ಲ ಎಂಚ ಬಾಯಿ ಕೇಳಿದ ಹೆಚ್ಚ ಏನು ಮತ್ತು ಅಧಿಕಾರ ಅಧಿಕಾರ ವಾಯಿಲು ಬಾಯಿಲು ತಲವಾಯಿಲು ತಲವಾಯಿ ತಲವಾಯಿ ಅವ್ನು ನಾನು ಅವನು ಕೊಟ್ಟ ಅವು ಇಪ್ಪಡು ಇಪ್ಪಡು. ಅಧಿಕಾರ ಬರ್ತೀವಿ ಬರ್ತೀವಿ. ಮೂಳು ತುಪ್ಪ ಗಂಪು ಗುಂಪು ಬಾಯಿ ಕೇಳಿದ ಹೆಚ್ಚ ಖರ್ಚು ಅವಳು ಖರ್ಚು ಅವಳು. ತಿಂಡಿ ದಾಖಲೆ ತಿಂಡಿ ದಾಖಲೆ. ಅಡಿಗೆ ದಾಖಲೆ ಅಡಿಗೆ ದಾಖಲೆ. ಊರು ದಾಖಲೆ ಏ ಮಾತು ಬರೋ ತಲವಾಯಿ. ವೀರ ವೀರ ವ್ಯವಸ್ಥೆ ಪೂರ ಎಂಚ ಆತನ ಪೂರ ವ್ಯವಸ್ಥೆ ಪೂರ ಸುಮ್ಮನೆ ಬಲೆಕ್ಕ ಬಲೆ ಇನಿ ಅಕ್ಕೆನ ಬಯಕೆದ ಶುಭ ದಿನ ಬಲೆ ಮಾತ ಬೈದರತ ಬಲೆಕ್ಕ ಬಲೆ ಅಕ್ಕನ ಬಯಕೆ ಬಲೆಕ್ಕ ಬೈದರತೆ ಆ ಮಾತೆಲ್ಲ ಬೈದಿರಿ ಎಂಚಿನ ಲೆಪ್ಪಡಿರಿ ಅಕ್ಕಿರಿ ಬಾಯ್ಕೆ ಗೊತ್ತಾವಚ್ಚ ಬೇತೆ ಬಾತರಲ್ಲಿ ಬಾಯಕೆ ಬಲಸ್ನ ಕುಳಿಯರು ಬಳಸುವ ಈ ಏತ್ ಬಾಯಕೆ ಬಲಸ್ದ ಬಳಸುದು ಅನ್ನ ಬಲೆ ಏತ್ ಬಾಯಕೆ ಬಲಸ್ತ ಬಾಯ್ ಈ ಪಂಡಿತ ಹೊರ್ತಿ ದನಿಕು ಪಡೆದು ಬೈದಿರ ಬಯಕೆ ಎಂದು ಗೊತ್ತುಂಟು ಈ ಪಂಡಿತ ನಿನ್ನ ಒಂಜಿ ಅಕ್ಲೆ ಗೊತ್ತಾ ಉಂಟು ಮನು ಅನುಭವ ಜಾಸ್ತಿ ಈ ಪೋದು ಆಲಡ ಪಾತ್ರೆ ಪ್ರಾರ್ಥನೆ ಅದೇ ಬುಲಿಪುನ ವಿಷಯದಾದ ಬಂಡ ದಾದಾ ಇನ್ನಿತ್ತ ದಿನಟು ಅಕ್ಕೆರೆಗೆ ಬಯಕೆ ಬಲಸುವಂತಿದ್ನ ಶುಭ ದಿನ ಅಂಚ ಅದು ವೈದ್ಯನ ಬಿನ್ನೆರಡು ಕೇನೊಂದು ದಾದ ಬಂಡ ದಾದ ಬಂಡ ವೈದ್ಯನ ಬಿನ್ನೆರಡ ಬತ್ತಿನ ಕುಳು ಬಂಜಾರ ಒಣಸ್ ಮಾಡ್ತದ್ದು ನಿಗಿನ ಇಲ್ಲಗೆ ಪೋಡು ಬಂದು ಸರ್ವೆ ಅವ ಅಕ್ಕಲು ಅಕ್ಕಲ ಉಂಡುದು ಅಕ್ಕಲ ಅಕ್ಕಲ ಇಲ್ಲಡಿಗೆ ಪೋಪಿರಿ ಈ ಎಂಚಿನ ಒಂದು ಪ್ರಾರ್ಥನೆ ಮಾಡ್ಬಾರ್ದು ಪ್ರಾರ್ಥನೆ ಪಂಡ ಎದ್ದ ದಿನ ಶುಭ ದಿನ ಅಕ್ಕೆರೆಗೆ ಬಯಕೆ ಬಲಸುವಂತಿನ ದಿನ ನಿನ್ನ ಕುಟುಂಬದ ಅಕ್ಕಲಿಗೆ ಒಂದು ಅಗಿಲ್ ಬಾರ್ದು ಆಸೆ ಕೆಟ್ಟಾಳೆ ನಿನ್ನ ಪುನಃ ಎಂಕಲ ಅಕ್ಕೆರೆಗೆ ಚೀಪೆ ಬೆಳೆಸುವೆ ಚೀಪೆ ಬೆಳೆಸುವೆ ಚೀಪೆ ಬೆಳೆಸುವೆ ಗಾಳಿ ಸುಟ್ಟು ನನಗೆ ಸೊಂಟ ಗೊತ್ತು ಎಲ್ಲ ಆಡವು ನಿನ್ನ ಆಡ ಆಡದಿಲ್ಲ ಆಡು ಪುಡಿಯೋ ಅಕ್ಕಿರಿ ಬಳಸಿರು ಗೊತ್ತು ಚೀಪೆ ಬೆಳೆಸುವೆ ಅಲ್ಲ ಬಾಯ್ತು ಅದೇನೆ ಒಳ್ಳೆದ ಪುಲೆತ್ತಲೆಪ್ಪ ಒಂದು ಬಳಸಲು ಏತ್ ಕೊಡ್ತು ಮಾರ ಇದೆಯಾ ಅದು ಬಣ್ಣ ನಿಂಚಿನ ಸಾವು ಊರಿಗೆ ಸುಮಾರು ಜೋಳಿಗೆ ದೋಟುಂಡು ಐದು ಪುಲ ಬಂದಿದ್ದೀಯ ಮಾತೆಲ್ಲ ಮನಸ್ಸಿಗೆ ಮತ್ತೆ ಸುಮಾರು ದಿನ ಎಲ್ಲಿದ್ದೀರಾ ಬನ್ನಿ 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 ವೀರ ಈ ಒಡೆ ಬರುತ್ತಿದ್ದೀರಾ ಧೈರ್ಯ ಜ್ಞಾನ ಬಲ ಧೈರ್ಯ ಜ್ಞಾನ ಬಲ ಓಡಚ್ಚಿ ಇಲ್ಲನ ಈಲ ಹೂವೆತ್ತ ಈಲ ಹೂವೆತ್ತ ಯಾರು ಬನ್ನಿ ಧೈರ್ಯ ಧೈರ್ಯ ಭಾರಿ ಧೈರ್ಯ ಬಾಳು ಧೈರ್ಯ ನೆರೆದ ಸಭೆಗೆ ವಂದಿಸುತ್ತಲೇ ನೆರೆದ ಸಭೆಗೆ ವಂದನೆಗೆ ತರುಣಿಯರಂದು ಶಿರಮಾಗುತ್ತ ತರುಣಿಯರೋ ಶಿರಮಾಗುತ್ತ ಪುರದ ಮೃದು ಕರವ ಪಿಡಿಯುದ ಹರುಷದಿಂದಲೇ ಹರುಷದಿಂದಲೇ ನಾಟ್ಯವನ್ನು ಆಡಿದರಾಗಲೇ ಅಪಲ ಲಹರಿಗಳು ಬಾನಮ್ಮ ನೋಡಲ ಗಂಧಮ್ಮಗಳು ಕೆಂಪಾದ ಮುಗಿಲುಗಳು ಆ ಗಂಧಗಳನ್ನು ತೂಗೋಗೆ ಬರುವ ತಂಗಾಳಿ ಲಹರಿಗಳು ಮಳ್ಳಿ ಮಳ್ಳಿ ಮಂಜುಳ್ಳಿ ಜಾಣ ಜಾಣ ಗಜಳ ಮಳ್ಳಿ ಮಳ್ಳಿ ಮಂಜುಳ್ಳಿ ಜಣ ಜಣ ಗಜಳ ಮುಂಜಾನೆ ಗಗನ ಎಲ್ಲೆಲ್ಲೋ ಕವನ ಸಾಲೆಲ್ಲ ಪಕ್ಷಿಗಳು ಒಂದೊಂದು ತರದ ನೂರೊಂದು ಸ್ವರದ ಸ್ವಚ್ಛಂದ ಗಮಕಗಳು ಮುಂಜಾನೆ ಗಗನ ಎಲ್ಲೆಲ್ಲೋ ಕವನ ಸಾಲೆಲ್ಲ ಪಕ್ಷಿಗಳು ಒಂದೊಂದು ತರದ ನೂರೊಂದು ಸ್ವರದ ಸ್ವಚ್ಛಂದ ಗಮಕಗಳು ನವಿರಾದ ನುಡಿವ ಜನ ಈ ಪುಟಾಣಿಗಳ ಒಡಲ ನವಿರಾದ ನುಡಿವ ಜನ ಈ ಪುಟಾಣಿಗಳ ಒಡಲ ಈ ಬದುಕಿಗೆ ಪ್ರತಿದಿನ ಸೂರ್ಯೋದಯ ಆದಾಗ ಹರುಷಮಯ ಮಳ್ಳಿ ಮಳ್ಳಿ ಮಿಂಚುಳಿ ಜಳ ಜಳ ಗಜಳ ಮಳ್ಳಿ ಮಳ್ಳಿ ಮಿಂಚುಳಿ ಜಳ ಜಳ ಗಜಳ ಊರು ಊರ ಗಾಳಿಗೊಂಡ ತುಂಬ ಚಂದ ಚಂದ ಏಳೆ ಏಳೆ ಎಲ್ಲ ಈ ಭೂಮಿಗದೆಲ್ಲ ದಿವಾಕರದ ಉದಯ ದಿವಾಕರದ ಉದಯ ದಿವಾಕರದ ಉದಯ ದಿವಾಕರನ ಉದಯ ದಿವಾಕರನ ಉದಯ ದಿವಾಕರನ ಉದಯ ಪೆರ್ಮಾಡಿ ಆನೆ ಪೆರ್ಮಾಡಿ ತಿಂದಿನ ಪೆರ್ಮಾಡಿ ಬಾರೆ ಈಗ ಅಚ್ಚಿ ಚೋಲಬಹುದು ಪೂರ ಸಂಕಲ್ಪ ಬಾಬಾ ಇಂದಿನ ಕಾರ್ಯಕ್ರಮ ಒಟ್ಟಿಗೆ ಸೇರಿ ನಾವು ಇಂದಿನ ಕಾರ್ಯಕ್ರಮ ಸರಿ ಮುತ್ತೈದೆ ಮದಿ ಮಾಳಿಗೆ ಮುತ್ತುದ ಆರತಿ ಮುತ್ತೈದೆ ಮದಿ ಮಾಳಿಗೆ ಮುತ್ತುದ ಆರತಿ ಕೊಡ್ತುಡು ದೆತ್ತರೆ ಶೋಭನದಾರತಿ ಕೊಡ್ತುಡು ದೆತ್ತರೆ ಶೋಭನದಾರತಿ ಮುತ್ತೈದೆ ಮದಿ ಮಾಳಿಗೆ ಮುತ್ತುದ ಆರತಿ ಕೊಡ್ತುಡು ದೆತ್ತರೆ ಶೋಭನದಾರತಿ ಆರತಿ ಆರತಿ. ಆ ದಿಕ್ಕು ಅಮ್ಮಸ್ವರ ಪುಣ್ಯಾತ್ಮ ಹುಡುಗರು ಭಾರಿ ಪೊರ್ಲ ಕಾರ್ಯಕ್ರಮ ಬರೆಯಲು ಉಡುಗೆರೆ ಕೊರ್ಲೆ ಆಗ್ಲಿ ವೀರ ಓಲ್ ವ್ಯವಸ್ಥೆ ಪುಣ್ಯಾತ್ಮ. ಹೀಗೆ ಬನ್ನಿ. ಬನ್ನಿ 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 ಇಂಚೆ ಬನ್ನಿ. ಬತ್ತಣ್ಣ ಉಡುಗಿರತ್ತೆ ಗೌರವ ಕೊಡ್ಕೊಳತ್ತ. ಒಳ್ಳೆ ನೃತ್ಯವನ್ನು ಮಾಡುವ ಮೂಲಕ ಪ್ರತಿಯೊಬ್ಬರ ಮನಸೂರೆಗೊಂಡವರು ನೀವು. ಹೌದು ತಾನೇ? ನೀವು ಕಲಿತಂತ ಈ ನಾಟ್ಯ ವಿದ್ಯೆಯನ್ನು ಇಲ್ಲಿ ಪ್ರದರ್ಶಿಸಬೇಕು ಅವಕಾಶವನ್ನು ಮಾಡಿಕೊಟ್ಟಾಗ ಮುಂದೆ ಯಾರೆಲ್ಲ ನಿಮ್ಮನ್ನು ಬಯಸ್ತಾರೋ ಅಂದ್ರೆ ನೃತ್ಯ ಮಾಡುವುದಕ್ಕಾಗಿ ಅಲ್ಲಿ ನಾನು ಕಳಿಸಿಕೊಡ್ತೇನೆ. ಆದ್ರೆ ನಿಮ್ಗೆ ಇಲ್ಲಿಂದ ಹೋಗ್ಲಿಕ್ಕೆ ಕೊಡುದು, ಇಲ್ಲೇ ಇರ್ಬೇಕು. ಕಾರ್ಯಕ್ರಮ ಬಹಳ ಚಂದವಾಯಿತು. ಹಾಗಾಗಿ ಒಂದು ಹುಡುಗರೆ ನನಗೆ ಸ್ವಲ್ಪ ಮಾತಾಡ್ಲಿಕ್ಕೆ ಅವಕಾಶ ಮಾಡಿಕೊಡ್ಬೇಕು. ಧಾರಾಳವಾಗಿ. ಮಂಗಳಮುಖಿಯರು ನಾವು, ಸಮಾಜದಲ್ಲಿ ನಮಗೆ ಒಂದು ಸ್ಥಾನಮಾನ ಬೇಕು ಅಂತ ಊರೆಲ್ಲ ಸುತ್ತಿದ್ವಿ. ವಿದ್ಯೆಂತೂ ನಮ್ಮ ಕೈಯಲ್ಲಿ ಇರ್ಲಿಲ್ಲ, ನಾಟ್ಯ ವಿದ್ಯೆ ಒಂದು ನಮ್ಮ ಕೈಯಲ್ಲಿತ್ತು. ಕನಕ ಊರ ದಾರಿಯಲ್ಲಿ ಸಿಕ್ಕಿ ಈ ಅರಮನೆಗೆ ಕರೆದುಕೊಂಡು ಬಂದು ನಾಟ್ಯ ರಾಣಿಯರ ಹಾಗೆ ಕೆಲಸವನ್ನು ಕೊಟ್ಟಿದ್ದಾರೆ. ನಮ್ಮ ನಾಟಿನೊಳಗೆ ಸಂತೋಷವಾಯ್ತು ಅನ್ಕೊಂಡು ಸಂತೋಷ. ಅಷ್ಟೇ ಅಲ್ಲ, ನಮ್ಮಂತಹ ಮಂಗಳಮುಖಿಯರಿಗೆ ಸಮಾಜದಲ್ಲಿ ಸ್ಥಾನಮಾನ ಸಿಗಬೇಕು, ನಿಮ್ಮಂತಹ ರಾಜ ಪ್ರತಿ ಊರಲ್ಲಿ ಇರಬೇಕು, ನೀವು ಅವರಿಗೊಂದು ಪ್ರೇರಣೆ ಆಗಬೇಕು. ಅದೇ ಮಾತ್ರ ಅಲ್ಲ, ನಮ್ಮಂತಹ ಮಂಗಳಮುಖಿಯರು ಕೆಲಸ ಸಿಕ್ಕಿದ್ರು ಕೂಡ ಅದನ್ನು ಒಳ್ಳೆಯ ರೀತಿಯಲ್ಲಿ ಉಪಯೋಗ ಮಾಡಬೇಕು, ದುರುಪಯೋಗವನ್ನು ಮಾಡಬಾರದು, ಅದು ಮುಖ್ಯ. ಇಷ್ಟನ್ನು ಹೇಳಿ ನಿಮ್ಮ ಉಡುಗೊರೆ ನಾನು ಸ್ವೀಕರಿಸಿ. ಅವಕಾಶ ಸಿಕ್ಕಿದೆ ಅನ್ನುವ ಹಾಗೆ ದುರುಪಯೋಗ ಮಾಡೋದಕ್ಕೆ ಹೋದ್ರೆ ಅದು ಮತ್ತೆ ಆ ವಿದ್ಯೆ ನಿಮಗೆ ನಿನಗೇನಾದ್ರು ಹೇಳುವುದಕ್ಕೆ ಉಂಟಾ? ತಂಗಿಯೆಲ್ಲ ಹೇಳಿ ಆಯ್ತು. ನಗಾಡಿದ್ರೆ ಸಾಕು, ಅವಳು ಮಾತನಾಡುದಕ್ಕೆ ನಗಾಡುದು ಸಂತೋಷದಿಂದ ಕೊಡುದು. ನಿಕ್ಕಿಲ ಬರ್ತದೆ ಯಾಂದಾಗೆ ಯಾನ ಬಾರಿ ಬಂಗ ಬರ್ತದೆ. ಗೀತ ಕಾರ್ಯಕ್ರಮ ಕಾರ್ಯಕ್ರಮ ఆయన మనసు భారీ అంటే ಇದೇ ಅಕ್ಕಲೆ ಒಂಜಿ ಹೊಣೆಗಾರಿಕೆ ಇತ್ತಲ್ಲ ಅಂಚ ನಾ ಪತನು ದಾಳ ಇದ್ದಿದ್ದು ಬೇಜಾರು ಮಾಡ್ಕೊಡ್ಚಿ ನಿಕ್ಕು ಕೊರ್ಪುನ ಹುಡುಗರೆ ನಾ ನಿನ್ನೆ ಪತೊಂದು ಪೋದು ಎಲ್ಲ ಕಾಂಡೆ ಪೊಲ್ಲೂಡಿ ಅರ್ಥದ ಕೊರತೆ ಕೇಕ್ ಕೊಡ್ತೀರ ಎಡ್ಡೆ ಹುಡುಗರನ್ನೇ ಐದು ಕೊಡುದು ಹೋದು ಇಲ್ಲ ಫುಲ್ಲು ಅರ್ಧದ ಎಲ್ಲ ಕಾಂಡೆ ಬಂದಾಗ ಹೊತ್ತೊಂದು ಬಲ್ಲ ಒಂದು ಇತ್ತ ಯಾನಿಕ ಅರ್ಧದ ಕಂಡ್ರೆ ಏ ಆಯ್ತು ಬಲೆ ಜೋಕ್ಲೆ ಬಲೆ ಜೋಕ್ಲೆ ಬಲೆ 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 ಬೇಗ ಬೇಗ ಬಲೆ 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 ಬೇಗ ಬೇಗ ಯಾವ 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 ಚೀಪೆದ ಚೀಪೆದ ಬಾಯಿಡಿನವ ಎಲ್ಲ ಜೋಕುಲ ಆಯ್ತು ಕಣಿ ಬಾ ಅಕೆರೆ ಅಕೆರೆ ಆಯಗೊಂಜಿ ಕೊರ್ಲಿ ಕಾಡ್ ಬಾಡ ಬಂಜಿರಿ ಯಾತ ಮಹಾರಾಜರೇ, ನಮ್ಮ ಕೆಲಸ ಮುಗಿಯಿತು, ನಾವಿನ್ನೊಳ ಅರಸುಲೆ ಎಲ್ಲೊಂದು ಮಾತೆರಡು ಈತ ಕಾರ್ಯಕ್ರಮ ತೋನೆ ಎಂಕ್ಲ ಮಸ್ತ್ ಖುಷಿ ಆಂಡ್ ಅಂಚನೆ ನನ್ನ ಸರಿಯಾದ ನಾಲ್ ತಿಂಗಳು ಕರಿಂದ ಎಂಕ್ಲ ಬಯಕೆ ಕಂಡನಿ ನನ್ನ ನಾಲ್ ತಿಂಗಳು ಕಂಡೋನಿ ಬಂತೆ ಕಂಡನಿ ಅದೇ ಆಯ್ ಬಂತು ನಿಕ್ಕು ಗೊತ್ತಾಗ್ತೇವೆ ಇತ್ತೆ ಬೈದಿಲ್ಲ ಜನ ಕುಲ್ಲಾನ ಎಲ್ಲಂದಿಲ್ಲ ಇತೇ ಜನ ಬರ್ತದೆ ಎಲ್ಲ ನಿಂದೇ ಬಂತು ವೀರಗೆ ಬರ್ತದೆ ಅಂತ ಅಕ್ಕಲು ಬರ್ಲಿಲ್ಲ ವೀರ ಬರ್ಪೆ ವೀರ ಬರ್ಪೆ ವೀರ ಬರ್ಪೆ ಸಂತೋಷ. ಆರು ಕೈ ಬಾಡಿ ಉಕ ಬೇಂದ್ರೆ ಅನುಡ್ತಿ ಬೇಲೆ जो जो बाले जो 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 ಕತ್ತದ ಆದೈವನ್ ಒಲಿಯರ ನಮಗಿನಿ ಬತ್ತಣ ಇಲ್ಲಗೆ ಮುತ್ತದ ಮುಳ್ಳು ಕತ್ತದ ಆದೈವನ್ ಒಲಿಯರ ನಮಗಿನಿ ಬತ್ತಣ ಇಲ್ಲಗೆ ಮುತ್ತದ ಮುಳ್ಳು ಸಿರಿಮುಗೆ ಪುಡಿಂಗೆ ಕುರಳಿಗೆ ನಮಗೆ ಸಿರಿಮುಗೆ ಪುಡಿಂಗೆ ಕುರಳಿಗೆ ನಮಗೆ ಎತ್ತುಲ್ಲವು ಬಾಲೆ ಗುಮ್ಮೆಲ ಬನುವೆ ಜೋ ಬಾಲೆ ಜೋ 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 ಬಾಲೆ ಜೋ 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 ಬಾಲೆ ಜೋ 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 ಬಾಲೆ ಜೋ ಜೋ ಗುಂಡದ ಗುರಿಗಾರಿ ಮಣಿನೆಲ ಮುರಿಬಾಯಿ ಗುಂಡದ ಉಡಲಡೆ ನಿತ್ಯಲ ನೆಲೆಯಾಯಿ ಗುಂಡದ ಗುರಿಕಾರಿ ಪಣ್ಣಿನೆಲ ಮುರಿಬಾಯಿ ಗುಂಡದ ಉಡಲಡೆ ನಿತ್ಯಲ ನೆಲೆಯಾಯಿ ಬಿದ್ದಿದ ಬಾಲಿಗೆರ ಚಂದ್ರಿಗೆ ಸಿರಿಪುದರೆ ಬಿದ್ದಿದ ಬಾಲಿಗೆರ ಚಂದ್ರಿಗೆ ಸಿರಿಪುದರೆ ಮದಿಪುರ ದೈವದನೆ ಮುಳ್ಕೊಂಡು ಸಿರಿಪೇರೆ ಜೋ ಜೋ ಬಾಲೆ ಜೋ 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 ಸಂತೋಷ ಅಂಡಪ್ಪ ದೇವರನ್ನ ಅಮೃತ ಪರ್ಣಂಚಿನ ಸಮಾಧಾನ ಅಂದಿಯ ಅಬ್ಬಾ ಏತ ಸಮಾಧಿಂಚ ಕಾತು ನಿತ್ತ ನಮ್ಮ ಆಸೆನು ದೈವರು ದೇವೇ ನಡಪದು ಕೊಡಿಯ ಪಾತೆರ ಗುಂಡದ ಗುರಿಕಾರೆ ಒರಿಪಾಯಿ ಅಂದಪ್ಪ ದೇವರನ್ನೇ ನಮ್ಮ ಉಡಲಡು ನಿಚ್ಚಲ ನೆಲೆವಂತಿಯ ದೈವ ಅಂದ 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 ನಿಂಚಾದಿಪ್ಪು ನಮ್ಮ ಕಾಲ ತಕ್ಕಿನಿಡ್ದು ಒಕ್ಕ ಆಗ ಪೂನೀರ್ ದೀಪ ನಾಲ್ಕು ಏರಾಣಲ ಬುರ್ಚ ಐತು ಬೋಡಾದು ನಮ್ಮ ಮಟ್ಟೆಲ್ಗೆ ಈ ಬಾಲೆನ ಪ್ರಸಾದ ರೂಪವಾದ ಕೊರಿಯನಾದ ಆದಿಪ್ಪೆಲ್ಲ ಯಾವ್ಯ ನೀರ್ದು ಮಲ್ಲ ಸಂಪತ್ತು ನಂಗೆ ಬೋಡ ಹೂ ಬೋಡ ನನಗೆ ಮಲ್ಲೆ ಅತ್ತ ಬಲದ ಮುನ್ತುಲೆಗೆ ಎನ್ನಲಕಣೆ ಏರು ಪಣ್ಣಿನಿ ಐಕ ಮುಂಡಲು ತುಲ ಎನ್ನಲಕೋನೆ ಐಕ ಮೂಕು ತುಲ ಎನ್ನಲಕೋನೆ ಬಾಯಿ ತುಲ ಎನ್ನಲಕೋನೆ ಗಲ್ಲ ತುಲ ದಿಗಲ ತುಲ ಎನ್ನಲಕೋನೆ ತೀರ್ಥ ತುಲೆಗೆ ಬೊರ್ಚಿ ನಮ್ಮ ಲೆಕ್ಕ ಇಪ್ಪಾಡಿ ಒಟ್ಟಿಗೆ ಇಪ್ಪಾಡಿ ಐದು ಚರ್ಚೆ ಅತ್ತ ಇಂದು ಇತ್ತ ಬಾಲೆ ಎಲ್ಲ ಮಲ್ಲೆ ಹಿಡಿದು ಬೊಕ್ಕ ಊರಿಡಿ ಇಪ್ಪಾಲು ಇಪ್ಪಾಲು ಅವು ಏರ ಬಾಲೆ ಎನ್ನಾಗ ಬಾಲೆ ಗುಜಿ ಲೆಪ್ಪರೆ ಪುದಾರಂದು ಬೊರ್ಚ ಅவ்வோಡತ್ತ ಪುದರ್ the ಓಡ್ಚ ದಿವೋಡು ಎಂಚ ದಿಕ್ಕ ಎಂಚ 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 ಈ ಪೆದ್ದಿರೇಪ ಶುಕ್ರವಾರದ ಮನದ ಶುಕ್ರವಾರದ ಮನದ ಶನಿವಾರ ತನಿಯಾರದ ದಿಕ್ಕ ಅನೀರ್ಡ ಜಾವೋಲಿ ನೀರು ಬೊಕ್ಕ ಎಂಚ ಪುದಾರ್ ದುಬ್ಬುನಾಗ ಅಂಚನೆ ಅವು ವಾರದ ಪುದಾರ್ ಬಂದು ತಿಪ್ಪುನ ಬುರ್ಚಿ ಬೊಕ್ಕವು ಶನಿವಾರದ ಮನದ ಶನಿವಾರದ ಮನದ ಆಯ್ತಾರ ಆಯ್ತು ಅಯ್ಯೋ ಇರೇನು ಆಯ್ತಾ ಮಂತು ಕುಲ್ಲಾಗ ನಾನು ಬೊಕ್ಕ ಎಂತ ಪುಣ್ಯ ಪುದಾರೆ ಅನಿಯಾರ್ಲ ಬೊರ್ಚಿ ಆಯ್ತುಲ್ಲ ಬೊರ್ಚಿ ಬೊಕ್ಕ ಬೇತೇನೆ ಪುದಾರ ಹೂವು ಇತ್ತೇನೆ ನಮ್ಮ ಪಟ್ಟದ ಪುದಾರ ದಿಕ್ಕ ಇರ್ನ ಪುದಾರ ಹಿಡಿದ್ಲ ಎಣ್ಣ ಪುದಾರ್ಲ ಅರ್ಧ ಅರ್ಧ ಕಟ್ಟಿರ್ದು ಜೋಡಿಸಾದು ಪುದಾರ ದಿಕ್ಕ ಇಂಚ ಮಾಯನ ಅಂಟ ಇಲ್ಲ ಅಣ್ಣ ಎಂಚಿನ ವಂಚಾವು ಈರ್ನ ಪುದಾರ ಎಂಚ ಎನ್ನ ಪುದಾರ ಚಂದು ಕಂಚ ಐಟ್ ಎಂಚಿಗ ದಿಪ್ಪುಗ ಗೋವಿಂದಪ್ಪನು ಚಾ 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 ಎನ್ನ ಚಾ ಎನ್ನ ಚಾ ಎನ್ನ ಚಾ ಎನ್ನ ಚಾ ಖಾಲಿ ಚಾ ಹಾಕುಜಿ ಬಕೋ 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 ಚಮಚ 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 ಕೈಲಿ ಇನ್ನ ಏಕರೆಗೆ ಮಣ್ಣು ಬೇಡ ಪೂರ ಬೊರ್ಚಿ ಬೊಕ್ಕ ಅವೆಲ್ಲ ತುಂಡುಗಳು ಕೂಡ ಏನು ತುಂಡುಗಳು ಇತ್ತೆ ಎನ್ನ ಪುದಾರ ದಾರಮ್ಮ ದಾರಮ್ಮ ದಾರಂದ ದಾರಂದ ದಾರಂದಿರನ್ನು ಮಂಡಿದ ದಾರನ ಬುರ್ಚಿ ಚ the ಚಮ್ ಚಂದ ಎಂಚಂಡಿ ಎಂಚಂಡಿ ಚಂದ ಬುರ್ಚಿ ಬೇತೇನ ಚಂದ್ರಾವತಿ ರಾತ್ರಿ ದೇವರು ಪೂಜೆರ ಎಂಚಿನ ಅವು ಚಂದ್ರದೇವರು ಚಂದ್ರ ದೇವಿ ದ್ರಾವುಂಡತ ಉಂಡು ಆ ದಾನ್ the ಮಲ್ಪುಲು ದಾದಾ the the ಚಂದ್ರಿ ಆಯ್ಜ ಚಂದ್ರಿ ದ್ರಿ ದ್ರಿ ಬೊಕ್ಕೊಂಜಿ ಕೆ ಸೇರ್ಸಾಕ ಕೆ ಕೆ ಸೇರ್ಸಾಕ ದ್ರಿ ಕೆ ಚಂದ್ರಿಕೆ ಇರ್ನ ಚಂಚ ಇದ್ದಿ ಉಂಡು ಚಂದ್ರಿಕೆ ನಾನು ನಿನ್ನ ಮಂಡೆಗೆ ಕೊರಡಿಯ ನಿನ್ನ ಮಂಡೆಗೆ ಕೊರಡು ಅಪಗದ ಒಟ್ಟು ಸೇರ್ಸದಾಗ ಚಂದ್ರಿಕೆ ಎಡ್ಡೆ ಪುದಾರಿ ಆಯ್ತು ಮಾತಾಡಲ್ಲ ಒಟ್ಟು ಸೇರ್ದು ಬರ್ತದ ಅವೇರ್ನ ಚಂದಾಯನ ಮಗಳನ್ನು ಅನ್ಪುಜೇರ ಚಂದಾಯನ ಮಗಳನ್ನು ನಿನ್ನ ಪೋಡ ತಲೆ ಒಂದು ಗಿಡ ಉಂಡಾತ ನಿನ್ನ ಗಿರ್ ಪುದಾರಿ ಗಿರಿಯೋಡು ಗೊತ್ತುಲ್ಲ ನಾನು ಜೀವ ಪೋಯಿ ಪುದಾರ ಮಾಡ್ಕೊಡಲ್ಲ ಬಲ್ಲಿ ಕೊಂಬು ಉಂಟ ನಿನ್ನ ಮಲ್ಲ ಕುಂಬುಡಾನ ಪಂಡ್ರೆ ಬಲ್ಯ ಅವ ಜೀವಪ್ಪ ಕಣ್ಣಲ್ಲ ಪುದಾರ ಪಂಡ ಅప్పుడు ಗೊತ್ತುಂಡ ಅವಳು ಆಮೇಲೆ ಕೇಳುವಾಗೆ ಎಲ್ಲ ಜೀವ ಪೋಯಿ ಸೊತ್ತಿಗೆ ಬಾಕಿದ್ದು ಉಂಟಾದು ಮೂರು ದಾನ ಮಾಡ್ತಾಳೆ ಕನ್ನಡ ಜೀವಪ್ಪ ಕೈತಾ ಇಪ್ಪುನಾಗನೆ ಕನ್ನಡ ಪುದಾರ ಪಡ್ತಾಳೆ ಕನ್ನಡನ ಪುದಾರ ಪಡ್ತಾಳೆ ಅಂದ ಕನಲ ಮಲ್ಲ ಕರ್ಕಾಸು ಗೀಲೆ ನೆತ್ತಿಗೆ ರಟ್ಟು ಜನ ಅಂಚಿಡ್ಲ ಅಂಚಿಡ್ಲ ಒಯ್ಪುಲೆ ರಡ್ಡು ಭಾಗ ಮಾಡ್ತಿದ್ದು ನಿಕ್ಕು ಸೊಕ್ಕ ಕೊಡ್ತಾರೆ ಗೊತ್ತಿರ ನಿಕ್ಕು ಅಚ್ಚಾರ ಬಲ್ಲಿ ಅಚ್ಚಾರ ಬಲ್ಲಿ ಈರ್ನ ಬುಡ್ ನಿನ್ನ ಈರ್ನ ಬುಡ್ದಿಂದ ಕೇನ ಜಾನ ಚಂದಾಯನ ಬುಡ್ದಿಂದ ಬನ್ನೋರ್ಚ ಚಂದಾಯನ ಬುಡ್ದಿಂದ ಬನ್ನೋರ್ಚ ದಿಮ್ಮೊಂದು ಗುದ್ದುನ ಮೂಕುದ ಬರಕ್ಕೆ ಬಿರಲ ಬಿರಲ ಪಡ್ಪಾತ ಪಡಿಯರೆ ಬಲ್ಲಿಯ ನಾಳೆ ಚುಚ್ಚು ಕಂಡಗಾಡಿಗೆ ಚುಚ್ಚು ಮಲ್ಲ ತೊಟ್ಟಿಲು ಬಾ ಹಾಗೆ ನಮ್ಮ ಅಪೂರ್ವ ಪಡ ಬಾಲತ್ತ ಚುರ್ಕ ಉಜ್ಜಿ ಮಲ್ಪುಗನೆ ಚುರ್ಕ ಉಜ್ಜಿ ಮಲ್ಪುಗನ ಬರ್ತು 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 ನಿನ್ನ ಕುಡ್ಕನು ಮಾರುದು ಐನು ಕಾಣತ್ತದ ಅಡೌದು ಫಲಾವುದು ನಂಗೆ ಬಾರಿ ಬಂಗಾವ್ಯ ಬುರ್ಚಿ ಕೈ ಕಾನಿ ಕಿಲದಕ್ಕೆ ಸೇರ್ನಾಗ ಅಪ್ಪಗೆ ತೊಟ್ಟಿಲು ಪಾಡ್ಲಯ್ಯ ಯಾವ ಅಂಚಲ ಮನಸ್ಸುಂಡು ಬಂದಿತ್ತಿನಂಡ ಅರಸುಳ್ಳ ಪೊದುಕೇನಿ ಪೊಂಜೋಗು ಮಾತ್ರ ಗೊತ್ತಾರೆ ಬಲ್ಲಿ ಅವು ನಂಜಿದ ಮುದ್ದೆ ಅವು ಮಾವಿ ಕೂಟಪ್ಪ ದೇವರನ್ನ ಏರ್ನ ಕೈತಾರೆ ಪೂಪ್ರಲ್ಲ ಅವು ಆ ಪುಂಜೋರ ಕೈತಾರೆ ಪೂಪ್ರ ಬೇಲೆ ಕೊಡ್ತಪ್ಪ ಕೊರ್ಪೇರು ಬಂದಿತ್ತಿನಲ್ಲ ಕೊರಂದಿಲ್ಲ ಕಮಲ್ಪುನ ಆ ಪೊಂಜೋ ಬೇಗ ಬಲ್ಲೆ ಬೇಗ ಬಲ್ಲೆ. ಊರ್ದಾಕ್ಲಿ ಇತ್ತೆ ಪೂರ ಗೊತ್ತಾಂಡು ಊರ್ದಾಕ್ಲಿ ಗೊತ್ತಾಪ್ಲೆ ನೀವು ದೊಡ್ಡ ಫಸೆ ಆದಿದ್ದು ಬಾಜಲ ಅప్పుడు ಸೆಯ್ಯೊಂದು ಬಾಜಲ ಅప్పుడు ನೀರು ಬರುದು ನಾ ಸೂದಿನ ಮೂಲು ನೀರು ಬರುದು ಕೋರು ನೀರು ನೀರು ಅಲೆ ಇಲ್ಲಿ ಓಲ ಅವಳ ಅವು ಬಾಗಿಲು ಕಣ್ಪುಳ ಬಾಕಿಲು ಬಾರ್ದಂದ ಉಲೇ ಜನ ಉಂಟು ಮಾಡಿಚ್ಚಿ ಮಾರವಳು ಲೆಪ್ಪುಗ ಉಂಟುಲೇ ಯಾರಿಲ್ಲ ಅಲ್ಲೇ ಯಾರೇ ಅಂದ ಇದು ಬಾಜಲ ಪಡತ್ತೆ ಅಂದು ಬಲ್ಲೆಕಲ ಸ್ಪ್ಯಾನರ್ ಪುಳಿ ಉಂಡ ಅವನಿ ಬೋಡೋ ಸ್ಪ್ಯಾನರ್ ಸ್ಪ್ಯಾನರ್ ಅವತ್ತಿ ಇಂದು ಹಾ ಪುನರ್ ಪುಳಿ ಪುನರ್ ಪುಳಿ ಹಾ ಒಯ್ತಿಗೆ ಇದು ಜಂಬೂ ಸರ್ಕಾಸ ಮೂಲೆ ಬೇಳೆ ವಿಚಾರ ನಮ್ಮ ಸೈಯೋದಿಲ್ಲ ನಾನು ಸರ್ಕಾರಕ್ಕೆ ಹೋಗ್ತೇನೆ ಅವತ್ತಿ ಮಕ್ಕಳ ಉತ್ತಾದ ತೈಕೆ ಜಂಬೂ ಸರ್ಕಾಸ ಲಿಂಬೆ ಬರಿ ಹಾ ಲಿಂಬೆ ಸರ್ಬತ್ ಲಿಂಬೆ ಸರ್ಬತ್ ಗಸಿ ಗಸಿ ಹಾ ಗಸಿ ಹತ್ತೊಂದು ಅವತ್ತಿ ಆ ಮಲ್ಲ ನೀರು ಬಣ್ಣ ಪಲ್ಯ ನೀರು ಬಡಪ್ಪೆ ನಾಲ್ಕು ಬಚ್ಚಿ ಒಜ್ಜಿಜ ಬಿಟ್ಟು ನೀರು ಕೊಟ್ಟು ಈ ಜೊತೆ ದೊಂಡೆ ಬರೋ ಮೈತು ಮುಡಿ ಅವರ ಸೈಯಲ್ಲ ನೀರು ಬಣ್ಣ ಏರೆಗ್ ಬಾಜಲ ಹಾಕೊಂಡು ಪಂಡ ಹೇಗೆ ಇಂದೆ. ಓ ವೀರ ಅಣ್ಣ ಸತ್ಯ ಬರೋಣ ವಾ ಪುಂಜಾನು ವಾ ಬಾರಿ ಉಂಟು ಮಲ್ಪಡವು ನಮಕ್ಲ ಗೊತ್ತಿದ್ದಿ ಜಗತ್ತು ದೇವರು ಶಿಕ್ಷೆ ಮಲ್ಪಡಗ ಇಂಚಿನ ಪುಂಜೋಡ ಇಂಚಿನ ಮರಿ ಪೋಡುವುದು ಮಲ್ಪುಜೇರಿ ಅಣ್ಣ ಅವ್ವವು ವಾಸ್ತಾಧಾರ ಮಾತ್ರ ಆಡ ಒಂದು ಸಂಗತಿ ಗೊತ್ತದ ಮಾತ ಪುಂಜೋಡ್ಲ ನಿಧಿ ಉಂಟು ಲೆಕ್ಕತ್ತ ನಿಧಿ ಇತ್ರ ಪುಂಜೋಡು ಮರಿ ಇತ್ತುನಾಳ ಐತ ಬಂಡಡು ಮಾಣಿಕ್ಯ ಉಂಟು ಆ ಮಾಣಿಕ್ಯದ ಪ್ರಭಾವ ಬಂಡ ಇಂಚ ಒರನೆ ಮಿಂಚ ಹಾಕಿಲಕ್ಕ ಕಣ್ಣ ದಿತ್ತಿನ ತೂಡ ಕಣ್ಣಿಗೆ ಮಿಂಚ ಹಾಕಿದ ಕಾಡ್ಯ ಹಾಡು ಒಂದು ಸಂಗತಿ ಈ ಕಿರ್ಪಿಲಿನ ಈತ ಪರ್ಲದಲ್ಲಿ ಪೊಡ್ಡುಲ್ಲ ಅಂತ ಗೊತ್ತಿದ್ಯಾ ದಯ ಗೊತ್ತದ ದೇವರ ಶಿಕ್ಷೆ ಹಚ್ಚೇನೆ ಬ್ರಹ್ಮದೇವರು ಬಡವರ ಭಾರಿ ಪರ್ಲು ಶಿಕ್ಷೆ ಮಾಡ್ಪಾರಿಗೆ ಮಲ್ಲಕ್ಕಳಿಗೆ ಭಾರಿ ಪರ್ಲು ಕೊರ್ಪುಜೇರಿ ಪೋಡಾಚಿನ ಸಂಪತ್ತು ಸೌಭಾಗ್ಯ ಅಕ್ಕಳಿಗೆ ಪೊರ್ಲು ಬಡವರಿಗೆ ರೂಪನೇ ಪೊರ್ಲು ಸಂಪತ್ತು ನಮ ನಮ್ಮ ಪಾತ್ರ ಸಂಪತ್ತು ಹಾಡು ಒಂದು ಸಂಗತಿ ನಮ್ಮ ನಮ್ಮ ಪಾತ್ರ ಪ್ರಯೋಜನ ಕೇಳಿದ ಒಂದು ಯಾರು ಗೊತ್ತಾಯ್ತಾ ವಾಯ್ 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 ವಾಯಿನ ನಮ್ಮ ಊಟ ದಳವಾಯಿ ದಳವಾಯಿ ಅದು ದಳವಾಯಲು ಬಾವೆ ಅರಸುಲ ಬಾವೆ ಬಾವೆರು ಸೊಲ್ಮೆ ಸಣ್ಣ ದೇವರ ಎಂತ ಮಾಡ್ಕೊಳಪ್ಪ ಅನುಕೂಲ ಗುಡ್ಚಿಲುಗೆ ಓ ದೇವರೇ ಎಂಕು ಮತ್ತೆ ಇಂಚಿನ ಗುಡ್ಚಿಲಿಗೆ ಹೆಚ್ಚ ಹೋಗ್ತೇನೆ ಊರು ಸುತ್ತಿರಿ ಬಡವರಿಯರು ಉಳ್ಳೆಂದು ತೂಂಡು ಒಂದು ಕೊಲ್ಲು ಇತ್ತದಾಗಲೇ ಅಕಲೆ ಗುದ್ದಾರ ಆಗ್ಲೇ ಆ ಮನಸ ಓ ಆ ಮನಸಾವು ಆ ಮನಸ್ಸಾವತ್ತು ಮನಸ್ಸು ಆವು ಮನಸ್ಸಿಗೆ ಸಾವು ಮಲ್ಪರ ಹೋಗ್ತಿ ಅಂತ ಮನಸ್ಸು ಆವು ಅಂಚಿನ ಎಂಟ ಮನಸ್ಸಿನ ಇಡೆ ಮುಟ್ಟ ಮತ್ತೆ ಎತ್ತ ಆಡು ಮಂದಿ ಸಂಗತಿ ಇಡೆ ಮನಗೆ ಬಾಧ್ಯಲ ಆಟ ನೀರು ಕೊರಿಯತ್ತೆ ನೀರು ಆಯ್ ಬರಿ ಎತ್ತ ಅಣ್ಣ ಇರಿಗ ಬಾಜಿಲ್ಗ ನನ್ನ ಬಾಜಿಲ್ ಬಾಜಲ್ ಬರ್ತಿ ಬಾಜಲ್ ಆಯ್ ಬರ್ಲೇಕ ಯಾರು ಬರ್ಲೇಕನೆ ಅವಂಚನೆ ಆಡು ಒಂಜಿ ಬಡವ ಶುರು ಆಡುತ್ತ ಪಿಣಿತ ಉಂತುಲೆ ಬೇಗನೆ ಬೇಕಾದ ಬಲ ಓ ದೇವರ ಇತ್ತನೆ ಪೊರ್ತಾತನಿದೆ ಮಂಡೆ ಬಚ್ಚಲ್ಲ ಅಣ್ಣ ನನ್ನ ಬೈಪೌಂಡೆ ನನ್ನ ಬೈಪೌಂಡು ನನ್ನ ಬೈತಿನ ಇಪ್ಪುಳದ ಎಂಗಳು ತಿರ ಬೈಪೌಂಡ್ ಅಭ್ಯಾಸ ತಣ್ಣನಗು ಉಪ್ಪರೆಡ್ಡ ಪೂಜ ಅಂಚಾಡ್ತಾದು ಬಡವು ಅಂಚಿನವನೇ ಆವು ಪಡ್ಪುಡ ಆಸೆಡು ಪತ್ತನೆ ಯಾರು ಒಂದೇ ಪಾತ್ರ ಪಂಡದ ಮುಗಿಪ್ಪೆ ನನಗೆ ಹೆಚ್ಚ ಪಾತ್ರ ಕೊಡ್ತದೆ ಒಂದು ಸಂಗತಿ ಗೊತ್ತದ ಪಂಜಿಗೆ ಬಡವಾಯಿನ ಒಂದು ಮನಸ್ಸಿಗೆ ಬಡವಾಯಿನ ಮನಸ್ಸು ಕೊಂಚ ಶರೀರಕ್ಕೂ ಬಡವಾಯಿನ ಅಂಚಿನ ಬಡವ ಅಂತಪ್ಪ ನೀನು ತೂದನಗು ಇಂಚಿನ ಬಡವು ಶುರು ಆನದು ಇರ್ತಾ ಇದ್ದ ಐಕು ಒಂಜಿ ಕಾರಣ ಉಂಟು ನೀನು ಎಂಕ್ ಪಡೆಯೋಡು ಪನ್ಪುಡ ಆಸೆ ಆಗ್ತದೆ. ನಾಯಿ ಓ ಬಡ ನಾಯಿ ಮಾನ ಕೆಟ್ಟಿ ನಾಯಿ ನಡಪಿಯ ದರ್ಬೇಸಿ ಹಿರಿಯಕ್ಕನ ಚಾಳಿ ಮನೆ ಮಂದಿಗೆಲ್ಲ ಪಂಡ ಮೇನ ಪಲಿಯೇ ತೆಡ್ಡೆಂತಿ ನಾನು ವಿಷಯ ಅಕ್ಕನ ವಿಷಯ ನಂಜಿದ ಮುದ್ದೆ ಅಬ್ಬಾ ಕೊರ್ಪುನಕ್ಲು ಇತ್ತನಲ್ಲ ಕೊರಂದಿಲ್ಲ ಕಮಲ್ಪುನಂಚಿನ ಜಾತಿ ದಾನಾಲ ಕಂದಡಿ ಜಾತಿ ದಾನಾಲ ಎಲ್ಲ ಬಂಜಿಗೆ ಪೆಟ್ಟುವಾಡನತ್ತು ಅಲ್ಲಿಗೆ ಜಾರಂದ ಇಲ್ಲ ಪೆಟ್ಟುವಾಡೋಡು ಅಲ್ಲಿಗೆ ಬುಡ್ಕ ಅಬ್ಬಾ ಯಾರ್ದೋ ದೊಡ್ಡ ಎಲ್ಲಮ್ಮನ ಜಾತ್ರೆ ಬಣ್ಣಕ್ಕ ಸಾಹಿತ್ಯ ಮಾತ್ರ ಬರುತ್ತೆ ಮಾವಡ ಬೋಡ ಅಪ್ಪನಾತ ಉಂಡು ಸಂಪತ್ತು ಇಲ್ಲ ಈ ಇಂತದಕ್ಕೆ ಬೇಲೆ ಇಜ್ಜಿ ಏರಗಣ್ಣು ದಾನ ಮಲ್ಪೆರೆ ಅಂದು ಪಿದಾರ್ದಿ ನಾಯಿ ಅಂಚ ಅದು ಈ ಮಲ್ಲ ಜನ ಯಾರ ಪಿದಾಡಿ ಒರಿಯನ ಪಾತ್ರಡು ತಿಳಿಪಾವಲಿಯ ಒರಿಯನ ಪಾತ್ರಡು ಬುಲಿಪಾವಲಿ ಒರಿಯನ ಪಾತ್ರಡು ಮಂಕ ಬರ್ಲ ಮಲ್ಪೊಲಿ ಆ ಪಾತಿರಿಗೆ ಮಾಣಿಕ್ಯ ಬಂದು ಪುದಾರ್ದಿತ್ತೀರು ಆತಿ ಎಡ್ಡೆಂಚಿನ ಪಾತಿರ ಇಕ್ಕಲಂಚಿನ ಬಾಯಡಂಚಿನ ಎಡ್ಡೆಂಚಿನ ಪಾತಿರ ಬರಿಯರೆ ಓಲು ಸಾಧ್ಯ ಅಂದಪ್ಪ ಗೊತ್ತಾಪುಜ ನಿನ್ನ ಪಿತ್ತಳ ಬಿದಯ ಊರ್ನಾಗ ಎಡ್ಡೆಡು ಬಂಪೇರು ಯಾನ್ ಬೋಡು ಬಂದೇನ ನೀ ಬಯಕೇತ ಒಂಜಿ ಬೇಲೆ ಆಡ್ಪೈತೇನೆ ಮುಲ್ಪಲೆ ಇದೇ ಮುಟ್ಟ ಈ ಬೇಲೆ ಬೇಲೆ ಇಜ್ಜಿ ಇಜ್ಜಿ ನರಕ ಬರಂದಿತ್ತಪ್ಪ ಇತ್ತೆ ನಿಕ್ಕಿ ಯಾನ್ ಬೇಲೆ ಕೊರ್ಪೆ ಒಟ್ಟಿಗೆ ನಿನ್ನ ಪರಿಲ ಇಂಚಿ ಪಾಪ ಡಿಜೆ ಇದಿನಪ್ಪ ನಿನ್ನ ಪರಿಲ ಕಾಯ್ತಡೆ ಎನ್ನ ಕಂಡ ನನ್ನ ಕಡಪು Thank you. ರಾತ್ರಿ ಪಗಿಲಿ ನಿನ್ನನ್ನು ಸಿಗುತ್ತೊಂದು ಬತ್ತಿನಕ್ಕೆ ಈ ಕರ್ನಂಚಿನ ಪ್ರತಿಫಲ. ಅಮ್ಮ ಅಪ್ಪ ಅಯ್ಯೋ ಎನ್ನ ಬದುಕ ಕೇರಿ ಅದು ಪೋಯ್ದುಂಡು. ಮನಸ್ಸಿಗೆ ಒಂಜಿ ರೀತಿದ ಸಂತೋಷ ಕಾವೊಂದುಂಡು. ಪುಣ್ಣಾಯನಾಲು ಮುತ್ತೈದೆ ಅದು ಸೈ ಹುಡುಗೆ ಮುತ್ತೈದೆ ಅದು ಸೈತಲು ಪನ್ನಿತ್ತನಂಡ ಅಲ್ಲಿಗೆ ಸ್ವರ್ಗಡು ಜಾಗ ಉಂಡು ಪನ್ಪುಣವು ಸತ್ಯ. ಆ ಭಾಗ್ಯನೇ ಹಿಂಗ ಕೊರಿಯತ್ತ ದೈವ நேர்ந்து மல்ல நானே ಇಂಕು ಆ ಸೌಭಾಗ್ಯ ಬೋಡು ಆ ಬದುಕು ಭಾಗ್ಯ ಬೋಡು ಪಲ್ಲ ಆಂಡ ಎನ್ನ ಕಣ್ಣನಿ ಬರ್ಪುಣಿಂಚಿನ ಪೊರ್ತುಡು ದಾರಮ್ಮ ದಾರಮ್ಮ ಒಲ್ಲ ದಾನಿ ಹೆಂಚಿನ ಅಂದಕ್ಕೆ ನಗ ಅರ್ಕನಂಚಿನ ಪ್ರಶ್ನೆಗೆ ಉತ್ತರ ಕೊರ್ಪುನಂಚಿನ ಸ್ಥಿತಿ ಯಾನಿಜೆ ಎನ್ನ ಪ್ರಾಣ ಕೇರಿ ಅವಂದು ಬರ್ತುಂಡು. ಚಂದ್ರ ದಾಯಪ್ಪ ಬುಲಿಪ್ಪ ಬುಲಿ ಪೊಟ್ಟಿ ಮಗ ಚಂದ್ರ ಕತ್ತಲ ಬಾಲೆ ಇಷ್ಟೇ ನಮ್ಮನೆ ಬುಲಿ ತಾಪನಾಂಡ ನಿನ್ನ ಮೇಲೆ ಬುಲಿ ಅಯ್ಯೋ ಮಗ ಬಡಾಪ್ಲೆ ಮಗ ಬಡಾಪ್ಲೆ ಕೊಂಜ जो जो बाली जो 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 बाली जो जो ಮಗ ನನ್ನಿಕ್ಕೆ ನೆತ್ತೇರ್ನಿಕ್ಕು ಮೇರೆ ತೇರಾದ ಕೊರ್ಪುನಂಚಿನ ಭಾಗ್ಯ ಇಕ್ಕಿಂಚಿ ಪ್ರಾಯ ಕರಿನಂಗೇನೆ ಅಮ್ಮ ಅಮ್ಮ ಅಂದ್ರೆ ತಂದು ಬಂದಾಗ ಓ ಪಂದು ಒಕ್ಕೊಂಡಂಚಿನ ಯೋಗ್ಯತೆ ಎಂಕಿಂಚಾಂದೆ ಪೋಯ್ದೆಂದು ರಡ್ಡು ಪೊರ್ಲು ಪೊಲಿಕಳಿ ರಡ್ಡು ಕನ್ನಡ ತೂಪುನಂಚಿನ ಭಾಗ್ಯ ಲೆಕ್ಕ ದೇವೇರೆ ಕೊರಂದೆ ಪೋಯ್ದ್ರಿ ಮಗ ಬುಲಿ ಪೊಚ್ಚಿ ಮಗ ನಿನ್ನ ಮೇರೆ ಬತ್ತದ ನಿಕ್ಕು ಇಂಚ ಸಮಾಧಾನಂದು ಮಲಿಪೋಡು ಬನ್ನ ಆರ ಮನಸ್ಸಿಗೆ ಬೇನೆ ಕರುಡ ಸಮಾಧಾನಡು ಅರ್ನట్టుకు ನೂದು ಕಲಸು ಕೋಟು ಬದುಕಲ ಬಾಲೆ ಜೆತ್ತರೆ ಮಗ ಜೆಪ್ಪಲೆ ನನ್ನ ಏನು ಈ ಚಕ್ಕೆಲ್ಲ ಪಾಡ್ದು ಮಾನವನ ಭಾಗ್ಯ ಚಂದ್ರ பொண்ணு ஜோக்களுக்கு தேவேரு பொருள் பொறுப்பு தப்பாது போயிதுண்டா பொருளே அல்ல கண்டிலுக்கு உருளாது போப்புண்டா தாய தேவேரு இல்ல மனசுல கல்லாது போயிதுண்டே மாத்தெல்லாம் பணந்து தேர் நம்ம நாடு ராமராஜ்ய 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 ಓಲು ರಾಮರಾಜ್ಯ ರಾವಣನಂಚಿನ ಕಾಮುಕಿರಿ ಪ್ರಪಂಚಡು ನನಲಾದಿಂಜಿದೆ ಪುನಗ ರಾಮರಾಜ್ಯ ಸಾಧ್ಯನೇ ಇಜ್ಜಿ ಎನ್ನ ಬದುಕು ಎನ್ನ ಕಣ್ಣನ್ನು ಜಕ್ಕೆళ్ళు ಎಡ ತರದೀದು ಚೆಪ್ಪುನಂಚಿನ ಭಾಗ್ಯಲ ಎಂಕಿಜ್ಜಿ ಎನ್ನ ಬಾಲಿನ ದೂರ ಬರ್ತಾರೆ ದೇವರೇ. என்ன ಇಲ್ಲ ಇದ್ದಿದ್ದು ಭಾಗ್ಯ ದೇವತ ಆದು ಮತ್ತೆ ಬಾಳದ ಅಪ್ಪ ಅದು ಪಾರಿ ಪೊರ್ಲು ನಮ್ಮ ಜೀವನ ಮತ್ತೊಂದು ಇಟ್ಟು ನಾಡಲ್ಲ ನಮ್ಮ ಜೀವನ ಅಕ್ಕೇರಿ ಮುಟ್ಟ ಎತ್ತಾಯಿ ದತ್ತಾಯಿ ಇಂಚಿದ್ರ ಬೇಲೆಗೆ ದಾಯಗಾತ್ರ ಮತ್ತೊಂಡಯ್ಯ ಹಣ ಒಂಜಿ ಲೆಪ್ಪುನಾಗ ಒರ್ಮ ಹೋಗಂದು ಎಂಚ ಉಳ್ಳರೇ ಭಕ್ತರ ಕೇಳಿದ್ದು ಎನ್ನ ಮನಸ್ಸಿಗೆ ಸಮಾಧಾನ ಕೊರದು ಇತ್ತಾಯಿ ನನಗೆ ದುಂಬು ಎನ್ನ ಇಲ್ಲೇ ಕತ್ತಲಾದ ಕೋಲಪ್ಪ ಕತ್ತಲಾದ ಕೋಡು ಇಂಚ ತೂಪೆನ ಹಳ್ಳೆಡು ಕತ್ತಿದ ಗಾಯ ಉಂಡು ದಾಯಗಪ್ಪ ಇಂಚ ಬೇಲೆ ಬರ್ತಂಡ ದಾಯ ಇಂಚ ಬೇಲೆ ಬರ್ತಂಡ ಯಾರು ದಾದ ತಪ್ಪು ಮತ್ತೆ ನಿಕ್ಕು ಏನು ನಿಕ್ಕ ಅನ್ಯಾಯ ಬರ್ತೇನೆ ಏನಡ ಕೇಳಪ್ಪ ಏನಡ ಕೇಳಂತ ಪ್ರಶ್ನೆಗೆ ಉತ್ತರ ಕೊಟ್ಟು ಏರ್ಲ ಇಂಚಪ್ಪ ಏರ್ಲ ಇಂಚಪ್ಪ ನಗರನೆ. ಇದೆಂಚಿನ ಪಕ್ಕ ಇಟ್ಟು ಇದು ದಾರಮ್ಮನೆ ಬರುತ್ತಿದೆ ದಾದ ವಿಷಯಪ್ಪ ದೇವರನ್ನೇ ಓಹೋ ಜೀವ ಗೋಪುನ ಬರ್ತುಡು ಪೂರ ಆಯ್ನ ಘಟನೆ ಪೂರ ಬರೆದು ಬಿಡ್ತಾರೆ ಈತು ಪೂರ ಆಡ ಕಾರಣ ಅರಸುಲ್ಲ ಬಾವೆ ಕಣಕ್ಕೆ ಬರ್ತದೆ ಯಾರು ಜನ ಬರ್ತುಗು ಮಿಟ್ಟ ಮಿಟ್ಟ ಕೈಬಾರ್ದು ಹಳ್ಳೆಗೆ ಬಿಸತಿ ಬಾರ್ದು ಎಲ್ಲ ಬುಡಕ್ಕೆ ಸೈಯರ ಕಾರಣ ಎಲ್ಲ ಅರಸುಲ ಬಾವೆ ಅಯ್ಯೋ ದೇವರೇ ಇತ್ತು ಬೇರೆ ಬರುತ್ತೆ ಮಗ ಅಯ್ಯೋ ದೇವರನ್ನೇ ಎನ್ನ ದುರಾವರ್ತನೆ ಏನಡ ಪಂಡದ ದಾದ ಸುಖ ಉಂಡಪ್ಪ ದೇವರನ್ನೇ ಇಂಕೊಂಚ ಆಸೆ ಇತ್ತು ಜೋಕುಳಿಗೆ ಅಮ್ಮ ಅದು ಬಿಡದಿಗೆ ಗಂಡನೆ ಅದು ಎಲ್ಲ ಪಡತ್ತದ ಇಲ್ಲನೆ பொருளோடு ஜீவன கரிப்போடு படுது ஐக்கிலா தேவர அந்த கார் கொரியரப்ப தேவரனே ಇಂಕ ಆಯ್ನ ಅನ್ಯಾಯಕ್ಕೆ ಏನು ಮುಟ್ಪೈಕ್ ನ್ಯಾಯ ಕೊರ್ಪುನಗಳು ಉಳ್ಳೇರಪ್ಪ ದೇವರೇ ಹಾ ಆಂಡ ಒಂಜಿ ಊರ್ದ ಉಳ್ಳಾಯಿ ಊರ್ದ ಅರಸುಲು ಆರಡ ಬೋದು ನ್ಯಾಯ ಕೊರ್ಪೆ ಎಂಕು ನ್ಯಾಯ ತಿಕ್ಕೋರು ಪಾಪ ಸಾಗಾಣಿಕೆ ಪಾಪ ಕಣ್ಣೀರು ಮಾಡಿದ್ರು ಗುರು ಬಾರಿನ ಕೈಟು ಮತ್ತೊಂದು ಈ ಚಾವಟಿಗೆ ಬರಿಯರ ಕಾರಣ ಉಂಟು ದೇವರೇ ನಾದೊಂದು ಕೇಳು ನಾಂಡ ನಾನು ಇಜ್ಜಂದ ಬರ್ತರು ಎಲ್ಲ ಇಲ್ಲಡೆಗೆ ಬರ್ತದೆ ನೀರ್ನ ಬಾವೆ ಕಣಕ್ಕೆ ಎನ್ನ ಬುಡದಿನ ಸಾವುಗ ಕಾರಣ ಅಂತ ಸರಿ ಇದು ಕೈ ಅಡ್ಡದ ಬರ್ತದೆ ಕೈ ಅಡ್ಡ ಮಾತ್ರ ಎನ್ನ ಪಾತ್ರ ಇಲ್ಲಿ ಪಣ್ಣನಿಗೆ ವಿಷಯ ದಿಕ್ಕನೆ ಈರ ಬಾಬು ಎನ್ನ ಮೆಗ್ಗಿ ఆయన ಪುಡಿದು ದಾದನ ಅನ್ಯಾಯ ಮನ್ಪರ ಹೋದಲ್ಲ ಮರಣ ಕಾರಣ ಆಗ್ತಾರ ಅನ್ಯಾಯ ಆತಂಡು ನ್ಯಾಯ ಕೇಳಾಯ ಬೈದೆ ಬೂಡ ದಳವಾಯಿ ಅಂದತೆ ಆಯ ಬೂಡದ ದಳವಾಯಿ ಯಾರ ಊರದ ಅರಸು ಅರಸು ಯಾನ ಈರ ಪುಡಿದಿ ಯಾರ ಮಹಾರಾಣಿ ಅಂದ ಎನ್ನ ಮೆಗ್ಗಿ ತಪ್ಪು ಅಂತಾನೆ ತಪ್ಪು ಮಂತನೆ ಎನ್ನ ಮೆಗ್ಗಿ ಅವಡು ಏರೆ ಅವಡು ಶಿಕ್ಷೆ ಅವಡು ಅವಡೆ ಅವು ಅಂದು ಏರೆಡ್ದು ನಿಕ್ಕ ಅನ್ಯಾಯ ಅಂಡ ಅಂಚಿನ ಸರಿಯಾದ ಶಿಕ್ಷೆ ಆ ಪುಂಡು ನಿತ್ತುಂಡ ಇದು ನ್ಯಾಯ ಕೊಡುತ್ತಾ ನ್ಯಾಯ ಕೊಡುತ್ತಾ ನ್ಯಾಯ ಬೋಡು ಎಣ್ಣ ಮೆಗಿ ಮಾತ್ರ ಅನ್ಯಾಯ ನಿಕ್ಕ ನ್ಯಾಯ ಯಾನು ಕೊಟ್ಬಿಡುತ್ತೆ ಅರಸುಳತ್ತೆ ಯಾರು ಕೊಡ ಆರ ಪರವಾದ ಯಾರು ಕೊಟ್ಬಿಟ್ಟು ಸೀತಾರಾಮ ಜನ ಜನಕ್ಕೂ ಕಾತು ಉಳಿದಿರು ನಮ್ಮ ತಂದೆಯೇ ಯಾರುಲ್ಲ ಆಯ್ತು ನ್ಯಾಯ ಯಾರು ಕೊಡ್ಪೆ ಯಾರು ಕೊಡ್ಪೆ ಎಂಪಿ ಪಾಡು ಪಾಪ ಅಂತ ಬಂದ ಗುಂಡಿ ಓಟ್ ಕೊಡೋಣ ನಾನು ದಾದ ಮಾಡ್ತೇನೆ ಚಂದಯ್ಯ ತಿರುಗಿ ನ್ಯಾಯ ಬೋಡು ನ್ಯಾಯ ಬೋಡಪ್ಪ ಎನ್ನ ಮಿಗಿ ನಿನ್ನ ಬುಡಿಜನ ಅತ್ಯಾಚಾರ ಮಾಡ್ತದೆ ಮರಣವ ಕಾರಣ ಮರಣವ ಕಾರಣ ಆಗ್ತೇವೆ ಇಂದು ಕುರುನಾಡ್ದ ಕಟ್ಟು ಅಯ್ಯೋ ದೇವರ ಈರ್ಲೊಂದು ಬಾಳೆ ಕತ್ತಿನ ಅಪ್ಪರ ನಿನ್ನ ಬಾಲೆ ಬಾಲೆ ಈ ಕುಂಟಡ ಬಂದು ಮಾಡಿದ್ರೆ ಎಂಕ ಗೊತ್ತಾಪನ ಪುಣ್ಯಾತ್ಮ ಅಯ್ಯೋ ತಮ್ಮ ಕೊಟ್ಟು ಬಾಲೆಗೆ ಅಪ್ಪದಾಂತರ ಬಾಲೆ ಅತ್ತೆ ಜಾಗ್ರತೆ ಮಾಡ್ತೀನಿ ಅಪ್ಪ ಎತ್ತಂಡು ಇದು ನ್ಯಾಯ ಕೇಂದ್ರ ಬರ್ತೀನಿ ಅದೇ ಚಂದಯ್ಯ ಓ ಇದು ನ್ಯಾಯ ಕುರುಳಿ ಆ ನ್ಯಾಯ ಕುರುಡಿತ್ತ ಬಂದು ಯೋಚನೆ ಮನ್ಪೊಚ್ಚ ನಾನು ಪೂರ್ಣ ಮಹಾರಾಣಿ ತಪ್ಪ ಮಾತ್ರ ಅವಡಗಲ ಶಿಕ್ಷೆ ಆವಡೆ ಯಾನ್ ತಪ್ಪ ಶಿಕ್ಷೆ ಉಪ್ಪುಲಿಂದ ನೀರು ಬರಚ್ಚ ತಪ್ಪುಡೇವು ತನಕ ವೈದ್ಯ ನೀರು ಒಂದ ಪಾಪ ತಿಂದು ಪರಿಹಾರ ಆಟ ಗೊತ್ತಾ ಅದಕ್ಕೆ ಎಟ್ಟ ತೆರೆಯೋ ಪಾತ್ರ ಹೋಯಿ ನಾ ಸಂಗತಿ ಬಂತು ಯಾ ನ್ಯಾಯ ಕೊರೋನಾಡ ಎನ್ನ ಕಾನೂನು ನ್ಯಾಯ ಬಂದು ಎನ್ನ ದಯ ಗೊತ್ತುಂಟ ಅಪರಾಧ ಮಂತನಕ್ಲೇನು ಸರಿಯಾದ ಸಾಕ್ಷಿ ಸಮೇತವಾದ ನಮ್ಮ ಮಕ್ಕಳಿಗೆ ಶಿಕ್ಷೆ ಕೊರರು ಸಾಕ್ಷಿ ಜನ ಆಧಾರ ಜನ ಉಳಾಪಿ ಬೇಲೆತ್ತೆ ಇತ್ತೆ ನಿನ್ನ ಬೊಡಿದಿನ ಮರಣವು ಕಾರಣ ಎನ್ನ ಮೇಗಿ ಕಣಕ್ಕೇನೆ ಕಾರಣ ಪಣ್ಣದು ನಿನ್ನ ಬೊಡಿದಿ ಬತ್ತು ಪನ್ಪಲ್ಲ ಅದು ತೀರ್ದಲತ್ತೆ ಈತಣ ഞാൻ ತೂತುಜಿ ಈ ಬಾಲೆ ಬಾಳೆ ಎಲ್ಲಿ ಆತೆ ಅಪ್ಪಣ ಸಾಕ್ಷಿ ಜಿ ಸಾಕ್ಷಿ ಜನ ನಾನು ಎಂತ ಶಿಕ್ಷೆ ಕೊರಡಿಯ ಹೆಚ್ಚೆ ಎನ್ನತ್ತಕ್ಕೆ ಏನು ಕೊಡುಗೆ ಅಂಚತೆ ಅಂದು ಸಾಕ್ಷಿ ಇತ್ತು ಕೊರ್ಪರತ್ತೆ ಅಯ್ಯೋ ದೇವರೇ ಕೊರ್ಪರತ್ತೆ ಕೊರಡೆ ತಮಾರೆ ಕೊರ್ಪರ ಸಾಕ್ಷಿ ಮಾಡತ್ತ ಒಂದು ಎಡ್ಡೆ ಬೇರೆ ಮಾತಲ್ಲ ಎನ್ನ ಬಿಡಜ್ಜಿ ಪುನ್ನಗ ಆಯ್ನ ಪೂರ ದೃಶ್ಯ ಎಲ್ಲ ಪಂಡಿತು ಆಳು ಪೂರ ಬರೆದು ಗೀತು ದೇವರ ಜಾಗಿ ಕೂತು ಸೇರಿದಾತು they ಆಳು ಬರೆದು ಸಾಕ್ಷಿ ಮೂರು ಬೋಲೆ ನಮ್ಮ ಬರ ಉಂಡೆ ಒಂದೊಂದು ತೀರ್ಣತ್ತು ಬರೆತ್ತಾಳೆ ನಾನೇ ಬರ್ತೇನೆ ಗಂಟ ಓ ಅಂದಂದ ಅಲ್ಲೇ 10 ಅಕ್ಷರ ತೂಲೆಗೆ ಹಾ ನಿಕ್ಕೂತುಂಡು ಇಂದೆಲ್ಲ ಬುಕ್ಕ ಬೇತನೆಲ್ಲ ಬರೆದಿರ್ತಾನೆ ಐಲ್ಲಂದೆಲ್ಲ ಒಟ್ಟು ವಾಸ ತೂಲೆ ಒಂದೇ ನೋಡಿದ ಅಕ್ಷರ ಕಮ್ಮಿ ಅಲ್ಲ ಬಾರಿ ಪೊರ್ಲು ಬರೆತ್ತಾಳೆಯ ಅಕ್ಷರವನ್ನು ಎಂಚೆ ಉಂಡು ಅಂದೆ ತೂಲೆಗೆ ಅಂದೆ ಎಂಚೆ ಉಂಡು ಏಲ್ಲ ಈದೆಲ್ಲ ಸಾಧ್ಯ ಹೆಚ್ಚು ಅಂದೆ ಆತ್ತು ಪೊರ್ಲು ಬರುತ್ತಾಳೆ ಸರಿ ಉಂಡತ್ತೆ ಚಂದಯ್ಯ ತುಣಕಾಯಿನಂಚಿನ ಅನ್ಯಾಯದ ವಿಷಯನ ಮಾತ್ರ ನೆತ್ತಿರಡೆ ಬರೆದು ಬಾರ್ದಿತ್ತಲಾಳು ಅಪ್ಪಣ ಏತ್ ಒಂಜಿ ಮನಸ್ಸದ ಬೇರೆ ತಿಂತಾಳು ಪನ್ಪುನ ಸ್ಪಷ್ಟವಾದ ಬರವಡು ಗೊತ್ತಾಪುಡು ನ್ಯಾಯ ಕೊರುಡಿಯ ನ್ಯಾಯ ಕೊರುಡಿ ಅನ್ಯಾಯ ಮಂತ ಶಿಕ್ಷೆ ಆವಡಿ ಅದು ಒಂಜಿ ಪಾತ್ರ ಒಂಜಿ ಬೇಳೆ ಯಾ ನ್ಯಾಯನೇ ಕೊರ್ಜಿ ದಾನೆ ಮನ್ಪೋಯಿ ಇತ್ತೆಂಚ ಬಂದವ ಆಪುಂಡೆ ಒಂಜಿ ವೇಳೆ ಈರ್ನ ಇರ್ತಾರೆ ನೀರು ಫತೋಡರ್ನಾಂಡ ಕೊರಿಯರ್ನೇ ಆಪು ಜಿತ್ತಿನಾಂಡ ಎನ್ನ ಮನಸ್ಸು ಕರಗು ಜಪ್ಪೆ ಸೈ ಮರಬಿಟ್ಟ ನೆನಪು ಮಾತ್ರ ಮಾತ್ರ ಯಾರು ಸೈ ಹೊಡ್ಚ ಯಾರ ಒಂಜಿ ಬೇಳೆ ಮಲ್ಪೆ ದಾನೆ ಈರೆ ನಿಗ್ಲಿಗೆ ಸಂಬಂಧಪಟ್ಟ ಏತು ಜಾಗೆ ಉಂಡ ಪೂರಾ ಜಾಗೆಗಳ ಪೂರಾ ಇಲ್ಲಡೆಗಳ ಪೂರಾ ಜನತೆಲ್ಲ ಪೋಟ್ ಪಡ್ಲೊಂದು ಬರುವೆ ಪ್ರಭಾವೆ ರಾಜಪ್ಪನ ಮೆಗ್ಗಿ ಇಂಚಿತರ ಬೇಲೆ ಮಂತೇರಿಗೆ ನ್ಯಾಯ ಕೇಂದ್ರ ಕೊರ್ಚೇರಿ ಲೆಕ್ಕ ಪಂದ್ರೋಡು ಓಡೆ ಮತ್ತ ಪೋವಯಿ ನಾನು ಪೂರ ದಿಕ್ಕುಗಳ ಪೋವೆ ಪೂರ ದಿಕ್ಕುಗಳ ಪೋವೆ ಪೂರ ದಿಕ್ಕುಗಳ ಪೋವ ಕೈತಲ್ಲ ಕಟ್ಟೆ ಸ್ಥಾನ ಭವನ ಕಟ್ಟೆ ಸ್ಥಾನಗಳು ಪೋವೆ ಬಂದರ್ಗೆ ಭವನ ಬಂದರ್ಗಳ ಪೋವೆ ಬೊಕ್ಕವಡೆ ಭವ ಕುಲಶೇಖರಗಳ ಪೋವೆ ಅವ್ಕೊಂಡೆ ಏರ್ಲಿದ್ದೀರಿ ಹ್ಮ್ ಹ್ಮ್ ಅದಯ್ಯ ಎಡಪದವುಗಳ ಪೋವೆ ಕಾಶಿಪಟ್ಟಣಗಳ ಪೋವೆ ಕುಪ್ಪೆಪಾದವುಗಳ ಪೋವೆ ಅಂತ ಮಾತ್ರ ಕಡೆ ಈ ಪಾಪ ಅಂದಾಂಡು ನ್ಯಾಯ ಮೂಲ ತಿಕ್ಕಿಜಿ ನನ್ನ ಗುಂಡದ ಊರು ನ್ಯಾಯ ತಿಕ್ಕಿಜಿ ಬರ್ಬೇಕು ಬಡದಿಗೆ ಓಡಾದು ಇನಿ ಎನ್ನ ಮೆಗ್ಗಿ ಕರೆಕ್ಟಾಗಿ ಶಿಕ್ಷೆ ಕೊರಿಯರ ಪಡೋದು ಊರಿಡಿಕಾಯಿ ಪಡೋದು ಬರ್ಪ ಅದಯ್ಯ ಒಪ್ಪುಂದಾನೆ ಸರಿ ನ್ಯಾಯ ಕೊರ್ಬೇರು ಅಲ್ಪ ಸಾಕ್ಷಿಗೇನು ಯಾರ ತಾದೊಂಡು ಸಾಕ್ಷಿ ಮೂರು ಉಂಡಾಚೆ ಹೋಗಿ ಅಲ್ಲಿ ನೀರು ಮೊಟ್ಟೆ ಕಟ್ಟೊಂದಾರ್ಗೆ ಅಲ್ಲಿ ನಿಂಚು ಕೊರ್ಲೆ ಏಪ ಏನ್ ಕೊಡ್ತೀನಿ ವಾ ಸಾಕ್ಷಿ ನಾನು ಇತ್ತೆ ಕೊರಿಯಾತೆ ಏನ್ ಬನ್ನಿ ಅವೆಲ್ಲ ನೀ ಕೊಡ್ತೇನೆ ಸಾಕ್ಷಿ ಅಂತೀರ ನೋಡಪ್ಪ ಇದ ಬಾಲೆನೆ ಸಾಕ್ಷಿ ಬಾಲೆ ಮತ್ತೆ ಮಾಡೋದಕ್ಕ ಅಂದೆ ನಮ್ಮ ಮೇಲೆ ಕೊಡ್ತಾ ಇರೋದು ಅವು ಎಲ್ಲೇ ಬಾಲತ್ತೆ ಪಾತೆರೆ ಗೊತ್ತುಂಡೆ ಇತ್ತ ಸಾಕ್ಷಿ ಇಜ್ಜಿ ಊರಿಗೆ ಬಣ್ಣ ಪಾತ ನಂಬರ್ ಇಜ್ಜಿ ಅಪ್ಪನಿಗೆ ನ್ಯಾಯ ಕೊಡ್ಪಣ ಇಜ್ಜಿ ನ್ಯಾಯನ ದಂಗದಿದ್ದು ನ್ಯಾಯ ಕೊರಿಯರ ಆಪುಜಿಂದು ಇಷ್ಟ ಈರ್ಲ ಇಂಚ ಮಾತ್ರ ಸಂದಯ್ಯ ಎನ್ನ ಜೀವನಡಿ ಇಲ್ಲದ ಬರ್ಬಲಾದ ಬತ್ತಿರದಿಂಚ ಇನಿ ಬಟ್ಟಲ ಇನ್ನ ಬಿತ್ತದ ಕಣ್ಣಿತ್ತು ನೆಕ್ಕು ದಾದನ ಬತ್ತು ಜೀಗಿ ಈ ಇಲ್ಲಿಗೆ ಬತ್ತಿ ಕೂಡಲೇ ನಿನ್ನ ಬಿತ್ತದ ಕಣ್ಣಾಣೆ ಎಕ್ಕು ಆನಿ ಒಬ್ಬೊಬ್ಬಿ ದೈವ ಬತ್ತ ಮುಂದೆ ಎನ್ನ ಕಣ್ಣ ಕಣ ಮೋಡಿ ಮಂತ ಎನ್ನ ಕಣ್ಣನಿ ಸಂತಾನ ಮದುವೆ ಯಾರ ನಂಬು ಎಂದು ಪಂಡಿರು ಇದು ನಂಬುದಿಜ ಎಗ್ ಸಂತಾನ ಆತಡು ಆಣ ಜನ್ಮ ಕೊಡ್ತಾ ಇಕ್ಕಳು ಅಪ್ಪಣ್ಣ ಓವುಲ ದೈವ ದೇವರು ಪಂಪುನ ಉಂಡು ಇದ್ಯಾ ಅವು ಬೊಕ್ಕದ ವಿಷಯ ನಮ್ಮ ಹನಟೆ ಎಂಚಿನ ಬರ್ತಾರೆ ಆಪುಡು ಆಂಡ ಈ ಅಂಚತ್ತು ಎನ್ನ ಜೀವನ ನಿನಗೆ ದಾದನ ಒಂಜಿ ರೀತಿಯ ಪದ್ಧತಿ ಒಂದು ದುಂಬು ಪೊಂದು ಸ್ಪಷ್ಟವಾದ ಅರ್ಥ ಆಪುಡು ಅಂಚಾದ ಮನ್ಪೆ ವಾ ಕಾರಣಗಳು ನಿಕ್ಕ ನ್ಯಾಯ ಕೊರ್ಪುಜಿಯಾನು ಅಮ್ಮ ನ್ಯಾಯ ಕೊರ್ಲೆ ಅಮ್ಮ ನ್ಯಾಯ ಕೊರ್ಲೆ ಅಮ್ಮ ಕೊರ್ಪುಜಿಯಾ ಅಮ್ಮ ದಾನೆ ಮುಳ್ಳುದಿದ್ದು ಮೇಲ್ದು ಮರ್ತು ಪೂಜೆ ಅಡ್ಚೆ ಗೊತ್ತು ನಿಂಗೆ ಜಾಗ್ರತೆ ಮಾಡ್ತೋಳೆ ಅವ ಅಲ್ಪರ ಗುಂಪೇನು ಯಾನ ಎಕ್ಕಡರ ಪಂಡೆ ಉಂದ ಪಾಪ ತಿಂದು ಪರಿಹಾರ ಇತ್ತೈರು ಹುಷಾರುಗಳನ್ನು ಪೂರಲ್ ನಡಪು ಒಂಜಿ ವೇಳೆ ನನ್ನ ಫಿರದ ದುಂಬುಗ್ ದನನ ಹೆಚ್ಚು ಕಮ್ಮಿ ಅಲ್ಲ ಐಕ್ ಎನ್ನನು ಸೇರ್ಸವ್ರ ನನ್ನಪ್ಪಯ್ಯನು ನನ್ನಪ್ಪಯ್ಯ ಮರಳು ಮತ್ತು ನನ್ನಪ್ಪರಾನು ನ್ಯಾಯ ಕೊರ್ಲೆ ಮರ್ಪುಜಿ ಮರ್ಯಾದೆ ಮರ್ಪಯ್ಯನು ಗಂದಯ್ಯ ಎನ್ನ ಕಂಡೆ ಎದುರು ಉಂಟೊಚ್ಚಿ ನನ್ನೊಂಜಿ ಕಲೆಯ ನಂಜಿ ಬೆರಿಪಾటు ಪೋಯ್ಕುಳ್ಳೆ ಎನ್ನ ಕಂಡ ಪಂಡು ದಾದಾಲ ವಿಷಯ ಪಂಡ ಪಂಡಾಡ ನೀನು ನೆನಪಿಪ್ಪಾಡು ಈರ್ಲ ಇಂಚ ಈ ಪುಣ್ಣತ್ತೆ ಪುಂಜವತ್ತೆ ರಾಜಪ್ಪತ್ತೆ ಊರ್ದಪ್ಪತ್ತೆ ಈರ್ಲ ಇಂಚ ಮಲ್ಪುರ ಸರಿ ಈ ಮನಸ್ಸು ಈ ಮನಸ್ಸು ಬಂದ್ರೆ ಈರಿಗೆ ಮನಸ್ಸು ಸಮಾಧಾನ ಅದ ಅವು ಸೇರ್ಮ ಇಲ್ಲ ಸರಿ ನಾವು ಎತ್ತಿಂತ ಇನಿ ಇಂಚಮ್ಮ ಒಂಜಿ ಪಾವು ಬೇಕಾದ ಇಡಿದಿರ ಬರ್ಪಾದ ಮರ್ಯಾದೆ ಮನ್ಪೇನು ಮೂರು ಚಾವಡಿ ಅಂತಾರೆ ಬಲ್ಲಿ ನ್ಯಾಯ ಕೊಡ್ಲ ನ್ಯಾಯ ಕೊಡು கண்டுபிடிக்கல என்ன பிறவுடைய வர்றது இல்லையா சுத்தப்பட ನಿನ್ನದಲ್ಲ ಚೀಲೋಡ್ದ ಇಚ್ಚತ್ತದಲ್ಲ ದಾನ ಇಚ್ಚಪ್ಪ ಅಂಚಿನ ಯಾನ್ ಅಂಚಿನ ಅದು ನಮ್ಮೇನ ಅಪ್ಪನಿಗೆ ಅಜ್ಜನ ಪೋಯಿನದ್ದು ಬರಿ ಮಾಡ್ತು என்ன பிறೋಡ ಏನ್ ನ್ಯಾಯಕ್ಕೇನು ಬರ್ತದೆ ನ್ಯಾಯಕ್ಕೇನು ಬರ್ತದೆ ನ್ಯಾಯ ಅಂತ ನಿನ್ನ ಮರ್ಯಾದೆ ಪೋಯ ಪೋಯ ಒಂಜಿ ಚೂರ ಚೂರತ್ತು ನಡಪು ನಡಪು ಸಾಕ್ಷಿ ಮಾಯ ಮಾಡ್ತಾರೆ ಅಮ್ಮ ಕಟ್ಟದ್ದು ನ್ಯಾಯ ಯಾನು ಕೊರ್ಪೆಂದ ರಾಣಿ ಅಪ್ಪ ಪಂಡೇರಿ ಯಾನು ಕೊರ್ನ ಸಾಕ್ಷಿನ ಮಾಯ ಮಲ್ತದ ನಿಕ್ ನ್ಯಾಯ ಇಜ್ಜಿಂದ ಮಾಯ ಪಂಡೇರಿ ಏನನ್ನು ಬಜ್ಜಿಗ ಇಟ್ಟು ಉರ್ದು ಫಿದಾಯಿ ಮಾಡಿರೋ ತೂವದು ಉಳ್ಳೇರಿ ಓಹೋ ಇಂಚನ ಓ ಗುಂಡನ ಗುರಿಕಾರ ಯಾನು ನಿನ್ನನ್ನು ನಂಬುದೇನ ನಾ ಈ ಅರಮನೆಟ್ಟು ಇಂಚಿತ್ರ ಪೂರ ಅನ್ಯಾಯ ಯಾವುದುಂಟು ಉಂದನು ಏತು ಅಲ್ಲ ಏತು ಅಲ್ಲ ಏತು ಅಲ್ಲ ಈ ವರ್ಷ ಜಕ್ತಿ ಸಂದಯ ವೈದ್ಯನ ಸಂಸಾರವು ಕನಕ ಚಂದರಾವನುಂಡು ಆನ ಬಡದಿನ ಸಾವು ಆ ಕನಕರಾಯ ಕಾರಣ ಆತೆ ಸರಿ ಸರಿ ಈತ ಮಾತ ಮೆರೆಯರ ಕಾರಣದಾನೆ ಅರಸುನ ಬಾಳೆ ಹೊಂತಾಡ್ ಮೆರೆಂದಿಲ್ಲ ಈ ಕಾರಣಕ್ಕೂ ಬೋಡಾದೆ ಅರಸು ವಂಶದ ಕುಡಿದ ಸರಿಯಾದ ಬುದ್ಧಿ ಕಲ್ಪಾರ ಅರಮನೆ ಮಕ್ಕಳು Oh. ಚಂದ್ರಿಕೆ ಅಧಿಕಾರ ಸಂಪತ್ತು ಐಶ್ವರ್ಯ ಬರೋಣ ಅಂಡ ಲೋಕಲ ಭಾಗ್ಯದ ಬೋರ್ಡ್ಗೆ ಈ ಊರದ ಸತ್ಯವಾದ ಶಾಂತರಲ್ಲ ಮೋಕ್ಯದ ಬಗ್ಗೆ ಯಾನು ಸುಗುಣ ಒಂದು ಪುದರದಿಯರು ಮಾತ ಜೋಕುಲ ಆಧಾರ ಬರಲಿ ಅಂದು ಎನ್ನ ಗುರುಮಠ ಕಡುಪುಡಿಯರು ಗೋರ್ತಿರಾಜ್ ಇದ್ದರೆ ಕಲ್ತದಿತ್ತೆ ಕೋಡದಾನ ಗುರುಕುಲವನ್ನು ಪಾತರ ವಿದ್ಯಾಪುರ ಕಲ್ತದ ಆಂಡು ನನ್ನ ಅರಮನೆಗೆ ಬೋಲಂದು ತುಯನ ಗುರುಮಠ ಏರ್ಲಜ್ಜರು ಅಕ್ಕಡಕಡೆ ಇಲ್ಲ ಬೋತೇರು ಆ ನಾನು ಮುರುತನ್ನ ದಾಯಕ ನಿನ್ನ ಸೇವಾ ಆದರು ಗುರುಮಠಡು ಪುನಗ ನಿನ್ನ ಮಿತ್ತೆಂಗು ಮೋಕ್ಯಾದನು ಎನ್ನ ಹೃದಯ ಬಂದಿರಡು ಹೃದಯ ದೇವತಾ ನಿನ್ನನ್ನು ತೂವಂತಿನ ಯಾರು ಆಂಡ ಎನ್ನ ಜೀವನದ ಮದುವೆ ಆಪುಣ ನಿನ್ನನ್ನೇ ಮದುವೆ ಆಪುಣ ಅಂತ ತೀರ್ಮಾನ ಮಾಡಿದೆ ನನ್ನ ಮದುವೆ ಆಪನೇ ಸುಗುಣ ಮುತ್ತು ಮಾಡಿದೋ ಮುತ್ತು ಮಾಡಿದೋ ಮುಗಳೇ ಆ ಗೊತ್ತುಂಡ ನಿನ್ನ ಬಗ್ಗೆ ನಾನು ಯೋಚನೆ ಮಾಡ್ತೆ ಗುರುಮಂಟು ನಮ್ಮ ಹುಟ್ಟಿಗೆ ಕಲ್ತಿನಕ್ಕಳು ಏನನ್ಬಿಡ್ದು ಈ ಜಾಣೆ ನೀನನ್ಬಿಡ್ದು ಯಾನ್ ಜಾಣೆ ಒಟ್ಟಿಗೆ ವಿದ್ಯೆ ವಿದ್ಯಾಭ್ಯಾಸ ಅಭ್ಯಾಸ ಮಾಡ್ಕೊಂಡ ಅಂಚಿನಲ್ಪ ಈ ಒಂದು ಇವ್ರದ್ದು ಅರಸರ ಮಗೆ ಯಾರು ಪಾಪದಲ್ಲ ಮಗಳು ಚಂದಯ್ಯ ಬಗ್ಗೆ ದಾರಮ್ಮನ ಮೋಕಿದ ಮಗಳಾದ ಪುಟ್ಟೊಂಡೆ ಬದಕಡು ಉವೇ ಕಷ್ಟಪರ ಬಲ್ಲಿ ಬಂದ ಅಪ್ಪೆಮ್ಮೆ ಗುರುಮಠಕ್ಕೆ ಕಡ ಪುಡಿಯರು ನಿಕ್ಕಲು ಒಟ್ಟು ಪೊರ್ಲೋಡು ವಿದ್ಯೆ ಕಲ್ತೆ ಆಂಡ ವಿದ್ಯೆ ಕಲ್ಪನ ಜೊತೆ ಇಟ್ಟು ನಿಕ್ಕಿಯನ್ನು ಮಿತ್ತೊಂಜಿ ಮೋಕೆ ಪುಟ್ಟುಂಡು ಅಂಚ ಬಂದ ಎಂಕಿಲೇನು ಇತ್ತು ಮೋಕೆ ಇತ್ತೀಚಿ ಬಂದ ಎಂಕಿಲ ನಿನ್ನ ಮಿತ್ತು ದಿಂಜ ಮೋಕೆ ಇತ್ತಂಡೆ ಆಂಡ ಆ ಮೋಕಿನ ಪನೇರ್ ಎಂಕಿ ಧೈರ್ಯ ಇಜ್ಜಾಂಡೆ ಯಾರು ಪಾಪದಾಲತ್ತ ಈ ಒಂಜಿ ಊರ್ದ ಅರಸರ ಮಗೆತ್ತ ಒಲಾಂಡಲ ಎನ್ನ ಮೋಕಿಗೆ ತಿರಸ್ಕಾರ ಮಲ್ಪುನ ಮಲ್ಪುನ ಪೋಡಿಗಿತ್ತನೆ ಆಂಡ ನೀಂಕ್ ಏತ್ ಸಂತೋಷ ಅನ್ಗುತ್ತುಂಡ ಒಂಜಿ ಗಡೆ ಇಟ್ಟು ಗುರುಮಠನ ಬುಡ್ದು ನಮ್ಮ ಇಲ್ಲ ಸೇರಿನ ಬೇಜಾರು ಇತ್ತಿದ್ದಲ್ಲ ಸಂತೋಷದ ವಿಚಾರ ಪಂಡ ಸುಗುಣ ಎನ್ನ ಬದುಕಡೆ ಅಂತ ತೀರ್ಮಾನ ಮಾಡ್ತೀನಿ ಈ ಬೋಡು ಏನಪ್ಪ ಎನ್ನ ಜೀವದ ಉಸಿರಿಪ್ಪು ನಡೆಬಿಟ್ಟ ಈ ಎನ್ನ ಕಂಡನೇ ಆದ ಬೋಡು ಪನ್ಪುನ ಆಸೆ ಎನ್ನ ಒಪ್ಪಿಗೆ ಪೂರ್ಣವಾದುಂಡು ನಿನ್ನ ಒಪ್ಪಿಗೆಲ್ಲ ಇಂಕ್ ತಿಕ್ಕಂಡು ನಮ್ಮ ಈರ್ವೇರ ಒಪ್ಪಿಗೆ ಇತ್ತನ ಯಾವನ ಪನೆ ನಮ್ಮನೆ ತಾಂಕಿದ ಮಲ್ಲ ಮಾಡ್ತೀರ ಅಪ್ಪಮ್ಮನ ಒಪ್ಪಿಗೆ ಬೋಡತ್ತ ಆತನ ಒಪ್ಪಿಗೆ ಇತ್ತಂಡ ಬದುಕಡಿ ಏನ ಕಂಡನೆ ಸಂತೋಷ ಮದುವೆ ಭಾಗ್ಯ ಎಂಕ್ಲ ಬರ್ತದೆ ಇಕ್ಲ ಬರ್ತದೆ ಆಡ ನಮ್ಮ ಗುರುಮಠಡುಲ್ಲ ಅರಮನೆಗೆ ಹೋದ ನಾನು ಗುರುಮಠಕ್ಕೆ ಬರ್ರಿ ಅಬುಜಿ ಕಾತ್ರ ಈ ಗುರುಮಠ ಅಂತ ಬರ್ತುಂಟದು ಬೊಕ್ಕ ಪೋಯತ್ತ ನನ್ನೆಲ್ಲ ಮಾತೇನುಂಡ ಇವತ್ತು ಹತ್ರ ಗುರು ಮಾತಾಡೋದು ಹತ್ರ ಓಡ್ ಮಾಡುವೆ ఒక ಪೂತೋಟ ಆಳೇರು ಮೋಕೆ ಪುಳಬೊಂಡು ನಿನ್ನ ಅಪ್ಪೆ ಗೊತ್ತುಡ ನಿನ್ನ ಗೊತ್ತುಡ ಗೊತ್ತುಜ್ಜಿ ಮರ್ಯಾದೆ ಇಲ್ಲಡೆ ಬೋಡು ಆಳೆ ನಾಲ್ದಾಗಿ ಕಾಣಪಡೋಡು ಒಂಜಿ ವೇಳೆ ದುಂಬು ಪೋಯಂಡ ನಿನ್ನ ಬೆರಿತ ಈರಿಗೆ ಮದುವೆ ಅಪ್ಪನ ಬಾಕಿ ಇದ್ದಿ ಇಂಕ್ ಬಾಕಿ ಉಂಟು ಈರಿಗೆ ಮದುವೆನೇ ಇದ್ದಿ ಇದು ಪ್ರಾಯ ನೋಡಿ ಮದುವೆ ಈರಾಗಿ ಈ ಪಾತ್ರ ನಾನು ಬಳಸಲೇ ಎನ್ನ ಮಾಮನ ಈ ವಿಷಯ ಬೋದು ಎನ್ನ ಅಮ್ಮನ ಅನ್ಬೇರು ನಮ್ಮನ್ನ ಮೋಕಿಗಾಟ ಬರ್ತೀವಿ ಆರು ಬಂದ್ಬೇಡ ತುಂಬೆ ಯಾರು ಬಂದ ಆರು ಹೋಯ್ ಕೈ ಮುಗಿಯಂದಿಲ್ಲ ಅಮ್ಮ ಕೈ ಮುಗಿಯಂದಿಲ್ಲ ಕಂಡ ಅಯ್ಯೋ ಎಂತಿಲ್ಲ ಎನ್ನ ಮಗ್ಗೆ ತುಳಿ ಎಲ್ಲ ಮಗೆ ಕುದ್ಯೋಳು ಉದ್ದೋಡು ಅಡ್ಡ ಹಾಗೆಲ್ಲ ಬರೀ ಇರ್ಲೆಕ್ಕ ಮೋನೆ ತುಳಿ ಎಂದು ಮೋನೆ ತುಳಿ ಅಂಚನೆ ಒಳ್ಳೆ ಮಗ ಐಗಲ ಮಠದ ಬೋಡು ಪಡ್ತಾರ ವಿದ್ಯಾವಂತೆ ಗುಣವಂತೆ ಧೀಮಂತೆ ಮನ್ಪುಣಂಜನ ಪುದ ಏಪಲ ಪಾಯ್ಗಲ ಮಠದ ಪಣಂದಿತ್ತೇನೆ ಜನ ಇದು ಕಡಪುರ ಇತ್ತ ಅಲ್ತೀರ ಬರಂದಿತ್ತಂಡೆ ವಾರಿಸರಿಗೆ ಕಡಿಮೆ ಆಗ್ತಜಿ ಎಡ್ಡೆ ಮನೆತನದ ಮರ್ಯಾದೆ ಹೊರಿಪರ ಬೋಡದು ವಂಶೋದ್ಧಾರಕ್ಕೆ ನಾವು ವಂಶದ ಕೊಡಿ ಅಂದೆ ಮಗ ವಿದ್ಯಾಪುರ ಕಲ್ತ ದೇವರ ಪ್ರಸಾದ ಜವಾಬ್ದಾರಿ ಮಗ ತುಂಬ ತುಂಬ ಉತ್ತರಾಧಿಕಾರಿ ಆಪ್ನಾಳೆ ರೈತ ಬಗ್ಗೆ ವ್ಯವಸ್ಥೆ ಮನ್ಪರಂಡು ಬಲ ಮಗಳೇ ಒಟ್ಟಿಗೆ ಮನಸ್ಸು ಮನ್ಪುಗ ಮನಸ್ಸು ಪಕ್ಕ ಅನ್ಪೋರಿ ಮನಸ್ಸು ಸಂತೋಷ ವಿಷಯ ವಿಶೇಷವಾದಲ್ಲ ಬಿರುದು ಬರೆಯದ ಅಮ್ಮ ಗುರುಮಠ ವಿದ್ಯೆ ಕಲ್ಪನೆ ಕೊಡ್ತು ಒಂಜಿ ಪೊಣ್ಣಂತ ನಿಂಗೆ ಮೋಕೆ ಆಡ್ರಿ ಎಲ್ಲಿ ಮಗತ್ತು ಎನ್ನಾತು ಪ್ರಾಯದ ಬಾಲೆ ಮೋಕಿ ತಪ್ಪತ್ತ ಮಗ ಸಹಪಾಠಿಗಳ ಮೋಕಿ ಇಪ್ಪಡು ಆ ಮೋಕಿಯ ಸಂಬಂಧ ವೇದ ನಮ್ಮ ಇತ್ತ ಬಂದಾಳ ನಮ್ಮ ಗುರುಮಠದ ಆಯ್ಕ ಸ್ವಾತಂತ್ರ್ಯ ಉಂಡು ಆಯ್ತಲ್ಲ ತಪ್ಪು ಮಗ ಅಂಚಿನ ಮೋಕಿ ಪೂರ ಹತ್ತು ಮಗ ಮದುವೆ ಆಪುನ ಮೋಕೆ ಈ ಮದುವೆ ಆದ ಮೋಕಿ ಉಂಟು ಇಕ್ಕೋತುಂಡು ಒಂದು ದಮಸರವಂತೆ ನಂದು ಬಾರಿ ದುಂಬ ಏನಂದಂತೆ ಮದುವೆ ಆದ ಮೋಕೆ ಉಂಡು ಮೋಕೆ ಪಂಡ ಆನು ಪೊಣ್ಣು ಹಾಗೆ ಸಮಾನತೆ ಸಂದರ್ಭ ತೂದು ಮತ್ತೆ ಯೋಚನೆ ಮನ್ಪರ ಆಪುಂಡು ಮನೆ ನಮ್ಮ ಪಂಡೆತ್ತ ಪಂಡೆಟ್ ಮಂತ ಸಂತೋಷ ಆಡ ದಾಯಿಗೆ ಇಜಿ ಪಣ್ಣಾಡ ದಾದಲ್ಲ ಹೆಚ್ಚು ಕಡಿಮೆ ಆದ ಪಣ್ಣಾಡ ಎಲ್ಲ ನಮ್ಮ ಒಂಜಿ ಅರಮನೆಗೆ ಒಂಜಿ ಕೊರತೆ ಮಗ ಪೊಣ್ಣು ಏನು ತೋರೆ ಬೊಪ್ಪೆ ಏನ ಮರ್ಮಲತ್ತ ಈರು ತುಂಬೋದು ನಮಗ ವಾ ಊರ್ದ ಅರಸು ಮಗಳ ಮಗ ಏರ ತಂಗಡಿ ಮಗ ಏರ ಮಗಳ ಮಗ ಎಂಕಂಡ ಮಗ ಅರಸು ಮಗಳ ಹತ್ತು ನಮ್ಮ ಊರ್ದಾಲೆ ನಮ್ಮ ಊರು ನಮ್ಮ ಊರು ನಮ್ಮ ಸಂಬಂಧ ಬೆಳೆಸುವ ಮೂರು ಏರು ಮಗ ಏರು ನಮ್ಮ ಗೂಡು ಚಂದ ಇಲ್ಲ ಆಯನ ಮಗಳ ಚಂದ್ರಿಕೆ ಜೋಳೇನು ಇತ್ತೆ ಇತ್ತು ದುಂಬೇತಲಾಗಿದೆ ಹೆಂಗ್ ಗೊತ್ತುಂಟು ಒಂದು ಒಂದು ಮಗ ಇತ್ತೆ ಇತ್ತಲಾಗಿದೆ ಬರ್ತಿದ್ದು ಯಾವ ಯಾವ ಅರೆ ಸಂತೋಷ ಏನ ಮದ್ವೆ ದಿವಸ ಮಾತಾಡಿ ಮದುವೆ ಪೊಣ್ಣು ತೂದು ಮತ್ತೆ ಎಲ್ಲಿ ಮರ್ಮಲ ಬರ್ಪ ಬಂದ ತಕ್ಕ ದಿಮ್ಮಿ ತಕ್ಕ ದಿಮ್ಮಿ ಬಾಯ್ತಾಳೋಣ ಬಗ್ಗಿನ ಬಾಯ್ ಏನೋ ಹಣ ದುಡ್ಡು ನಮ್ಮ ಚಂದ ಏನ ಮಗಲ ನಮ್ಮ ಚಂದ ಏನ ಮಗಲತ್ತ ನಿಜ ಚಂದ ಏನು ಬಿಡ ಇದ್ದಾನ ನಮ್ಮ ಊರ್ದ ನಮ್ಮ ಜನ ಇರುವ ಸೀಮೆದರ ಸುಳಿ ಇದು ಹೌದಾ ಗುಂಡದ ಊರದ ಒಂದು ಅರಸು ಮನೆತನ ಪರಂಪರೆ ಇತ್ತಿನ ಊರು ಇಂದು ಹಂಚಿನ ಊರಿಗೆ ಮರ್ಮಲಾದ ಪತ್ರಾಳು ಈನ ಕೈಪತ್ರಾಳು ಯಾನು ಒಡ್ಡಿ ಬಾಲಿಗೆ ನಮ್ಮ ಜನ್ಮಕೊರ್ತ ನಮ್ಮ ಸಂತಾನದಾಂತರ ಕಣನೀರದಕ್ಕೂ ನಿಮ್ಮ ಪುತ್ರ ದೇವರ ಕೊನ್ನ ಸೌಭಾಗ್ಯ ದುಂಬದ ಉತ್ತರಾಧಿಕಾರಿ ಹಾಪುರೇ ಬಂದು ಸಂತೋಷ ಪಡೆ ಒಂದು ಯಾನು ಉಳ್ಳೇನೆ ಯಾನು ಪುಟ್ಟಿನ ಇಲ್ಲ ಪುಗ್ಗುನು ಇಲ್ಲ ಬೆಳಗಾವರು ಬಂದ ಯಾರು ಬೆಳತಕಾರ ಉಂಬಿಸ್ತಾರೆ ಇದು ಪತ್ರಾಳು ಯಾನು ಪ್ರತಿಯೊರಿ ಆಂಡ ಈ ಪಡ್ತು ಬೇಲದವರಿ ಬೇಲದ ಮಗಳನ್ನ ಮದ್ವೆ ಅಪ್ಪೆ ಬಂದು ಮಗೆ ಪಣ್ಣಾಗ ನೀರು ತಕ್ಕದಿವಿ ನನಗೆ ಬರುತ್ತೆ ಬೇಲದವರು ಅದನ್ನು ನಮ್ಮನೆ ಹತ್ರ ಅದು ಒಟ್ಟಾರೆ ಬಾಚಿ ಅಪ್ಪಣ್ಣತ್ತ ಇರು ಇನ್ನು ಆಕ್ಷೇಪ ಅದಕ್ಕೆ ಮದುವೆಗೆ ಆಗ್ಬೋದು ತೊಂದರೆ ಅವ ಒಂಜಿ ವೇಳೆ ಮದ್ವೆ ಬಂತು ಕೊಡ್ತಿಂಡ ಅಮ್ಮ ಈ ತೂರ ಪೊನ್ನ ನಾನು ಮದುವೆ ಆಪುಜಿ ಎನ್ನ ಪ್ರಾಣ ಒಪ್ಪನೊಟ್ಟು ಅಲ್ಲಿಗೆ ಅಲ್ಲನೇ ಮದುವೆ ಆಪುನ ನಮ್ಮ ಮಗನ ಪ್ರಾಣ ಮುಖ್ಯ. ಎಂಚಿನ ಪ್ರತಿಭೆ, ಎಂಚಿನ ಮಗನೇ ಯಾನು ಭೂಮಿಗೆ ಪಾಡಿ ಬಂದು ಎಂಕಿ ಅನುಮ ಮತ್ತೆ ವ್ಯವಸ್ಥೆ ಮಾಡ್ಬಿಡತ್ತಾ ಕೇಳ್ಬೇಕು ಮಗಟ್ಟ ಮತ್ತೆ ಎಂಚೆ ದಾದ ಒಂದು ಕೇಳಿ ಖರ್ಚಿಗೆ ಕೇಳಿ. ಪೂರು ತಕ್ಕಂದು ಬದಲಾವಣೆ ಬದಲಾವಣೆ ಅವನು ಗುರುಮಠದ ಬತ್ತಿ ಕೂಡಲೇ ತಕ ಮುಂತೆ ಉಂಗುಷ್ಟೊಡೆ ಯಾನ ಮದುವೆ ಅಪ್ಪೆ ಇಂಚಿನ ಪೊಣ್ಣಣದಾಯ ಪರೋಡಿತ್ತನ ಪೊಣ್ಣದ ಕಾರಣದಾನೆ ಇಂಗಾಗಿ ಏನ ಧೈರ್ಯ. ಓ ಓ ಇಂದು ಬೇತ ಸಾದಿಯ ಒಂದುಂಡು ಕತೆ ಅಂಚ ಬಟ್ ಈ ಮಾರಿಲು ಒಡೆಪಾಯ, ಈ ಮಾರಿಲು ಒಡೆಪಾಯ ಏನ ಪೂರಿಯದೆ ಅವಳು ನಾಣ್ಣತ್ತು ಅಲ್ಲ ಪಿರೋ ನಾಡು ಅಲ್ಲ ಈ ಬರ್ತಡೆ ಅಮ್ಮೆ ಅವನಿಂದ ಅವೇ ಗೊತ್ತಿಲ್ಲ ಈ ಬರೋಣ ಬುಳಿಪುಣ ಯಾನು ಯಾರು ಬುಳಿಪುಣ ಮಂಡೆ ಬಚ್ಚತ್ತ ಕತೆ ಹಾಳಾಡು ನಮ್ಮ ಜೀವನದ ಕತೆ ಹಾಳು, ನಮ್ಮ ಸಂಸಾರದ ಕತೆ ಹಾಳಾಗುದುಂಟು. ನಿನ್ನ 32 ಕೂಡಿದ ಬೀರನ್ನ ನನ್ನ ಒರಿನೇ ಹೋಗ್ಬಿಡು ಈ ಅಣಗುದ್ದು ತಪ್ಪಂತೆ ದೇವರೇ ಸತ್ತದ್ದು ದಾನನಿಕ್ಕ ಸೊಟ್ಟ ಜನಕ್ಕೆ ಕೇರೆ ಬಟ್ಟೆ ಹೊಡೆದನಿಕ್ಕ ಕತೆ ಹಾಳು ಬಣ್ಣ ಅಂತ ಗೊತ್ತುಂಡ ನಿನ್ನ 60 ಎನ್ನ ಮಗೆ ಸುಗುರಿ ಐಕಲು ಮಟ್ಟದ ಬತ್ತಿ ಬತ್ತಿ ಕೂಡಲೇ ಪಂಡೆ ಮದುವೆಗೆ ಪೊಣ್ಣನ ತೂತೆ ಅಪ್ಪೆ ಪಂಡೆ ಏರು ದಾನದಕ್ಕೆ ಬೇತಿಯಲ್ಲ ಸಂದಯನ ಮಗಳನಿಗೆ ಯಾನು ಆಲನೆ ಜೀವ ಇತ್ತಿನ ಮದ್ಮೆ ಅಪ್ಪು ಪಂಡೆ ವಾ ಕಾರಣ ಆವಚ್ಚ ಆಪುಜಿ ಪಂಡಕ್ಕೆ ಆ ಲತ್ತದ ಬೇಟೆ ಪೊಣ್ಣನೇ ಆಪುಜಿ. ಅಕ್ಕ ನರ್ಸಿಂಗ್ ಯಮನಂತ ಕೋಟಿ ನೀನೆಲ್ಲ ಅಗಾರ್ದು ಇದೇನಿದೆ ಬೇ ಅತ್ತೆ ತಿಳಿಪಂದೆ ಅಂತ ಬೋರ್ಲ ಇಲ್ಲ ಮಗ ಏನು ಬಾರಿ ಫಿರೌಲ್ಲ ಒತ್ತೆ ಎದುರು ಹೋಯ್ತು ಬೇ ಕತ್ತೆಟ್ಟು ಕತ್ತೆಟ್ಟು ಎದುರು ಬರು ಯಾರು ಹೋಯ್ತು ಫಿರೌಳ್ಳೆ ಮಗ ಎಂಗ್ಲ ಗೊತ್ತುಚ್ಚ ಏನ ಮಗೆ ಐಗ್ಲ ಮಕ್ಕಳದು ಬಂದಾಗ ಕೂತಾಟ ಸುರ್ಕ ದಿಪ್ಪೆ ಕಂಡಾರ ತೂದು ಐದು ಉತ್ತರ ಪೋದು ಅಲ್ಪ ಗಲಾಟೆ ಅದು ಗಲಾಟೆ ಅದು ಮೇರೆ ಮಂಡೆಗೆ ನಾಲ್ಕು ಕುಟ್ಟಿ ಪಾರ್ದು ತಿಗಲಿಗೆ ತೊಂಕುದು ಆಯ್ ಪಕ್ಕಿಗೆ ಹೋಯಿನ್ನೆ ಇದಿದ್ದಿದ್ದಾಳ ನಿಕ್ಕು ಅಂದ ಇದಾಗ ಆತ ಹಾಕಲಾಗ ಈ ಮನೆ ಪದ ಗುಳ್ಯ ಎಲ್ಲ ಹಾಕರ ಮಕ್ಕೆ ಅಪ್ಪೆ ಪಂಪನ ಮೋಕೆ ಸಂಬಂಧ ಪೋಡಿಗೆ ಆಗ ದಾಂತನಾಗ ಈ ನಿಕ್ಕಲ್ ಆಯಗ ಪೋಡಿ ಅಳದಾನಗ ಆಯಗ ಸಳಗೆ ತಿಕ್ಕಂಡೆ ಸಳಗೆ ತಿಕ್ಕಂಡು ಅಂಚಾಯರ ಬಳ್ಳಿ ವಾ ಕಾರಣಗಳು ಚಂದಯ್ಯನ ಮಗಳು ಆಯ ಮದುಮೆಯರ ಬಳ್ಳಿ ಚಂದಯ್ಯನ ಕಿರ್ಕಣ ದಾದ ಪ್ರಯೋಜನ ಉಂಡಿಯಾ ಅವಾಯಿಜಿ ಅವಾಯಿಜಿ ಓಲು ಎಂಚ ತಪ್ಪಗೋಡ ಏರನ ಮದಪ್ಪೊಡ ಏರಗ ಬೋಡದ ಆಯ ಇನಿಕ ರಾತ್ರಿ ಪಗಲ ಯೋಚನೆ ಮತ್ತದುಳ್ಳಣ ಏರಗ ಬೋಡದ ಅಪ್ಪೆನ ಪುಡ ಎದುರು ಮಾಡದುಳ್ಳಣ ಅಂಚಿನವೇ ತಪ್ಪು ಓಲು ತಪ್ಪೊಡಣ ನಿಕ್ಕಲು ಇರುವೆ ಒಂಜಿ ಬೇಲೆ ಮಾಡ್ಕೊಂಡು ಅವು ಗಿಡತ್ತ ಆಡತ್ತವೆ ಪಂತೆ ನಿಕ್ ಆಯಗ್ ಎಂಕ್ ನಾಲ್ನೇ ತಗಲೆ ಗೊತ್ತುಂಡ ಗೊತ್ತಾಂಡ ಗೊತ್ತಾಂಡ ಬೇಗ ಅಲ್ಪನೆ ಬಂತೆ ಹೌದು ಅತ್ತನ ಮಗ ಅತ್ತನ ಎಂಚಾಣ ಮಗ ಯಾರು ಹಣ್ಣ ಬೆಲೆ ಗುರುಮಟ್ಟಡು ವಿದ್ಯೆ ಮಾತ ಕಲ್ತದಾಂಡು ಗುರುಕಿಲಿಗೆ ಸಂತೋಷ ಆಂಡು ಅವಡಪ್ಪ ದೇವರನ್ನ ಕೂಡ ಬಂದು ಬರೋದು ಬರ್ತೇನೆ ಇಂದ ಬಾರಿ ಅಡ್ಡಾಣ ಮಗ ಕೊಡ್ಲ ಆತ ಮಗ ಇಂದ ಅವ್ವಂದು ಅವಳು ಯಾರು ಕಂಡು ಕೊಟ್ಟತ್ತ ಹಾ ಗುಟ್ಟದ ವಿಚಾರ ಎರಡಲ್ಲ ಪನೇರು ಬಲ್ಲಿ ಬಂತಾರೆ ನಿಕ್ಕಲಂಕಲ ಮಾತೆ ಗೊತ್ತು ಅತ್ತೆ ಈರ್ ಪಣ್ಣಿಲಕ ಬೇರೆ ಮಲ್ತದ ಆತನ ಮೇರೆ ಇಂದ ಬಾರಿ ಅಡ್ಡಾಂಡು ಬಾರಿ ಅಡ್ಡಾಂಡು ಯಾನ್ ಇಡಗಲ ಎತ್ತದ ಬೈದೆ ಎತ್ತದ ಬೈದೇನೆ ಒಳ್ಳೆ ಓ ಓ ಓ ಇವರಾಜರೇ ಬಾರಿ ಸಂತೋಷ ಆಂಡಪ್ಪ ಯಾರ ಪಣ್ಣು ಮಗಳ ಪಣ್ಣು ಲೆಕ್ಕನೆ ಕೇಂಡರತ್ತೆ ಅವ್ರ ಎಂಚಿನ ಇಪ್ಪಾಡು ಅಳನೆ ಮದ್ವೆ ಅವ್ರ ಆಸೆ ಇತ್ತು ಅಯ್ಯನ್ ಗುರ್ಚಿದ ಪಲ್ಪುಜಿ ಆಂಡ ಒಂಜಿ ತೂಲಗೆ ಈರ್ನಪ್ಪ ಬಾರಿ ಸುಂತದುಳ್ಳೇರಿ ಆಂಡ ಈ ಮದ್ಮೇಲೆ ಉಂತವರ ತೂಂದುಳ್ಳೇರಿ ಐಕು ಮುಂಜಿ ಬೇಲೆ ಅವ್ರ ಮಗ ಸಾಂಕೇತಿಕವಾದ ಕರಿಯ ಮಾಡಿ ಕಟ್ಟೋಡು ಅವ್ರಿಗೆ ಕಟ್ಟಿಂಡ ಏರೆಗ್ಲ ದಾನ ಮಲ್ಪೆರಾಪು ಅವೊಂಜಿ ಬೇರೆ ಸುರುಕು ಮಲ್ಪು ಅವಂದ ಇದೆ ಮಗ ಕರಿಯ ಮಾಡಿ ಇನ್ನೊಂದು ಕಟ್ಟು ಅವು ಉಂಟು ನನ್ನ ಸಂಪತ್ತು ಯಾರು ಉಂಟು ಅವ ಎನ್ನ ರಸೋಟ ಯಾರು ಸ್ವಲ್ಪ ಇಟ್ಟ ಸಾಕ್ಷಿ ಆಯ್ಬಿಡತ್ತೆ ಯಾರು ದೈವ ಅಂದು ಗುಡ್ಡದ ಗುರಿಕರಿ ಆಯನೇ ಆಧಾರ ಆಯನೇ ಸಾಕ್ಷಿ ಪೂರ ಆಯನೇ ಇಲ್ಲಿಗೆ ಎಡ್ಡೆ ಬಂಟೆಗೆ ಉಂಜೆ ಪೆಟ್ಟು ಬಾಡಿಯ ಮಗ ಮತ್ತೆ ತತ್ತದು ಗೂರಿಯೇ ಲಕ್ಕದು ತೂಪೆರೆ ಎಲ್ಲ ಮಗಳು ತೋಜಾಳು ಇದು ಏರಾ ಪಕ್ಕೆ ಬರಲೆ ಬೇಲೆ ಮಗ ಒಂಜಿ ಬೇಲೆ ಮಾಡ್ಕೊಳ್ಳೆ ಮಗ ಇರು ಸರಳರಸೆ ನನ್ನ ಮಗ ಓಳಿತ್ತಿಲ್ಲ ನಾಡೊಂದು ಐನಾತ್ ಬೇಗ ಬರೋ ಮಗ ಈ ಬೇಲೆ ಇರೇ ಬರ್ಪು ರಕ್ಷಣೆಗೆ ಓಡಾಡಿ ಗಂಡ ಹೊರಡು ಮತ್ತು ಉಂಟಿದೆ ಓಮಲ ಚಂದ್ರಕ್ಕೆ ನಾಡೊಂದು ಮಾತ ಕಾಪಡಕ್ಕೆ ಪೋಯರೆ ಇಲ್ಲ ಕಾಪಡಕ್ಕೆನಾ ಈ ಫೋನ್ ಬುಕ್ ಯಾರು ಬೋಡ ಅದು ತಿಳಿಯುತ್ತೆ ಅಂದೆ ಅವ್ಯಾನ್ ಸೂಪೆ ಭಾರಿ ಪುರು ನಲಿಪ್ಪರೆ ಬಿಡ್ಲ ಭಾರಿ ಪುರು ನಲಿಪ್ಪಾರೆ ಕಮ್ಮಿ ಅಂದ್ರೆ పొరలాడు నువ్వు ಸಂತೋಷಕ್ಕೂ ನಮಗೆ ಮದ್ಮೆ ಈ ನಮಗೆ ಅಂದು ಒಲ್ತು ಮಾಡ್ತೀನಿ ನಮ್ಮ ಮರ್ಮಲ್ ತೂಲಾಗೆ ಮರ್ಮಲ್ ನಮ್ಮ ನಮಗೆ ಇರ್ನ ಪಾತ್ರ ಅಂತ ಹೇಳ್ತೇನೆ ಪಡವೆ ತಾತ ಇಂಚಿ ಎನ್ನ ಲೆಕ್ಕ ಉಳ್ಳದು ಈ ಪಂಡತ್ತ ಎನ್ನ ನಮಗೆ ಎನ್ನ ಲೆಕ್ಕ ಉಳ್ಳೆ ಅಂತ ತಪ್ಪುದನ್ನುಂಡು ಬುದ್ಧಿ ಚತ್ತ ಬುದ್ಧಿ ಅಂತ ಇರ ವೈದ್ಯನ ಅದು ತುಂಬುದಾ ಹಾ ಅರತ್ತು ಸುಗುಣ ಅಮ್ಮ ಏನ್ ಮಾಡಲು ಏನು ಬಡಿದಿ ಏನ್ ಮದ್ವೆ ಅಂತೀನಿ ತಂದೆಗೆ ದಾನ ಅವಳೊಳಗೆ ಅದಕ್ಕೆ ಅಮ್ಮೇಲೆ ನಡಕೇನೆ ನಾನು ನಡಕೇನಣ ಆ ಏನು ಲೆತ್ತ ಬೈದಾನ ನಿಕ್ಕಿದಾನೆ ಅವಡು ಏಕ ಮಾಮನ್ನಿ ಹಾ ಆಲ್ನ ಅಮ್ಮೇರು ನಿಕ್ಕೆ ಮಾಮನ್ನಿ ಅಂದು ಆಲ್ನ ಅಮ್ಮೇರು ಅಂತಂದ್ರೆ ದಾಡ ಬೈತೇರು ಅಂದು ಅಪ್ಪಗನ ನಿನ್ನ ಅಮ್ಮೇರು ಪುಲ್ಲೇರು ಅಪ್ಪೆ ಪುಲ್ಲೇರು ಹಕ್ಕಲೆ ಅಗತ್ಯ ಇದ್ದಾರೆ ದಾಡ ದಾಡಪ್ಪ ಉಂಡು ದಯಲತ್ತಿಜ ದಯ ಪಂಡಿಜ ಬಂತದ್ದು ಮದುವೆ ಬಂದು ಮದುವೆ ಬಂದು ಬರ್ತಡಿ ಮೋಕೆ ಅಂತ ಅಂತೆ ಅಮ್ಮೇರ ಒಪ್ಪಿಗೆ ಮೋಕೆ ಮಂತಿ ಕೂಡಲೇ ಮದುವೆ ನಾಪಡಿ ಮದುವೆ ಬರ್ಬಿಡ ಸಂಸ್ಕಾರ ಅವಡಿತ್ರ ಹಿರಿಯಕ್ಲ ಬೋರ್ಡ್ ಆಯ್ತು ನಿನ್ನ ಬೆತ್ತಿನ ಪೇರುಳ್ಳೆ ಜನ್ಮಗುರು ಅಮ್ಮೇರುಳ್ಳೇರು ಆಳ್ ಅಮ್ಮೇರು ಅದ್ರಿಗೆ ಮದ್ವೆ ಆತ ಪಂಡಗ ಪಪ್ಪನ ಸೈತಿಲ್ಲ ನೀ ತರ್ಪಣ ಬಿಡಿ ತೊಲಸಿದ ಬಕ್ಕ ಅವೇ ಚಾಪುಡು ಹೆಚ್ಚಾಪುಡು ವಾ ಕಾರಣದ ಈ ಮಕ್ಕಳು ಒಪ್ಪೆ ಸಾಧ್ಯ ಹೆಜ್ಜೆയാണ് ಅಮ್ಮೇರಿಗೆ ಒಪ್ಪಿಗೆ ಉಂಟು ಅಮ್ಮ ಹೆಂಗೆ ಅಪ್ಪೆ ಒಪ್ಪಿಗೆ ಜತಿ ಎಂಕ ಒಪ್ಪಿಗೆ ಹೆಜ್ಜೆ ಬನ್ನೇನು ಅಧಿಕ ಪ್ರಸಂಗಿ ಒಟ್ಟು ಪಾತ್ರ ಬುದ್ಧಿ ಪಾತ್ರ ಅಲ್ಲಿ ಇಲ್ಲದ್ರೆ ಓದಿದಾರೆ ಕೈಲಿ ನಾನು ಯಾ ಜೀವನಲ್ಲೇ ಯಾನ ಜೀವನ ಗೊತ್ತಾಡ್ತೀರ ಈ ಬುಡದಿ ಕಂಡನ್ ಯಾನಂತ ಹಂಗ ಗೊತ್ತುಂಡು ಗೊತ್ತುಂಡು ಕಣ್ಣನಿ ಬುಡದಿ ಕಂಡನಿ ಅದಕ್ಕೆ ಗೊತ್ತುಂಡು ಗೊತ್ತುಂಡು ಆಪುಜಿ ಬರಿಕೊಂತಾರೆ ಹೆಣ್ಣ ಮಗೆ ಹೆಣ್ಣ ಮಗೆ ಸಾತಾಗ್ತದೆ ಬೈನಿ ಇನ್ನ ಬಗ್ಗೆ ಎನ್ನ ಆಗ್ತದಲ್ಲ ಹತ್ತು ಮಣ್ಣ ಈ ನಮಗೆ ಅಂದರಿತ್ರ ಮಣ್ಣಾಡ ಒಂಜಿ ಮನೆತನದ ಮರ್ಯಾದೆ ಒರಿ ಪಡಿತ್ರ ಮಣ್ಣಾಡ ಒಂಜಿ ಎಲ್ಲ ವಿದ್ಯಾವಂತ ಮಗೆ ಅವರಿ ಸಾತತ್ತದ ಪೋಯ್ ಪಡ ಬುದ್ಧಿ ನೋಡುತ್ತ ನೀರು ಈ ನ್ಯಾಯ ಒಪ್ಪಿಗೆ ಕೊಡ್ತೀರಿ ತಾಯಿ ತಾಯಿ ಓಡಿ ಪೋಯಿ ಮದುವೆ ಪಂಡ ಹೆಚ್ಚಿನ ಬಂದಿರ ಮದ್ವೆ ಪಂಡಿನ ಹೆಚ್ಚಿನ ಗೊತ್ತಿರುತ್ತ ಮದ್ವೆ ಒಂಜಿ ಪುಟ್ಟಿಂಚಿನ ನರಮಾನೆಗೆ ಆವಡು ಆಡವ ಪೊಣ್ಣಾವಗಾಡು ಏನಿಗೆ ಆವಡು ನಾಲ್ಕು ಆಡದ ಪಶುಗು ಬುಡ್ದು ನರಮಾನೆಗಳು ಸಂಸ್ಕಾರ ಮನ್ಪುನ ಉಂಡು ಕಂಡದ ಆಪನ ಮದ್ಮೆಗಳು ಇಲ್ಲಿ ಅಪ್ಪಮ್ಮನ ಹಿರಿಯ ಆಪನ ಮದ್ಮೆಗಳು ಹೆಚ್ಚು ಕಡಿಮೆ ಉಂಡು ಅವು ನೆನಪಿ ಪಡಿಯರಿಗೆ ಅವು ಇರ ಮರ್ಯಾದೆ ಇರಗೆ ಅವು ನೆನಪಿಚ್ಚಿನ ಪಾತ್ರ ಒಕ್ಕ ನಿನ್ನ ಈ ಕಿಟಿ ಕಿಟಿ ದಾಟ ಇಚ್ಛೆ ಬರುವಂತೀನಿ ಗೊತ್ತಾಗುತ್ತೆ ಎನ್ನವ ಎನ್ನ ಕಿಟಿ ಜಾಸ್ತಿ ಆಡ ಇಂಕುಲ್ ಹೊಸ ಮದುವೆ ಮದುವೆ ಇಲ್ಲ ಬೈದ ನಾನು ಇಂಕುಲ್ ದಾನ ಮಲ್ಪಡು ಮುಲ್ಪ ನಿಂತು ನಡೆದಾಯ ಮಲ್ಪಡು ಮದುವೆ ಮದುವೆ ಬರ್ತದ ಆರತಿ ಮಲ್ಪುಲೆ ದಾಲ ನಿಕ್ಕಲು ಉಲಾಯಿ ಪೋಲೆ ನಿಕ್ಕಲು ಬೋಡ್ತಿನ ಚಾಲು ಮಾಡ್ಕೊ ಆಶೀರ್ವಾದ ಮಲ್ಪು ಕಾಲು ಕಾಲು ಎದುರು ಮೇಲೆ ಬರ್ತಾರೆ ಬಂಡ ಹಾಡ ಎನ್ನ ಕುಡಗಿ ಮಾಡಿ ತೂತ ದಾನದೆ ಮರಮಲ ಇತ್ತೆ ಬಂದಾನೆ ನಿನ್ನ ಎನ್ನ ಕುಡಿಗೆ ಮಾಡಿದ ಇತ್ತೆ ಕೇಂದ್ರ ಪೊರ್ತಾರೆ ಹಬ್ಬಾ ದೇವರ ದಾಯ ಬೊಕ್ಕಡಿ ಮೋನೆ ಕೈ ಇಡಬಲೆ ಮೋನೆ ಇದು ಮೋನೆ ನನಗೆ ಮೋನೆ ಈ ಸ್ವಲ್ಪ ಅಂದ ನೇ ಇನ್ನ ಎನ್ನ ಜೀವನದ ಬಗ್ಗೆ ಯೋಚನೆ ಮಂತ್ರ ಪಣ್ಣಾರ ಈ ಪೊಕ್ಕ ನೀರು ತೋಂಡ ಗುಂಡಿಗೆ ಮೂಡುವ ನೆನಪಿಪ್ಪಡು ನೀರು ಪೊಕ್ಕ ಎನ್ನ ಬಾಯಿಕೋಲು ಹೊಡಚಿರು ಇತ್ತ ಈನ ಮಗೆ ಮದುವೆ ಆಗ್ತಿ ಇತ್ತ ಈನ ಮಗೆ ಮದುವೆ ಆಗ್ತಿ ಮರಮಲ ಬತ್ತದಿಲ್ಲ ದಾಡ ಮಾಡ್ಪಡ್ದುಲ್ಲ ನೀರು ಗೊತ್ತಿಲ್ಲ ದಾಡ ಮಾಡ್ಪಡ್ದುಲ್ಲ ಈ ಆನೆ ಬರ್ತದೆ ಎನ್ನ ವಿಷಯ ಪಡ್ಲಿ ಅವು ಇತ್ತ ಬಾಪು ಜತ್ತ ಎನ್ನ ಸಾಧ್ಯ ಆಪುಜಿ ಜತ್ತೆ ಎನ್ನ ನ್ಯಾಯರಿಗೆ ಆಪುಜಿ ಇತ್ತ ದಾಡ ಮಾಡ್ಪಡ್ದು ಇರ ಮಗನು ತನು ಪೇರು ಮದಗುಂಡ ಸೇರಿನ ಸಾಮ್ಯತೆ ಅಪಗ ದಾದ ಮಾಡ್ಕೊಡು ಈ ಒಂದು ಕೊಂಡೆ ಪೇರು ಕೆಂಬುದ ಹಾ ಮತ್ತೊಂದು ಮತ್ತೊಂದು ಎನ್ನ ಮಗಕ್ಕೆ ಮರ್ಮಲ್ ಮರ್ಮಲ್ ಮಗ ನಮ್ಮ ಮರ್ಮಲ್ನ ಕೈ ನಮ್ಮ ಬರ್ಚಿ ಈರಾಗಿದ್ದಾನೆ ಅವಳು ಎನ್ನ ಮರ್ಮಲ್ನ ಕೈಟ್ ಕೋರು ಯಾರು ಕೊರಡು ಕೊರ್ದು ಬೊಕ್ಕ ಒಂಜಿ ಕೊಂಡೆ ಪೇರು ಪಾತದು ಎನ್ನಡೆ ಅವರು ನೆನಪು ಆಗ್ತದೆ. ಹಾ ಹೆಚ್ಚಿನ ಕನ್ನಡಿ ತಾನು ಜನ್ಮ ಕೊಡ್ನ ಮಗೆ ஒரு அரசம்சದ கொடி ಎಲ್ಲಗಾನ ಉತ್ತರಾಧಿಕಾರಿ ಆಪರೇಷನ್ ಮಗೆ ಸಾತತ್ತದ போದು ಒಂದು ವಕೀಲರ ಮಗಳನ್ನ ಮದ್ದಾದ ಬತ್ತದ ತನ್ನ ಎದುರು ಉಂತರಲ್ಲ ಇದಾಗ ಮರಲು ಬಿಡ್ತದೆ. ಈ ಒಕ್ಕಿಲ್ದಾಯ ಒಕ್ಕಿಲ್ದಾಯ ಬೊಕ್ಕಡ ಒಕ್ಕ ಮದಿಮೆ ಮದಿಮಾಲು ತನುಪೇರು ಪಡೆದ ಮದಗುಂಡ ಸೇರುಡು ಅತೆ ಇರುತ್ತ ಪ್ರಥಮ ರಾತ್ರಿ ನೆನಪಿಪ್ಪಂಡಿಗಳಿಗೆ ಅವು ಹೆಚ್ಚು ಏತೆ ಅವಳು ಎನ್ನು ನೇನು ಬಿಡೆ ಬಲ ಹೆಚ್ಚಿಗೆ ಪಾತಿರನ ತಾಯಿದಾರತಿ ತಾನೇ ಅವು ಪುರಾಣ ತಿಂಗಳು ಬೆಚ್ಚಾದ ಕೂಡ ಬೆಚ್ಚಾಂಡ ಪುಡದು ಪುಂಡ ತುಯರಂದು ಮರುಮಲಾದ ಮಗನ ಮಗನ ಕೈ ಪತ್ತದ ನನಲ್ಲ ಉಳಾಯಿ ತಡ್ಡದ ಉಳಾಯಿ ಪೋತಿಯಾಲ ಮಳು ಮಲ ಆರೆ ಲಗಡಿ ದೆಪ್ಪರೆ ಆರೆ ಲಗಡಿ ದೆತ್ತ ಪಟ್ಟಣ ಎನ್ನ ಕಡೆ ಮಾಡಿದ ಬಿತ್ತಿ ಕಣ್ಣ ಮಾಡಿ ಅನ್ನದೆ ಓಹೋ ಇತ್ತೆ ಹತ್ತಾಣಕ್ಕೆ ಎಂಚಿನ ಅನಿಷ್ಟದ ಪೊಣ್ಣು ಮರ್ಮಳ ಅದು ಮರಿಯ ಬಿದಾರ್ದಾಳ ಮಾಡು ಇನಿ ಎನ್ನ ಕರಿಯ ಮನೆ ಎತ್ತದು ಒಂದು ಸೀರೆದ ತಲೆ ಬಿಡಿಕೆ ಬಾರ್ದು ಪುರ್ಪಡ ತಂದದ್ದು ಕೈತ ಕಾಜರು ದರ್ತದೆ ಯಾನು ಮೂಲೆக்குள்ள பொழுதுப்போனா ಮರಳು ಪತ್ತು ಅವ ನೆನಪಿಪ್ಪಾಡು ಈ ಶಾಂತಲ ಎದುರುಪಂಡ ಏರ್ನ ಬದುಕಾಯಿರು ನಡಪು ಮಲೆ ಮಾಮಣ್ಣ ಹೆಚ್ಚಿನ ಮರ್ಮಲು ಪತಿದೇವ ಓ ಪ್ರಾಣೇಶ್ವರ ಹೃದಯೇಶ್ವರ ದಯಮಾಡಿ ಮಗ ಮತ್ತು ಸೊಸೆ ಹೋಗಿದ್ದಾರೆ. ನೀನು ಕೂಡ ಬಾ. ನಾನು ನೆನಪಿರಲಿ ಚೆಂಬು. ಹಾವು ಅವೇ ಕರಳ ಶಾಂತಲ್ಲ ಬದುಕ ದುರಂತ ಸುಳಿಗಾಗಿ ತಿಕ್ಕಿದ ಇವನು ನಿನ್ನ ಪಂಚ ಯಾಟದಿಲ್ಲ ಗುರಿ ಮುಟ್ಟಿನ ಸಾಧ್ಯ ಇಚ್ಛ ಕೊಂಡ ಪಾಲ ಸೋಲ ಸೋಲು ಇಚ್ಚಿ ಶಾಂತನ ಬದುಕಡ ಏಪಲ ಸೋಲು ಸೋಲು ಪಟ್ಟು ಹತ್ತನೇ ಗೊತ್ತಿದ್ದಂತರ ಜೀವನ ಎನ್ನ ನಾನು ನೆನಪಿನ ಆವಡಿ ಈ ಗುಂಡದ ಊರಡು ನಾನು ಹೆಚ್ಚು ನಡೀತೀನಿ ಅವರು ಆಡ್ತಾರೆ ಖಂಡಿತವಾದ ಪುಡ ಏಪಲ ತೀರ್ಮಾನದಿಂದ ಪಂಚಚಿತ್ರ ದಾನ ಮನ್ಪುಡು ದಾನ ಮನ್ಪುಡು ದಾನ ಮನ್ಪುಡು ಈ ಮಾಯನ ಓಡಪೋಯ ಈ ಮಾರಿಲು ಓಡಪೋಯ ಈ ಮಾರಿಲು ಓಡಪೋಯ ಈ ಮಾರಿ ಸ್ವಾಮಿ ಅಪ್ಪ ದಾನೆ ಮಕ್ಕಳು ಕಾಲಾದಿ ಬೋದು ವರ್ಷಾದಿ ಬಣ್ಣಕ ವರ್ಷಾದಿ ಮಕ್ಕಳು ಕಾಲಾದಿ ಬಣ್ಣಕ ಕೈ ವರ್ಷ ಕೊರ್ರಾತಿ ಈ ವರ್ಷ ಅಲ್ಲ ಹೊತ್ತು ಸರಿಯಾದ ಕೊಡ್ದು ಈ ಚೈತ್ರ ಕಡಪರಾಜು ಪಾಡ್ಕೊಡ್ದು ಅಮೃತನು ಉಂಡು ಮತ್ತು ಈ ರಾಜ್ಯಕ್ಕೂ ಕುಟುಂಬ ಸಂಸಾರಕ್ಕೂ ಎಡ್ಡೆ ಬಂತು ಕೊಂಡು ಗತಿಗೆ ಮನೆ ಮಂಚಾವಧಿ ಇದೆ ಅಂಚನೆ ಮುಖಮೂರ್ತಿ ಒಪ್ಪಿಸಾವನ ಈ ಕತ್ತಿಲ ಒಪ್ಪಿಸ ದಾನಂಬೆ ದಾನಂಬೆ ನಿನ್ನ ಮೈಸೂರು ದಾನ ಇನ್ನ ದೇವಿಯ ನಿನ್ನ ಸಿಂಹಣ ಬರ್ಲು ಜೋರು ನಡಿಕು ನಲಿಪೋಣ ನಲಿಪೋಣ ನನ್ನ ನಲಿಪು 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 ಪರಪು ಪರಪು ಎಂತ ಎಂತ ಬರ್ಪು ಬಲ ನಮ್ಮ ಏನ ಮಾಲಿನಿ ಏನ ಮಾಲಿನಿ ದಾನಂಬೆ ನನ್ನ ಕೆವಿ ಪೂಜಿತಾನಂಬೆ ನಿಮಗೆ ನನ್ನ ತೆಲಿಪಿನ ತೋಜದಲ್ಲೇನಂಬೆ ಹೆಂಗದಾನೆ ಮತ್ತೆ ಏನು ದಾದ ಮುಕ್ಕೊಂದು ಹೆಂಗ ದೈವ ಬರುವ ಬೈತು ದೈವ ಬರುವ ಬರುವ ಓ ದೈವ ಬರುವೆ ಕಣಕ ವೀರಣ್ಣ ನಿಕ್ಕಲೇನೆ ಜೀವದ ನಿಕ್ಕಲೆ ನಂಬಿಕೆ ಅಸ್ತಿರಪ್ಪ ನೆರ್ತದ ನಿಕ್ಕಲೆ ಒಲ್ಪನ ಇತ್ರಾಗ ನೆರ್ತದ ಬತ್ತೇನೆ ಎಣ್ಣನ್ನು ಒಟ್ಟಿಗೆ ಮದ್ಮಾತ್ಮ ನಿನ್ನ ನೆರ್ತದ ಬತ್ತೆ ಐದು ಮುಖ ಏನ ಕಡಪು ಸಿದ್ದಾಪುರದ ಐದು ನೆರ್ತದ ಬತ್ತೆ ಅನಾಥೆಯಾದ ಅಪ್ಪೆಮ್ಮನ ಕಲೆವನಂತೆ ಪರಕೊಲಿ ಬಾಲೆ ಓಲ ಎಂಚಂದ ಇಪ್ಪರ ಬಲ್ಲಿ ಬಂದು ಯೋಚನೆ ಬರ್ತದೆ ಗುಂಡರ ಊರು ತಡವಾಯಿ ಪಟ್ಟ ಕೊರಿ ಅಧಿಕಾರ ಕೊರಿಯೇ ಸರ್ವ ಸ್ವಾತಂತ್ರ್ಯ ಕೊರಿಯೇ ಮೀ ಮಂತ್ರ ಅನ್ಯಾಯ ಒಂಜ ರಡ್ಡ ಅವನ ಮಾತಿನ ಕಾರ್ದಡ್ಡು ಬಂದಿ ದಡ್ಡ ಪಾಡೊಂದು ಏನೆಲ್ಲ ಗೊತ್ತಾವದಕ್ಕ ಓ ಸಾಕ್ಷರತೆ ಕಲಕ ಮಂತ ಮಾಡಾಳು ಯಾನು ದಿಕ್ಕು ದಾನ ಮಂತಾರಂಬೆ ನಿಕ್ಕ ದಾನ ಮಂತಾರು ಬೋಲೆ ಎಂಚಾಲ ಮಂತದು ಎನ್ನ ನಮಗೆ ಪ್ರೀತಿ ಬರ್ಬೇಡ ಮಧ್ಯಾಪನ ದಿನ ಆ ಪೊನ್ನನ ತರಡಿ ಕಲ್ಪನೆ ಬಂಡೆ ಓಯ ಮುಖ ಹೋಯ್ತಂತ ಮಾಯ ಹೋಯ ಮತ್ತೆ ಗೆದ್ದಗಿಡಿ ಗೆದ್ದಗಿಡಿ ನೆ ಮುಲ್ತುಲೆ ಅಲ್ಲ ಹೋಯ್ತಂತಿ ಒಂಜಿ ಕಣ್ಣು ಹೋಯ್ತು ಏರ್ದೆತ್ತೀನಿ ಅವೇ ಗೆಂದಗಿಡಿ ಪುಣಂಜಿ ಕಣ್ಣು ಆಯ್ಕೆ ಪುರ್ಸೊತ್ತುಜ್ಜಿಗೆ ಗೆದ್ದಗಿಡಿ ಗೆದ್ದಗಡಿ ಗಡಿ ಗೆದ್ದಗಡಿ ಗಡಿ ಗೆದ್ದಗಡಿ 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 ಯಾರಂದಾಯೇ ವಾ ಗೆಂದಗಡಿ ವಾ ಗೆಂದಗಡಿ ಎನ್ನ ಜೀವನದ ಉದ್ಯೋಗಗಳೇನು ಏನು ಪಂಪಡಿದ ದೀನಗಳ ಪಂಚಗು ಕ್ಷಣ ಕ್ಷಣಗಳ ಅನ್ಯಾಯ ಮತ್ತೊಂದು ಬರ್ಪಣ ಗೆಂದಗಡಿ ಹತ್ತಿರ ಶಕ್ತಿ ಇತರ ಗೆಂದಗಡಿ ಸಹಾಯ ದಿವನ ಈ ಚಂದಯ್ಯನ ಬದುಕಿನ ಮಲ್ಲ ಒಂದುಂಟು ಈ ಶಾಂತನ ಬದುಕಿನ ಸರ್ವನಾಶ ಅದು ಬಂದ್ರು ಹಂಚಿನ ಗೆಂದಗಡಿದ ಕೋಕೈನು ಕಚ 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 ಉಪ್ಪಡಬಾರ್ದು ನಿಕ್ಕುಕೊರ್ವೆ ಕೂಲಿ ಜೊತೆ ದೊಂಡೆಗೆ ನುಕ್ಕೆ ದೊಂಡೆದ ತಲ್ಲೆ ಗೆಂದಗಡಿ ಇಚ್ಚಿ ಕನಕ ಮಗನಕ್ಕೆ ಸಮಯನೇ ಇಚ್ಚಿ ನಂಕಣ ನಮ್ಮ ಬೇಲೆ ಬಯ್ಯೋಡಿತ್ರ ಬಣ್ಣಾಣ ಕಡೆ ತೋಂಜಿ ಬೇಲೆ ನಿಕ್ಕಲಿ ನೀರು ಬೇಲೆ ಚಂದನ ಪರಪರ ಕೆದ್ದೆಗ್ಗದಾದಲ್ಲ ಬಂಡು ಪರಬೆ ಬುರ್ಚಿಂಕ್ ಏರ್ಲ ಬುರ್ಚಿಂಕ್ ಓ ಸಂಬಂಧಲ ನೀವು ನನಗೆ ಒಂಜೆ ಒಂಜೆ ಆಜ್ಞೆ ಮನ್ಪೆ ಪಂಡಿನ ಪಾತೆರ ಕೊರ್ನ ಆಜ್ಞೆ ಪಾಡಿನ ನುಪ್ಪು ದಕ್ಕಿನ ಸಂಬಳ ಗೆತೊನ್ನಕ್ಲು ನಿಕ್ಲು ದುಂಬು ಪಿರ ಯೋಚನೆ ಮನ್ಪೊಚ್ಚಿ ಪೋಲೆ ಅಲಾ ಇನಿಕಾನಗ ಮದಗುಂಡ ಸೇರಿದರು ತನುಪೇರು ಪರ್ದು ಕಂಡನಿ ಬಡದಿ ಪರ್ಪುನ ಜೀವನದ ಪ್ರಥಮ ರಾತ್ರಿಗೆ ಪಂಚದೇವದುಳ್ಳ ಮಗೆ ಅಂದಿನ ಯಾನು ಪತ್ತಿನ ಎನ್ನ ಮಗನಿಂದ ಅನುಮೋದನ ತಡೆ ಕಾಪು ಅಬ್ಬಾ ಅಣ್ಣ ನಂದು ರಕ್ಕಸಿ ಆದನು ಅವರ ಮನಸ್ಸು ಕರಗುವಲ್ಲ ಮಗನ ಕಿರಿಯರ ಓ ದೇವರೇ ಈ ಕೊಂಜ ಒತ್ತಪ್ಪ ಬಂಜಿಡಿ ಕರ್ಲ ಸ್ವಾರ್ಥ ಸ್ವಾರ್ಥ ಬದುಕು ಪಿಶಾಚಿ ಬಲ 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 ಕೂಲಿಗೆ ಕೂಲಿ ತಾಗ ನಿಂಗೆ ನಿನ್ನ ನಿಂಗೆ ಕುಂಟ ಪಿಲೌಡು ದಾದ ಬಂಡ ದಾದ ಬಂಡ ದಾದ ದಾದ ಬಂಡ ಬಾಲೆ ಬಾಲೆ ನಿಕ್ಕೆನ ಪಣವು ಕೊರ್ನಗ ಯಾನು ಪಣ್ಣ ಬೇಲೆ ಮಂತದ್ದು ಬತ್ತ ಅಪ್ಪಗ ಪಣವು ನಿಕ್ಕೆ ದಾಯಿಗೆಂಚನ ಗೊತ್ತಾಗಿದೆ ನಿಕ್ಕು ಯಾನು ಕೊನ್ನ ಮಾನಮುತ್ಯರ ತುಂಡರುವನ್ನು ಪತೊಂಡ ಯಾನು ಕೊನ್ನ ತೆನಸರು ಇದ್ದ ತೊಂಡ ಸರ್ವ ಸ್ವಾತಂತ್ರ್ಯ ನಿಕ್ಕ ಕೊರ್ನಗ ನಿಕ್ಕ ಬಗಡಿಕರ ನಿಕ್ಕ ಅನಿಷ್ಟ ಪಿಂಡ ನಿಕ್ಕಿನ ನಂಬುದು ಯಾನು ಕೋರ್ದಾಟ ಮಾಡ್ಕೊಳತ ಅತ್ತ ಅವಳು ಉಡಂಜಿ ಮೋನೆ ತೂತುಜ ಕನಕ ಎನ್ನ ಉಡಂಜಿ ಮೋನೆ ತೂತುಜ ಕನಕ ಎನ್ನ ಸಾಧು ಗಡ್ಡ ಬತ್ತು ನಕಲು ಏರೆಲ್ಲ ಬುಡ್ತರಾಳು ಶಾಂತಲೆತ್ತು ಹೆಚ್ಚಿನ ಪಂಡರು ಯಾನು ಪೆದ್ದಿನ ಬಾಲೆ ಆಯ್ತಾ ஒரு ಮತ್ತಿಗರು ಬಜ್ಜಿರ್ ತುಂಬುದು ಒರ್ಮಡ ದಿನದ ಒರ್ಮನೆ ಗಲಿಗೆ ಭೂಮಿಗೆ ಪಾರದ ತನ್ನ ತಿಂಗಳ ನೆತ್ತನೆ ಪೇರದ ಒಬ್ಬರು ಕೊಡ್ತು ತುಟ್ಟಿನ ತೋಪುದು ಸಾವಿರ ತಡಕಿನ ತೊಡಕಿನ ಪ್ರಾಯರಂಜಿನ ಎಲ್ಲ ಮಗಕ್ಕೆ ಅಪ್ಪ ಬಡ್ಬಡ ಗೋಕೆ ಹೆಚ್ಚಿಗೆ ಎಂಕದಾಯಿ ಮೋಕೆ ಎಂಕದಾಯಿ ಮೋಕೆ ಎಂಕದಾಯಿ ಸಂಬಂಧ ಎನ್ನ ಶಾಂತಲನ ಗುಂಡದ ಊರುಡು ಯಾನ್ ನಡಿತನ ಕಾರ್ಯನು ಆಯರ ಬೋಡಾಡ ಏರೆ ಅಡ್ಡ ಬರಡು ಯಾನ ಪೆದ್ದಿರು ಎಂಕ್ ಎಂಕ್ ಜನ್ಮ ಕೊರ ಎನ್ನ ಅಪ್ಪೆಮ್ಮೆನಾವಡು ಕೈ ಪತ್ತಿರ ಕನ್ನಡಿ ಆವಡು ಯಾನ ಜನ್ಮಗನ ಅಪ್ಪಗೆ ಮಗಳಾವಡು ಅತ್ತ ಎನ್ನ ಪಿಯೋಡ ಮಾತ್ರ ಎನ್ನ ಬೆಕ್ಕಿ ಆವಡು ಯಾವಡು ಆ ಕರ್ಮಗತ್ತೆ ಬಂಡಿ ಪಾತ್ರ ನೆನಪಿಪ್ಪಾಡು ಒಂದು ವೇಳೆ ನಿಕ್ಕಲಿ ಏರುವೇರ್ಲ ಸಾಧಿತತ್ತದೆ ಎನ್ನ ವಿರುದ್ಧವಾದ ನಡತಾರೆಂದು ಗೊತ್ತಾಂಡ ಯಾನು ಪಣ್ಣಿನ ಬೇಲೆ ನಿಕ್ಕಲ ಮಂತ ಜನ ಏರುವೇರ್ಲ ದುಂಬು ಪಿರ ಯೋಚನೆ ಮನ್ಪುಚ್ಚಿ ಆ ಬೇಲನೆಯನ್ನು ಬೊಕ್ಕ ಮನ್ಪವೆ ಎನ್ನ ಕೈಟೆ ಐಕ್ ದುಂಬು ನಿಕ್ಕಲ ಏರುವೇರಲ್ಲ ಒಂಜೇ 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 ಕಾಯರ್ದ ಗೂಟೊಡದೀದು ನಿಕ್ಕಲ ತರಡು ಕಟ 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 ತುಂಡು ಮಂತದ್ದು ದಾರಂದಕು ತೋರಣ ಕಟ್ಟೆ ನೆನಪಿಪ್ಪಡು ಮೂರು ಸಂಬಂಧ ಇಜ್ಜಿ ಸಂಬಂಧ ಇಜ್ಜಿ ಮಗೆ ಇಜ್ಜಿ ಕಣ್ಣನಿಜ್ಜಿ ಮಾತ ಶಾಂತಲನ ಸ್ವಾತಂತ್ರ್ಯ ನೆನಪಿಪ್ಪಡು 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 ನಂಗೆ ಸಿದ್ದಾಪುರನೇ ಆತ್ಮ ನಿಕ್ಕ ಅಕ್ಲೇರ್ ಅಡ್ಡಿ ಜನ ಅಕ್ಲೇರ್ ನಂಗೆ ನೀರ್ಲ ಚೋಲ್ದೆ ಪುನಃ ಎದ್ದೆ ಭಾರಿ ಅಡ್ಡಿ ಸಿದ್ದಾಪುರದ ಲೆತ್ತದ ಬತ್ತ ಭಾರಿ ಸಂತಾನ ಏರಲ್ಲ ಯಾರು ಸಾತಾರ ಪಣ್ಣ ಪ್ರಯತ್ನ ಬರ್ರೆ ಉಳ್ ಸೈಯರ ಬತ್ತನೆ ನಾನು ಅಪ್ಲಿ ತೆಂಚಿನ ಏರು ಎಂಚಿನ ನಾಡು ಹಣೆ ಬರಕ್ಕೆ ಹೊಣೆಯಾರಯ್ಯ ಅತ್ತ ಆಪುಣ ಘಟನೆ ಸ್ವಾಮಿ ಮದುವೆದ ಸುರೂತ ರಾತ್ರಿ ಅಂದ್ಯಾ ಕಂಡೇನು ಬಿಡದಿ ಸುಕ್ಕ ಕರಿಪುರಂತಿನ ರಾತ್ರಿ ಅಂದು ಕತ್ತಲೆ ಅವನು ಬರ್ತೀನಿ ಬರೀ ಚಿಕ್ಕುನಿ ಸುರುತ ರಾತ್ರಿದ ಪೊರ್ತು ಜೊತ್ತು ಪೂರ ಪೊರ್ತುಡಿಯೇ ಸತ್ತುದಾತೆರೆ ಕೆಳಗೆ ಬರುವೆ ಮೆಲ್ಲ ಮೆಲ್ಲ ದಾಯನ್ನ ಈತ ಬೇಗ ಲಕ್ಕಿನಿ ಎಂಕುಲು ಕೆರಿ ಬುಕ್ಕ ಲಕ್ಕುದೊಳೆ ಮೋಕಿದಾಗಿ ಏನ ಮೋಕಿದ ಮಾಮಣ್ಣೆ ಯಾರು ಮಣ್ಣ ಮಾತಾಡ್ಕೇನಾರೆ ಅಮ್ಮಿರ್ಲೋಕ ಸಮಾನ ಎಂದು ನಿತ್ರೆ ಆಡ ಈ ಅಂಚೆ ಮಲ್ತಿದ್ದಾರೆ ಪಾಠ ಇಲ್ಲ ನುಪ್ಪು ನುಪ್ಪು ಇಲ್ಲಾಗ ಪಿರಾಣಕ್ಕೆ ಬಿಸದಿ ಮಾಡೋದಿಲ್ಲ ಏನನ್ನು ಕೆರಿಯರ್ ಮತ್ತಾರು ಆಡ ನಾನು ಹಿರಿಯ ದೋಷ ದೀಪದಿ ಯಾಕಾದ್ರೆ ಮಾಡೋದಿಲ್ಲ ಪತ್ರ ಸಾದಿ ಪಿರ ಪೋರೆ ನಿನ್ನ ಹಣಬರ ಬದಲಾದ್ರು ಮಗ ಅಪ್ಪೆಗೆ ಬರ್ತಿಲ್ಲ ಬಗೆಯ ಕಾರಣ ಈ ಭೂಮಿ ಇದ್ರ ದೈವ ದೇವರಿಗಳ ಈ ಬರ್ತಿದ್ದ ಐಕ್ ಮಾಡೋದು ಎನ್ನ ಮಾಮನಿಗೆ ನೆಟ್ಟ ಬುದ್ಧಿ ಬಂತದ್ದು ಎನ್ನ ಮಾತ್ರ ಕೇಳ್ತೀರಿ ಆಂಡ್ ಇದಾದ ಬಂತ ಪಿರಡ್ ಬರ್ತಾರೆ ಕೆರಿಯತ್ತ ಸ್ವಾಮಿ ಯಾನೀರ ಬಡಿದಿ ಹಿರೇನು ಮೂಕುಡು ಕೆರೆ ಬನ್ನಗ ಬಡಿದಾಯಿ ನಾನು ಯಾನೀರನ್ನು ಕಾತಿಂತ ಇದನ್ನು ಯಾರೇ ಪಂಡಿತ ಕೊಡ್ತೀನಿ ಓಡಿದ ಪಂಡಿತ ಕೊಡ್ತೀನಿ ದಾಯಕ್ಕೆ ಇಂದು ಪಗೆ ಸಂತಾನ ಪಡೋದು ಈ ಬೇರೆ ಮಾಡ್ತೀನಿ ಒಂಜಿ ಪೊರ್ತುಡುಗು ಯಾರು ಇದ್ದಾನ ಪೊರ್ತುಗು ಈ ಪುರುಬಾಲೆ ಪತ್ತೊಂದು ಎನ್ನ ಬಡದು ಇಲ್ಲ ಇಪ್ಪುನಾಗ ಈರ್ನ ಮಾಮಣ್ಣ ಕಣಕ್ಕೆ ಆರು ಬತ್ತು ಎಲ್ಲ ಬಡದಿರ ಸಾವು ಕಾರಣ ಆರೆ ಆತನೆ ಐಕು ಬಡದ ಅಪ್ಪಗೊಂದು ಭಾಸ ಪಾತ್ರ ಬರ್ತೆ ಒಂಜತ್ತು ಒಂದು ದಿನ ಕಲ್ಲ ಈ ಪುರ್ರುಬಾರ ವಲ್ಲ ಇರುಕ ಯಾನು ಕೆರ್ಪ ಒಂದು ಭಾಷೆ ಬಾರ್ದೆ ಅವೇನು ನಡಪಾಯಿನ ಯಾನು ಐಕು ಬಡದು ಈ ಬೇಲ ಪಾಯಿನ ಮಗ ಓ ವಿಷಯ ಗೊತ್ತಾ ಒಂದೇ ನಾವು ಆಕೆ ನೆರಿಯ ಯಾಮಂತನ ತಪ್ಪಾಂಡು ಎಗ್ರ ಊರು ಧರ್ಮ ಊರು ಇತ್ತು ಆಡ ಮಾಮಣ್ಣ ಊರು ಗೊತ್ತಾಗ ಅಧರ್ಮ ಆಗ್ತುಂಡು ಆಡ ಈ ವಿಷಯ ನಮ್ಮೇರು ಗೊತ್ತುನ ಗೊತ್ತಿದ್ದಿ ಈ ವಿಷಯ ಆಡ ಪನ್ನಡತ್ತೆ ಅರುಮತ್ತಿನ ಆರು ತಿಂದೇರಿ ಇದಕ್ಕೆ ನಮ್ಮ ಕಾರಣ ಆ ದೈವನೇ ಪಡಿ ಗೊರ್ರ ಮಗ ಅವಡು ನಮ್ಮ ಅರಮನೆಗೆ ಹೋಗಿ ಎನ್ನ ದುರಂತದ ಜೀವನ ಅದು ಕೊಂಡ ದೊಡ್ಡ ಮಾತು ಕಾರಣ ಸುಗುಣೆ ಹೆಣ್ಣು ಮಗೆ ಸುಗುಣೆ ಹೆಣ್ಣು ಮಗೆ ಸುಗುಣೆ ಅಮ್ಮ ಒಬ್ಬ ಶಬ್ದದ ಅರ್ಥ ತಡೆಯ ತತ್ತಿರ ಏ ಪಾಪಿ ಈ ನಂಗೆ ಬಗೆನ ಏನು ನಿನ್ನ ಪೆದ್ದಿ ಕೂಡಲೇ ಭೂಮಿಗೆ ಪಾಡಿ ಕೂಡಲೇ ನಿಕ್ಕ ಕಲಿದ ಪೇರು ಬಿಡ್ತು ನಿನ್ನ ಮರಣ ತೋತೆ ಪಟ್ಟಾಡ ಸಂತೋಷ ಹೇಳು ಈ ಸಮಾಜದ ಈ ಪ್ರಪಂಚದ ಇದ್ದ ಅಪ್ಪೆ ಉಳ್ಳಾಲ ಪಡ್ಪಡಿದ್ರೆ ಮಾತ್ರ ಸಂಶಯ ಅಂದ ಅಪ್ಪೆ ಉಳ್ಳಾಲ ತಾಯಿ ಉಳ್ಳಾಲ ತಾಯಿ ಉಳ್ಳಾಲ ಎನ್ನ ಬಚ್ಚಿದ ಉರಿ ಎನ್ನ ಬಚ್ಚಿದ ಉರಿ ಎನ್ನ ಕಣ್ಣು ತುಂಡು ಮತ್ತು ಮತ್ತೆ ಎನ್ನ ಮಗನ ಭವಿಷ್ಯದ ಬಗ್ಗೆ ಯೋಚನೆ ಬರ್ತದೆ ಆ ಪರಳು ಗುರಿಗೆ ಸಾಧ ಸಾಧಿಸುವ ಒಂದು ಯೋಚನೆ ಬಂತದ ಎಂತ ಎನ್ನ ಕನ ಮಾತ ರಾತ್ರಿ ಒಗ್ಗಿಲ್ಗ ಪಗಿಲು ಬುಡಲೆ ಕಾದು ಪೋಡು ಎನ್ನ ಮಾತ ಆಸೆ ಪಡ್ಪಡ ಪೊಯ್ಯರು ಬಡ ಬರವತ್ರ ಕಾದು ಪೋಡು ಎನ್ನ ಆಸೆ ಮಣ್ಣ ಅದು ಪೋಡು ಕೂಡ ಇಚ್ಚಿ ಇಚ್ಚಿ ಈ ಬಂದನ ಪಾತ್ರ ತಪ್ಪು ಯಾರು ತಪ್ಪು ಮಾಡ್ತಿದ್ದಮ್ಮ ಈರು ತಪ್ಪು ಮಾಡ್ತಾರು ಆ ಪಾಪದಲ್ಲಿ ತೂವಂದೆ ಅಲ್ಲಿಗೆ ಆಕ್ಯಾರು ಹೇಳಿಯಾರು ಆಳು ಪಾಪದಲ್ಲನ್ನು ತಾನೆ ಆಳ ಮನಸ್ಸು ಎದ್ದೆತ್ತುಂಡು ಆಳು ಜೋಕುರಾಟ ಪುಟ್ಟಿಯರಿಗೆ ಆಳು ಅಪ್ಪೆಮ್ಮ ಪುಟ್ಟಿದ್ದೀರು ಎನ್ನ ಮಾಮನ್ನಡ ಬಂದು ಎನ್ನ ಕಿರಿಯರು ತೂಯರು ಈರೊಂಜಿ ಅಪ್ಪೆನೆ ನಿನ್ನ ಬಾಯಿಡು ಈರೊಂಜಿ ಅಪ್ಪೆನ ಪರ್ಪೆ ಪ್ರಶ್ನಾರ್ಥಕ ಬಂದು ತಿಂದೆ ವಾ ಜೋಕುಲ ಕೇಳುವೆ ಪ್ರಶ್ನೆ ಆಡ ಅಪ್ಪನ ಉಡಲ್ಲ ತೆರೆಯಂದ ಜೋಕುಲ ಕೇಳಿನ ಪ್ರಶ್ನೆ ಬಂದಿಕ್ಕೆ ಅರ್ಥ ಮಾಡ್ಪಿಲ್ಲ ಈ ಏರಿಗೆ ಬೋಡಾದ ಈ ಸಂಪತ್ತು ಸೌಭಾಗ್ಯ ಏರಿಗೆ ಬೋರ್ದ ತ್ಯಾಗ ಏರಿಗೆ ಬೋಡಿನ ಬಲಕ್ಕೆ ಬೋಡಾದು ಎನ್ನ ಒಂಜೆ ಒಂಜೆ ಗುರಿನ ಸಾಧನೆ ಮನ್ಪರ ಬರ ದುಂಬು ಪೋಪರ ಪೊರ್ತುಡು ಎಂಕ ಅಡ್ಡಾದ ಬತ್ತಳಿದೆ ಈ ಕೈ ಪತ್ತಿನ ಪೊಡಿದಿ ಕೇವಲ ಚಂದೆಯ ಮಗಳು ಅಲ್ಲಿ ಬಡಪ ತಿಪ್ಪಡು ಕೈಕಾರಿ ಜನ ಕುಟ್ಟಿ ಕೊಡುವುದು ಯಾರವಾಡು ಯಾರು ಸಂತೋಷವರು ಸ್ವೀಕಾರ ಮಾಡ್ಪೆ ಚಂದೆಯ ಮಗಳಿನ ಬಂದಾರೆ ಸತ್ಯಕ್ಕೆ ಕೈ ಕಾಲ ಮಾಡ್ಪೆ ಬಲನಿ ಕೊಂಜೆ ಪುಣ್ಯ ನಾನು ಒಂಜಿ ಪಾತ್ರ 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 ಯಾರು ಮನಿಪಂದ ಕುಲ್ಲು ನಾಲತ್ತು ಇತನೆಟ್ಟ ತಾಳ್ಮಡಿ ಕುಲ್ಲಿ ದಾಯ ಗೊತ್ತುಂಡೆ ಈರನ ಮಾಮಿ ಪನ್ಪುರಂಜಿ ಒಂಜಿ ಕಾರಣಾಗಿ ಆಂಡ ಇತ್ತಿಯಾನಾರ ಬುಡಿದೆ ಆದುಲ್ಲ ಅರೆನಕ್ಕೇನು ಅಧಿಕಾರಿ ಇಂಕುಂಡು ಒಂಜಿ ನೆನಪು ದೇವಲೆ ಮಾಮಿ ಈರ ನನ್ನೊಂಜಿಲ್ಲದ ಇಲ್ಲ ಬತ್ತಿನಾರು ಇರಗೆ ಮುಲ್ಪ ಏತ ಅಧಿಕಾರ ಉಂಡು ಆತಿ ಅಧಿಕಾರ ಎಂಕಲ ಉಂಡು ಯಾನ ಒಕ್ಕೊಂಜಿಲ್ಲ ನನ್ನೊಂಜಿಲ್ಲದ ಇಲ್ಲ ಬತ್ತಿನಾರು ಮಾಮಿ ಎರಡು ಸಿರಿ ಸಂಪತ್ತಿಪ್ಪು ಎರಡ ಓಲೆಜ್ಜಿ ಆಂಡ ಹೃದಯ ಶ್ರೀಮಂತಿಕೆ ಪನ್ಪುನ ಉಂಡು ಆ ಹೃದಯ ಶ್ರೀಮಂತಿಕೆ ಇತ್ತನ ಇದ್ದ ಹತ್ರ ನರೇನ ಮುಖ್ಯಮಂತ್ರಿ ಇಲ್ಲ ಬತ್ತೆ ಈರು ಮನಸ್ಸಿನ ಬೇಲದಾದ ಮಾಮಿ ಒಂಜಿ ಕ್ರೂರವಾಯಿನ ಮುರ್ಗ ತನ್ನ ಬನ್ನಿದ ಬಡವನ್ ತೀರ್ಸಾರ ಪೊಡಾದ ಬಕ್ಕೊಂಜಿ ಮುರ್ಗನ ಕಿಡಿದ ತೀರ್ಪುಡು ಆಂಡ ಅವೇ ಕ್ರೂರವಾಯಿನ ಮುರ್ಗ ತನ್ನ ಮರಿನ ತಿನ್ಪುಡು ಮಾಮಿ ಆಂಡ ಈರು ಮಂತ್ರ ಬೇಲೆದಾದ ಈರ ಮಿಗ್ಗಡ ಪಂಡದು ಕಂಡನ ಬಿಡದಿನ ಬೇತೆ ಮಲ್ಪಡು ಕಂಡನ ಬಿಡದಿನ ಈ ಲೋಕಡ ಇಪ್ಪರ ಮಲ್ಲಿ ಬಂದು ಕೆರ್ಪಾಯನ ತುಯರತ್ತೆ ದಾಗಿ ಮಾಮಿ ಇಂತರ ರಕ್ಕಸ ಸ್ವಭಾವ ಇರೋ ಮನಸ್ಸು ಈರ ಉಡಲು ಬರ್ತದೆ ಎಂಕಲ್ ದಾದ ತಪ್ಪು ಮಾಡ್ತಾ ಎಂಕಲ್ ಒಂಜಿ ಮೋಕಿಡಿ ಎಡ್ಡಿಡಿ ಪುನಃ ತುವರೇರಿಗೆ ಆಪುಚ ಮಾಮಿ ದಾಯಿ ಎಂಕಲ ಪಗೆ ಕಟ್ಟೊಂದಿಲ್ಲ ಮೋಕೆ ಮಾತ್ರ ತಪ್ಪು ಪನ್ಪುಚಿ ನಿಕ್ಕೆ ಗಡ್ಡಿ ಜನ ಮದ್ವೆ ಆಪುರ ದುಂಬು ಪೋಯಿನ ತಪ್ಪು ಪನ್ಪುಚಿ ಅಪ್ಪೆ ಮನ ವಿರೋಧಿಸದು ಈ ಮಗೆ ಬರಿ ದುಂಬು ಪೋಪ ನನಗ ಈ ಆಯನ ಮೋಕೆ ಮಂತ ಅನ್ನಿತ್ತಲು ಬಣ್ಣ ಆಡ ಆಯನ ಪ್ರೀತಿಗೆ ಈ ಅರ್ಥ ಕೊರ್ಪಿಂಚ ಬಣ್ಣ ಆಡ ಈ ಅಪ್ಪೆಮ್ಮನ ಎದುರುಗಿ ಮದ್ವೆ ಆವಡಿತ್ತಂಡು ಅವು ಇನ್ನಡಿತ್ತ ಹೊಣೆಗಾರಿಕೆ ಇನ್ನಡಿತ್ತ ಛಲ ಇನ್ನೊಂದು ಗುರಿ ಅವನ ಮುರಿದು ಕೇವಲ ತನ್ನ ಜೀವನ ತೀರ್ತಾರ ತೀರ್ತಾರ ಬೋಡಾದ ಎನ್ನ ಮಗನಿಗೆ ಬೋಡಿತ್ತಂಡು ನಾ ಅಂಚಿನ ಮಗನೊಟ್ಟಿಗೆ ಸಂಸಾರ ಮನ್ಪರು ವಾಕರನ್ನು ಬಿಡ ಈ ಊರು ನಾ ನಾ ಮರ್ಲೆ ಆಯ ತೂವೊಂದುಲ್ಲಪ್ಪ ಈ ತೂವೊಂದಲ್ಲ ಈ ಮಾತ್ರ ಊರಾಗ ಮಾತೆಲ್ಲ ತೂವೊಂದುಲ್ಲ ಎಲ್ಲ ಶಾಂತನೆ ತನಗೆ ಬಿಟ್ಟಾದ ಮರಲಾದ ಊರೂರು ಊರೂರು ತಿಳ್ಕೊಂಡುಲ್ಲ ಅರಸಪ್ಪೆ ರಾಣಪ್ಪೆ ಮರಲನಿ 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 ಮಾತೆಲ್ಲ ಫಲದ ಚಂದಯ್ಯ ಚಂದಯ್ಯ ಆರ್ ಪಂಡಿಲೆಕ್ಕನೆ ಆಂಡ್ರು ಮಾತ್ರ ಆ ಪದ ಪದ ಪಣ ಮರಳು ಮರ್ತು ಮರಳು ಮರ್ತು ಪತ್ತು ಫಲದ ಅವನು ದೈವన్ని ಗಾಂಟು ಮಲ್ತೆ ಇದಕ್ಕಿಂತ ಬೇಜಾರ ಆಪುಂಡೆ ಇಲ್ಲ ತಪ್ಪು ಮಲ್ತಾರಂತೆ ಅವು ಏಪ ಗೊತ್ತುಂಡೆ ನೇತ ಮೂಲನವರ ನೆನಪು ಮಲ್ಪುಲೆಗೆ ಆಂಡ ಪೊರ್ತುರು ಯಾರು ಬತ್ತ ಪಣ್ಣಗ ಈ ನಂಬುವೆ ಅಂತಾರೆ ಏಪ ಬಂದು ಏಪ ಚಂದಯ್ಯ ಹೊರಟಿ ನಿಮ್ಮ ಪಾಂಡು ಸಂತಾನ ಭಾಗ್ಯ ಅಂಡ ಚಂದ ನಂಬುವೆ ಪನ್ನಿ ಪಾಚರ ಐದಾರ ತಾಟೆ ಮಲ್ತೇರಿ ನಮ್ಮ ಲೆಕ್ಕ ಮಲ್ತೇರಿ ಆ ಹೆಚ್ಚಿದಾರ ಇಲ್ಲಿ ಮರಣ ಮಾತ್ರ ಕಾರಣ ಲೆಕ್ಕ ದಾದಾನ ಒಂದು ಎಡ್ಡ ಸಾಧಿ ತಿಕ್ಕೊಂಡು ಒಂಜಿ ಬೇಲೆ ಮಲ್ಪಡು ಒಂಜಿ ಉಪಕರಣ ಮಲ್ತೆ ಯಾರು ಈರಡಿ ಎಲ್ಲರ ಎತ್ತೋಗೋಪೆ ಅಪ್ಪ ದೈವರ ಚೂರು ಪ್ರಾರ್ಥನೆ ಮಲ್ಪಡು ಅವ ಇಲ್ಲಡೆ ಓರಿ ಪತ್ತೋಳಿ ನಮಗ ಪತ್ತೋಣ ಅರಸುಲೆ ಚಂದಯ್ಯ ನಿಕ್ಕ ಪಾತ್ರ ಕೊರಗಿತ್ತೆ ಸಂತಾನ ಭಾಗ್ಯ ಅಂದ ಗುಂಡ ದೂರ ಗುಡಿನ ಕಟ್ಟು ಜಾನದಗೆ ನಂಬೆ ಆ ಪಾತ್ರ ತತ್ತಲು ಪೋಯ್ನಕ್ಕೆ ಈತ ಪೂರ ಕಷ್ಟ ಇಲ್ಲ ಪಾಲುಗಾಂಡು ಎನ್ನ ತಪ್ಪುನ ಮನ್ನಿಪೋಡು ಎನ್ನ ಕಷ್ಟ ದೂರ ಮಾಡ್ಪೋಡು ಸ್ವಾಮಿ ಗುರಿಕರ ಆಳಿ ಅರಸಲು ಬಂತೇರು ಸುರುಕು ಸಂತಾನ ಭಾಗ್ಯ ಕೊಡು ನಾಂಡ ಅವೆಡು ಗುಂಡದ ಊರುಡು ಗುಂಡಗಟ್ಟು ನಂಬುನ ಪ್ರಾರ್ಥನೆ ಮಲ್ಪುನ ಮಾತ್ರ ಆಳಿ ಪಳ್ಳಿಯ ಬಂಡದ ಆತಡು ಅವು ನೆನಪು ದಾಂತೆ ಈ ರೀತಿ ಆರ ಕಾರಣ ಪಳ್ಳಿಯರ ಒಂಜಿ ಕಾಲಾಗ ಬೂಟೆರೆ ಏಳು ಕಾಲ ಪಾಡ ಪೂರ ದೈವಕ್ಕೂ ಮಾಯಡು ತೆರಿಯುಂಡು ಅದು ಒಂಜಿ ಪ್ರಾರ್ಥನೆ ಮಲ್ತೊಂಡೆ ಇನ್ನೊಂದು ಹೀನತನ ತೂಯಿನಾರ್ದಾರ ಇನ್ನೊಂದು ಕಾರ್ದರ್ಶಿ ತೂಯಿನಾರ್ದಾರ ಅರಸ ಬೇರೆ ಮರ್ನಾಡ್ ಲೆಕ್ಕ ಇದು ಊರು ಪೂರ ತಿರುಗೋದು ಅರೆ ಒಂದು ಸರಿ ಮಾಡ್ತದೆ ಒಂಜಿ ಈಡ ಊಟ ಲೆಪ್ಪುಡ ಆತು ಎಕ್ಲ ಮಾತನ್ನ ಎದುರುಡೆ ಆ ಮರಳು ಒಂಜಿ ಬುಡುಪು ಲೆಕ್ಕ ಇಲ್ಲೇ ಮಲ್ಪಡ್ದು ಪತ್ತಿ ಪ್ರಾರ್ಥನೆ ಮಾಡ್ತಾರೆ ಸ್ವಾಮಿ ಏಪ ಬರುವೆ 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 ಮನೆ ಬೈ ಮನೆ ಬೈ ಮನೆ ಬೈ ಏಪ ಬರುವೆ ಏಪ ಬರುವೆ ಮನೆ ಬೈ ಮನೆ ಬೈ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ರಾಜರಾಮ ಏಪ ಬರುವೆ ನಮೋ ಅಪ್ಪ ಪತಿದೇವ ಅಪ್ಪನ ಕಂಡನಿ ದೂರ ನಿಂತಿಹೆಯಾಗಿ ಓ ಎಲ್ಲ ಮನಮೋಹನ ಮೋಗನ ಯಾನು ಮೋಹನ ಅಚ್ಚ ತೋತಿವೇನಾ ಪ್ರಾಣಕಾಂತ they ಈರ್ನ ಮೋಹನ ಅವನು ಕೂತೋನಿ ಚೆಕ್ ಆವಡಪ್ಪ ಅಚ್ಚವತ್ತ ಮಲ್ಪಡ ಬಲ್ಯಪ್ಪ ಮಗನೇ ಮಹೇಶ ನಮಗೆ ಕುದ್ದೆ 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 ಮಗನಿಗೆ ಕಂಡಾಣಿ ಎಕ್ಕಾಡು ಎಕ್ಕಾಡದ ಬಸವೆ ಅವ ಆಯ್ನ ಬಗ್ಗೆ ನಮಗೆ ಸಪೂರತೆ ಸಪೂರತೆ ಇದ್ಯಾರು ಮಹಾಕಾಳಿ ಭೈರವಿ ಚಂಡಿಕೇಶ್ವರಿ ಆದೇಶ್ವರಿ ಭುವನೇಶ್ವರಿ ಚಾಮುಂಡೇಶ್ವರಿ ಚೌಡೇಶ್ವರಿ ಈ ಗಾಯಕಪ್ಪ ಈ ಬಟ್ಟಿ ಬರ್ತದೆ ಮೂರು ಮೂರು ಇಲ್ಲ ನಡೋದು ನಿಖಿಲ ಮೋನ ಬರ ತುಪ್ಪುಂದಾರೆ ದಾದ ಮನ್ ಪ್ರಯತ್ನ ಪೂರ ಸ್ವಾಮಿ ಮುಗಲ ಜಾರದ ಪಗಿಲ ದೇವರನ ಬೊಲ್ಪ ಪ್ರಪಂಚದ ಪಸರಳಕ ಇನಿ ಗುಂಡದವರು ಭದ್ರಂತಿನ ಕತ್ತರನ ದೂರ ಮನ್ಪೆರಬೋಡಾದ ಇನಿ ಈ ದೈವಾದ ಶಕ್ತಿಯಾದ ತಮ್ಮಲಾದ ಇನಿ ಭೂಮಿ ಉಂಡಾಯನ ಗುಂಡದ ಊರುಡು ಇನಿ ನೆಲೆಯ ಪ್ರಜ ಮಹಾಮಲ್ಲ ಕಾಂಡಿಕದ ದೈವ ಕಣ್ಣಲ್ಲ ಚೆನ್ನಲ್ಲ ಒಟ್ಟಿಗೆ ಜಂಟೆ ಸಂಸಾರ ಕುಟುಂಬ ಕಣ್ಣನೆ ಬುಡದಿ ಬರ್ಪಡಿದ ಸಂಬಂಧನ ತೂವಂದೆ ಕಡಕನ್ನಡ ತುಯ್ಯೆ ಯಾನ ಮಂತ್ರನ ಸರ್ವ ಅಪರಾಧಗಳ ಮನ್ನಿಪ್ಪೋಡು ದೈವ ಚಂದಯ್ಯ ಅಪ್ಪ ಪಾಪದೇ ಒಕ್ಕೆಲ್ಲ ಪಲ್ಪ ತಾಸಾರ ಬಾಗುಡಿಯನ ತುಯ್ಯೆ ಈ ಪಣ್ಣಿನ ಪಾತ್ರಗಳ ಚೆನಂದು ಇನ್ನು ಬೋಡು ಬುರ್ಚಾಂದ ಮಿತ್ರನ ಮತ್ಸರನು ಕಾರ್ಯಾನು ವಾ ಪೊನ್ನಾಲ ತನ್ನ ಜೀವನಡು ಬೊಕ್ಕುರಿಗೂ ಉಪಕಾರ ಮಂತಿದಿನ ಅಪಕಾರ ಮನ್ಪುರ ಬಳ್ಳಿಗೆ ಯಾನು ಬೋಡು ಬುರ್ಚಾಂದ ತನ್ನ ಮಾಸನೇ ತಿರುಪುಳಂಚಿನ ಒಂಜಿ ಪ್ರಾಣಿಯಾದ ಪೋಯಾನು ಯಾನು ಮಂತ್ರ ಸರ್ವ ಅಪರಾಧದ ಮನ್ನಿತ್ತದು ನಾ ನಿನ್ನ ಕೈ ಎತ್ತಂದು ಕಾರು ಬಂದು ನೆತ್ತದು ಆದಪ್ಪ ಯಾವ್ದು ನೀರು ಅಂಚ ಪಣ್ಣರೆ ದೈವನು ಬುಡ್ಡ ಬೇಕು ನಂಗೆ ಏರುಂಡು ಪಣ್ಣಗೆ ಸ್ವಾಮಿ ಬುಡಿದಿ ಪಲ್ಪ ನಾಣ್ಯದ ಮೋಣದ ಲೆಕ್ಕಗೆ ಮೋಣದ ಲಡ್ಡ ಕಣ್ಣದ ಲೆಕ್ಕಗೆ ಕಣ್ಣನಿ ಪಣ್ಪುಣಿತ ತನ್ನ ಜೀವನು ಅವು ಕೇವಲ ಸಂತನ ತಿಕ್ಕಿನ ವಸ್ತು ಪುಣ್ಣೊಡ್ತಿನ ಯೋಗಡು ಭಾಗ್ಯಡು ತಿಕ್ಕಿನ ಒಂದು ಮಹಾಮೂಲ ಪ್ರಸಾದಗೆ ಮಾಣಿಕ್ಯಗೆ ಐನು ವೇರು ಪುಣ್ಣಾನಲ ಬರ್ತನೋಲ ರಾತ್ರಿ ಪಗಿಲು ತನ್ನ ಮುತ್ತೈಸದ ಸೌಭಾಗ್ಯ ಒಡಿಪ ಇರಬಾರದು ತಮ್ಮ ಶಕ್ತಿರುಳನ್ನು ಕಾಪಾಲ ಆಲೇ ಒರ್ತಿ ಪುಣ್ಣಿಗೆ ಒಂಜಿ ಪುಣ್ಣೊರ್ತಿ ತನ್ನ ಜೀವನದ ಇಲ್ಲದ ಬೊಲ್ಪು ಲೋಕದ ಕಣ್ಣಾಲು ಒಂಜಿ ಇಲ್ಲು ಒರಿಯುಳ್ಳ ಅತ್ತವು ಕಂಕನೆ ಮೂರ್ಲ ಒಂಜಿ ಪೊಣ್ಣದಾದರ ಪಲ್ಪ ಹಿರಿಯಕ್ಕಲ ಪಾತ್ರ ಸತ್ಯಾದ ಪೋಡು ಕೈ ಮುಗಿದು ಪಂಪೆ ಮಾಪು ನಟ್ಟು ನಲ್ಪ ಹಿರಿಯ ಕ್ಷಮೆ ಕೊರಿಯ ಕನ್ನಡಿಗ ಸಂಬಂಧ ಆಪುಜಿ ನೇ ಸರ್ವ ತಪ್ಪುಗಳ ಯಾನೆ ಕಾರಣಕರ್ತ ನೀರಳೆ ಕೈ ಮುಗಿದು ಪಣದು ಜೋಕುಳೆ ಕೇವಲ ಸಂಸಾರ ಪರಂಪರಂತಿನ ಜೀವನ ಸಂತಾನದಾಂತಿನ ಏತು ಅಪ್ಪೆಮ್ಮನಗಳು ನಾನಾ ಪರಕ್ಕೆ ಪಂಪಿರ ಮಗ ಪತ್ತು ಜೋಕನ ಪಡಪ್ರ ಭಾಗ್ಯಜ್ಜಿ ಒರಿಯೇ ಒರಿ ಮಾಣಿಕ್ಯದಲಕ ಕುಮಾರ ಏಕನ ಬಂಜಿರುವುದಿತ್ತ ಬತ್ತ ಮಗ ಆ ಸಂತೋಷನು ಪಡೆಯುತ್ತನ ಪೊರ್ತರು ಎಂಕ ಅನ್ಯಾಯನೇ ಮಂತೊಂದು ಪೋಯ ಮಗ ಮದ ಮತ್ಸರ ಎಂಕ ಆಡು ಸಂಪತ್ತು ಸೌಭಾಗ್ಯ ಎನ್ನಡ ಉರ್ಕಾರದ ಬತ್ತನ ಬರುವ ಅಹಂಕಾರ ದುರಹಂಕಾರ ದುಂಬು ಪೋಯ ಮಗ ಐದಾದನ ದೊಡ್ಡ ಜೀವನ ಕಳೆವುಳ್ಳ ಕಾದು ಪೋಡ ದಾನ ಎನ್ನ ಕೈಯಾರೆಯ ಕೆರುಪುಣಚಿನ ಯೋಚನೆ ಬಂದ ದುಷ್ಟ ಪಾಪಿ ಆದು ಪೋಯ ಮಗ ಓ ಜೋಕುಲೆ ಹೆಚ್ಚನಿಕಲೆ ಎಂಕ ಪಾತೆನೋ ಶಕ್ತಿ ಲೈಜ್ಜಿ ಮಗ ಆ ಹಕ್ಕೋ ಎಂಕೆಜ್ಜಿ ಅವನ ಕಳವನ್ನು ನತದೃಷ್ಟಿ ಆದ ಪೋತೆ ನಾ ನಿಖಲ ರೆಡ್ಡ ಕೈಯತ್ತ ಮಗ ಅಂದು ಕಾರು ಬಂದನತ್ರ ಜೋಕುಲೆ ಯಾನ ಮಂತ್ರನ ಸರ್ವ ಅಪರಾಧಗಳ ಮನ್ನಿಪ್ಪುಲೆ ಜೋಕುಲೆ ಮನ್ನಿಪ್ಪುಲೆ ಇಜ್ಜಿ ಮಾಮಿ ಈ ರೀತಿ ಎಂಕಳ ಕ್ಷಮೆಗೆ ಏನಾರ ಬಲ್ಲಿ ಈರ ಬದುಕಿಡು ದ್ವೇಷ ಸ್ವಾರ್ಥನದಿ ಒಂದು ಯಾನು ಎನ್ನವು ಎನರ್ದೇ ಪನ್ಪಿನ ಅಹಂಕಾರ ಮೆರೆಯರಿ ಮರ್ಮಲು ಮಗಿ ಪನ್ಪಿನ ಪ್ರೀತಿ ಕೊರಂದೆ ಇಂಕ್ಲಿಗೆ ಅನ್ಯಾಯ ಮಾಡ್ತಾರೆ ದೇವರೇ ಇರಿಗೆ ಸರಿಯಾದ ಶಿಕ್ಷೆನ ಕುರಿಯರಿ ಇತ್ತಾಣ ಇರಿಗೆ ಅರ್ಥಾಣತಿ ನಾನಾಡಲೊಂದು ಪೊರ್ಲುಡು ಬದುಕಿಗೆ ಲೋಕದ ಪುಣ್ಯನಕ್ಲಿಗೆ ಸಂದೇಶ ಮಗ ವಾ ಇಲ್ಲಲ್ಲ ಶಾಂತಲನಂಚಿನ ಜೀವನದ ಪುಣ್ಯನಕ್ಲು ಏರ್ಲ ಬದುಕೆರ ಬಲ್ಲಿ ಬಾಳೆರ ಬಲ್ಲಿ ಅಂಚಿನ ಪುಣ್ಯನಕ್ಲು ಉಳ್ಳಿರ್ದಾನಗ ಗೊತ್ತಾಯಿಕೊಳ್ಳೆ ಕೈಪತ್ರ ಕಣ್ಣನೆ ಅವರ ಜನ್ಮ ಕೊಡ್ನ ಅಪ್ಪೆ ಅವಾಡು ಅತ್ತ ತಾಡ ಪಿತ್ತನಂಚಿನ ಜೋಕುಲ ಅವಾಡು ಆ ಪುಣ್ಯವನ್ನು ಹಂದಬಸ್ತರ ದೀದು ಆ ಇಲ್ಲದ ಬೆಳಗಲೆ ಇಲ್ಲದ ವರಿಪಾಲೆ ಪದನಿಗಳ ಕೈ ಮುಗಿದೆ ನಟ್ಟೊಡುವೆ ಇಂದು ಯಾನ ಮಂತ್ರ ಸರ್ವ ಅಪರಾಧ ಎನ್ನ ಸರ್ವ ಶಾಂತಲ ಸ್ವಾಮಿ ತಪ್ಪು ಈ ವರ್ತಿ ಮಂತಿನ ತಪ್ಪು ಯಾನ್ಲ ಮಂತಿ ವಾರೀತಿರ ಇನ್ನ ವಿರೋಧ ಇತ್ತುಂಡು ಆಂಡಲ ಸಂತಾನ ಬಗ್ಗೆ ಆ ಪುಣ್ಯ ಎಲ್ಲ ಊಡು ಗುಂಡದ ಗುರಿಕಾರಿಯಾದ ನಂಬುವೇ ಪಡೆದು ಚಂದನಿಗೆ ಪಾತ್ರ ಕೊರದಿತ್ತೆ ಸರಿ ಆನ ದಾದ ಮಲ್ಪುನು ಮಗೆ ಪುಟ್ಟಿಯೇ ಆಯನ ಗುರುಕುಲ ವಿದ್ಯಾಭ್ಯಾಸ ಬುಡದಿ ಸಂಸಾರ ಪಡೆದು ಆಯ್ತ ಪಿರಾವುಡೆ ಯಾರಾದ ಪೊಯ್ಯೆ ಈ ವಿಚಾರ ಮರೆತೆ ಪರಕ್ಕೆ ಬಾಕಿ ಆಯ್ತ ಪರಿಣಾಮವಾದ ನಮ್ಮ ಪಾಲಿಗೆ ಕಷ್ಟ ಆಂಡು ಕಷ್ಟ ಆಂಡು ತಾನೆ ಕಷ್ಟದ ಬೊಲ್ಪು ಬರ್ತದೆ ಕಾಂಡು ಸುಖ ಜೀವನ ಇತ್ತು ನಮ್ಮ ಪಾಲಿಗೆ ಆದು ಪೋಂಡು ಅಪ್ಪ ಇದಕ್ಕೆ ಮೂಲ ಕಾರಣ ಏನು ಅಯ್ಯನೇ ಗುರಿಕಾರಿ ಗುರಿಕಾರ ಗುಂಡ ಕಟ್ಟವಳು ಗುಂಡ ಕಟ್ಟವು ಗುರಿಕಾರ ಆಯ್ನಾಸ್ ಬೇಕು ನಮ್ಮ ಊರು ಗುಂಡನ್ನು ಕಟ್ಟದು ಆನಂದದಿನಟ್ಟು ಈರ್ಲ ಎಲ್ಲ ಒಟ್ಟಿಗೆ ತಿರು ಪ್ರಾರ್ಥನೆ ಮಾಡ್ತೀನಿ ಈರ್ ಪನ್ಲೆಕ್ಕನೆ ಸುರುಕು ಸಂತಾನವಾಗಿ ಹೊರಡು ಬೊಕ್ಕಾಯಲು ಗುಂಡದವರು ಗುಂಡ ಕಟ್ಟು ನಂಬಿ ಈ ಸಂಸಾರಿ ನನ್ನ ನಿನ್ನ ಮುತ್ತುವರ್ಜಿಗೆ ಯಾರು ನೆನಪು ಮಾಡ್ತಾನಲ್ಲ ಆಯ್ತು ದುಮ್ಮು ಬಾಯರು ಬೇರೆ ಬಿಡುತ್ತೇವೆ ನಾನು ಮಾಡ್ತೀನಿ ನಾನು ಮಲ್ಪುನ ಅಂಚೆ ನಮ್ಮ ಆವಡಿತ್ತಿಡು ಬರೆ ಪುನಃ ಬರುತ್ತೆ ನಮ್ಮ ಜೀವನ ಅನುಭವಿಸ ಮಾತ ಆಯ್ನ ಕೂಡ ಎಡ್ಡೆಗೆ ನೇನುಗ ಗುಂಡದ ಉರುಡು ನಮ್ಮ ಖಂಡಿತವಾದ ಗುಂಡ ಕಟ್ಟದ ಆ ದಾರನ್ನಾಯ ನಂಬುಗ ಐತ ಒಟ್ಟಿಗೆ ಎಲ್ಲ ಆಸೆ ಉಂಟು ಮಗಳು ಮದ್ವೆ ಅರಸುಲೆ ಐತ ಇಟ್ಟು ಯಾವೊಂದು ತಪ್ಪು ಮಲ್ತೆ ನಾನು ಹೊಡನಾಂಡ ಈ ಜೋಕುಲು ಒಟ್ಟು ಒಂದು ಎನ್ನ ಮಗಳನ್ನ ಕೈತು ಒಂಜಿ ಮದ್ಮದ ಕ್ರಮ ಯಾರು ಮಾಡ್ತೆ ಅವು ಸಾಂಕೇತಿಕ ಮಾತ್ರ ಮಾತ್ರ ಆಕ್ಷೇಪ ನನ್ನ ಮಲ್ಪ ವ್ಯವಸ್ಥಿತವಾದ ಮದ್ವೆ ನಾನು ಮಲ್ಪೆ ಆಗ ಬಟ್ಟೆನ ಕಟ್ಟುವ ಐದು ನಮ್ಮ ಮತ್ತೆ ಈ ಮೂಲ ಮಗಳಿಗೆ ಮದ್ವೆ ನಮ್ಮ ಜೀವನದಲ್ಲಿ ಪೊರ್ಲದ ಕಥೆ ಅದು ಪೋಂಡು ಅಪ್ಪಗಡೆ ಕಥೆ ಪುದರ್ದಾದ ಯೋಚನೆ ಮಾತ್ರ ಒಂಜಿ ಗುಂಡದ ಗುರುಕಾರೆ ಅವೇ ಪೊರ್ಲುಲ ಅವೇ ಪೊರ್ಲುಲ ಪುದರ್ ಸರಿ ಅಪಗಾಂಡ ಈ ಗುಂಡದ ಗುರುಕಾರೆ ಪನ್ಪಿನ ಈ ಕಥೆని ಏರು ಯಕ್ಷಗಾನ ರೂಪೇಡು ಬರೆಪೇನ ఆయన వేరు యక్షగాన రూపేడు గొబ్బిర గొబ్బిర ఏరు అవకాశం మల్తుకొరువేర మాತ್ರ ಇಡೆಮುಟ್ಟೆ ಎಂಕ್ಲು ಒಟ್ಟುಗಿಟ್ಟಿದ ಕಥೆ ಪೊರ್ಲು ತೂರೇರ ಅಕ್ಲೆ ಮಾತ್ರ ಎಂಕ್ಲು ನಮ್ಮನ್ ಬತ್ತಿನ ಮಹಾಗಣಪತಿಯರು ಅಪ್ಪೆ ಅಂಬಿಕನ್ನ ಪುಣೇಶ್ವರಿ ಆಯುರಾರೋಗ್ಯ ಸುಖ ಸೌಭಾಗ್ಯನ ಕೊರದು ರಕ್ಷಣೆ ಮಾತ್ರ ಬಂದು ಪ್ರಾರ್ಥನೆ ಮಲ್ಪುಗ ಕಥೆಗೆ ಮಂಗಲ ಮಲ್ಪುಗ ಶುಭ ಮಂಗಲ ಸತ್ಯದ ಮಾರ್ಗಾರೆ ದೈವ ಗುಂಡದ ಗುರಿಕಾರೆ ನಿಧಿದ ಸಿರಿಬೀರಿ ದೈವ ಗುಂಡದ ಗುರಿಕಾರೆ ನಿತ್ಯ ಲೋಕಡಿತ್ತೆ ಸತ್ಯದ ಒರಿಬಿರುಂದು ಜಂತಿ ನೀತಿ ತಪ್ಪಿನ ಹಾಳು ಬೇಳೆಗೆ ಶಿಕ್ಷೆಗೆಂದು ಗಾದೆ ಸತ್ಯದ ಮಾರ್ಗಾರೆ ದೈವ ಗುಂಡದ ಗುರಿಕಾರೆ. ಮತ್ತು ಕಟ್ಟೆಸ್ಥಾನ ಓಂ ಶಕ್ತಿ ಫ್ರೆಂಡ್ಸ್ ಮತ್ತು 110 ಸಮಸ್ಯೆಗಳವರಯ್ಯ. ಶಾವ ಬಲ ಶಾಬ ಕಕ್ಕಿತ್ತು ಕಕ್ಕಿತ್ತು ಗಿಡದ ಕಪ್ಪಣೆ.